ವಿಘ್ನ ನಿವಾರಣಕ ಆಯಂಚಿನೋ ಗಣಪತಿಗೆ ಸುರುವಾತ್ ತಲೆ ತಗ್ಗುವಂತು ಅಂಚನೆ ನಮ್ಮ ಶಿವಳ್ಳಿ ಸಮುದಾಯಕ್ಕೆ ಮಾರ್ಗದರ್ಶನ ಕೊಳ್ಪುಣಂಚಿನೋ ಯತಿ ಬರೇಣಿರೇನ್ ಮಂತೆರೆಲ್ಲ ಸುಗೀತುಂತು. ಅಂಚನೆ ಇತ್ತಾತೆ ಬರ್ತನೋ ನಮ್ಮ ಕಾರ್ಯಕ್ರಮಕ್ಕೆ ಗುರು ಗುರುಬಲ ಬತ್ಲಕಾನ್ ನಮ್ಮ ಸುಬ್ರಹ್ಮಣ್ಯ ಸ್ವಾಮಿಗಳು ಬರೋಂತುಳ್ಳೇರು. ಆಕ್ಲೇನೋ ಪಾದಾರವಿಂದೆಲ್ಲ ನೆನೆಯುಂತು ಈ ಸಾಂಸ್ಕೃತಿಕ ಕಾರ್ಯಕ್ರಮನ ಶುರು ಅಂತಂತು. ತಲವಾಡಿದ ಪದ್ಧತಿ ಮೂಲ್ಕಿ ನಮ್ಮ ಒಂಜಿ ಮಲ್ಲ ತಾಲೂಕು ನಮ್ಮ ಮಂಗಳೂರು. ಈ ಮಂಗಳೂರುಡು ಶಿವಳ್ಳಿ ಬ್ರಾಹ್ಮಣ ಸಮುದಾಯ ಒಟ್ಟಿಗೂಡಿ ಸೋಪುನಕ್ಲ ಅಂಚಿನ ಶೋಕುದ ಕೆಲಸ ಇನಿ ಶುರು ಅಂತಂತುಳ್ಳ. ಈ ಶಿವಳ್ಳಿ ಸ್ಪಂದನೋತ್ಸವ ಸ್ಪಂದನ ಉಪ ಉದ್ಘಾಟನೆ ಸಮಾರಂಭ ಬೆತ್ತ ಪಾದಕಾರಿಳ್ನು ಪದಗ್ರಹಣ ಸಮಾರಂಭ. ನಿಕುಲ್ ಮಾಂತ ಬರ್ತನಕಲಿಗ್ಲ ಸ್ವಾಗತ ಸುಸ್ವಾಗತ. ಅಂಚನೆ ಪಣ್ಪುಣ ಅಂತಾಂಡ ಇತ್ತಾತ ಸ್ವಾಮಿಳು ಆಗಮ ಅಂತಂತುಳ್ಳೇರು. ಮಾಂತರ್ಲ ಲಕ್ಕ ತೆಂತತ್ ಗೌರವವನ್ನು ಸೂಚಿಸೋಡುಂತು ನಮ್ಮ ಪ್ರಾರ್ಥನೆ ಅಂತಂತುಳ್ಳ. ಪೂಜ್ಯ ಗುರುಕುಳಾನು ಸುಬ್ರಹ್ಮಣ್ಯ ಸ್ವಾಮಿಳ್ನು ಅಸ್ತಿತ್ವನ ಉಪಸ್ಥಿತಿನ ನಮ್ಮ ಮುಳು ಗೌರವಿಸೋಂತುಳ್ಳ. ಅಂಚನೀತೆ ಸಾಂಸ್ಕೃತಿಕ ಕಾರ್ಯಕ್ರಮನು ಶುರು ಅಂಪುವ ಪಂತು ನಿಂಕ್ಲೆಡ ಮಂತೆರಡಲ ಕೇಳೋಂತುಳ್ಳ. ಗಣಪತಿನ ಸ್ಮರಣೆ ಅಂಪೊಂತು ನಮ್ಮ ಕಾರ್ಯಕ್ರಮ ಆರಂಭ ಅಂಪರೆಗ ಸುರುತ್ವ ಪ್ರೋಗ್ರಾಮ್ ಜಾದೊಂಡು ಗಾನ ನೃತ್ಯ ಅಕಾಡೆಮಿ ವಿದೂಷಿ ವಿದ್ಯಾಶ್ರೀ ರಾಧಾಕೃಷ್ಣ ಅಕುಲ್ನ ಶಿಷ್ಯರು ಕುಮಾರಿ ಶ್ರಾವಣಿ ಭಟ್, ಕ್ಷಿತಿ ಕೆದಲಾಯ, ಶ್ರೀರಕ್ಷಾ, ಸುಮೇಧಾ ಭಟ್ ಬೆತ್ ಕಾವ್ಯ ರಾವ್ ಅಕುಲ್ನೋ ಇತ್ತೆ ಭರತನಾಟ್ಯಂ ನೃತ್ಯ ಉಂಡು. ಐಕ್ ನಿಕುಲ್ ಮಾಂತೆರ್ಲ ಸೇರ್ತು ಅಕ್ಲಿ ಪ್ರೋತ್ಸಾಹ ಕೊಳ್ಳಬೇಕಂತ ಜೋರಾದ ಚಪ್ಪಾಳೆ ಬೊಟ್ಟೋಡು ಅಂತ ಕೇಳಿ. ಜೋರಾದ ಚಪ್ಪಾಳೆ ಬೊಟ್ಟುತು ಮಕ್ಕಳೇನು ಶ್ರೀ ಸ್ಟೇಜ್ಗೆ ಎದುಕೊಂಡು ಪಂತು ನಿಂಕ್ಲೆಡ ಮಂತೆರಡ ಕೇಳೋಂತುಳ್ಳೆ. ವಾರಣ ಮುಖ ಏಕದಂತ ವಿಘ್ನರಾಜ ವಂದಿತೆ. ವಾರಣ ಮುಖ ಏಕದಂತ ವಿಘ್ನರಾಜ ವಂದಿತೆ. ವಾರಣ ಮುಖ ಏಕದಂತ ವಿಘ್ನರಾಜ ವಂದಿಪೆ. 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 ವಾರಣ ಮುಖ ಏಕದಂತ ವಿಘ್ನರಾಜ ವಂದಿಪೆ, ವಿಘ್ನರಾಜ ವಂದಿಪೆ. ಪ್ರಣವರೂಪ ಪಾರ್ವತಿ ಸುತ, ಪ್ರಣವರೂಪ ಪಾರ್ವತಿ ಸುತ, ಪ್ರಥಮ ಪೂಜಿತ ವಿನಾಯಕ. ಪ್ರಣವರೂಪ ಪಾರ್ವತಿ ಸುತ, ಪ್ರಥಮ ಪೂಜಿತ ವಿನಾಯಕ. ಪ್ರಣವರೂಪ ಪಾರ್ವತಿ ಸುತ, ಪ್ರಥಮ ಪೂಜಿತ ವಿನಾಯಕ. ಸಾ ಸರಿ ಸನಿ ಬನಿ ನಿಧನಿ ಬ ಬ ಪ ಮ ಬ ಬ ಗ ಮ ರಿ ನಿಧನಿ ಬ ನಿಧ ನಿಧ ಮ ರಿ ಪ ಬ ನಿ ಪ ನಿಧ ಸರಿ ಸನಿ ಬ ನಿ ನಿಧನಿ ಬ ಬ ಪ ಮ ಬ ಬ ಗ ಮ ರಿ ನಿಧನಿ ಬ ನಿಧ ನಿಧ ಮ ರಿ ಪ ಬ ನಿ ಪ ನಿಧ ರಿ ಗ ಮ ರಿ ಗ ಮ ರಿ ರಿ ಸ ನಿ ಬ ಬ ಗ ಮ ರಿ ಗ ಮ ರಿ ರಿ ಸ ನಿ ಸ ರಿ ಸರಿ ಮ ಬ ನಿ ಸ ಸರಿ ಸರಿ ಮ ಬ ಮ ರಿ ಮ ರಿ ಮ ಬ ನಿ ಸ ರಿ ಸರಿ ಗ ಮ ರಿ ಸ ನಿ ಪ ಮ ಗ ಮ ರಿ ಸ ನಿ ಸ ರಿ ಸರಿ ಮ ಬ ನಿ ವಾರಣ ಮುಖ ಏಕದಂತ ವಿಘ್ನರಾಜ ವಂದಿಪೆ. ವಾರಣ ಮುಖ ಏಕದಂತ ವಿಘ್ನರಾಜ ವಂದಿಪೆ, ವಿಘ್ನರಾಜ ವಂದಿಪೆ. ವಿದ್ಯಾ ಪ್ರದಾಯಕ ಸಿದ್ಧಿ ಬುದ್ಧಿ ಪ್ರಿಯ ವಲ್ಲಭ ಪ್ರಿಯ ಮನೋಹರ ಸಿಂಧೂರ ತಿಲಕ. ವಿದ್ಯಾ ಪ್ರದಾಯಕ ಸಿದ್ಧಿ ಬುದ್ಧಿ ಪ್ರಿಯ ವಲ್ಲಭ ಪ್ರಿಯ ಮನೋಹರ ಸಿಂಧೂರ ತಿಲಕ. ಶೂರ್ಪಕರ್ಣ ಗಣಪ, ಶೂರ್ಪಕರ್ಣ ಗಣಪ ರಕ್ತವಸ್ತ್ರಧಾರಕ. ಶೂರ್ಪಕರ್ಣ ಗಣಪ ರಕ್ತವಸ್ತ್ರಧಾರಕ. ಮೂಕಾಸುರ ಸಂಹಾರಕ ಮೂಷಿಕ ವಾಹನ. ಶೂರ್ಪಕರ್ಣ ಗಣಪ ರಕ್ತವಸ್ತ್ರಧಾರಕ. ಮೂಕಾಸುರ ಸಂಹಾರಕ ಮೂಷಿಕ ವಾಹನ. ಸರಿ ಸನಿ ಬನಿ ನಿಧನಿ ಪ ಮ ಪ ಮ ಪ ಮ ಗ ಮ ರಿ ನಿಧನಿ ಬ ನಿಧ ನಿಧ ಮ ರಿ ಪ ಮ ನಿ ಬ ನಿಧ ಸರಿ ಸನಿ ಬ ನಿ ನಿಧನಿ ಪ ಮ ಪ ಮ ಪ ಮ ಗ ಮ ರಿ ನಿಧನಿ ಬ ನಿಧ ನಿಧ ಮ ರಿ ಪ ಮ ನಿ ಬ ನಿಧ ರಿ ಗ ಮ ರಿ ಗ ಮ ರಿ ರಿ ಸ ನಿ ಪ ಮ ಗ ಮ ರಿ ಗ ಮ ರಿ ರಿ ಸ ನಿ ಸ ರಿ ಸರಿ ಮ ಬ ನಿ ಸ ಸರಿ ಸರಿ ಮ ಮ ಮ ರಿ ಮ ರಿ ಮ ಬ ನಿ ಸ ರಿ ಸರಿ ಗ ಮ ರಿ ಸ ನಿ ಪ ಮ ಗ ಮ ರಿ ಸ ನಿ ಸ ರಿ ಸರಿ ಮ ಬ ನಿ ವಾರಣ ಮುಖ ಏಕದಂತ ವಿಘ್ನರಾಜ ವಂದಿಪೆ. ವಾರಣ ಮುಖ ಏಕದಂತ ವಿಘ್ನರಾಜ ವಂದಿಪೆ, ವಿಘ್ನರಾಜ ವಂದಿಪೆ, ವಿಘ್ನರಾಜ ವಂದಿಪೆ. ಹಲೋ. ಭವಿಷ್ಯ ಉಂಟು ಜಾಲ ಬಂಗ ಕೊಳುತಿರಿ ದೇವರೇ ಪಣ್ಪುಣ ನಂಬಿಕೆಡು ಬೆನಕಗೆ ಬೆರಿಬಗ್ಗ ತಾನು. ಈ ಭವದ ಭಾಗ್ಯಂತ ಉತ್ಸವ ಈ ಶಿವಳ್ಳಿ ಸ್ಪಂದನ ಉತ್ಸವ. ಸವ ಪಂಡ ದುಃಖ ಪಂಡಿತ ಅರ್ಥಗಾರೆ. ಉತ್ತು ಪನ್ಪುಣೆಕ್ ಮಿತ್ತು ಕೊಣಪುಣ ಅಂತ ಅರ್ಥ. ಎಂಕ್ಲೆ ಗುಪ್ಪುಣಂಚಿನ ಮಾಂತ ದುಃಖಂಳ ದುಃಖ ಅಂತಿತ್ತು ಎಂಕ್ಲೆ ಮಿತ್ತು ಕೊಣ ರಾಪಣಂಚಿನ ಉತ್ತುಸವ ಅಂದು ಎಂಚ ಪಂಡ ಜಗತ್ತದ ಮೂಲಭೂತ ಸತ್ಯನು ಬ್ರಹ್ಮ ಪಂಡ ತೊಳೆತೀರು. ಐನು ತೆರಿನಕುಳು ಬ್ರಾಹ್ಮಣ ಕುಳಿಕರೆ. ಸತ್ಯದ ಬೊಕ್ಷನು ಪ್ರಪಂಚ ಮುಖಕ್ಕೂ ಸೋಜೋತು ಕೊಳುತು ಎಂಕಳ್ನ ಒಳೆಯುಪ್ಪುಣ ಮಾಂತ ಕತ್ತಲೆಲ್ಲ ದೂರ ಅಂತಿತು ಎಂಕಳ್ನ ಹೃದಯ ಉಂಟು ಪರಮಾತ್ಮನು ನೆಲೆ ಅಂಪೋರೆ ಬೋಡಾನಂಚಿನ ಮಾಂತ ಮಂತ್ರ ಸಿದ್ಧಿನ ಒಳಗೊಂತು ಆ ಮಂತ್ರದ ಮೂಲಕವಾತು ಓ ಸತ್ಯ, ಓ ಅಸತ್ಯ, ಓ ಧರ್ಮ, ಓ ಅಧರ್ಮ, ಓ ಬೋಡು, ಓ ಬೋತ್ರಿ ನೇನು ಮಾಂತ ಸೋಜೋತು ಕೊಳ್ಪುಣಕುಳು ಬ್ರಾಹ್ಮಣರು. ಬ್ರಾಹ್ಮಣಕಳಿಗೆ ಭೂಸುರ್ಯರು ಪಣ್ಪೇರು, ಕ್ಷಿತಿ ಅಮರರು ಅಂತ ಪಣ್ಪೇರು. ಭೂಮಿಡುಪ್ಪುಣ ಸೂರ್ಯರು, ಭೂಮಿಡುಪ್ಪುಣ ದೇವತೆಳು ಪಂಡಿತು ಜಾಯ ಪಣ್ಪೇರು ಪಂಡ ಸಕಲ ದೇವತಾ ಶಕ್ತಿಗಳು ಎಂಚ ಗೋವುದು ಅಂಗಾಂಗುಂಟು ಪುಣೋ ಅಂಚನೆ ಬ್ರಾಹ್ಮಣಗಳ ಅಂಗಾಂಗುಂಟ್ಲ ದೇವತಾ ಶಕ್ತಿಗಳು ಪುವೇರಿಕರೆ. ಮಂತ್ರದ ಮೂಲಕವಾದ ದೇವತೆಗಳನ್ನು ಪ್ರಸನ್ನಗೊಳಿಸೋಪಣ ಸಾಮರ್ಥ್ಯೋಪಣಂಚಿನ ಬ್ರಾಹ್ಮಣಗಳ ಮೂಲಕವಾತು ಎಲ್ಲೆದ ಕತ್ತಲೆದ ತಿರುವುಗೊಂಜಿ ಭಕ್ಷ್ಯಕೊಳ್ಳೋಡು ಮನುಷ್ಯ ಹೃದಯನು ಹೃದಯ ಹೃದಯಂಕು ಅರ್ಥಾಪಣಂಚಿನ ಸತ್ಯ ಮಾರ್ಗನ ಸೋಜೋತು ಕೊಳ್ಪುಣಕಳು ಸುಮನ ಸೇರು ವಾ ಕಾರಣಂಕ್ಲ ಬೇತಕಳಿಗೆ ನಾಡಂಪಂತನಕಳು ಸತ್ಯದ ಬೆಳಕನ್ನು ಸೋಜೋತು ಕೊಳ್ಪುಣಕಳು ಸತ್ಯದ ಭಕ್ಷನ ಸೋಜೋತು ಕೊಳ್ಪುಣಕಳು ಆನೆ ತವರ ಅಕಲೇನು ಭೂಸುರೇರು ಪಂಡೀರು. ಅಂಚಿನ ಭೂಸುರೇರು ಪುಣಂಚಿನ ಶಿವಳ್ಳಿ ವರ್ಗಂತಕಳು ಒಟ್ಟಿಗೆ ಆತು ಸತ್ಯ ಸಮಾರಾಧನೆ ಆ ಒಡೂಪನ್ಪುಣ ಒಂಜಿ ಎಡ್ಡೆ ಉದ್ದೇಶ ಉಂಟು. ಸತ್ಯದ ಸಮಾರಾಧನದ ಮೂಲಕನೇ ನಂಕವ್ವೇ ಸೌಂದರ್ಯ ಲಹರಿ, ನಂಕವ್ವೇ ಶಿವಾನಂದ ಲಹರಿ, ನಂಕವೇ ಆತ್ಮಾನಂದ ಲಹರಿ. ಆ ಲಹರಿಡಿ ಎಂಕುಳು ಮಾಂತ ಮುಳುಕುತ್ತು ಮಡಿಯಾವಡು ಪನ್ಪುಣ ಒಂಜಿ ಎಡ್ಡೆ ಉದ್ದೇಶ ನಿಜಂತೂ ಈ ಕಾರ್ಯಕ್ರಮವನ್ನು ಆಯೋಜನೆ ಅಂತ ತುಳ್ಳಿರು. ಎಂಕುಳ ಭಾಗ್ಯ ಸುಲೆ ಗಣಪತಿನ ಸ್ತುತಿಟ್ಟು ಈ ವೇದಿಕೆ ಪ್ರಾರಂಭಾನು ಗಣಪತಿ ಹೆಜ್ಜೆ ಆಯ್ಬೆತ್ತು ನಮ್ಮ ಮಾಂತ್ರ ಮಂತ್ರುಂಟ್ಲ ಬರ್ಪುಣ ಸ್ಥಾನಂಕುಳಂಚೇನೆ ಗಣಪತಿಗಳ ಗುರುಕುಲ ಇತ್ತೆ ಗುರು ಸ್ಪರ್ಶ ಅವಂತುಂಡು ಈ ವೇದಿಕೆಗೆ. ಗಣಪತಿನ ಮಹಾಮಲ್ಲೋ ಅನುಗ್ರಹಂಕು ನಮ್ಮ ತರೆ ತಗ್ಗೋತಾನು ನನ್ನ ಗುರು ಸ್ಪರ್ಶ ಅವಂತುಂಡು. ಎಂಕುಳ ಒಟ್ಟಿಗೆ ಈ ಕಾರ್ಯಕ್ರಮಕ್ಕೂ ಆಶೀರ್ವಚನ ಕೊಳಿಯರೆ ನುಡಿ ಮಂತ್ರಾಕ್ಷತೆಯನ್ನು ಕೊಳಿಯರೆ ಎಂಕುಳೊಟ್ಟಿಗೆ ಉಪ್ಪುಣ ಸುಬ್ರಹ್ಮಣ್ಯ ಮಠದ ಪೂಜ್ಯ ಸ್ವಾಮಿಳಾನಂಚನು ಶ್ರೀ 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 ವಿದ್ಯಾಪ್ರಸನ್ನ ತೀರ್ಥ ಸ್ವಾಮೀಜಿಗಳು ಅಕ್ಕಳಿಗೆ ಪಾದ ಪೂಜೆ ಅಂತತು ಒಳತುಂತು ಬರ್ತಾ ಆಯ್ತಾರ. ಈ ಪಾದ ಎಂಕಳಿಗಿತ್ತೆ ಪುಣ್ಯ ಪಾದ, ಪರಮ ಪಾದ, ಗುರುಪಾದ. ಆ ಗುರುಪಾದನು ಈ ವೇದಿಕೆಗೆ ಈತು ಎಂಕಳಿಗ್ಲ ಆ ಪುಣ್ಯ ಪ್ರಾಪ್ತಿಯ ಪುಲಕ ಅನುಗ್ರಹ ಅಂಪೊಡು ಪೂಜ್ಯ ಸ್ವಾಮಿಳಿನ ವೇದಿಕೆಗೆ ಒಳತೊಂಬರಡು ಅಂತ ಕೇಳುತ್ತೊಳ್ಳೆ. ಇನ್ಕುಳ್ಳು ಹೃದಯಾಭಿರಾಮ ಪಾದಸ್ಪರ್ಶ ಅಂತೂ ಈ ಮೃಣ್ಮಯ ಕ್ಷೇತ್ರ ಇತ ಚೇತನ ಸ್ಪಂದಿ ಆತನ. ಇನಿಮುಟ ಎಂಕುಳು ಧಾನ್ಯ ಶ್ರೀಮಂತರಾತಿತ್ತ ಇತ್ತ ಇನುಕುಳು ಬತ್ತರು ಇನುಕಳೇನು ಗೌರವಿಸೋತು, ಇನುಕಳೇನು ಆಮಂತ್ರಿಸೋತು, ಇನುಕಳ ಪಾದಪೂಜೆ ಅಂತದ್ದು ಎಂಕುಳು ಧ್ಯಾನ ಶ್ರೀಮಂತರಾತ. ಮಹಾಪೂರ್ವ ಒಂಜಿ ಬನ್ನಗ ಐತ ಕೊಂಡಾಟಂಕು ಒಳಗಾನ ಮಾಂತಲ ಕೂಡ ಐತನೇ ರೂಪ ಪಡೆಪುಣಿಕೆರೆ. ಅಂಚನೆ ನಿಂಕಳಿನ ಒಳಿತಿತ್ತು ನಿಂಕಳನ ವರ್ಚಸ್ಸುದ ಒಳೆ ಸೇರಿನಂಚಿನ ಮಾಂತ ಬ್ರಹ್ಮ ತೇಜಸ್ಸುದ ಒಳೆ ಸೇರಿನಂಚಿನ ಎಂಕುಳ್ಳ ಆ ತೇಜಸ್ಸುದ ಒಂಜಿ ಭಾಗ ಅವರು ಇಷ್ಟಪಡಂತುಳ್ಳ ಈ ನೆಲೆತ ಕಣ ಕಣಲ ಕಾತರಿಸುವಂತುಂಡು ಶ್ರೀ ಗುರುನೋ ಅನುಗ್ರಹ ಮಂತ್ರಾಕ್ಷತೆಗೆ ಮಾಂತಿರ್ಲ ಮುಡಿಬಾಗತ್ ಕಾತಂತುಳ್ಳ ಶ್ರೀ ಗುರುವಿನ ಅನುಗ್ರಹ ಮಂತ್ರಾಕ್ಷತೆಗೆ. ವ್ಯಾಸಾಯ ಭವನಾಶಾಯ ಶ್ರೀಶಾಯ ಗುಣರಾಶಯೇ ಹೃದಯಾಯ ಶುದ್ಧವಿದ್ಯಾಯ ಮಧ್ವಾಯ ಚ ನಮೋ ನಮಃ. ನಮ್ಮ ಸಂಘಟನೆ ಅವಳವಳಿತ್ತುಂಡಲ ಮಹಾನಗರ ಮಂಗಳೂರು ಭಾರೀ ಮಲ್ಲು ಒಂಜಿ ನಗರ ಆತಿತ್ತುಂಡಲ ಮೂಡು ಸಂಘಟಿತವಾದ ನಂಗೆ ಕೆಲಸ ಅಂಪರೆ ಬೋಡಿತ್ಲಕ್ಕಿತ್ತ ಒಂಜಿ ವ್ಯವಸ್ಥೆ ಇತ್ರಿ. ಪುತ್ತೂರು, ಬೆಳ್ತಂಗಡಿ ಆಯ್ತು, ಬೆತ್ತು, ಸುಳ್ಯ ಇಂಚಿಮಂತ ಇತ್ತುಂಡಲ. Mangaluru ಪಮ್ಮಣು ಭಾರಿ ಮಲ್ಲು ಕಾರ್ಯಾಗಾರ ನಮ್ಮ. ಮೂಳು ಮಸ್ತ್ ಜನ ಶಿವಳ್ಳಿ ದಾಖಲು ಉಳ್ಳೇರಿ. ಆಗಲೇ ಸಂಘಟನೆ ಆವರೆಗೋಸ್ಕರ ಆತು ಒಂಜಿ ವ್ಯವಸ್ಥೆ ಇತ್ರಿ. ಐಕೋಸ್ಕರ ಆತು ಇನಿ ನಮ್ಮ ಮೂಳು ಒಂಜಿ ವ್ಯವಸ್ಥೆದ ಅಡಿಟಿ ಕೆಲಸ ಪಡುವ ಕಾರಣಕ್ಕೋಸ್ಕರ ಆತು ಕೆಲಸ ಅಂತೊಂತಿತ್ತಿರಿ ಅಂತಲೇ ಆತ್ತು, ಅಥವಾ ಜಾದಾಂಡ್ಲ ಕೊರತೆ ಉಂಡು ಅಂತಲೇ ಆತ್ತು. ಆಂಡ ಒಂಜಿ ಸಂಘಟನೆದ ಅಡಿಟಿ ಕೆಲಸ ಅಂತಂಡ ಜಾದಾಂಡದ ಕೊರತೆ ಇತ್ತಂಡ ಅವನ ಗುರುತಿಸುವರೆ ಆಪುಡು. ಜಾದಾಂಡದ ಹೆಚ್ಚಿನ ಸಾಧನೆ ಅಂಪರೆಗೆ ಅವಕಾಶ ಇತ್ತಂಡ ಐಕ್ ವ್ಯವಸ್ಥೆ ಸಿಕ್ಕೊಂಡು ಕಾರಣಕ್ಕೋಸ್ಕರ ಆತು ನಮ್ಮ ಇನಿ ಶಿವಳ್ಳಿ ಸ್ಪಂದನ ಪಂಪಣ ನೆಲೆಟ್ಟು ಪದಾಧಿಕಾರಿಗಳು ಪದಗ್ರಹಣ ಅಂಪಣ ಒಂಜಿ ಸಂಕಲ್ಪ ಉಂಟು ಸೇರಿದ. ಇನಿ ಮಧ್ಯಾಹ್ನ ರಾತ್ರಿ ಮುಟ್ಲ ಬೇತೆ ಬೇತೆ ಕಾರ್ಯಕ್ರಮ ನಡಪರೆಗುಂಡು. ನಮ್ಮ ಹಿರಿಯರ ಆಕಳು ಎಡ್ಡ ಸಂಸ್ಕಾರಂತೂ ಮೂಲಕ ನಮ್ಮ ಪರಂಪರೆನೆ ಬಳುಪೋತೀರಿ. ಅವು ಏತು ಸಂಸ್ಕಾರವಂತೀರಿ ಅಂತ ಕೇಂಡ, ನಮ್ಮ ಆಚಾರ ವಿಚಾರಕ್ಕೆ ಏತು ಮಹತ್ವವನ್ನು ಕೊಡ್ತೀರಿ ಕೇಂಡ, ನಮ್ಮ ಒಳ ದೂರಂತೂ ಅಹಿಚ್ಛತ್ರಂತೂ ಬತ್ನಾಕಳು ಮೂಳು ದೇವತಾ ಸನ್ನಿಧಾನಕ್ಕೆ ಹೆಚ್ಚು ಪ್ರೀತಿ ಪಾತ್ರ ಕಾರಣಕ್ಕೋಸ್ಕರ ಆತು, ಆಚಾರ ವಿಚಾರತ್ತಾವರ ದೇವರನ್ನ ಪ್ರಸನ್ನ ಅಂಪರೆ ನಂಗೆ ಯೋಗ್ಯತೆ ಉಂಡು ಬಮ್ಮಣ ಕಾರಣಕ್ಕೋಸ್ಕರ ಆತು, ಮಹಾಮಲ್ಲ ದೇವಸ್ಥಾನ ಉಂಟ್ಲೇಡು ಪೂರ ನಮ್ಮ ಪೂಜೆ ಗಾವಡು ಪಂತ ಪ್ರೀತಿಡು ಬೆಳೆತ್ತೀರಿ. ಮೂಳು ಅತ್ತಾವಂತೆ ಕೇರಳ ಉಂಟ್ಲ ಮಲಮಲ್ಲ ದೇವಸ್ಥಾನ ಉಂಟು ಪೂಜೆದು ಸ್ಥಾನಮಾನ ಸಿಕ್ಕಿದ್ನ ಶಿವಳ್ಳಿ ಬ್ರಾಹ್ಮಣ ಸಮಾಜಂಕೊಂದು ಪಂಡ ನಮ್ಮ ಆಚಾರ ದೇವರನ್ನ ಪ್ರಸನ್ನೀಕರಣಗೊಳಿಸೋರು ಬಡಿತ್ಲಕ್ಕಿತ್ನ ಯೋಗ್ಯತೆ ಮಂತ್ರ ತಂತ್ರ ಉಂಟು ಬಡಿತ್ನ ಸಿದ್ಧಿ ಒಂದು ಏತಿತ್ನ ಪಂತ ನಮ್ಮ ಯೋಚನೆ ಅಂಪೊಳಿ. ಅಂಚಿನ ಒಂಜಿ ಸದಾಚಾರಂತೂ ನೆರಳಿಡು ಬಡಿತ್ನ ಈ ಪರಂಪರೆದು ಬೆಳವಣಿಗೆ ಅವು ಅಂಚನೆ ಇಪ್ಪೊಡು. ಯವು ಆಚಾರ ಬೆತ್ತು ವಿಚಾರತ್ತಾವರ ಇನಿ ಪ್ರತಿಭಾ ಪಂಪುಣ ನಂಕೊಂಜಿ ವರವಾತು ಒಲಿತ್ನ ಆ ಪ್ರತಿಭೆ ಅವು ಒಂಜಿ ಸಮಾಜಂಕ್ ಪೂರಕವಾತು ಬೆಳೆವಡು, ರಾಷ್ಟ್ರಂಕ ಒಂಜಿ ಮಲ್ಲೋ ಪ್ರಸಾದಾತಿ ಇಪ್ಪೊಡು ಪಂಪುಣ ಕಾರಣಕ್ಕೋಸ್ಕರ ಆತಲ ನಮ್ಮ ಯೋಚನೆ ಪುಣ ಕಾಲ ಉಂದು. ಇನಿ ನಮ್ಮ ಸಮಾಜಂಕು ವ್ಯರ್ಥವಾದ ಅಪವಾದ ಪಾಡಿರಿ. ಶಿವಳ್ಳಿ ಸಮಾಜಂಕು ಅತ್ತ ಪಂಡ ಸಮಗ್ರ ಬ್ರಾಹ್ಮಣ ಸಮಾಜಂಕು ಒಂಜಿ ಕಾರಣದಂತೆ ಅಪವಾದ ಪಾಡುವೇರು. ಮಕ್ಕಳು ಮಂತೆರ್ನೆಲ್ಲ ತೊಳ್ತುದ್ನ ಆಕಳು ಏರನ್ನ ಸೇರಿಸುವಂತಿರಿ ಇಂಚ ಮಂತ ಅಪವಾದ ಪಾಡುವೇರು. ಅಂಡ ಏರೆಗಾಂಡಲ ಕೇಂಡ ಐಕೊಂಜಿ ಒಂಜಿ ಉದಾಹರಣೆ ಕೊಳ್ಳೆ ಪಂಡ ಏರ್ಲ ಪಣಪುರೇರಿನಿ ಪಂಡ್ರೆ ಸಾಧ್ಯಲ್ಲ ಇದ್ದು ಜಾರಿ ಪಂಡ ನಮ್ಮ ಅಂಚ ಅಂತದ್ರಿ. ಒಂಜಿ ವೇಳೆ ಅಂಚ ಅಂತದಂತ ನಂಗೆ ಅಪವಾದ ಪಾಡುವೇರು ಅಂತ ನಮ್ಮ ಮಾತ್ರ ಅತ್ತು ಮೇಲ್ಜಾತಿ ಅಂತ ಏರೇರು ಪಣಪೇರು ಆಕಳು ಯಾಪಲ ಅಂತಿದ್ದಾರೆ. ಐಕ್ ಉದಾಹರಣೆ ಉತ್ತರ ಭಾರತ ಉಂಟು, ಬೆತ್ತು ಉತ್ತರ ಕನ್ನಡ ಜಿಲ್ಲೆಡ್ ಇಪ್ಪಾತೆ ಹೊರತು ದಕ್ಷಿಣ ಕನ್ನಡ ಜಿಲ್ಲೆಡ್ ನಂಗೆ ಗೊತ್ತಿತ್ತು ಮಟ್ಟಿಗೆ ನಮ್ಮ ಯವು ಸಮಾಜ ಅಂತ ಆಕಳೆಲ್ಲ ತೊಳ್ತು ಮೀತು ಬರ್ತನಾಕಳತ್ತು ಮಂತ್ರಿಗಳ ಆದರ ಉಪಚಾರ ಕೊಳ್ತು ನಂಗೆ ಮಂತ್ರಿಗಳ ಒಟ್ಟು ಸೇರಿಸುವಂತ ಬತ್ನಾಕಳ ಅನಿತ್ತವರ. ಈ ಬ್ರಾಹ್ಮಣ ಸಮಾಜ ಅಂತ ಮಿತ್ತ ಒಂಜಿ ಅಪವಾದ ಪಾಡೋಣ ಆಕಳು ಹಿಂದುಳಿದ ಸಮಾಜ ಎಂತು ಸಮುದಾಯ ಅಂತ ವಿರೋಧಿಲು ಪಂಪಣ ಐಕ್ಮಂತ ಅರ್ಥನೇ ಇದ್ದಿ. ಆಂಡ ನಂಗೆ ಏರಾಂಡ್ಲ ನೆರೆಯರ್ಡ ಐಕ್ ಪ್ರತಿಭಟನೆ ನಮ್ಮನ ತಾಕತ್ತೇ ನಂಕಿದ್ದಿ. ಏನೇ ಮಣಾನ್ಲ ಒಂಜಿ ಪಂಡೆ ಒರಿ ಮಲ್ಲೋ IPS ಅಧಿಕಾರಿ ಒಂಜಿ ಮಲ್ಲೋ ಸಭೆಟ್ ಸರಿ ನೆರಿಯೆ ಬ್ರಾಹ್ಮಣಕ್ಕೆ ಬ್ರಾಹ್ಮಣಗಳು ಸಭೆ ಇತ್ತವು ಬೇತ ಸಭೆ ಸರಿ ನೆರಿಯಗರೆ ನೆರ್ತಿ ಸಿತ್ತು ಬತ್ತಿ ಬತ್ತಿ ಕೇಂಡೇರೆ ಒರಿ ಬ್ರಾಹ್ಮಣ ಕೇಂಡೆಗರೆ ಅತ್ತು ಮಾರೆ ಮಂತಿರ್ಲ ಇತ್ತೇರಿ ಸಮಾಜ ಉಂಟು ಸಭೆಟ್ ಬ್ರಾಹ್ಮಣಗಳಿಗೆ ಮಾತ್ರ ನೆರೆ ಕಾರಣ ಜಾನೆ ಅಂತ ಬೇತೇರಗ ನೆರಂಡ ಏನೋ ನಿಂಚನೆ ಜೋಂಟಿ ಪೆರೆ ಬಿಡುಪುರಿ ಪಂಡಗರೆ ಆತೆ ಜಾದವ ಪಂಡ ನಮ್ಮಂಟು ನಮಕ್ ಧ್ವನಿ ಇದ್ದಿ ಪ್ರತಿಭಟನೆ ನಮ್ಮನ್ನು ಶಕ್ತಿ ನಂಕಿದ್ದಿ ನಮ್ಮ ಏರ ಪಂಡ ನೆರಡಲ್ಲಿ ನೆರ್ಪಣ ಯೋಗ್ಯತೆ ಇತ್ನಾಕಳ ನೆರ್ಪಣ ಕೇಂದ್ರ ಯೋಗ್ಯತೆ ಇತ್ನಾಕಳ ಹೊರತು ಪಿರ ನೆರೆ ಯೋಗ್ಯತೆ ಇತ್ನಾಕಳ ಹತ್ತು ಬಮ್ಮನ ಕಾರಣಕ್ಕೆ ಇನ್ನು ಏರೆಗಾಂಡಲ ಜಾದಾಂಡ್ಲ ಪರೋಣು ಅಂತ ಇತ್ತಂಡ ಐಕೊಂಜಿ ಪ್ರಯೋಗ ಪಶು ಏರು ಪಂಡ ಆಯ್ ಬ್ರಾಹ್ಮಣೆ ಬಲಿ ಪಶು ಅವು ಆವರೆ ಅವನ. ಇನ್ನು ನಮ್ಮ ಸಮಾಜದ ಬಗ್ಗೆ ಏರು ಪಾತೆರಂಡಲ್ಲ ನಮ್ಮ ಗಟ್ಟಿಡಿ ಒಟ್ಟು ಸೇರ್ತ ಕಂಡ ನೆಂಪುಡು ಏನು ಬ್ರಾಹ್ಮಣ ಸಮಗ್ರ ಬ್ರಾಹ್ಮಣ ಸಮಾಜದ ಬಗ್ಗೆ ಏರಾಂಡ್ಲ ಪಾತೆರಿ ಎರಡ ಸಮಗ್ರ ಬ್ರಾಹ್ಮಣ ಸಮಾಜ ಸಂಘಟಿತ ಆವಡು ಅಂತ ಅಂಡ ಬ್ರಾಹ್ಮಣ ಸಮಾಜ ಅಂತೂ ಉಪಾಂಗೊಂಕ್ಳು ಐಕ್ಳು ಪೂರ ಸಂಘಟಿತ ಆತಿಪ್ಪುಡು. ಅವು ಶಿವಳ್ಳಿ ಇಪ್ಪು, ಹವ್ಯಕ ಇಪ್ಪು, ಸ್ಮಾರ್ತ ಇಪ್ಪು, ಇವೇ ಇಪ್ಪಾಡೆ ಸ್ಮಾರ್ತ ಶಿವಳ್ಳಿ ಇಪ್ಪು, ವೈಷ್ಣವ ಶಿವಳ್ಳಿ ಇಪ್ಪು, ನಮ್ಮ ಮಂತಿರ್ಲ ಒಟ್ಟಿಗೆ ಇಪ್ಪೋಡು. ಒಟ್ಟಿಗೆ ಇಪ್ಪಡು ಅಂದರೆ ನಮಟ ಒಂಜಿ ನೆಟ್ವರ್ಕ್ ಬೋಡು, ನಮಟ ಒಂಜಿ ಜಾಲ ವ್ಯವಸ್ಥೆ ಇತ್ತಂಡ ಆ ವ್ಯವಸ್ಥೆದ ನೆಲೆಟ್ಟು ನಮ್ಮ ಕ್ಷಣ ಮಾತ್ರ ಉಂಟು ಒಟ್ಟಾವರೆಗೆ ಸಾಧ್ಯ ಉಂಡು. ಐಕೋಸ್ಕರ ಆತೆ ಸಂಘಟನೆ ಬಮ್ಮಣ ಭಾರಿ ಮುಖ್ಯವಾದ ಅವರ ಸಂಘಟನೆಗೆ ಒಂಜಿ ನೇತೃತ್ವ ಬೋರ್ಡು ಬಮ್ಮಣ ಕಾರಣಕ್ಕೋಸ್ಕರ ಆತೆ ಐಕೊಂಜಿ ಪದಾಧಿಕಾರಿಗಳು ಬೋರ್ಡು ಪದಾಧಿಕಾರಿಗಳ ಮೂಲಕ ನಮ್ಮ ಒಟ್ಟಾತು ಪೋಂಡ ನಮ್ಮ ಸಮಾಜ ಅಂತೂ ಎಂಚಿನೋ ಹಿತಾಸಕ್ತಿ ನಿತ್ತಂಡ ಕಾಪರೆಗಾಪಣು. ಆ ಸಮಾಜ ಅಂತೂ ಸಮಗ್ರ ಲಾಭ ಬ್ರಾಹ್ಮಣ ಸಮಾಜಕ್ಕೂ ಸಿಕ್ಕೋಣ ನಮ್ಮ ಸಮಾಜ ಅಂತ ಮೂಲಕ ಆಯಿತು ಸಮಗ್ರ ಲಾಭ ಅವು ಪ್ರತಿಭೆದ ಮೂಲಕ ದೇಶಕ್ಕೂ ಸಿಕ್ಕೊಡು. ರಾಷ್ಟ್ರ ಪ್ರೇಮ ನಮ್ಮ ದೇಶ ಅಂತೂ ಅವಿಭಾಜ್ಯವಾತ್ನ ಒಂಜಿ ಅಂಗ ಅಂಚಾತ್ ಇನಿ ನಂಗೆ ಜಾನೆ ಆತ್ನ ಪಂಡ ಮೀಸಲು ಅತಿ ಆತು ಬೋತು ಮೀಸಲಾತಿತು ಪರಿಣಾಮ ಉಂಟು ನಮ್ಮ ವಾಲೆ ಕೊಂಕಲ ಇದ್ಯಾ ಅತ್ಯಂತ ಬುದ್ಧಿವಂತ ಬ್ರಾಹ್ಮಣ ವಿದ್ಯಾರ್ಥಿ ಅವೆಂಜಿ ಮೆಡಿಕಲ್ ಸೀಟ್ ಗೆದನೋಡು ಅಂತ ಅಂಡ ಭಾರಿ ಭಂಗ ಉಂಡ ಈಗ. ಅಂಚೆ ಇಪ್ಪನಗ ಸಮಸ್ಯೆ ಜಾದಾತ್ನ ಪಂಡ ನಮ್ಮ ಪ್ರತಿಭೆದ ಮೂಲಕ ನಮ್ಮ ಮಿತ್ತು ಬತ್ತುಂಡಲ ಅವಕಾಶ ಅಂತ ಇಪ್ಪಣೆ ತಾವರ ಇನ್ನು ಇಲ್ಲೇ ಇಲ್ಲಗಲ ಒಂಜೊಂಜಿ ಬಾಲೆ ಅಮೇರಿಕ ಉಂಟು ಇಪ್ಪುಣು. ಪಂಡ ನಮ್ಮ ಕೌಶಲ, ನಮ್ಮ ಸ್ಕಿಲ್ ಎಂಚಿನ ಉಂಡ ಅವು ಭಾರತಂಕಿನಿ ಸಿಕ್ಕಂತ ಇತ್ನೆತ್ತಾವರ ಕ್ರಮೇಣ ಭಾರತ ಅಂತೂ ಆಯುಸ್ಸು ಕಡಿಮೆ ಅವು. ಅಮೇರಿಕಂತ ಓಳು ವ್ಯವಸ್ಥೆ ಉಂಡು, ಓಳು ಬೌದ್ಧಿಕ ಆಧಾರಿತವಾದ ಬೆಂಬಲ ಸಿಕ್ಕುಣು. ಆ ರಾಷ್ಟ್ರಂಕು ಪೂರ ನಮ್ಮ ಪ್ರತಿಭೆ ಪೋಯ ಅಂತ ಅಂಡ ನಮ್ಮ ರಾಷ್ಟ್ರಂಕುಲು ಅವು ನಷ್ಟ ಆಪುಣು. ಒಂದಿನ ಏರ್ಲ ಯೋಚನೆ ಅಂತಿದ್ದೀರಿ, ಇನಿ ಮಿತ್ತು ಯೋಚನೆ ನಮ್ಮ ಕಾಲ ಬರಂತುಂಡು. ಇನಿ ಭಾರತ ರಾಷ್ಟ್ರ ಘೋಷಣೆ ಅಂತಂತುಂಡು. ಬಜಿ ಒಂಜಿ ಜಾತಿದ ಆಧಾರವಾತಿಪ್ಪಂತೆ ಒಂಜಿ ವ್ಯಕ್ತಿನ ಆರ್ಥಿಕ ಆಧಾರ ಅಂತ ಮಿತ್ತು ಮೀಸಲು ಬೋಡು ಪಂಪುಣ ಒಂಜಿ ಧ್ವನಿ ಇನಿ ಬರಂತುಂಡು. ಒಂದು ಯಾಪನ ಬತ್ತದಿತ್ತಂಡ ನಮ್ಮ ಜೋಕ್ಲು ಏತೋ ಜನ ಭಾರತ ಉಂಟೆ ಇತ್ತದು ಬೇರೆ ಯಾಕೆ ಪಂಡ ಆಕಳಿಗೆ ಸಮಾಜ ಉಂಟೆ ಎಡ್ಡೆ ಅವಕಾಶ ಉಂಟು ಪಂಪುಣ ಕಲ್ಪನೆ ಇತ್ತಿತ್ತ ಅವರ ಎಂಚಿನೇ ಇಪ್ಪಡೆ. ಇನಿ ನಮ್ಮ ಸಮಾಜ ಉಂಟು ಸಂಘಟಿತವಾದ ಇತ್ತಿಂತಾಂಡ, ನಂಗೆ ಧ್ವನಿ ಇದ್ದಿ ಅಂತಾಂಡ ಖಂಡಿತ ನಮ್ಮನ್ನು ತೊಳ್ಪೇರು ಪಂಪನೆಟ್ ಎರಡು ಪಾತ್ರನೇ ಇದ್ದಿ. ಅಂಚಿನ ಒಂಜಿ ಬಲಿಪಶು ಏನಿಲ್ಲ. ಕಡೆಕಾನಗ ನಮ್ಮ ಮಂತ ಸಮಾಜ ಅಂತ ಪ್ರಮುಖರು ಪುರಾಣಿಕೆರು ಪಸನು ಒಂಜಿ ಧ್ವನಿ ಬತ್ನೆತ್ತ ಅವರ ಇನಿ ಆಕಳು ಪಿರಯಂತಿಯರು ಆಂಡ ಇಂಚಿನ ಒಂಜಿ ಧ್ವನಿಗೆ ನಮ್ಮ ಈತ್ ಸಮಯ ಕಾಪಾಡಾನೆ ನನ್ನ ಮಿತ್ತುಗೆಲ್ಲ ಕಾಪಾಡೋ ವ್ಯವಸ್ಥೆ ಬೋತ್ರಿ. ನನ್ನ ಮಿತ್ತಗೆ ನಮ್ಮ ಕೂಡಲೇ ಈ ವಿಷಯ ಉಂಟು ಎಚ್ಚರಿಕೆ ಆತಿತ್ತಂತೂ ಕೆಲಸ ಪಿದಾಡೋಡು. ಆ ಉದ್ದೇಶ ಇಜಂತೆ ಇನಿ ಜಿಲ್ಲಾ ಪದಾಧಿಕಾರಿಗಳು ಆಯ್ತು ಬೆತ್ತು ತಾಲೂಕದ ಪದಾಧಿಕಾರಿಗಳು ಪೂರ ಒಟ್ಟು ಸೇರಂತೂ ಇನಿ ನಾಲರೆತ್ತು ಬೆತ್ತು ಬಯ್ಯಗೆ ಒಂಜಿ ಸಭೆಟ್ ಈ ಕಾರ್ಯಕ್ರಮನು ಉದ್ಘಾಟನೆ ಅಂತಂತುಳ್ಳಿರಿ. ಏನು ವಸ್ತುತಃ ಇನಿ ಬರ್ರೆಗೆ ಭಂಗ ಇತ್ತು ಎಂಕ್ ಜಾದಕ್ಕೆ ಪಂಡ ಎಂಕುಣ್ಣು ಮಠಂತನೇ ಒಂಜಿ ವನದುರ್ಗಾ ದೇವಸ್ಥಾನ ಸುಬ್ರಹ್ಮಣ್ಯ ಇತ್ತು ಆಯಿತು ಉತ್ಸವ ಆಯ್ತ ಮಧ್ಯೆ ಉಂಟು ತತ್ತತಿ ಏನೊಂಜಿ ನಾಗಮಂಡಲ ವಹಿಸುವಂತೆ ಆಯ್ತ ಮಧ್ಯೆ ಉಂಟು ಒಂದು ಬತ್ನ ಕಾರ್ಯಕ್ರಮ ಒಂದು ಎನ್ನೋ ಕಾರ್ಯಕ್ರಮ ಪಾರ್ ಬತ್ನಾತೆ ಹೊರತು ಒಂದು ಎಂಕ್ ಬರ್ರೆ ಅವಕಾಶನೇ 20 ಲಕ್ಷ ಇತ್ತು ಒಂಜಿ ಪರಿಸ್ಥಿತಿ ಇತ್ತು ನೀನಿ. ಅವೆಲ್ಲ ನಾಗಮಂಡಲ ತಾಕ್ಲಟ ಪಂಡೆ ಒಂಜಿ ಅರ್ಧ ಮುಕ್ಕಾಲು ಗಂಟೆ ದುಂಪಾಡ್ಲೆ ಪಂಡ ಆಕ್ಳಿಗೆ 5 ಗಂಟೆಗೆ ಹಾಲಿಟ್ಟು ಸೇವೆ ಆವಡಿಗೆರೆ ಐದು ದುಂಬ ಸಭೆ ಮುಗಿಯೋಡಿಗೆರೆ ಅನ್ನತ್ತವ್ರು 5 ಗಂಟೆಗೆ ಸಭೆ ಶುರು ಬಂಡೇರು ಮೂರ್ತಿ ಎಲ್ಲೂರಿಗೂ ಪೋರೆಲ್ಲ ಒಂದು ಜಾತ ದೂರ ಉಂಡು. ಇನಿ ನಮ್ಮ ಮುಳ್ತು ಪದಾಧಿಕಾರಿಗಳು ಆತ ಅಧ್ಯಕ್ಷರಾತ ಗುರುಕಾರರಾತ ಕೃಷ್ಣ ಭಟ್ರು, ಕಾರ್ಯದರ್ಶಿಗಳಾತ ಗಣೇಶ ಹೆಬ್ಬಾರ್ರು, ಖಜಾಂಜಿ ಆತ ಸುಮನಾ ಪಿ ರಾವ್, ಉಪಾಧ್ಯಕ್ಷರಾತ ಪ್ರಸನ್ನ ರಾವ್ ಬೆತ್ತು ಉದಯಶಂಕರ್ ಮೋಕಳು, ಜೊತೆ ಕಾರ್ಯದರ್ಶಿ ಸುಬ್ರಹ್ಮಣ್ಯ ಭಟ್, ಸಂಘಟನಾ ಕಾರ್ಯದರ್ಶಿ ಆತ ರವಿನಾರ್ಷ ಬೆತ್ತು ಪ್ರದೀಪ್ ಕುಮಾರ್ ರಾವ್ ಮೋಕಳು ಮಂತ ಇನಿ ಮುಳ್ಪ ಉಳ್ಳೇರು. ನಮ್ಮ ದಯಾಕರ ಆಕಳು ತುಳ್ಳಿ ಶಿವಳ್ಳಿ ತುಳುಶಿವಳ್ಳಿ ಬ್ರಾಹ್ಮಣ ಮಹಾಸಭಾ ಅಂತೂ ದಕ್ಷಿಣ ಕನ್ನಡ ಜಿಲ್ಲೆದು ಅಧ್ಯಕ್ಷರಾತುಳ್ಳೇರು. ಇನಿ ಈ ಜವನೇರು ಏತ ಉತ್ಸಾಹ ಉಂಟುಳ್ಳೇರು ಪಂಡ ಮಂಗಳೂರು ಭಾರಿ ಮಲ್ಲ ಪರಿವರ್ತನೆ ಆಪುಣು ಎಂಕಲೆ ಭರವಸೆ ಬರಂತುಂಡು. ಈ ಪರಿವರ್ತನದ ಪ್ರಭಾವ ಅಂತ ಅವರ ಜ್ಞಾನ ಆಪುಣು ಪಂಡ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆ ಅವಿಭಕ್ತ ದಕ್ಷಿಣ ಕನ್ನಡ ಜಿಲ್ಲೆದು ಮಂತ ಸಮಾಜ ಅಂತೂ ಪ್ರಮುಖ ಕೇಂದ್ರಗಳಿಗೆ ಧ್ವನಿ ಸಿಕ್ಕುಣು ರಕ್ಷಣೆ ಸಿಕ್ಕುಣು ಪಂಪುಣ ಭರವಸೆಲೆ ಎಂಕಲೆಗುಂಡು. ಇನಿ ಉಡುಪಿ ಜಿಲ್ಲೆ ದಕ್ಷಿಣ ಕನ್ನಡ ಜಿಲ್ಲೆ ಬೇತಾಯಿ ಬೆತ್ತು ಸಮಗ್ರ ದಕ್ಷಿಣ ಕನ್ನಡ ಜಿಲ್ಲೆದ ಪರಂಪರಾಗತವಾತ್ಮ ಪೀಠ ಇಪ್ಪಣ ಸುಬ್ರಹ್ಮಣ್ಯ ಮಠ 200 ವರ್ಷದ ಇತಿಹಾಸ ಇಪ್ಪಣು ಹಿಂದೂ ಪೀಠ ಇಪ್ಪಣ ಸುಬ್ರಹ್ಮಣ್ಯ ಮಠ. ಅವು ತುಳುನಾಡು ಶುರುವಾನಾಗ ಶುರು ಆಪಣ ಅವಳ್ತು ಘಾಟಿ ಜತ್ತಿ ಕೂಡ್ಲೇನೆ ಆಯ್ತಾ ಒಟ್ಟಿಗೆ ಇಂಚಿ ದುಂಪು ಅನ್ನಾಗ ಅವು ದುಂಪು ಅಂತೆ ಉಂಡು. ಇಂಚ ದಕ್ಷಿಣ ಕನ್ನಡ ಬೆತ್ತು ಉಡುಪಿ 2 ಜಿಲ್ಲೆದು ಪ್ರಮುಖರನ್ನಾಕುಳ್ಳ ಸೇರ್ತು ನಮ್ಮ ಇನ್ನಿ ಸಂಘಟನೆದ ಪರವಾದ ಕೆಲಸ ಪಡು, ನಮ್ಮ ಧ್ವನಿ ಅವು ಗಟ್ಟಿ ಆತಿಪ್ಪಡು, ಅವು ಎತ್ತರಂಕೇರಡು. ಆ ಮೂಲಕ ನಮ್ಮ ಶಿವಳ್ಳಿದು ಪ್ರತಿಭೆಗಳಿಗೆಲ್ಲ ಅವಕಾಶ ಸಿಕ್ಕೊಡು, ನಮ್ಮ ಶಿವಳ್ಳಿದು ಶೋಷಿತರಿಗೆಲ್ಲ ಶೋಷಣೆಗೆ ಅವಕಾಶ ಸಿಕ್ಕರೆ ಅವನು ಸರ್ಕಾರದ ಎಂಚೆಂಚಿನ ಸೌಲಭ್ಯ ಪಡೆತೊಂಡ್ರೆ ಸಾಧ್ಯ ಏನು ಪೂರ ಪಡೆತೊಂಬ ಅವಕಾಶ ನಂಗೆ ಬೋಡು. ಅಂಚಾತ್ ಇನಿ ಬ್ರಾಹ್ಮಣ ಸಮಾಜ ಉಂಟೆ ಶಿವಳ್ಳಿ ಸಮಾಜ ಪಂಡ ಇಂಚಿನ ಒಂದು ಗೊತ್ತಿ ಬಂದ ಪರಿಸ್ಥಿತಿ ಉಳ್ಳ ನಮ್ಮ. ಇನಿ ಸಮಗ್ರ ಬ್ರಾಹ್ಮಣ ಸಮಾಜಕ್ಕೂ ಶಿವಳ್ಳಿ ಸಮಾಜ ಬಿಡುತ್ತಿ ಪರೆ ಸಾಧ್ಯ ದೀಪಂಡ ಪರಿಸ್ಥಿತಿ ಇನಿತೋ ಈ ವೇದಿಕೆ ಎತ್ತು ಗೊತ್ತಾವಡು ಮಂತಿರೆಗಿಲ್ಲ. ಆ ಮೂಲಕ ನಮ್ಮ ಮಂತಿರ್ಲ ಒಂಜಾವಡು ಇನ್ನು ಶಿವಳ್ಳಿ ಸಮಾಜ ಪಂಡ ಈಗ ಸಂಬಂಧ ಅನಾಕಳು ಶಿವಳ್ಳಿ ಸಮಾಜ ಅಂತ ಕೂಡ ಆವಡು ಅಂತಿದ್ದಿ ಬ್ರಾಹ್ಮಣ ಸಮಾಜ ಅಂತ ಕೂಡ ಅಂಡಲ ಆಪುಂಡು. ಅಂತ ಒಟ್ಟಾರೆ ನಮ್ಮ ಸಮಾಜ ಅಂಟು ಇನಿ ಭೇದ ಕೊಣರೆಗೋಸ್ಕರ ಈ ಸಂಘಟನೆ ಅತ್ತು ಸಮಾಜನ ಒಂಜಂಪರೆಗೋಸ್ಕರ ಆತು ಈ ಸಂಘಟನೆ. ಅಂಚಾತ ಸಮಗ್ರ ಸಮಾಜ ಅಂತೂ ಬ್ರಾಹ್ಮಣ ಸಮಾಜ ಅಂತೂ ಸಂಘಟನೆ ತುಳಿ ಶಿವಳ್ಳಿ ಸಂಘಟನೆ ಎಂಬುದು ಬಲ್ಲಿ ಭಾರಿ ಮಲ್ಲ ಒಂಜಿ ಮುಖ್ಯವಾತ್ನ ಅಂಗ ಒಂಜಿ ಗಟ್ಟಿ ಆತ್ಮ ಸ್ತಂಭ ಅನ್ನೆತ್ತಾರ ಅವನು ಬಿಡ್ತು ಒಂಜಿ ಕಟ್ಟಡ ಕಟ್ಟರೆ ಆಪ್ರಿ ಶಿವಳ್ಳಿ ಸಮಾಜ ಅಂತೂ ಕಟ್ಟಡ ಕಟ್ಟರೆ ಸಮಗ್ರ ಸಮಾಜ ಅಂತ ಬ್ರಾಹ್ಮಣ ಸಮಾಜ ಅಂತ ಕಟ್ಟಡ ಕಟ್ಟೋಡು ಅಂತ ಅಂಡ ಒಂದೊಂದು ಗಟ್ಟಿ ಆತ್ಮ ಪಿಲ್ಲರ್ ಪಂಪಣ ಒಂಜಿ ಭಾವನೆ ಅವು ಇನಿ ಮೃತು ಘೋಷಣೆ ಅಂಡ ಐಕಿನ ಧ್ವನಿ ಸಿಕ್ಕಂಡ ನಮ್ಮ ಸಮಾಜ ಅಂತ ಕೆಲಸ ಸಾರ್ಥಕ ಆಪಣು. ಅಂಚಿನ ಸಂಘಟನೆ ಗಟ್ಟಿ ಆತು ಬೆಳೆತು ಆ ಮೂಲಕ ನಮ್ಮ ಮಂತ ಅಂತರಂಗಂತ ಭಾವನೆಗಳಿಗೂ ನಮ್ಮ ಅಪೇಕ್ಷೆಗಳಿಗೂ ಮಂತ ಒಂದೊಂಜಿ ಮುಖವಾಣಿ ಆವಡು ಒಂದೊಂಜಿ ಪ್ರತಿಫಲ ಸಿಕ್ಕಡು ಪಂಪಣೋ ಉದ್ದೇಶ ಇಜಂತು ನಮ್ಮ ಎಂಚಿನ ಕಾರ್ಯಕ್ರಮ ನಡತಂತುಳ್ಳ ಅವು ಪೊರ್ಲುಡು ಉದ್ಘಾಟನೆ ಆವಡೆ ಉದ್ಘಾಟನೆ ಆತು ಮಿತ್ತಿಗೆ ನಮ್ಮ ಕಾಲ ಕಾಲಂಕು ಮುಳುಪ ಸೇರೋಡು ಸೇರ್ತು ನಮ್ಮ ಆಶೋತ್ತರನ ಎಂಚಿನುಂಡು ಅವೇನು ಪನುಡು ಐಕೋಸ್ಕರ ಆತಿ ಇನ್ನು ನಮ್ಮ ಸೇರ್ದ ನಿಂಕಳಿಗೆ ಮಂತ ಮಾರ್ಗದರ್ಶನ ಕೊಡ್ರೆ ಹಿರಿಯರಾತ್ನು ಕಟೀಲ ಹಸಿರಣ್ಣರು ಉಳ್ಳಿರ್ಬೋಳು, ಭೂವರಾಹ ಪುರಾಣಿಕೆಯರು ಉಳ್ಳೇರು, ಪ್ರಮುಖರು ಪೂರ ಮುಳಿ ಎದುರುಡು ಉಳ್ಳೇರು, ನನ್ನ ಕೆಲವರು ಬರಲಿಗೆ ಉಳ್ಳೇರು. ಆಕಳ ಮಂತ ಮಾರ್ಗದರ್ಶನಗೆ ತಂತು ಯುವ ಪದಾಧಿಕಾರಿಗಳು ಮಂತಿರ್ಲ ಮಸ್ತಿ ಎಡ್ಡೆ ಕೆಲಸ ಅಂಪ್ಲೆ ಎಂಗಳಿಗೆ ಮಸ್ತ್ ಸಂತೋಷ. ಈ ಬೇತೆ ಬೇತೆ ಸಮಾಜ ಅಂತ ಹಾಕಳು ಸಾಂಬಳು ಬತ್ತಂಡ ಆ ಊರ್ದು ಸಮಾಜ ಅಂತ ಒಂಜಾತ ಜನ ಗಣ್ಯರಿರ್ಬೋದು ಸಾಂಬಳ ಸುತ್ತ ಎಂತುವೇರು ಆಕಳಿಗೆ ಸ್ವಾಗತ ಪಂಡ್ರಿ ಮಂತ. ನಮ್ಮ ಶಿವಳ್ಳಿ ಸಮಾಜ ಉಂಟು ಸಾಂಬಳು ಬತ್ತೀರು ಪೈರು ಅಂತಲ ಗೊತ್ತಿಪ್ಪಿರು, ನಮ್ಮ ಮಕ್ಕಳಿಗೆ ಗೊತ್ತಿಪ್ಪಿರು, ಉಣಿನಕ್ಲೆ ಅಂಚಲೆ ಗೊತ್ತಾಪ್ರಿದೆ ಅಂಚ ಅವರೇ ಅವನು. ನಮ್ಮ ಸಮಾಜ ಅಂತ ಸಾಂಬಳ ಆಕಳು ಬಂದಾಗೆಲ್ಲ ಸುತ್ತಮುತ್ತ ಒಂಜಿ ನಾಲ್ಕು ಜನ ಬೋಡು ಯುವಾಸ ಬಿಟ್ಕೊಂಡಲ್ಲ ಅಂಚಿನ ಒಂಜಿ ದಿನಂಕುಳು ಬರಡು ಪಂತಿ ಏನು ಈ ಸಂದರ್ಭ ಉಂಟು ಪಣಂತು ಯಾಪಲ ಪಣ್ಲಕ್ಕನೆ ಏನು ಪಣಂತುಳ್ಳೆ ನಮ್ಮ ಜೋಕ್ಳು ಕಿಂಜ ಪ್ರಾಯಂತ ಜೋಕ್ಳು ಮಂತ ಓದಂತುಳ್ಳೇರು ಆಕಳು ಮಂತ ಐಟು ವರಿ ಆಂಡಲ ಒಂಜಿ IAS IPS IRS ಓದಲಕ್ಕಿತ್ನು ಯೋಗ್ಯತೆನ ನಿಂಕ್ಳಿಗೆ ಉಂಡು ಇದ್ದಿಂತತ್ತು ಏನು ಪಮ್ಮಣ ಒಂಚೂರು ಇಂಟ್ರೆಸ್ಟ್ಗೆ ತೊಣ್ಣ ಐಟು ಅಂತ ಏನು ಪಣಂತುಳ್ಳೆ. ಇನಿ IPS ಅಧಿಕಾರಿಗಳು ಭಾರಿ ಕಡಿಮೆ. ಬೆಂಗಳೂರು ಮಹಾನಗರ ಪಾಲಿಕೆದು commission Bengaluru city commissioner Bhaskar Rao ಆಕಳು ಉತ್ತರಾದಿ ಮಠದ ಆಕಳು ಬ್ರಾಹ್ಮಣ ನನ್ನ ಅಂಚ ಬರೋಡು ಅಂತ 50 ವರ್ಷ ಕಾಪಾಡುಗಾರೆ ನಮ್ಮ ಬೆಂಗಳೂರು ಮಹಾನಗರ ಅಂತೂ ಪೊಲೀಸ್ ಕಮಿಷನ್ ನನ್ನ ಬ್ರಾಹ್ಮಣೆ ಬರೋಡು ಅಂತ 50 ವರ್ಷ ಕಾಪಾಡುಗಾರೆ. ಪಂಡ ನಮ್ಮ ಬ್ರಾಹ್ಮಣ ಕಡೆ IPS ಅಧಿಕಾರಿಗಳು ಭಾರಿ ಕಡಿಮೆ, IAS ಅಧಿಕಾರಿಗಳು ಭಾರಿ ಕಡಿಮೆ, ಐಟ್ಲ ತುಳಸಿ ಒಳ್ಳಿದಾಕಳು ಭಾರಿ ಭಾರಿ ಕಡಿಮೆ. ನಮ್ಮ ಬಂಟ್ವಾಳ ಅಂತ ಹುಡುಗಿ ಹೆಬ್ಬಾರ್ ಪಂತುವರಿ ಮುಳಾನಿ IPS IAS pass ಆತೆ ಎಡ್ಡು ಸ್ಥಾನಕ್ಕೆ ಪೋತೆಗಾರೆ. ಅವು ಬುಂಡ ಏರ್ಲೆ ಹೆಂಗೆ ಗೊತ್ತಿತ್ತ ಮಟ್ಟಕ್ಕೆ ಸದ್ಯಂಗೆ ಇದ್ದೀರ ಮೂಳು ಅಂಚಾತೆ ಬ್ರಾಹ್ಮಣ ಸಮಾಜ ಅಂತ ಪ್ರತಿಭಾವಂತಿರಾದಿತ್ನಾಕಳು ಕೂಡಲೇ ಸಂಪಾದನೆ ಆಡು ಪಂಪನ ಉದ್ದೇಶಕ್ಕೋಸ್ಕರ ಆತ ಇಂಜಿನಿಯರಿಂಗ್ ಮೆಡಿಸಿನ್ ಮತ್ತು ಓದಂತುಳಾರೆ ಸರಿ ಅಂಡ ದೇಶ ಸೇವೆಗೋಸ್ಕರ ಆತ ಸಮಾಜದ ಸೇವೆಗೋಸ್ಕರ ಆತ ಒಂಜಾತಿ ಜನ IAS IPS ಅಥವಾ UPSC ಎಕ್ಸಾಮ್ಗಳ ತಯಾರಾವಡು ಐಕ್ ಬೋಡಿತ್ನ ತರಬೇತಿ ಕೇಂದ್ರ ಬ್ರಾಹ್ಮಣ ಸಮಾಜತ್ತ ಅವರ ಬೋರ್ಡ ಸಿಕ್ಕಂಡ ಐಟಾರ ಮಸ್ತ್ ಪ್ರಯೋಜನ ಆವರೆ ಪಾಪ ಅಂತ ಪಣಂತು. ಇನ್ನು IAS ಮಲಮಲ್ಲ ಎಕ್ಸಾಮ್ಗಳಿಗೆ ತರಬೇತಿ ಕೊರ್ಪನೇಟ್ ಮಸ್ತ್ ಜನ ಬ್ರಾಹ್ಮಣ ಸಮಾಜ ಅಂತ ಪ್ರಮುಖರು ಒಳ್ಳೆಯ ಪಣ್ಣತ್ತಾವ್ರ ಆಕುಂಡ ಲಾಭ ನಮ್ಮ ಸಮಾಜಕ್ಕೂ ಸಿಕ್ಕಡು ಪಂತೇನೆ ದೇವರನ್ನ ನಟಂತು. ಇನಿ ತುಳುನಾಡುತ್ತೇ ಪುಟುದ್ದು ದೇಶಂಕು ಪ್ರಪಂಚಂಕು ನಿಮ್ಮೆಲ್ಲ ತತ್ವನ ಕೊಡ್ತಾನೆ ಆಕಳು ಆಚಾರ್ಯ ಮಧ್ವೇರಿ. ಆಕುಳ್ನು ಭಾಷೆ ತುಳು ಶಿವಳ್ಳಿ ಭಾಷೆ ಆಕಳು ಪುಟುದ್ನ ಒಡಿಪದ ಒಂಜಿ ಮೂಲೆದು ಹಳ್ಳಿಡು ಆಂಡ ಪ್ರಪಂಚಂಕು ಆಕಳು ಮಲ್ಲು ಸಂದೇಶನ ಕೊಡ್ತೀರಿ, ಮಲ್ಲ ತತ್ವನ ಕೊಡ್ತೀರಿ. ಇನಿ ಇಸ್ಕಾನ್ ಲಕೈತ್ನೋ ಅಥವಾ ಸ್ವಾಮಿನಾರಾಯಣ ಪಂಥಂತ ಮಂತ ಒಳ್ಳೆರತ ಆಕಳು ಮಂತ ಅನುಸರಣೆ ಅಂಪುಣ ಮಧ್ವಾಚಾರನ ಸಿದ್ಧಾಂತನ. ಅಪಂಡ ವಿದೇಶಂತ ಮಹಾಮಲ್ಲ ಜಾನುಳೆಗೆ ಮಧ್ವಾಚಾರ ಸಿದ್ಧಾಂತ ಇಷ್ಟ ಆತ್ನ ಅಂತ ಅಂಡ ಚಿಂತಕೆರೆಗೆ ಒಂದು ಬೋರ್ಡು ಅಂತ ಅರ್ಥ. ಅವೇನು ಏರಾ ಒಂಜಿ ನಾಲ್ಕು ಜನ ಮಾಧ್ವೇರ್ ಪಂಡ ಗಲಾಟೆ ನಾಲ್ಕು ಇಂಚಿನ ಮಂತ ಕೆಟ್ಟ ಪದಂಗಳನ್ನು ಪಂತ ಮಧ್ವಾಚಾರನ ಮಲ್ಲೋ ಸಿದ್ಧಾಂತನೇ ಇನಿ ಐಕ ಅಪವಾದ ಕೊಡರೆ ಆವನು. ಐಕೋಸ್ಕರ ಆತ ಮಧ್ವಾಚಾರನ ಸಿದ್ಧಾಂತಂತೂ ಪ್ರಾತ್ಯಕ್ಷಿಕೆ ನಡಪೋಡು ಆ ಸಿದ್ಧಾಂತಂತ ಮಹತ್ವ ಎಂಚಿನೋ ಸಮಗ್ರ ಸಮಾಜಕ್ಕೂ ಮಧ್ವಾಚಾರ ಎಂಚಿನೋ ಸಮಾಜ ಉಪಯೋಗ ಅಂತ ಕೆಲಸಗೊಳ್ತೀರಿ. ಉದಾಹರಣೆಗೆ ಮಧ್ವಾಚಾರ ಕುರಿತು ಮಲ್ಲ ಸಂತೋಷ ಎಂಚಿನ ಕೆಂಡ ನಾನಾ ಜನಸೆ ಶುಶ್ರೂಷಾ ಕರ್ತವ್ಯ ಕರವನ್ ಮಿತೇಹೆ ಅಂತ. ಪಂಡ ನಮ್ಮ ಸಂಪಾದನೆ ಅಂತನೂ ದುಡ್ಡು ಎಂಚ ಟ್ಯಾಕ್ಸ್ ಕಟ್ಟರೆ ಅನಿವಾರ್ಯನ ನಮ್ಮ ಈ ಸಮಾಜ ಉಂಟು ಬದುಕದ್ನೇಕೆ ಸಮಾಜ ಸೇವೆ ಅಂಪಡಲು ಅನಿವಾರ್ಯ ಪಂಪಣ ಭಾರಿ ಮಲ್ಲ ಪಾತ್ರ ಮಧ್ವಾಚಾರ ಪಣ್ಣ ಬ್ರಾಹ್ಮಣ ಸಮಾಜ ಸೇವೆ ಅತ್ತೆ ಸಮಗ್ರ ಸಮಾಜ ಸೇವೆ ಅನಿವಾರ್ಯ ಪಂಪಣೇನೆ ಪಣ್ಣಾಕಳು ಮಧ್ವಾಚಾರ. ಅಪಂಡ ಆಧ್ಯಾತ್ಮಿಕವಾದ ಸಮಾಜ ಮುಖ್ಯ ಆತ ಎರಡು ಮುಖ್ಯ ಆತ್ಲ ನಮ್ಮ ಬದುಕೊಡು ಬಂತು ಮಲ್ಲೋ ಸಿದ್ಧಾಂತ ಆಚಾರನು duty and devotion ಕರ್ತವ್ಯ ಬೆತ್ತು ಭಕ್ತಿ ಒಂದಿನ ಆಚಾರ್ಯ ಪಣ್ತೀರ ಸಮಾಜಕ್ಕೂ ಒಂದು ಮಂತ ಭಾರಿ ಎಡ್ಡೆ ತತ್ವಂಗಳು ಒಂದಿನ ಮಂತ ಸಾಮಾನ್ಯ ಜನಗಳಿಗೆ ಮುಟ್ಟುಲಕ್ಕ ನಮ್ಮ ಪ್ರಯತ್ನ ಅಂಪುಡು ಆಯ್ತು ಅವರ ಮಾಧ್ವ ಸಿದ್ಧಾಂತ ಏತು ಮಲ್ಲೆ ಪಂತು ಜನಗಳಿಗೆ ಗೊತ್ತಾಪಲಕ್ಕ ಅಂಪಡೋ ಕೆಲಸ ನಮ್ಮ ಜವಾಬ್ದಾರಿ ಉಂಟು. ಅವೆಲ್ಲ ಈ ಯೋಜನೆದ ಮಧ್ಯೆ ಉಂಟು ನಡಪುಡು ಪಂತು ಏನು ಒಂದೆರಡು ಸೂನಗ ಸುಯೆ ನಮ್ಮ ಸಾಹಿತ್ಯ ನಮ್ಮ ತಂತ್ರ ನಮ್ಮ ಪೌರೋಹಿತ್ಯ ನಮ್ಮ ಜ್ಯೋತಿಷ್ಯ ಒಂದೆಲ್ಲ ಸಾಮಾನ್ಯ ಜನಗಳಿಗೆ ಮುಟ್ಟುಲಕ್ಕ ಅಂಪುಡು ಪಂತು ಎಡ್ಡೆ ಉದ್ದೇಶ ಅಂತೀರಿ ಈ ಸಮ್ಮೇಳನ ಉಂಟು. ಅಂಚಾತ ಮಸ್ತ್ ಸಂತೋಷಾನ ನೆಟ್ ಒಂಜಿ 5 ನಿಮಿಷ ಅಂಡ ಪಾಲು ಪಡೆತೊಂಡ್ರಿಗೆ ನಿಂಕುಳ್ನು ನನ್ನೊಂದು ಜಾತ ಜನ ಬರ್ರೆಗುಳ್ಳೇರಿ ಮಂತಿರ್ನು ಮಧ್ಯೆ ಉಂಟು. ಇನ್ನು ನಮ್ಮ ಘೋಷಣೆ ಎಂಪುಗ ನಮ್ಮ ಸಮಾಜ ಅವು ಯಾಪಲ ಸಮಾಜಂಕು ಪೂರಕವಾತ ಇಪ್ಪುಣು ಸಮಗ್ರ ಸಮಾಜ ಅಂತೂ ಒಂಜಿ ಅವಿಭಾಜ್ಯವಾತ್ನ ಅಂಗವಾತ ಇಪ್ಪುಣು. ನಮ್ಮ ಸಮಾಜಂತ ಅವಶ್ಯಕತೆ ಮಂತ ಸಮಾಜಂಕುಲ ಪ್ರಮುಖವಾದ ಬೋಡಾತಿಪ್ಪುಣು ಪಂಡ್ತ್ ಅಂಚಿನ ಒಂಜಿ ಸಂದರ್ಭ ನಿರ್ಮಾಣ ಆವಡು ಪಂಡ್ತ್ ಎನ್ನ ಎರಡು ಪಾತ್ರನ ಮುಗಿಪುವೆ. ನಿಂಗಳು ಅಂತರಂಗ ಬಿಂಬಿಸುವ ಭಾವ ತರಂಗುಂಕ್ಲೆ ಮಾಂತ ಶಿವಳ್ಳಿ ಸಮುದಾಯದ ಮಾಂತ ಮಾಂತೆರ್ಲ ಕನ್ನಡಿ ಇಜಿಪ ಇಟ್ಟು ಅವು ಪ್ರತಿಫಲಿಸೋಪುಣು ಪನ್ಪುಣು ಮಲ್ಲ ಆಶಯನ ನಿಂಗಳ ಪದ್ಧತಿಯೊಳಗೆ ಸಮರ್ಪಿಸುವಂತುಳ್ಳ ಪೂಜ್ಯ ಸ್ವಾಮಿಳು ಎಲ್ಲೂರುಡು ನನ್ನೊಂಜಿ ಕಾರ್ಯಕ್ರಮ ಉಂಟು. 5 ಗಂಟೆಗೆ ಉಪ್ಪುಣ ಅನಿವಾರ್ಯ ಎತ್ತನೆತ್ತ ಅವರ ಈ ಸಭೆತು ನಿರ್ಗಮಿಸುವಂತರುಳ್ಳೇರು. ಅಕಳ ಉಪಸ್ಥಿತಿಗೆ ಅಕಳ ಸಂದೇಶನ ಅನುಷ್ಠಾನಂಪ ಪಣಂತು ತರೆ ತಗ್ಗುವಂತುಳ್ಳ. 4:30 ಮುಟ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಮುಂದುವರಿಪುಣು. 4:45 ಮುಟ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಮುಂದುವರಿಪುಣು. ಬೆತ್ತು ಸಭಾ ಕಾರ್ಯಕ್ರಮ ಮುಂದುವರಿಸಿಕೊಂಡು ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಡೆದುಕೊಡುವಂತು ರಂಜಿತಾ ವಿಶ್ವಾಸ್. ನಮ್ಮ ಶಿವಳ್ಳಿ ಸಮುದಾಯಕ್ಕೆ ಗುರುಸ್ಥಾನ ಡಿಪ್ಪುಣೋ ಸುಬ್ರಹ್ಮಣ್ಯ ಸ್ವಾಮಿಳ್ಳೋ ಸಂದೇಶ ಜಾದುಂಡು ಅವೆನ್ ನಮ್ಮ ಅನುಷ್ಠಾನ ಅಂತೋಣ್ ಪಾಪಂಟ್ ಪಣೊಂತು ದುಂಬು ಸಾಂಸ್ಕೃತಿಕ ಕಾರ್ಯಕ್ರಮಗ್ ನಮ್ಮ ಪುಟ ತೆರೆಯುವಂತುಳ್ಳ. ಇತ್ತೆ ರಂಜಿತಾ ಎಂಗುಳು ಭರತನಾಟ್ಯಂ ಡ್ಯಾನ್ಸು ಇಯ್ಯ. ಅಂದ್ ನಾನು ಒಂಜಿ ಪದ್ಯ ಕೇಣ್ಗನಾ? ನಿಂಕಿತ ಪದ್ಯಕ್ಕೆ ಏನೋಡ? ಹಾ ಅಂದ್. ಅಚ್ಚಣ್ಣ ನಿನ್ನ ಆಸೆನ ನೆರವೇರಿಸೋಕ ದುಂಬುಗು ಪದ್ಮಶ್ರೀ ಕೆ ಬೆತ್ತು ಬಳಗ ಪದ್ಯ ಪಂಡ್ರೆ ಬಣ ಬರೋಂತುಳ್ಳೆರು ಅಕ್ಲೇನ್ ಮಂತೆರೆಲ್ಲ ನಿಂಕುಳ್ಳು ಸ್ಟೇಜ್ಗ್ ಸ್ವಾಗತ ಅಂಪೊಡು ಪಂತು ಕೇಣೊಂತುಳ್ಳೆ. ಚಪ್ಪಾಳೆ ಬೊಟ್ಟುತು ಪದ್ಮಶ್ರೀ ಕೆ ಬೆತ್ತು ಬಳಗನ ಸ್ವಾಗತ ಅಂಪು. पंडित श्री गुह दास पोषित। ಭೂಷಣಿ ಪಂಡಿತ ಶ್ರೀ ಗುಹ ದಾಸ ಪೋಷಣಿ ಸುಭಾಷಿಣಿ ರಿಪು ಭೀಷಣಿ ವರಭೂಷಣಿ ಪಾಪ ಮರಿಸ ದಪ ಪ ಮರಿ ಸ ನಿ ಸರಿ ಗ ಮ ಪ ಸಾರಿ ಗ ಮ ಪ the ಪ ಮ ಪ the ಪ ನಿ ಸ ಪ ನಿ ಸರಿ ಸರಿ ಗ ಮರಿ ಸ ಸ the ಪ ಮರಿ ಸ ಸರಿ ಗ ಮ ಪ ಹಿಮಾಂ ಶ್ರೀ ರಾಜರಾಜೇಶ್ವರಿ कृपाकरि शङ्करि पाहि मां श्री राजराजेश्वरी। पारो कृष्णय्या ಬಾರೋ ಕೃಷ್ಣಯ್ಯ ನಿನ್ನ ಭಕ್ತರ ಮನೆಗೀಗ ಬಾರಯ್ಯ ಬಾರೋ ಕೃಷ್ಣಯ್ಯ ನಿನ್ನ ಭಕ್ತರ ಮನೆಗೀಗ ಬಾರಯ್ಯ ಬಾರೋ ಕೃಷ್ಣಯ್ಯ ಬಾರೋ ನಿನ್ನ ಮುಖ ತೋರೋ ಬಾರೋ ನಿನ್ನ ಮುಖ ತೋರೋ ನಿನ್ನ ಸರಿಯಾರೋ ಜಗದರ ಶೀಲನೆ ಬಾರೋ ನಿನ್ನ ಮುಖ ತೋರೋ ನಿನ್ನ ಸರಿಯಾರೋ ಜಗದರ ಶೀಲನೆ ಬಾರೋ ಕೃಷ್ಣಯ್ಯ ನಿನ್ನ ಭಕ್ತರ ಮನೆಗೀಗ ಬಾರಯ್ಯ ಬಾರೋ ಕೃಷ್ಣಯ್ಯ ಅಂದುಗೆ ಕಾಲ್ಗಡಗ ಕಾಲಂದುಗೆ ಕಿರುಗೆಜ್ಜೆ ದಿಂದಿಮಿ ದಿಮಿ ದಿಮಿ ದಿಮಿರೆನುತ ಅಂದುಗೆ ಕಾಲ್ಗಡಗ ಕಾಲಂದುಗೆ ಕಿರುಗೆಜ್ಜೆ ದಿಂದಿಮಿ ದಿಮಿ ದಿಮಿ ದಿಮಿರೆನುತ ಪೊಂಗೊಳಲಾನೂದುತ ಬಾರಯ್ಯ ಪೊಂಗೊಳಲಾನೂದುತ ಬಾರಯ್ಯ ಪೊಂಗೊಳಲಾನೂದುತ ಬಾರಯ್ಯ ಬಾರೋ ಕೃಷ್ಣಯ್ಯ ನಿನ್ನ ಭಕ್ತರ ಮನೆಗೀಗ ಬಾರಯ್ಯ ಬಾರೋ ಕೃಷ್ಣಯ್ಯ ಕಂಕಣ ಕರದಲ್ಲಿ ಹೊನ್ನುಂಗುರ ಹೊಳೆಯುತ ಕಿಂಕಿಣಿ ಕಿಣಿ ಕಿಣಿ ಕಿಣಿರೆನುತ ಕಂಕಣ ಕರದಲ್ಲಿ ಹೊನ್ನುಂಗುರ ಹೊಳೆಯುತ ಕಿಂಕಿಣಿ ಕಿಣಿ ಕಿಣಿ ಕಿಣಿರೆನುತ ಪೊಂಗೊಳಲಾನೂದುತ ಬಾರಯ್ಯ ಬಾರೋ ಕೃಷ್ಣಯ್ಯ ಪೊಂಗೊಳಲಾನೂದುತ ಬಾರಯ್ಯ ಬಾರೋ ಕೃಷ್ಣಯ್ಯ ಬಾರೋ ಕೃಷ್ಣಯ್ಯ ನಿನ್ನ ಭಕ್ತರ ಮನೆಗೀಗ ಬಾರಯ್ಯ ಬಾರೋ ಕೃಷ್ಣಯ್ಯ ವಾಸ ಉಡುಪಿಲಿ ನೆಲೆಯಾದಿ ಕೇಶವನೇ ವಾಸ ಉಡುಪಿಲಿ ನೆಲೆಯಾದಿ ಕೇಶವನೇ ದಾಸ ನಿನ್ನ ಪದ ದಾಸ ದಾಸ ನಿನ್ನ ಪದ ದಾಸ ನಿನ್ನ ಪದ ದಾಸ ದಾಸ ನಿನ್ನ ಪದ ದಾಸ. ಜನಪದ ದಾಸ ಸಲಹಲು ಬಾರಯ್ಯ ಬಾರೋ ಕೃಷ್ಣಯ್ಯ. ನಿನ್ನ ಭಕ್ತರ ಮನೆಗೀಗ ಬಾರಯ್ಯ ಬಾರೋ ಕೃಷ್ಣಯ್ಯ. ರಾಮ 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 ಜಯ ರಾಮ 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 ಜಯ ರಾಮ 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 ರಾಮ. ದಶರಥ ನಂದನ ರಾಮ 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 ದಶಮುಖ ಮರ್ದನ ರಾಮ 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 ದಶರಥ ನಂದನ ರಾಮ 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 ದಶಮುಖ ಮರ್ದನ ರಾಮ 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 ಪಶುಪತಿ ರಂಜನ ರಾಮ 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 ಪಾಪ ವಿಮೋಚನ ರಾಮ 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 ಪಶುಪತಿ ರಂಜನ ರಾಮ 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 ಪಾಪ ವಿಮೋಚನ ರಾಮ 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 ಜಯ ರಾಮ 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 ಜಯ ರಾಮ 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 ಅನಾಥ ರಕ್ಷಕ ರಾಮ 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 ಆಪದ್ ಬಾಂಧವ ರಾಮ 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 ಅನಾಥ ರಕ್ಷಕ ರಾಮ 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 ಆಪದ್ ಬಾಂಧವ ರಾಮ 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 ಮೈಥಿಲಿ ನಂದನ ರಾಮ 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 ಮಾರುತಿ ವಂದಿತ ರಾಮ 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 ಮೈಥಿಲಿ ನಂದನ ರಾಮ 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 ಮಾರುತಿ ವಂದಿತ ರಾಮ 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 ಜಯ ರಾಮ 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 ಜಯ ರಾಮ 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 ದಶರಥ ನಂದನ ರಾಮ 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 ದಶಮುಖ ಮರ್ದನ ರಾಮ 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 ದಶರಥ ನಂದನ ರಾಮ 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 ದಶಮುಖ ಮರ್ದನ ರಾಮ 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 ಪಶುಪತಿ ರಂಜನ ರಾಮ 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 ಪಾಪ ವಿಮೋಚನ ರಾಮ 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 ಪಶುಪತಿ ರಂಜನ ರಾಮ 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 ಪಾಪ ವಿಮೋಚನ ರಾಮ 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 ಜಯ ರಾಮ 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 ಜಯ ರಾಮ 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 ಅನಾಥ ರಕ್ಷಕ ರಾಮ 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 ಆಪದ್ ಬಾಂಧವ ರಾಮ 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 ಅನಾಥ ರಕ್ಷಕ ರಾಮ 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 ಆಪದ್ ಬಾಂಧವ ರಾಮ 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 ಮೈಥಿಲಿ ನಂದನ ರಾಮ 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 ಮಾರುತಿ ವಂದಿತ ರಾಮ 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 ಮೈಥಿಲಿ ನಂದನ ರಾಮ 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 ಮಾರುತಿ ವಂದಿತ ರಾಮ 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 ಜಯ ರಾಮ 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 ಜಯ ರಾಮ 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 ಜಯ ರಾಮ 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 ಜಯ ರಾಮ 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 ಜಯ ರಾಮ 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 ರಾಮ. ಧನ್ಯವಾದ. ಅಂದ್ ಅಂಡ ಇಂದೇನೆ ತುಳುಟು ಪಂತೊಡ ನಲ್ಲ ಪೊರ್ಲಾತ್ವ ಅಂತ. ಅತ ಒಂದು ಭಕ್ತಿ ಗೀತೆನ್ ಕೇಂತು ಏನ್ ಭಕ್ತಿ ಲೋಕೊಡು ತೇಲಿಯ. ಸೂಲ ತುಳುಟು ಪಣ್ಣ ಇಟ್ಟಾನ, ಇಂಗ್ಲೀಷ್ ಪಣ್ಣ ಇಟ್ಟಾನ. ಆ ಸೂಲ ನಮ್ಮ ತುಳು ಭಾಷೆ ಇತ್ನೋ ಪೊರ್ಲು ಉಂಡತ್ತ ವಾ ಭಾಷೆಡ್ಲ ಇದ್ದಿ. ಅಂದತ ಏನ್ ಇಂಗ್ಲೀಷ್ ಡೇ ಕಲ್ತದಿತ್ತುಂಡಲ ಇತ್ತ ತುಳುಟು ಪಣ್ಣಾಗ ಏತ ಮನಸ್ಸು ಶಾಂತಿ ಸುಖ ಸಿಕ್ಕುಂಡು, ಖುಷಿ ಸಿಕ್ಕುಂಡು. ಹಾ, ಇತ್ತ ನನ ನೆಕ್ಸ್ಟ್ ಜಾದು. ನನ್ನ ನೆಕ್ಸ್ಟ್ ಜಾದು. ಸೂಲ ಈ ತುಳು ಭಾಷೆನ ಒಳಿಪರೆಗೋಸ್ಕರ ಒಂಜಿ ಮೇಡಮ್ ಮಸ್ತ್ ಕಷ್ಟ ಬಿಡ್ತೇರು. ಅಕುಲು ಪುದರ್ ಎಚ್ ಶಕುಂತಳಾ ಭಟ್ ಅಂತ, ಹಳೆ ಅಂಗಡಿದ ಅಕುಲು. ತುಳು ಕನ್ನಡ ಭಾಷೆಡ್ 89 ಕೃತಿ ಪ್ರಕಟಣೆ, ಶಿವಳ್ಳಿ ತುಳು ಭಾಷೆಡ್ 2 ಕಥಾ ಸಂಕಲನ, 2 ಕಾದಂಬರಿ, ಒಂಜಿ ಕವನ ಸಂಕಲನ ಪ್ರಕಟಣೆ ಅಂತದೇರು. ಅಂಚನೆ ಮೂಳು ಭಾರತಡ್ ಮಾತ್ರ ಅತ್ತು ದುಬೈಗೆ ಪೋತು ಬೆಹರಿನ್ ತುಳು ಸಮ್ಮೇಳನದ ಮುಖ್ಯ ಅತಿಥಿಯಾನ ಮೊಕಳು ಇತ್ತ ಕಿಂಜ ಕವಲ ಸಂಕಲನ ಪಂಡ್ರೆ ಉಳ್ಳೇರು. ಮೊಕ್ಳೇನು ಮಂತೆರಲ್ಲ ನಿಂಕುಳು ಗೌರವ ಪೂರ್ವಕ ಆತು ಸ್ಟೇಜ್ಗೆ ಸ್ವಾಗತ ಅಂಪೊಡು ಪಂತ ಕೇಳೋಂತುಳ್ಳೆ. ಪೊರ್ಲು ಪೊಳ್ತೊಡು ಮುಲ್ಪ ಸೇರಿದ್ನ ಮಂತ ಶಿವಳಿ ತುಳು ಬಂದುಳೆಗ್ ಎನ್ನ ನಮನ. ಬಹುಶಃ ಈ ಸಂಘಟನೆ ಏಪಳ ಅವ ಅವಡಿತ್ನು ಈ ಸಂಘಟನೆ ಇನಿ ಅವನ್ ತುಂಡು ಸಂತೋಷ. ಈ ಸಂಘಟನೆ ಮಡ್ಡಳೆ ವಸ್ತ್ರ ಸ್ವಲ್ಪಲಕ್ಕ ಸುರುಕು ಆರಂಭ ಶುರರಾತ್ ಆವಂತೆ ನಮ್ಮ ಜವನೇರತ್ ಕೈತ ಕೈ ಸಹಕಾರ ಅಂತು ದುಂಬುರಿಯಂತು ನಮ್ಮ ನಾಡಿಗೆ ದೇಶಕ್ಕೆ ಕೀರ್ತಿ ಕಾಣ್ಪಲಕ್ಕ ನಮ್ಮ ಶಿವಳ್ಳಿ ಬಾಂಧವರಿಗೂ ಎಲ್ಲ ಮಂತ ರೀತಿಗಳ ಸಹಕಾರ ಸಿಕ್ಕೊಡಂತು ಏನು ಶುಭ ಹಾರೈಸು ಅಂತೊಳ್ಳೆ. ವೈಕ ಬಂಡ ಬ್ರಾಹ್ಮಣರು ಪಂಡ ಆಶನ, ಬ್ರಾಹ್ಮಣರು ಪಂಡ ಶೋಭಾನೆ ಪದ್ಯ, ವಿಷ್ಣು ಸಹಸ್ರನಾಮ ಪಂತೋನಿ ಪಾತ್ರ ಉಂಡು. ನಮ್ಮ ಧಾರ್ಮಿಕ ಕ್ಷೇತ್ರ ಉಂಟು, ನಮ್ಮ ಸಂಸ್ಕೃತಿ ಸಂಸ್ಕಾರ ಒಳಿಪೊಡು. ಆಂಡ ನಮ್ಮ ಮಂದ ಕ್ಷೇತ್ರಡು ಕ್ರೀಡೆ ಆವಡು, ರಾಜಕೀಯ ಆವಡು, ಸಾಹಿತ್ಯ ಕ್ಷೇತ್ರ ಅಂಟ ಆವಡು, ಸ್ವ ಉದ್ಯೋಗ ಅಂಟ ಆವಡು, ನಮ್ಮ ಪೊಂಡೋಳು ಅಂಡೋಳು ಮುಂದುವರಿಯೋಡು. ಐಕೆ ಮಂತ ಇಲಾಖೆದ ಶಿವಳ್ಳಿ ಬ್ರಾಹ್ಮಣರನ್ನ ಸಹಕಾರ ಮಾಹಿತಿ ಸಿಕ್ಕೋಡು ಪಂಟು ಏನು ಆಶಯ ಪಡೋಂತುಳ್ಳೆ. ಒಯ್ಕ ಬಂಡ ಸಮಷ್ಟಿಡು ಒಂದಿ ಶಕ್ತಿ ಉಂಡು. ಒಂಜಿ ಬಾರ ಸಿರಿ ತುಪ್ಪೆ ಆಪ್ರಿ, ಒಂಜಿ ಮರ ಕಾಡಾಪ್ರಿ, ಒಂಜಿ ಎಳೆ ವಸ್ತ್ರ ಆಪ್ರಿ. ಅಂಚನೆ ಈ ಸಂಘಟನೆ ಏಪ ಏಪಾಗಲ ಹಿರಿಯರನ್ನ ಆಶೀರ್ವಾದ ಉಂಟು, ಕಿರಿಯರು ದುಂಬರ್ತಂತು. ನಮ್ಮ ಶಿವಳ್ಳಿ ಬ್ರಾಹ್ಮಣರು ತರ ದೆರ್ತು ನಡಪಡು. ಒಯ್ಕ ಬಂಡ ಕೃಷಿ ಪೋನು, ಉದ್ಯೋಗ ಪೋನು, ಪುರೋಹಿತ ಪೋನು, ಮಂತ ಪೋಂಡಲ ಈ ಶಿವಳ್ಳಿ ಬ್ರಾಹ್ಮಣರು ಏದಗ ಕೈ ನೀತಂತೆ ಎದಗಾರಂತೂ ತಲೆ ದೆರ್ತು ನಡ್ಕೊಂತುಳ್ಳೇದು. ನಮ್ಮ ಶಿವಳ್ಳಿ ಬ್ರಾಹ್ಮಣರು ಪಣ್ಪುಣಕ್ಕೆ ಹೆಮ್ಮೆ ಬಿಡೋಡು. ನಮಸ್ಕಾರ. ಒಂಜಿ ಕಿನ್ನಿ ಕವನ. ನಮ್ಮ ಮಂತ ಒಂಜೆ. ಓ ಅಕ್ಕನಾಕ್ಳೆ ಅಣ್ಣನಾಕ್ಳೆ ಓರ ಇಂಚಿ ಕೇಣ್ಲೆಯೇ, ಓ ಅಕ್ಕನಾಕ್ಳೆ ಅಣ್ಣನಾಕ್ಳೆ ಓರ ಇಂಚಿ ಕೇಣ್ಲೆಯೇ, ಲೋಕಂತ ಶಿವಳ್ಳಿ ಬ್ರಾಹ್ಮಣರ್ನ ಪೆರ್ಮೆ ಗೆಲ್ಮೆದ ಸತ್ಯ ತೆರಿಲೆಯೇ. ಮದ್ಮ ಮತದ ಸ್ಥಾಪನೆ ಕರ್ತೆ ಆನಂದ ತೀರ್ಥರು ಶಿವಳ್ಳಿ ತುಳುವೆಯೇ, ಮಧ್ವ ಮತಂತ ಸ್ಥಾಪನೆ ಕರ್ತೆ ಆನಂದ ತೀರ್ಥರು ಶಿವಳ್ಳಿ ತುಳುವೆಯೇ. ಉಡುಪಿಡ ಶ್ರೀ ಕೃಷ್ಣದೇವರೇನು ಪ್ರತಿಷ್ಠೆ ಅಂತ ಮಹಾಮಹಿಮೆಯೇ. ತರ್ಕ ಪಾಂಡಿತ್ಯಡು ಲೋಕನ ಅಂಕ ತಂಕ ದಾಕುಳಿಯೇ. ದೇಶಂತ ಕೊಡಿ ಕಡಿ ದ್ವೈತ ಮತನಿ ಪ್ರಸಾದಾಂತನ ಪವಾಡ ಪುರುಷಯೇ. ಕಾರ್ಣಿಕದ ವಾದಿರಾಜ ಸ್ವಾಮಿಗಳು ನಮ್ಮ ಶಿವಳಿ ದಾಖಲೆಯೇ, ನಮ್ಮ ಶಿವಳಿ ದಾಖಲೆಯೇ. ಲೋಕಂಟ ಮಂತ ದೇವೇಜ್ನ ಪೂಜೆ ಅಂಪುಣಾಕ್ಳು ನಮ್ಮ ಜನಕುಳಿಯೇ. ಲೋಕಂಟು ಮಂತ ದೇವೇಜ್ನ ಪೂಜೆ ಅಂಪುಣಾಕ್ಳು ನಮ್ಮ ಜನಕುಳಿಯೇ. ಲೋಕಂತ ಜನರನ್ನ ಸುಖ ಸುಖ ಕಷ್ಟಕ್ಕೆ ಎಡ್ಡೆ ಬೇಯಿಸಿತು ಪ್ರಸಾದ ಕೊಳ್ಪುಣಾಕ್ಲಿಯೇ. ಲೋಕಂತ ಜನರಿಗೆ ಸುಖ ಕಷ್ಟಕ್ಕೆ ಎಡ್ಡೆ ಬೇಯಿಸುತ್ತೆ ಪ್ರಸಾದ ಕೊಳ್ಪುಣಾಕ್ಲಿಯೇ. ಲೋಕಂಟು ಉಡುಪಿ ಹೋಟೆಲ್ ಸೃಷ್ಟಿ ಅಂತನಾಕ್ಳು ನಮ್ಮ ತುಳುವೇರಿಯೇ. ಲೋಕಂಟು ಉಡುಪಿ ಹೋಟೆಲ್ನ ಸೃಷ್ಟಿ ಅಂತನಾಕ್ಳು ನಮ್ಮ ತುಳುವೇರಿಯೇ. ಲೋಕಂಟು ಲಕ್ಷ ಗಂಟೆ ಜನಕ್ಲಿಗೆ ಎಡ್ಡೆ ಪದ ಅಶನ ತಯಾರಂಪುಣಾಕ್ಳು ನಮ್ಮ ಕುಲ ತಾಕ್ಲಿಯೇ. ಲೋಕಂಟು ಲಕ್ಷ ಗಟ್ಟಲೆ ಜನಕ್ಲಿಗೆ ಎಡ್ಡೆ ಪದ ಅಶನಂತ ತಯಾರಿ ಅಂಪುಣಾಕ್ಳು ನಮ್ಮ ತುಳುವೇರಿಯೇ. ವಾ ಬಂಗಂಗ್ಲ ನಟ್ಟಂತೆ ತಿಗಲೆ ಮೇಲೆತ್ತದು ನಡಪು ನಾಕ್ಲಿಯೇ. ವಾ ಬಂಗಂಗ್ಲ ನಟ್ಟಂತೆ ತಿಗಲೆ ಮೇಲೆತ್ತದು ನಡಪು ನಾಕ್ಲಿಯೇ. ವಾ ಕ್ಷೇತ್ರಂಟ್ಲ ತನುಮನ ದనంಟು ಸೇವೆ ಅಂಪುಣಾಕ್ಲಿಯೇ. ವಾ ಕ್ಷೇತ್ರಂಟ್ಲ ತನುಮನ ದನಂಟು ಸೇವೆ ಅಂಪುಣಾಕ್ಳು ನಮ್ಮ ಶಿವಳಿದಾಕ್ಲಿಯೇ. ಸತ್ಯಧರ್ಮ ನ್ಯಾಯಂತ ಸಾದಿಡು ನಡೆತು ಮೆರಪುನಾಕ್ಲಿಯೇ. ಧಾರ್ಮಿಕ ಸಾಹಿತ್ಯ ಸಾಂಸ್ಕೃತಿಕ ರಾಜಕೀಯ ಕ್ಷೇತ್ರಂಟು ಪೂಜಾರು ಪಡೆತನಾಕ್ಲಿಯೇ. ಧಾರ್ಮಿಕ ಸಾಹಿತ್ಯ ಸಾಂಸ್ಕೃತಿಕ ರಾಜಕೀಯ ಕ್ಷೇತ್ರಂಟು ಪೂಜಾರು ಪಡೆತನಾಕ್ಲಿಯೇ. ಪತ್ತು ಸೇರು ನಲ್ಪ ಒಂಜಿ ಶಕ್ತಿ ಬಂತು ನಮ್ಮ ಮುಲ್ಪ ಒಟ್ಟುಗಾತೆಯೇ. ಪತ್ತು ಸೇರು ನಲ್ಪ ಒಂಜಿ ಶಕ್ತಿ ಬಂತು ನಮ್ಮ ಮುಲ್ಪ ಒಟ್ಟುಗಾತೆಯೇ. ಪತ್ತು ಬಿರಳನ್ನು ಒಪ್ಪ ಅಂತತ ನಮ್ಮ ಮೋಕೆಡ್ ಬೆರಕು ನಾಕ್ಲಿಯೇ. ಪತ್ತು ಬಿರಳನ್ನು ಒಪ್ಪ ಅಂತತ ನಮ್ಮ ಮೋಕೆಡ್ ಬೆರಕು ನಾಕ್ಲಿಯೇ. ಕುಂದು ಕೊರತೆಯನ್ನು ತೆರಿತು ನಮ್ಮ ಮಂತ ಕ್ಷೇತ್ರಡು ಮೆರೆಯೊಡಿಯೇ. ಕುಂದು ಕೊರತೆಯನ್ನು ತೆರಿತು ನಮ್ಮ ಮಂತ ಕ್ಷೇತ್ರಡು ಮೆರೆಯೊಡಿಯೇ. ಪತ್ತಪ್ಪೆ ಜೋಕ್ಳು ಸಮಷ್ಟಿ ಆತು ತಾಂಗು ಕೊಳ್ತು ಬುಳಿಯೊಡಿಯೇ. ಪತ್ತಪ್ಪೆ ದಾಕ್ಳು ಸಮಷ್ಟಿ ಆತು ಒರೇ ಗೋರಿ ತಾಂಗು ಕೊಳ್ತು ಬುಳಿಯೊಡಿಯೇ. ನಮಸ್ಕಾರ. ಬಾರಿ ಪೊರ್ಲುಡು ಕವನ ವಾಚನ ಅಂತೇರು. ನಿಂಕುಳು ಚಪ್ಪಾಳೆ ಪಾಪಣ್ ಮಾತ್ರ. ನನ್ನ ಜಾದು ಶ್ರೇಯಸ್. ಎಂಕುಳಿತ್ತೆ ಮುಟ ಕವನ ಕೇಂಡ, ಅಂದ್, ಪದ್ಯ ಕೇಂಡ, ಅಂದ್, ನೃತ್ಯ ಸುಯ. ನನ್ನ ಜಾತ ಗೊತ್ತುಂಡ ನಿಂಕ್? ಜಾದು? ನನ್ನ ನಿಂಗೆ ಗೊತ್ತಿದ್ಯಾ ಪಂಡ್ಲಗೆರೆ? ಒಂದಿತ್ತ ಮಂತ ಒಟ್ಟಿಗೆ ಅಂಫೇರ. ಹಾ. ಓಹೋ ಸರಿ. ಅಪಂಡ ಸ್ವರಶ್ರೀ ಬಳಗ ಪಣ್ಪುಣೋ ಸುರತ್ ಕಲ್ದೋ ಬಳಗ ಸುರತ್ ಕಲ್ತ್ಕ ಇಡೆ ಬರ್ತೇರು. ಅಕ್ಲೇನೋ ಸಂಕೀರ್ತನದ ಮೂಲಕ ವಾದಿರಾಜರ ರಚನೆ ಅಂತನೋ ಸಂಕೀರ್ತನೆಡು ಭಾಗವಹಿಸೋರೆ ಉಳ್ಳೇರು ಭಾರತಿ ಪೆಜತ್ತಾಯ, ಶ್ರೀಲಕ್ಷ್ಮಿ ಪೆಜತ್ತಾಯ, ರಮ್ಯಾ ಕಾರಂತ, ರಾಜಶ್ರೀ ಶ್ರೀಧರ, ಭಾರತಿ ಪ್ರಸಾದ್, ಶುಭಾ ರಾವ್, ಅಭಿನೇತ್ರಿ ಆರ್ ರಾವ್, ರೇಖಾ ಪ್ರದೀಪ್, ಸ್ವಾತಿ ಭಟ್, ಶ್ರೀನಿಧಿ ಕಾರ್ತಿಕ್ ಭಟ್, ಬೆತ್ತ ಚಿನ್ಮಯಿ. ಜೋರಾದ ತಪ್ಪಳೆ ಬಿಟ್ಟು ಅಂತ ಕೇಳೋಂತುಳ್ಳ ಅಕ್ಲೆಗ್ ಪ್ರೋತ್ಸಾಹ ಕೊಡಬೇಕು. ಶೋಮಿ ನಾರಾಯ ಜಯ ಲಕ್ಷ್ಮೀ ನಾರಾಯಣ, ಲಕ್ಷ್ಮೀ ನಾರಾಯಣ, ಮಹಾಲಕ್ಷ್ಮೀ ನಾರಾಯಣ, ರುಗ್ಮಭೂಷಣ ಪಾಲಿ ಸೆನ್ನನು ತಿಗ್ಮ ಕಿರಣ ಶತಪ್ರಭಾ, ರುಕ್ಮಿಣೀ ಪವನಾರ್ಚ ಸತ್ಪದ ಉಗ್ಮ ಉಡುಪಿಯ ಕೃಷ್ಣನೇ, ಲಕ್ಷ್ಮೀ ನಾರಾಯಣ ಜಯ ಲಕ್ಷ್ಮೀ ನಾರಾಯಣ, ಲಕ್ಷ್ಮೀ ನಾರಾಯಣ, ಮಹಾಲಕ್ಷ್ಮೀ ನಾರಾಯಣ, ದ್ವಾರಕಾಪುರದಲ್ಲಿ ದೇವಕಿ ಸರಸ ಬಾಲಕಲೀಲೆಯ ತೋರು ಎನ್ನುತ್ತಲಿ ದಧಿಯ ಮಥಿಸಲು ಕರುಣಿ ಬಾಲ್ಯವ ತೋರಿದೆ, ಲಕ್ಷ್ಮೀ ನಾರಾಯಣ ಜಯ ಲಕ್ಷ್ಮೀ ನಾರಾಯಣ, ನಾರಾಯಣ, ಮಹಾಲಕ್ಷ್ಮೀ ನಾರಾಯಣ, ತೊಡೆಯನೇರಿ ಸ್ತನ್ಯಪಾನವ ಮಾಡಿ ಮೋದವ ತಾಯಿಗೆ ಕೊಡುತ್ತ ಕಡೆಗೋಲು ನೇಣು ಸಹಿತಲೆ ಪ್ರೌಢನೀನಪಹರಿಸಿದೆ, ಲಕ್ಷ್ಮೀ ನಾರಾಯಣ ಜಯ ಲಕ್ಷ್ಮೀ ನಾರಾಯಣ, ಲಕ್ಷ್ಮೀ ನಾರಾಯಣ, ಮಹಾಲಕ್ಷ್ಮೀ ನಾರಾಯಣ, ಮೋಸರ ಭಾಂಡವನುಡೆದು ಬೆಣ್ಣೆಯ ನಸುನಗುತ್ತಲೇ ಭಕ್ಷಿಸಿ ಶೇಷಶಯನ ನೀನು ಕುಣಿಯೇ ಸಂತೋಷ ಪಟ್ಟಳು ದೇವಕಿ, ಲಕ್ಷ್ಮೀ ನಾರಾಯಣ ಜಯ ಲಕ್ಷ್ಮೀ ನಾರಾಯಣ, ಲಕ್ಷ್ಮೀ ನಾರಾಯಣ, ಮಹಾಲಕ್ಷ್ಮೀ ನಾರಾಯಣ, ದೂರದಿಂದಲೇ ಕಂಡು ರುಕ್ಮಿಣಿ ಹರುಷದಿ ಶಿಶು ರೂಪವ ತರುಣ ರೂಪವ ನೀನು ಪುನರಪಿ ತೋರೆಲೋ ಸತಿ ನುಡಿದಳು, ಲಕ್ಷ್ಮೀ ನಾರಾಯಣ ಲಕ್ಷ್ಮೀ ನಾರಾಯಣ, ಲಕ್ಷ್ಮೀ ನಾರಾಯಣ, ಮಹಾಲಕ್ಷ್ಮೀ ರಾಯಣ ವಿತತ ವೈಭವ ಈ ಪರಿಯಲಿ ಪ್ರತಿಮೆಯನ್ನು ಮಾಡಿಸಿ ಸತತ ಪೂಜೆಯ ಮಾಡ್ಪರೆ ಅತಿ ಪ್ರೀತಿಯಿಂದ ಕೊಡೆನಗೆ ಲಕ್ಷ್ಮೀ ನಾರಾಯಣ ಜಯ ಲಕ್ಷ್ಮೀ ನಾರಾಯಣ ಲಕ್ಷ್ಮೀ ನಾರಾಯಣ ಮಹಾಲಕ್ಷ್ಮೀ ರಾಯಣ ರಮಣೀ ಪರಿ ಪೇಳೆ ವಿಶ್ವಕರ್ಮನಿಂದ ಮಾಡಿಸಿ ಕಮಲನಾಭನು ಇತ್ತು ಅದರಲ್ಲಿ ವಿಮಲ ಪೂಜೆಯ ಕೊಂಡನು ಲಕ್ಷ್ಮೀ ನಾರಾಯಣ ಜಯ ಲಕ್ಷ್ಮೀ ನಾರಾಯಣ ಲಕ್ಷ್ಮೀ ನಾರಾಯಣ ಮಹಾಲಕ್ಷ್ಮೀ ನಾರಾಯಣ ವೀರ ನಿನ್ನವ ತಾರ ಕಾರ್ಯವು ಪರಿಸಮಾಪ್ತವು ಆಗಲೂ ಸುರಪನಂದನ ತತ್ಪ್ರತಿಮೆಯ ಶರಧಿ ತೀರದ ಲಿಟ್ಟನು ಲಕ್ಷ್ಮೀ ನಾರಾಯಣ ಜಯ ಲಕ್ಷ್ಮೀ ನಾರಾಯಣ ಲಕ್ಷ್ಮೀ ನಾರಾಯಣ ಮಹಾಲಕ್ಷ್ಮೀ ನಾರಾಯಣ ನಾವೆಯಲ್ಲಿ ಗೋಪಿಚಂದನ ಸಂವೃತಾಕ್ಷೆಯು ಬರುತ್ತಿರೆ ನಾವೆಯೊಡೆಯಲು ಮಧ್ವ ಮುನಿಪನು ಭಾವದಿಂದಲಿ ತಂದನು ಲಕ್ಷ್ಮೀ ನಾರಾಯಣ ಜಯ ಲಕ್ಷ್ಮೀ ನಾರಾಯಣ ಮೀನಾರಾಯಣ ಮಹಾಲಕ್ಷ್ಮೀ ನಾರಾಯಣ ಲಕ್ಷ್ಮೀ ನಾರಾಯಣ ಜಯ ಲಕ್ಷ್ಮೀ ನಾರಾಯಣ ಲಕ್ಷ್ಮೀ ನಾರಾಯಣ ಮಹಾಲಕ್ಷ್ಮೀ ನಾರಾಯಣ ಅಮರರೊಡೆಯ ಶ್ರೀಮರುತ್ಪತಿ ತತ್ಪ್ರತಿಷ್ಠೆಯ ವಿರಚಿಸಿ ಕುಮುದ ಬಂಧು ಕ್ಷೇತ್ರದಲ್ಲಿ ಅಮಿತ ಪೂಜೆಯ ಮಾಡುತ್ತಾ ಲಕ್ಷ್ಮೀ ನಾರಾಯಣ ಜಯ ಲಕ್ಷ್ಮೀ ನಾರಾಯಣ ಲಕ್ಷ್ಮೀ ನಾರಾಯಣ ಮಹಾಲಕ್ಷ್ಮೀ ನಾರಾಯಣ ನನ್ನ ಹಿರಿಯರ ಪುಣ್ಯ ಫಲಿಸಲು ನಿನ್ನ ಪೂಜೆಯ ಮಾಡುತ್ತಾ ಧನ್ಯನಾದೆನು ಮುಕ್ತಿ ಕರಗದ ಎನ್ನ ಗಾಯಿತು ಕೃಷ್ಣನೇ ಲಕ್ಷ್ಮೀ ನಾರಾಯಣ ಜಯ ಲಕ್ಷ್ಮೀ ನಾರಾಯಣ ಲಕ್ಷ್ಮೀ ನಾರಾಯಣ ಮಹಾಲಕ್ಷ್ಮೀ ನಾರಾಯಣ ಮಧ್ವ ಪೂಜಿತ ರಕ್ಷಿಸೆನ್ನನು ಸಾಧ್ವ ಸೋಜಿತ ಸದ್ಗುಣ ಸಾಧ್ವಲಂಕೃತ ವೇಷ ಮುಕ್ತಿ ಪದಾಬ್ಜನೆ ರಘುತಿಲಕನೆ ಲಕ್ಷ್ಮೀ ನಾರಾಯಣ ಜಯ ಲಕ್ಷ್ಮೀ ನಾರಾಯಣ ಲಕ್ಷ್ಮೀ ನಾರಾಯಣ ಮಹಾಲಕ್ಷ್ಮೀ ನಾರಾಯಣ ನಾರಾಯಣೋ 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 ಮುದ್ದು ಮುಖದಾತ ನಮ್ಮ ಮುಖ್ಯ ಪ್ರಾಣನಾಥನೋ ಸದ್ಗುರು ಪೂಜಿತ ವಾಯು ಜಾತನೋ ರಾಮದೂತನೋ ನಾರಾಯಣೋ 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 ಸಾಗರವ ದಾಟಿದದಿ ಶೂರನೋ ಕಂಠೀರವೋ ನಾಗಭೂಷಣ ಮಹಾರುದ್ರ ತೇಜನೋ ಯತಿರಾಜನೋ ನಾರಾಯಣೋ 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 ವಾನರ ರೂಪೀಲಿ ಮುದ್ರೆ ಇತ್ತನೋ ವನ ಕಿತ್ತನೋ ವಾನರರ ಕುಲಕ್ಕೆಲ್ಲ ಭೀಮನೋ ಸಾರ್ವಭೌಮನೋ ನಾರಾಯಣೋ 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 ಜಾನಕಿ ಜಾನಿಯ ವೈರಿ ಚಂಡನೋ ಪ್ರಚಂಡನೋ ಆ ನಗರವನ್ನೆಲ್ಲ ಸುಟ್ಟನೋ ಬಲು ದಿಟ್ಟನೋ ನಾರಾಯಣೋ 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 ಹಯವದ ನಾನಾ ಚೆಲ್ವ ತೇಜನೋ ಯತಿರಾಜನೋ ಮಾನಿನಿ ಸೀತೆಯ ಕಂಡು ಬಂದನೋ ಮುಂದೆ ನಿಂದನೋ ನಾರಾಯಣೋ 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 ನಾರಾಯಣೋ. ನಮ್ಮ ಪರ್ಬದ ಸಮಯದ ಅಂಪುಣಂಚಿನ ಈ ತುಳಸಿ ಸಂಕೀರ್ತನೆಡು ಈ ರಂಗಡ ಅಂತತ್ ಪರ್ಬದನೇ ಒಂಜಿ ವಾತಾವರಣ ನಕಲು ಸೃಷ್ಟಿ ಅಂತೇರು. ಬಟ್ ನನಜದು ನನಜದು ಅವು ಬೆತ್ತು ಸೂಕ ಮಸ್ತ್ ಜನ ಅವಳು ಎಂತನೋ ಸೂಪೆ ಮಂತೆಲ್ಲ ಬತ್ತತ್ ಆಸನ ಸ್ವೀಕಾರ ಅಂಪೊಡು ಅಂತ ಎಂಗುಳು ಕೇಣಂತುಳ್ಳ ಎಂತನಾಕ್ಲಿಡ ಮಂತೆರಡಲ ಆಸನ ಸ್ವೀಕಾರ ಅಂತತ್ ಈ ಕಾರ್ಯಕ್ರಮನು ಸುವೋಡು ನಮ ಕೇಣಂತುಳ್ಳ. ಇಂಚನೆ ನನಕ್ ಈ ಸಾಂಸ್ಕೃತಿಕ ಕಾರ್ಯಕ್ರಮಕ್ಕೆ ಒಂಜಿ ಕಿಂಜ ವಿರಾಮ ಕೊಳ್ಕ. ಸಭಾ ಕಾರ್ಯಕ್ರಮ 1 ಗಂಟೆ ನಡೆಯರ ಉಂಡು, ಅವು ಆಯ್ ಬೆತ್ತು ಕುಡಾ ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಡಪುಣು. ಇಂಚ ಇಪ್ಪುಣಗ ಈ ಅರೇಂಜ್ಮೆಂಟ್ಸ್ ನರುಟು ಕೊಳಲು ವಾದನ ಅಂಪರೆ ಬರೋಂತುಳ್ಳೇರು ರಾಜೇಶ್ ಬಾಗ್ಲೋಡಿ ಬೆತ್ತು ಶಿಷ್ಯರ್ನಾಕುಳು ಒಂದು ಬೆತ್ತು ಕೂಡ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಉಂಡು. ನಿಂಕುಳು ಓಳ್ಳ ಒಡೆಗಲ ಪೋರೆದ್ದಿ ಎಂಕುಳು ಬನ್ನಗ ನನಾತ್ ಜನ ಸೇರುಲಕ್ಕ ನಿಂಕುಳು ಸುವನುಡು ಮಂತೆರೆಗ್ಲ ಪ್ರೋತ್ಸಾಹ ಕೊರಡು ಪಣಂತು ಇತ್ತೆ ಕೊಳಲು ವಾದನಗ್ ರಾಜೇಶ್ ಬಾಗ್ಲೋಡಿ ಬೆತ್ತು ಬಳಗನು ಆಧಾರತ್ತು ಸ್ವಾಗತ ಅಂಪುಡು ಪಂಟು ಮಂತೆಡಲ ಕೇಣಂತುಳು. ಸೇರ್ದನು ಮಾಂತ ಶಿವಳ್ಳಿ ಬಂಧುಳೆಗಳ ಕೈ ಮುಗಿಯುವಂತುಳ್ಳೆ. ಉಡುಪಿದು ಮಹಾಬಲ್ ಭಟ್ ಪನ್ಪುಣಂಚಿನೋ ಕಕ್ಕಿಲ್ಲಯರಕುಳು ಒಂಜಿ ವಿದ್ವಾಂಸರು ಒಂಜಿ ಪಾತೆರ ಪಂಡಿತನು ನೆನಪಂತಂತೂ ಈ ಕಾರ್ಯಕ್ರಮ ದುಂಬುಕೊಣಂತುಳ್ಳೆ. ಧರ್ಮ ಜಿಡ್ಡು ಧರ್ಮ ನಡೆಟು ನಡತೊಂದು ಬತ್ ನಡತೊಂತು ಬತ್ತತು ತುಳುವಮ್ಮಗು ನಮ್ಮ ತನ್ನಿಕೊಳಡು ತಾಂಡ ಪತ್ತು ಕೈಕೊಳು ಒಟ್ಟಿಗೆ ಸೇರೋಡು. ಅಪಗ ಮಾತ್ರ ಪೊರ್ಲಗಂಟದ ಪಿಂಗಾರ ಪುಷ್ಪ ಅರಳೋಣು. ಅಂಚಿನ ಅರಳೋಪಣ ಶಕ್ತಿ ಇತ್ತಂಡ ಅವು ಬ್ರಾಹ್ಮಣರಿಗೆ ಮಾತ್ರ. ಬ್ರಾಹ್ಮಣರಿನ ಸಾಮರ್ಥ್ಯ ಜಾದ ಪಂಡ ಅಕಳಿಗೆ ಅರಳೋಪಣ ಶಕ್ತಿ ಉಂಡು. ಇಂದು ಅರಳೋಣಂಚಿನ ಪೊರ್ತು ಆಚರಣೆಡು ಆದರ್ಶ, ವಿಚಾರ ಉಂಟು ವಿವೇಕ, ಸುಮನಸ್ಸುದ ಸಿದ್ಧಾಂತ, ನಿಯಮ ಉಂಟು ನಿಷ್ಠೆ. ಭಾರದ್ವಾಜ, ವಸಿಷ್ಠ, ಕಾಶ್ಯಪ, ವಿಶ್ವಾಮಿತ್ರ, ಕೌಶಿಕ, ಶಾಂಡಿಲ್ಯ, ಗಾರ್ಗ್ಯ ಇಂಚ ಸೊನ್ಪತ್ತ ನಾಲ್ ಗೋತ್ರೋಂಕುಳು, ಐಕ ಸರಿಯಾನ ಸೂತ್ರೋಂಕುಳು. ಇಂದು ಬ್ರಹ್ಮತ್ವದ ವಿಶೇಷ. ಆನೆತ್ತಾವರಣೆ ಬ್ರಹ್ಮತೇಜೋ ಬಲಂ ಬಲಂ ಪನ್ಪುಣ ಪಾತೆರ ಪುಟ್ಟಣು. ಆ ಸಾನ್ನಿಧ್ಯ ಒಲೆಂಕು ಸಿಕ್ಕುಬೂಳ್ನ ಮಾಂತರು ಕೂಡ ಜ್ಯೋತಿರ್ಮಯ ಆಪುಣಿಕೆರೆ. ದಾಸ್ಯ ಬುದ್ಧಿಡು ಪಾರಾಪುಣಂಚಿನೋ ಮುಕ್ತ ಮತಿಳಿಗೆ ಈ ಸಮಾಜ ಉಂಟು ಮಹಾಲಿಂಗನ ಸೌಖ್ಯ ಉಂಡು. ಇಂದು ಸ್ವತಂತ್ರ ಮತಿಗಳನ್ನು ಧೀರ ಸಾಮ್ರಾಜ್ಯ. ಮೂಡು ಸಾಕ್ಷಾತ್ಕಾರಣ ವಿನಃ ಬಲಾತ್ಕಾರ ಇದ್ದಿ. ಮುಳ್ತು ಸಾದಿ ಮುಳ್ತೋ ಸಾದಿ ಬುದ್ಧಿ ಮುಳ್ತೋ ಗುರಿ ಸಿದ್ಧಿ. ಮಧ್ವಾಂಬುದಿಡು ನಮ್ಮ ಮಾಂತ ಮುಳುಕುತು ಮಡಿಯಾವಡು. ನಮ್ಮ ಕರಳುಗು ಅಂಟಿತ್ತನಂಚಿನ ಮಾಂತ ಕವಚ ಮಾಂತ ಅಸಾಧ್ಯದು ಅಜ ಜಾಡ್ಯಂತ ಕವಚ ಮಾಂತ ಕಳಚಿತು ಬೂಳೋಡು. ಉಪೇಕ್ಷದ ಭಾವ ಮೂಲೆ ಸೇರಡು. ಅನುಷ್ಠಾನ ಪನ್ಪುಣಂಚಿನ ಅಪೇಕ್ಷದ ಭಾವ ಆ ತಾರುಣ್ಯ ನಮ್ಮೊಳಿ ನಲಿಪೊಡು. ಅಂಚಾಂಡ ಮಾತ್ರನೇ ನಮ್ಮ ಚಿತ್ತೊಂತು ಚಿಮ್ಮುನಂಚಿನೋ ನೀರಿಡ್ತಾವರ ಎಂಕುಳು ಎಂತುನೋ ದಿಗಂತ ಮಾಂತ ಬಂಗಾರದ ಬೆಟ್ಟಂಕುಳ ಆಪಣು, ಚಿನ್ನದ ಬೆಟ್ಟಂಕುಳ ಆಪಣು. ಈ ಸಿದ್ಧಾಂತನ ಅನುಸಂಧಾನ ಅಂತಂತೂ ವಿಧಾನ, ಸಂಸ್ಕಾರ, ಶ್ರದ್ಧೆ ಈ ಮೂಜೇನು ಜೀವನ ಸೂತ್ರ ಪಂಡಿತು ಒಳಿತೊಂತು ಬತ್ತನಂಚಿನೋ ಶಿವಳ್ಳಿ ಬ್ರಾಹ್ಮಣರು ಎಂಕುಳು ಪಣ್ಪುಣೇಕ್ ಹೆಮ್ಮೆ ಪಡುವಂತು, ಅಭಿಮಾನ ಪಡುವಂತು, ಪೊರ್ಲಗಂಟದ ಮಾರ್ಗನ ನಂಗೆ ಸೋಜೋತುಕೊಳ್ಳಂಚಿನ ಮಧ್ವಾಚಾರ್ಯನನ್ನು ಈ ದೇಹ ಪನ್ಪುಣ ಕಲಶಂತ ಬ್ರಹ್ಮ ಪದೊಂತಿಜೊಂತು ಪಂಡ ಮಧ್ಯಭಾಗೊಂಟಿಜೊಂತು ಈ ಕಾರ್ಯಕ್ರಮವನ್ನು ಪ್ರಾರಂಭಿಸುವಂತುಳ್ಳ. ಇನಿತೋ ಈ ಪೊರ್ಲಗಂಟದ ಶಿವಳ್ಳಿ ಸ್ಪಂದನ ಕಾರ್ಯಕ್ರಮ ಉಂಟು ಎಂಕುಳಂಟು ಉಪ್ಪುನಂಚಿನೋ ಶ್ರೀ ಕ್ಷೇತ್ರ ಕಟೀಲಿದು ಅನುವಂಶಿಕ ಮುಕ್ತೇಶ್ವರರು ಶ್ರೀ ಲಕ್ಷ್ಮೀನಾರಾಯಣ ಆಸರಣ್ಯರು. ಅಂಚನೆ ಈ ಸಮಾರಂಭದ ಅಧ್ಯಕ್ಷತೆಯನ್ನು ಇತ್ತ ವಹಿಸೊಂಡ್ರು ಪುಣಕುಳು ತುಳು ಶಿವಳ್ಳಿ ಬ್ರಾಹ್ಮಣ ಸಭಾ ದಕ್ಷಿಣ ಕನ್ನಡ ಜಿಲ್ಲೆದ ಅಧ್ಯಕ್ಷರಾನೋ ಡಾಕ್ಟರ್ ಎಂ ಎಂ ದಯಾಕರ್. ಮಲ್ಲು ಬಿನ್ನಿರಾತ್ ಎಂಕುಳಂಟು ಉಪ್ಪುನಂಚಿನೋ ಕರ್ನಾಟಕ ರಾಜ್ಯ ಬ್ರಾಹ್ಮಣ ಅಭಿವೃದ್ಧಿ ಮಂಡಳದ ಅಧ್ಯಕ್ಷರು ಶ್ರೀ ಎಚ್ ಎಸ್ ಸಚ್ಚಿದಾನಂದ ಮೂರ್ತಿಗಳು. ಶಾರದಾ ವಿದ್ಯಾಲಯ ಮಂಗಳೂರದ ಅಧ್ಯಕ್ಷರಾನಂಚಿನೋ ಶ್ರೀ ಎಂ ಬಿ ಪುರಾಣಿಕ್, ಶ್ರೀ ಹರಿಕೃಷ್ಣ ಪುನರೂರು ಧರ್ಮದರ್ಶಿಗಳು, ಕಲ್ಕೂರ ಪ್ರತಿಷ್ಠಾನ ಮಂಗಳೂರದು ಶ್ರೀ ಪ್ರದೀಪ್ ಕುಮಾರ ಕಲ್ಕೂರರು, ಶಿವಳ್ಳಿ ಸ್ಪಂದನ ಮಂಗಳೂರದ ನಿಯೋಜಿತ ಅಧ್ಯಕ್ಷರಾನ ಕೆ ಕೃಷ್ಣ ಭಟ್ ಕದ್ರಿ. ಮೊಕಲೇನು ಪ್ರೀತಿಡು ಕೊಂಡಾಟುಂಟು ವೇದಿಕೆಗೆ ಒಳತಂತುಳ್ಳೆ. ದಯಜೀತ್ ಮಾಂತ ಬಿನ್ನೆರ್ಲ ವೇದಿಕೆಗೆ ಬರೋಡು ಅಂತ ಕೇಳಂತೊಳ್ಳೆ. ದೇರಬೈಲು, ಕೈಕಂಬ, ಕಾವೂರು, ಕದ್ರಿ, ಎಡಪದವು, ಸುರತ್ಕಲ್, ಪಾವಂಜೆ, ಅಶೋಕನಗರ, ಮಂಗಳಾದೇವಿ, ಕುಡುಪು, ಎಕ್ಕಾರು, ತಲಪಾಡಿ ಈ ವಲಯದ ನಿಯೋಜಿತ ಅಧ್ಯಕ್ಷರನಕುಳು ದಯಜಿತ್ ವೇದಿಕೆಗೆ ಬರಡು ಅಂತ ಕೇಳುತ್ತೊಳ್ಳೆ. ದೇರಬೈಲು, ಕೈಕಂಬ, ಕಾವೂರು, ಕದ್ರಿ, ಎಡಪದವು, ಸುರತ್ಕಲ್, ಪಾವಂಜೆ, ಅಶೋಕನಗರ, ಮಂಗಳಾದೇವಿ, ಕುಡುಪು, ಎಕ್ಕೂರು, ತಲಪಾಡಿ. ನೆತ್ತ ನಿಯೋಜಿತ ಅಧ್ಯಕ್ಷರನಕುಲು ದಯಜೀತ್ ವೇದಿಕೆಗೆ ಬರೋಡು ಅಂತ ಕೇಳುತ್ತೊಳ್ಳೆ. ಬಂದುಳೆ ಗರ್ಭಾಷ್ಟಮ ಉಂಟು ಉಪನಯನ ಸಂಸ್ಕಾರ ಅಂತ ಪೂತಗಾತ್ರರಾನೋ ಮಾಂತ ಬ್ರಾಹ್ಮಣೆ ಕುಳ ಏಪ ಜನ್ನದಾರನು ಪಾಡೋಣವೆರ ಐತು ಬೆತ್ತು ಜಪಾನುಷ್ಠಾನುಂಟು ಎಂಕುಳೆ ಎಂಕುಳು ತೊಡಗಿಸಿಕೊಳ್ಬಣಂಚುನು ಕರ್ತವ್ಯ ಎಂಕಳೆಗವು. ಆ ಸನಾತನೀಯವಾದಂಚನು ಸಂಸ್ಕಾರನು ಪತುಂತು ಧರ್ಮ ರಕ್ಷಣೆಗೆ ದುಂಬು ಪೋಡು ತಾಂಡ ನಂಗೆ ವೇದದ ಬಲಬೋಡು, ಬ್ರಹ್ಮ ಬಲಬೋಡು. ಆ ವೇದ ಘೋಷಣೆ ಅಂತಂತೂ ಈ ಕಾರ್ಯಕ್ರಮವನ್ನು ಪ್ರಾರಂಭಿಸುವಂತುಳ್ಳ ವೇದಘೋಷ ಶ್ರೀಕರ ಕೆ ಕುಣ್ಣಾಯರು, ಶ್ರೀವತ್ಸ ಬಳ್ಳಕುರಾಯರು, ಶ್ರೀಶಪುತ್ರಾಯರು, ರವಿಪ್ರಸಾದ ಪುತ್ರಾಯರು, ಅಂಚನೆ ನಿತೀಶ್ ಭಟ್ ಮಕ್ಕಳು ವೇದಘೋಷದ ಮೂಲಕವಾತು ಈ ಕಾರ್ಯಕ್ರಮವನ್ನು ಪ್ರಾರಂಭ ಪಡುವಂತ ಕೇಳುತ್ತೊಳ್ಳೆ. ಶ್ರೀ ಗುರುಭ್ಯೋ ನಮಃ. ಹರಿ ಓಂ. ಗಣಾನಾಂ ತ್ವಾ ಗಣಪತಿಗಂ ಹವಾಮಹೇ ಕವಿಂ ಕವೀನಾಮುಪಮಶ್ರವಸ್ತಮಂ ಜ್ಯೇಷ್ಠರಾಜಂ ಬ್ರಹ್ಮಣಾಂ ಬ್ರಹ್ಮಣಸ್ಪತ ನ ಶೃಣ್ವನ್ನೋತಿಭಿಃ ಸೀದಸಾದನಂ. ಓಂ ಉದೋತ್ಯಂ ಜಾತವೇದಸಂ ದೇವಂ ವಾಹಂತಿ ಕೇತವಾಃ ದೃಶೇ ವಿಶ್ವಾಯ ಸೂರ್ಯಂ ಅಪತ್ಯೇ ತಾಯವೋ ಯಥಾ ನಕ್ಷತ್ರಾಯಂತ್ಯಕ್ತುಭಿಃ ಸೂರಾಯ ವಿಶ್ವಚಕ್ಷಸೆ ಅದೃಶ್ರಮಸ್ಯ ಕೇತವೋ ವಿರಶ್ಮಯೋ ಜನಾಂ ಅನು ಭ್ರಾಜಂತೋ ಅಗ್ನಯೋ ಯಥಾ ತರಣಿರ್ವಿಶ್ವದರ್ಶ್ಯತೋ ಜ್ಯೋತಿಷ್ಕೃದಾಸಿ ಸೂರ್ಯ ವಿಶ್ವಮಾಭಾಸಿ ರೋಚನಂ ಪ್ರತ್ಯಂಗ್ ದೇವಾನಾಂ ವಿಷ ಪ್ರತ್ಯಂಗುದೇಶಿ ಮಾನುಷಾನ್ ಪ್ರತ್ಯಂಗ್ ವಿಶ್ವಂ ಸರ್ದೃಶೇ ಯೇನ ಪಾವಕಚಕ್ಷಸಾ ಪುರಣ್ಯಂತಂ ಜನಾಂ ಅನು ತ್ವಂ ವಾರುಣ ಪಶ್ಯಾಸಿ ವಿದ್ಯಾಮೇಷ ರಜಸ್ಪೃತ್ವಹಾಮಿಮಾನೋ ಅಕ್ತುಭಿಃ ಪಶ್ಯನ್ ಜನ್ಮಾನಿ ಸೂರ್ಯ ಸಪ್ತತ್ವಾ ಹರಿತೋ ರಥೇ ವಹಂತಿ ದೇವಸೂರ್ಯ ಶೋಚಿಷ್ಕೇಶಂ ವಿಚಕ್ಷಣ ಅಯುಕ್ತ ಸಪ್ತಶುಂಧವ ಸೂರ್ಯೋ ರಥಸ್ಯ ನಪ್ತ್ಯಾಃ ತಾಭಿರ್ಯಾತಿ ಸ್ವಯುಕ್ತಭಿಃ ಉದ್ವಯಂ ತಮಸಸ್ಪರಿ ಜ್ಯೋತಿಷ್ಪಶ್ಯಂತ ಉತ್ತರಂ ದೇವಂ ದೇವತ್ರಾ ಸೂರ್ಯಮಗನ್ಮ ಜ್ಯೋತಿರುತ್ತಮಂ ಉದ್ಯನ್ನದ್ಯಮಿತ್ರಮಃ ಆರೋಹನ್ನುತ್ತರಾಂ ದಿವಂ ಹೃದ್ರೋಗಂ ಮಮ ಸೂರ್ಯ ಹರಿಮಾಣಂಚ ನಾಶಯ ಶುಕೇಶು ಮೇ ಹರಿಮಾಣಂ ರೋಪಣಕಾಸು ದಧ್ಮಸಿ ಅಥೋ ಹಾರಿದ್ರವೇಷು ಮೇ ಹರಿಮಾಣಂ ನಿಧಧ್ಮಸಿ ಉದಾಗಾದಯಮಾದಿತ್ಯೋ ವಿಶ್ವೇನ ಸಹಸಾ ಸಹ ದೃಷಂತಂ ಮಹ್ಯಂ ರಂದಯನ್ಮೋ ಅಹಂ ದೃಷತೆ ರಥಂ. ಓಂ ಭದ್ರಂ ಕರ್ಣೇಭಿः ಶೃಣುಯಾಮ ದೇವಾಃ ಭದ್ರಂ ಪಶ್ಯೇಮಾಕ್ಷಭಿರ್ಯಜತ್ರಾಃ ಸ್ಥಿರೈರಂಗೈಸ್ತುಷ್ಟುವಾಗುಂಸಸ್ತನೂಭಿः ವ್ಯಷೇಮ ದೇವಹಿತಂ ಯದಾಯುಃ ಸ್ವಸ್ತಿ ನ ಇಂದ್ರೋ ವೃದ್ಧಶ್ರವಾಃ ಸ್ವಸ್ತಿ ನಃ ಪೂಷಾ ವಿಶ್ವವೇದಾಃ ಸ್ವಸ್ತಿ ನಸ್ತಾರ್ಕ್ಷ್ಯೋ ಅರಿಷ್ಟನೇಮಿಃ ಸ್ವಸ್ತಿ ನೋ ಬೃಹಸ್ಪತಿರ್ದಧಾತು. ಓಂ ಶಾಂತಿ ಶಾಂತಿ ಶಾಂತಿಃ. ಏತು ಪೊರ್ಲುದು ಒಂಜಿ ಸಂಸ್ಕಾರ ಸುಲಿ ಬ್ರಾಹ್ಮಣ ಕೊಳ್ನು ಪ್ರಾರ್ಥನೆ ಅಂಪುನಾಗ ಎದುರುಡುಪುಣಂಚಿನ ಆತು ಸಭಾಸದರ್ ನೆಟ್ಟು ಒಂಜಿ 75% ಜನ ಕಣ್ಣು ಮುಚ್ಚಿತು ತನಕಳ್ನ ತನ್ಕಳ್ನ ಎರಡೂ ಕೈಗಳನ್ನು ಅಂಜಲಿ ಬದ್ಧರಾತು ಕುಳಿತಿತ್ತಾರೆ. ಈತು ಪೊರ್ಲುದ ಸಂಸ್ಕಾರ ಸೂರ್ಯ ಸಿಕ್ಕುಣ ಬ್ರಹ್ಮ ಸಭೆಟು ಮಾತ್ರ ವೇದಘೋಷಣ ಅಂತ ತಾನು ಎಂಕಳ್ನ ಒಳೆಯಿಡುಪುಣಂಚಿನ ಆ ಸತ್ವಂಕು ಆ ತತ್ವಂಕು ಕೈ ಮುಗಿತಾನು. ಎಂಕುಳು ಉಪ್ಪುಣಂಚಿನ ಎಂಕುಳು ಉಪ್ಪುಣಂಚಿನ ಮಾಂತ ಬಿನ್ನೇರ್ನಗಳು ಬರ್ತನಂಚಿನ ಮಾಂತ ಬ್ರಹ್ಮ ತೇಜಸ್ವಿಳಿಗೆ ಮಾಂತ ಸ್ವಾಗತ ಕೊಳ್ರೆ ಎಂಕುಳೊಟ್ಟಿಗೆ ಬರುಂತುಳ್ಳೇರು. ಪ್ರಾಸ್ತಾವಿಕದ ಈ ಪ್ರಾಸ್ತಾವಿಕ ಪಂಡ ಈ ಶಿವಳ್ಳಿ ಸ್ಪಂದನದ ಯೋಚನೆ ಇಂಚ ಪುಟ್ಟುನು ಮುಂದಿನ ಯೋಜನೆ ಮಾಂತ ಜಾದ ಉಂಡು. ಇಂದಿನ ಪೊರ್ಲ ಗಂಟದ ಪಾತ್ರ ಉಂಟು ನುಡಿ ತೋರಣುಂಟು ಕಟ್ಟರೆ ಎಂಗಳೊಟ್ಟಿ ಬರುಂತುಳ್ಳೀರು ನಿಯೋಜಿತ ಕಾರ್ಯದರ್ಶಿ ಶ್ರೀ ಗಣೇಶ್ ಹೆಬ್ಬಾರ್. ತೆರೆನಗ್ಲು ಪಣ್ಪೇರು ಒಯ್ಕಲ ಒಂಜಿ ಕಾಲ ಬರೋಡು ಒಂದು ಪಡುದು. ಆ ಕಾಲ ನಂಗೆ ಮಾಂತ ಒಂಜಿ ಆ ಪೊರ್ಲುದ ಕಾ ಟೈಮ್ ಇತ್ತ ಬತ್ತನ ಪಣ್ಪಣೆಗ್ ನಂಗೆ ಮಾತಾಡ್ಲ ಭಾರಿ ಖುಷಿ ಆವೊಂದಿಲ್ಲು. ಇದಿನಂಡ ದಕ್ಷಿಣ ಕನ್ನಡ ಜಿಲ್ಲೆತ ಬೇತೆ ತಾಲೂಕುಡು ಮಂತ 20 ವರ್ಷದ ಪುಣಂಚಿನ ಒಂಜಿ ಬ್ರಾಹ್ಮಣ ಶಿವಳ್ಳಿ ಬ್ರಾಹ್ಮಣ ಸಂಘಟನೆ ಈತ್ ಸಮಯ ಮಂಗಳೂರು ಬತ್ನದಿ ಕಾಲ ಇತ್ತ ಬತ್ತನ ಅತಿ ಬೇತೆ ಜಾಲ ಇದ್ದಿ ಐಕ್ ಕಾರಣ ಆಪಣ ಆವಡಾನಂಚಿನ ಎಂಕ್ಲೆ ಮಂತ ಖಂಡಿತ ಒಂಜಿ ಒಂದು ಎಂಕ್ಲ ಭಾಗ್ಯ ಭಾಗ್ಯ ಸೌಭಾಗ್ಯ ಅಂದ್ ಗ್ರೇತುಂಡು. ಅಕ್ಟೋಬರ್ 3ಕ್ಕೆ ಏನೊಂಜಿ ಬೆಳ್ತಂಗಡಿತ ಒಂಜಿ ಪ್ರತಿಭಾ ಪುರಸ್ಕಾರ ಕಾರ್ಯಕ್ರಮ ಪೋನಾಗ ಈ ಒಂಜಿ ಅದಾದ ಬೀಜಾಂಕರ ಆನಂದ ನೋಡಿ ಬಂಡ ಅಲ್ಪ ಜಿಲ್ಲಾಧ್ಯಕ್ಷರು ಈ ವಿಷಯದ ಬಗ್ಗೆ ಪಾತೆರೀರು ಏನ್ಗ್ರೇತೆ ಒಂದು ಸಾಮಾನ್ಯ ಪಾತೆರ್ನ ಅಂಚಿನ ವಿಷಯನೇ ವಿಷಯ ಪಾತ್ರದ ಬುಡುಪೇರಿಂದು ಬಟ್ ಮುಕ್ಲ ಅಂಚನಗ್ಲಾತ್ ಮುಕ್ಲ ಇನ್ನು ಫಾಲೋ ಅಪ್ ಅಂತದ್ದು ಒಂಜಿ ಒಂಜಿ 15 ದಿನಟ್ಟು ಮಂಗಳೂರು ಬರ್ತದೆ ಎಂಕ್ಲನ ಲೈಕ್ ಮಂಡೇಡ್ ಒಂಜಿ ರೀತಿ ಸಮಾನ ಮನಸ್ಕರನ ಮೀಟಿಂಗ್ ಅಂತೀರು ಇದ್ದು ಈಗ್ಲ ಮಂತಂದು ನೀನು ಅಂಪೊಡು ಬಿಡುತ್ರಿ ಎಂಗ್ಲು ಯುವಕರ್ಲರು ಎಂಗ್ಲು ಮಲ್ಲ ಕಟ್ಟು ಬರೋ ಪಾತಿರೋದು ಅಕ್ಲನ ಖಂಡಿತ ಅಕ್ಲ ಮಂತ ಇಕ್ಲಿಗೆ ಸಹಕಾರ ಕೊಳ್ಪೇರು ಬಂಡೀರು. ಆ ಅಕ್ಲನ ಪಾತ್ರ ಕೆಂಡಂತು ನಮ್ಮ ಇಡೀ ಮಂಗಳೂರು ತಾಲೂಕುತ ಗ್ರಾಮ ಗ್ರಾಮಡು ಏರಿಯರ್ ಮಂತಿಲ್ಲ ಅಕ್ಲನ ಮಂತ ಹುಡುಕುದು ಅಲ್ಪ ನಮ್ಮ ಲೆಕ್ಕನೇ ಯೋಚನೆ ಮಂಪಣಂಚಿನ ಸಮಾನ ಮನಸ್ಕರು ಸಾಮಾಜಿಕ ಬದ್ಧತೆ ಇಪ್ಪುಣಗಳು ಎನ್ನ ಬ್ಯುಸಿ ಶೆಡ್ಯೂಲ್ ಇಟ್ಲ ಏನ ಶಿವಳ್ಳಿ ಸಮಾಜ ಟೈಮ್ ಕೊಳಿಯರ ರೆಡಿ ಇಲ್ಲ ಪಣ್ಪಣಂಚಿನ ಬೇತು ಬೇತ ಜನಗಳು ಮಂತ ಒಟ್ಟು ಸೇರಿಸೋಯೋ ಈ ರೀತಿ ಒಟ್ಟು ಸೇರಿಸೋದು ನವಂಬರ್ 24 ಒಂಜಿ ಮೀಟಿಂಗ್ ಅಂತ ಆ ಮೀಟಿಂಗ್ ಜಿಲ್ಲಾಧ್ಯಕ್ಷರು ಜಿಲ್ಲಾ ಕಾರ್ಯದರ್ಶಿಗಳು ಜಿಲ್ಲಾ ಪ್ರತಿನಿಧಿಗಳು ಮಸ್ತ್ ಜನ ಪೂರ ಬತ್ತೇರು ಇಡೀ ಮಂಗಳೂರು ತ ಬೇತೆ ಬೇತೆ ಏರಿಯಾತ್ ಪ್ರದೇಶತ್ ಸುಮಾರು 85 ಜನ ಬತ್ತೀರು. ಅಕ್ಲಿಗೆ ಮಂತ ನಮ್ಮ ಜಿಲ್ಲಾಧ್ಯಕ್ಷರ ಪ್ರಸ್ತಾವನೆ ಅಂತದ್ದು ಮಾತೆರೆಲ್ಲ ಕನ್ವಿನ್ಸ್ ಆನ್ ಎಸ್ ಒಂದು ಇಂಚಿನ ಒಂದು ಸಂಘಟನೆ ಬೋರ್ಡು ಪಂಡಿತು ಐತು ಬೆತ್ತು ಕಳಿ 2.5 ತಿಂಗಳು ಎಂಕ್ಲ ಇಂಚ ಒಂದು ಶಿವಳ್ಳಿ ಸ್ಪಂದನ ಮಂಗಳೂರು ಪ್ರಾಜೆಕ್ಟ್ ಬಂಬಣ ಅವೇ ಒಂಜಿ ತರೇಟು ಬೇತೆ ವಾ ವಿಷಯ ಎಲ್ಲ ಇದ್ದಿ ಅಕ್ಲ ಅಕ್ಲ ಆಫೀಸ್ ಸೂಕೋ ಆಫೀಸ್ ಇಂಚನೆ ಆವಡು ನಮ್ಮ ನಮ್ಮ ಶಿವಳ್ಳಿ ಸಂಘಟನೆ ಆವಡು ಫಸ್ಟಿಗೆ ಬಂಡಿತು ಐನು ಬರೀ ಐತ ಮಾದ ಗುರಿ ಇಡಂತು ಈತ ಕೆಲಸ ಅಂತದ್ದು ನೆಕ್ ಒರಿಯೊರಿ ಆತ ಕೌಂಟ್ ಅಂಬೇರ ಸಾಧ್ಯ ಇದೆ ಜಾಬಂಡ ಎದುರುಡು ಸೋಜನ 2 ಜನ ಇಪ್ಪು ಬಟ್ ಏನು ಸತ್ಯ ಬಂಡ್ಪೆ ಈತ ಆವಡು ನಿತ್ತಂಡ ನೆಕ್ ಕಮ್ಮಿ ಕನಿಷ್ಠ ಒಂಜಿ 200 250 ಜನ ಅಕ್ಲನ ಅಕ್ಲನ ಬೆಗರೊಂದಿಗೆ ಕೊಳ್ತೀರಿ. ಇಲ್ಲ ಇಲ್ಲಗ ಪೋತು ಇಲ್ಲ ಇಲ್ಲಗ ಪೋತು ಮೆಂಬರ್ಶಿಪ್ ಅನ್ಸಿರಿ. ಕೆಲವು ಬರ್ಪಣ ಕಟು ಪ್ರಶ್ನೆ ವ್ಯಂಗ್ಯ ಒಂದೇನು ಮಂತ ಗೆತಂತು ಐನ ಪೂರ ಧನಾತ್ಮಕವಾದ ಸ್ವೀಕರಿಸೋಂತು ಇನ್ನು ಈತ್ ಜನ ಸೇರಲಿಕ್ಕೆ ಅಂತೀರಿ. ಸೊ ಅಂಚ ಆ ಒಂಜಿ ಪ್ರಯತ್ನ ತಾವರ ಇನ್ನು ನಮ್ಮ ನಮ್ಮ ಸಂಘಟನೆ ಈ ಲೆವೆಲ್ ಬರ್ತದೆ. ಇನ್ನು ನಮ್ಮ ನಮ್ಮ ಒಂಜಿ ಒಂಜಿ ಅವಿಸ್ಮರಣೀಯ ದಿನ ಒಂದು ಪನ್ನೊಂಡು ನಮ್ಮ ಇಂಚಿನ ಒಂಜಿ ದಿನಕ್ಕೂ ನಮ್ಮ ಏಪೋದೊಂಜಿ ಕಾತೊಂದಿತ್ತು ಸರಿ ಇನ್ನು ಯಾನು ಖಂಡಿತ ಇಂಚಿನ ಕ್ಷಣಗಳು ಇಂಚಿನ ಸಂದರ್ಭ ನಂಗೆ ಅಪಗಪ ಬರ್ಪಣ ನಮ್ಮ ಒಂಜಿ ಆಶಯ ಆಶಯ ಪಾಡಂತೂ ನಮ್ಮ ನಮ್ಮ ಇನ್ನಿತ ಪ್ರೋಗ್ರಾಮ್ನ ಕಾರ್ಯಕ್ರಮನ ಮುಂದುವರಿಸೋಪ. ಅಂಚನೆ ಈ ಕಾರ್ಯಕ್ರಮಕ್ಕೂ ಅಧ್ಯಕ್ಷರಾದ ಬತ್ತನಕ್ಲು ನಮ್ಮ ಡಾಕ್ಟರ್ MM ದಯಾಕರ್ ಜಿಲ್ಲಾಧ್ಯಕ್ಷರು ಎಡ್ಡೆ ವಾಗ್ಮಿಳು ಅಗ್ಲ ಬಗ್ಗೆನೇ ಪರೋಡುಂಟ ಕಳಿ 2.5 ತಿಂಗಳು ಅಗ್ಲಿಗೂ ಎಂಗ್ಲು ಫೋನ್ ಮಂತನ ಟೈಮ್ ಒಂದಿದ್ದಿ ವಾ ಟೈಮ್ ಫೋನ್ ಅಂತ ರೆಸ್ಪಾಂಡ್ ಅಂತೀರು ಬಟ್ ಅಕ್ಲೆಲ್ಲ ಗುರಿ ಇತ್ತನ ಜಾತವು ಮಂಗಳೂರದ ಕೇಂದ್ರ ಕೇಂದ್ರ ನಾ ಜಿಲ್ಲದ ಕೇಂದ್ರ ಭಾಗಡ ಶಿವಳ್ಳಿ ಸಂಘಟನೆ ಇದ್ದಿ ಒಂದು ಸಾಧ್ಯತೆ ಆವಡು ಅನ್ಪಣ ಆ ಒಂಜಿ ಉದ್ದೇಶಡು ಅಕ್ಲ ಆಲ್ರೆಡಿ ಬೇತೆ ಬೇತೆ ಸಂಘಟನೆ ಸಂಘ ಸಮಾಜ ಸೇವೆಟ್ ಸಾಮಾಜಿಕ ಸಂಘಟನೆ ಇನ್ವಾಲ್ವ್ ಆತ್ನಗಳು ಐತನರುಟು ಈ ಒಂಜಿ ಬ್ರಾಹ್ಮಣ ಸಂಘಟನೆಗೆ ಈ ಶಿವಳ್ಳಿ ಸಂಘಟನೆಗೆ ಮಸ್ತ್ ಟೈಮ್ ಕೊಡೋದಿಲ್ಲೇರು ಅಕ್ಲ ಬಗ್ಗೆ ಖಂಡಿತವಾದ ನಮ್ಮ ವಾದಿರಾಜ್ ಕೊಲ್ಲರಾಯರ ಬಿತ್ತರ ಪಣ್ಪೇರು. ಈ ಶಿವಳ್ಳಿ ಸ್ಪಂದನ ಮಂಗಳೂರು ತಾಲೂಕು ಈ ಒಂದು ಆವಿರ ಕಾರಣಕರ್ತೇರು ಒಂದೆತ್ತ ನಿಜಮಾತ್ರ ಒಂಜಿ ಬೆಂಬಲಿಗೆ ಒಂದೇನು ಅಂಪೆರ ನಿಜವಾದ ಸ್ಫೂರ್ತಿ ಬಂಡ ಅವು ಮೇಮ್ ದಯಾಕರ್ ಬಂಟೆ ಅಕ್ಲಿಗ್ ನಮ್ಮ ಮಂಗಳೂರು ಮಂಗಳೂರು ಶಿವಳ್ಳಿ ಸ್ಪಂದನದ ಪರವಾತ್ ಒಂಜಿ ಹೃದಯಪೂರ್ವಕ ಸ್ವಾಗತ. ಇಕ್ಲೆ ಮಾತಾಡಲಂಜಿ ಸರ ಒಂಜಿ ಭಾರಿ ಆಶ್ಚರ್ಯ ತಿಪ್ಪು ಎಂಚೈಕಳು ಈ ಏನೋ ವಾಂದೆಟ್ ಒಂಜಿ ನಮ್ಮ ಮುಖ್ಯ ಅತಿಥಿ ಆತು ಮುಖ್ಯ ಬಿನ್ನೆರಾತು ಸಾಮಾನ್ಯ ಹೆಚ್ಚು ನಮ್ಮ ನಮ್ಮಕ್ಲೆ ಗೊತ್ತಿದ್ದೇನೆ ಒಂಜಿ ವ್ಯಕ್ತಿನ ನಮ್ಮ ಒಳ್ಳೆ ತಗೊಂಡಿದ್ದು ಸಾರಿ. ಒಂಜಿ ಶಾಲ್ ಕೊಡ್ಪಣ ಮದತ್ವನು ದಯವಿಟ್ಟು ಕ್ಷಮಿಸರೆ. ಇಂಚಿನ ಒಂಜಿ ನಮ್ಮ ಕಾರ್ಯಕ್ರಮನು ಪೊರ್ಲು ಪೊರ್ಲುಡು ನಡಪೋಣಂಚಿನ ಈತ ಪ್ರಾಸ್ತಾವಿಕ ಭಾಷಣ ಅಂಪೇರ್ ಇಪ್ಪಣಂಚಿನ doctor M M ದಯಾಕರ್ಗ್ ನಮ್ಮ ಕಾರ್ಯ ನಮ್ಮ ತಾಲೂಕದ ನಿಯೋಜಿತ ಅಧ್ಯಕ್ಷರು ಕೃಷ್ಣ ಭಟ್ ಶಾಲು ಪಾಡ್ತ ಅಕ್ಲೆಗ್ ಒಂಜಿ ಗೌರವ ಗೌರವ ಕೊರಡು ಪಂಡದು ಕೇಂಡೊಂದಿಲ್ಲ. ಮಸ್ತ್ ಜನಕ್ಕೆ ಇನ್ವಿಟೇಷನ್ ನಮ್ಮ ಆಮಂತ್ರಣ ಪತ್ರಿಕೆ ಸೂನಕ ಭಾರಿ ಸರ್ಪ್ರೈಸ್ ಆನ ಆಶ್ಚರ್ಯ ಆನ ಒಂದು ಏನು ಮುಖ್ಯ ಬಿನ್ನೇರು ಪಂಡ ನಮ್ಮ ನಮ್ಮ ಇತ್ತೆ ಏನಿತ್ತ ಕಾಲಡಿ ವಾಟ್ಸಪ್ ಫೇಸ್ಬುಕ್ ಬತ್ ಜೋರಾತನ ಟೈಮುಡು ನಮ್ಮ ನ್ಯೂಸ್ ಪೇಪರ್ ಓದನೇ ಮಿಸ್ ಅಂತ ನಂಗೆ ಗೊತ್ತಿಪ್ಪಣ ರಾಜಕೀಯವಾದ ಮಂತ್ರಿಗಳು ಶಾಸಕರು ಬಡುಂಟ ನಮ್ಮ ಬ್ರಾಹ್ಮಣನ ಶ್ರೇಯೋಭಿವೃದ್ಧಿ ಖಾತೆ ಒಂಜಿ ಸರಕಾರ ನೇಮಕ ಮಾಂತರ ಒಂಜಿ ಸಂಸ್ಥೆ ಕರ್ನಾಟಕ ರಾಜ್ಯ ಬ್ರಾಹ್ಮಣ ಅಭಿವೃದ್ಧಿ ಮಂಡಳಿ ಪಂಡಿತು ಉಂದಿತ್ತ ಅಧ್ಯಕ್ಷರೇ ನಂಗೆ ಸೂಕ್ತ ವ್ಯಕ್ತಿಯಿಂದ ಹೋಜಿನ ನಮ್ಮ ಮಂತ್ರಿಗಳಿಗೆ ಬೇತೆ ಬೇತೆ ಜವಾಬ್ದಾರಿ ಉಂಟು ಬರೀ ನಮ್ಮ ಬ್ರಾಹ್ಮಣರೇ ಮಂತ್ರಿ ಅಂಡ್ಲ ಅಕ್ಲೆಗ್ ಅಕ್ಲೆ ಇಡೀ ರಾಜ್ಯನೂ ಸುವರ್ಣ ಆಪಣು ಅಕ್ಲೆ ಬ್ರಾಹ್ಮಣನ ಮಾತು ಸುವರ್ಣ ಆತು ಬಟ್ ಬೆತ್ ಅವ ತಂತೆ ಅಕ್ಲೆ ಸಾಮಾನ್ಯವಾದ ಜಾನ ಪೇರು ಬಂಡ ಏನು ಜಾತ್ಯತೀತ ಸೋಜೋಡು ಬಂಡದು ಬ್ರಾಹ್ಮಣರು ಪಂಡದು ಸ್ಪೆಷಲ್ ಆತು ವಿಶೇಷವಾದ ನಮ್ಮನ್ನು ಟ್ರೀಟ್ ಅಂಪ್ರಿಯರು ಆಂಡ ನಂಗೆ ಇನಿ ಸರ್ಕಾರ ಕೊಳ್ತನಂಚಿನ ಒಂಜಿ ಎಡ್ಡೆ ಅವಕಾಶ ಈ ಒಂಜಿ ಕರ್ನಾಟಕ ರಾಜ್ಯ ಬ್ರಾಹ್ಮಣ ಅಭಿವೃದ್ಧಿ ಪ್ರಾಧಿಕಾರ ನಮ್ಮ ಸಚ್ಚಿದಾನಂದ ಮೂರ್ತಿ ಅಕ್ಕಳು ಅಕ್ಕಳ ನಮ್ಮ ಇರ್ಕಳು ನಮ್ಮ ಈ ಫಂಕ್ಷನ್ ಕಾರ್ಯಕ್ರಮ ಬರೋಡು ಬಣ್ಣಗ ಅಕ್ಲು ಸೆಕೆಂಡ್ ಟೈಮ್ ಯೋಚನೆ ಅಂತೀರಿ ಎಸ್ ಏನು ಬರಪೇ ಬಂಡೀರು ಇಕ್ಲ ಬರೋಣ ಅಕ್ಲಿಗೆ ನಮ್ಮ ಜಾಲ ವ್ಯವಸ್ಥೆ ಅಂತ ಕೊಳ್ತಿರಿಯೋ ಇನ್ನು ಬೊಳ್ಪುಗ ಕಾರ್ಡ್ ಮಂಗಳೂರು ತೀಡಿಮಟ್ಟ ಬತ್ತೀರು ಮಸ್ತ್ ಸರಳ ಜೀವಿ ವಾ ಒಂಜಿ ಒಂಜಿ ನಿಜವಾದ government cabinet rank ಇಪ್ಪಣಗ್ಲು ಜಾಲನ ಮಟ್ಟ ಎಕ್ಸ್ಪೆಕ್ಟೇಷನ್ ಅಂತಂದೆ ಅಂತಣಂತೆ ಪೂರಾ ರೀತಿ ಅಕ್ಲೆ ಅಂಜ ನೋ ಅಡ್ಜ ನೋ ಅರೇಂಜ್ಮೆಂಟ್ ಅಂತಂತು ಈಡೆ ಬತ್ತದು ಇನ್ನು ನಮ್ಮ ಎದುರಿಲ್ಲೇರು ನಂಗೆ ಮಕ್ಕಳು ಮಲ್ಲ ಸ್ಫೂರ್ತಿಯಿಂದ ಮಾಡಿಯಾರ ಇಂಕ್ ಭಾರಿ ಖುಷಿ ಆಪಣು ಇಂಚಿನ ಅಕ್ಲಿನ ಮಕ್ಕಳು ನಮ್ಮನ್ನ ಮಾತಿರ್ಲ ಸ್ವಾಗತ ಅನ್ಪೋ ಅಕ್ಲೆ ನಂಗೆ ಮಾತಿರ್ಲ ಒಂಜಿ ಇನ್ನು ಎರಡು ಎಡ್ಡೆ ಪಾತ್ರ ಪಂಡದು ನಮ್ಮನ್ನು ಪ್ರೋತ್ಸಾಹ ಅಂಪ ಅಂಪೇರಿನಿ ಅಕ್ಲಿಗೆ ನಮ್ಮ ಸಂಘಟನೆತ ಸಂಘಟನಾ ಕಾರ್ಯದರ್ಶಿ ರವೀಶ್ ನಾರ್ಷಾ ಅಕ್ಲಕ್ಲೆ ಶಾ ಗೌರವ ಗೌರವಪೂರ್ವಕ ಶಾಲಕ ಪಾಡು ಸನ್ಮಾನ ಅಂತೀರಿ. ನಂಗೆ ನಮ್ಮ ಸಮಾಜಕ್ಕೂ ಸ್ವಾಮೀಜಿ ಬಿಡುಂಟ ನಂಗೆ ಬೆತ್ತು ನಂಗೆ ಹೆಚ್ಚು ಪೂಜನೀಯ ವ್ಯಕ್ತಿ ನಮಗೆ ನಂಗೆ ಕೂಡಲೇ ನೆನಪಾಪಣ ಏರ್ ಬಂಡ ಕಟೀಲ್ ದಾಸರಣ್ಣರು ಕಟೀಲ್ ಇತ್ತ ಬ್ರಹ್ಮಕಾಲ ಶಾತ್ ನನ್ನ ನಂಗೆ ಆ ಕಟೆ ಆಯ್ತ ಗೌಜಿ ಸಂಭ್ರಮ ನಮ್ಮ ಮನಸ್ಸಿನ ನಲ್ಲ ಇಂದ ಅಂಚನೆ ಇಂದು ಅವು ಆ ಲೆವೆಲ್ ಇಟ್ಟು ನಡಪಡು ನಿತ್ತಂಡ ಆಯ್ತ ಸಾರಥ್ಯ ಸಾರಥ್ಯಕ್ಕೆ ತೊಂತನ ಆಯ್ತ ಶಕ್ತಿ ನಮ್ಮ ಅಸರಣೆರನಗಳು ಪಣಿಯರಂಗೆ ಭಾರಿ ಖುಷಿ ಆವಂದುಂಡು. ಆ ಅಸರಣೆರಡು ಹಿರಿಯರು ಎಡ್ಡೆ ಪಾತಿರು ಬೇರು ನಂಗೆ ಅಕ್ಲನ ಆಶೀರ್ವಾದ ಅಗತ್ಯ ಅಂಚಾದ ಅಕ್ಲೆ ನಮ್ಮ ಅಕ್ಲೇನ ನಮ್ಮ ಇಡೀ ಈ ವೇದಿಕೆಗೆ ನಮ್ಮ ಆಹ್ವಾನಿಸೋತೋ ಅಕ್ಲನ ಆಶೀರ್ವಾದ ನಮ್ಮ ಬೇಡೊಂದಿಲ್ಲೋ ನಮ್ಮ ನಮ್ಮ ಶಿವಳ್ಳಿ ಸ್ಪಂದನ ಮಂಗಳೂರದ ಪರಮಾತ್ ಅಕ್ಲೆಗ್ಲ ನಮ್ಮ ಸ್ವಾಗತ ಕೋರೋನಿಲ್ಲೋ ಅಕ್ಲೆಗ್ ನಮ್ಮ ಜೊತೆ ಕಾರ್ಯದರ್ಶಿ ಸುಬ್ರಹ್ಮಣ್ಯ ಭಟ್ ಕದ್ರಿ ಅಕ್ಲು ಶಾಲು ಹೊದಿಸೋತು ಗೌರವ ಸೂಚಿಸೋಣ ಕೇಳೋದಿಲ್ಲ. ಏತೋ ಇಲ್ಲೋಡು ನಡಪಣ ಅಂದು ಏನೋ ಕತೆ ಅಂದು ಜೋಕುಳಿಗೆ ಜಾನಣ ಮಲ್ಲ ಸಾಧನೆ ಅಂಪುಡು ನಿಪ್ಪಣು ಆಂಡ ಇನ್ನು ಅಪ್ಪ ಅಮ್ಮಡ ಪಣ್ಣಂಟ ಇದ್ದಿ ಅಂಪುತ್ರಿ ರಿಸ್ಕ್ ಪಣ್ಣದಕ್ಕೆ ಪಣ ಪೇರಂದು ಜೋಕ್ಳು ಕೆಲವು ವಿಷಯನ ಅಪ್ಪ ಅಮ್ಮಡ ಪಣಂತೇನೆ ಅಂತದ್ದು ಉಡುಪವು ಅಂಚನೆ ಎಂಕ್ಲು ಮಂಗಳೂರ್ತ ಕೆಲವು ಏನೋ ಯುವಕಿಯರು ಯುವಕಿಯರಿಂದ ಪಣ್ ಪೇರು ಎಂಕ್ಲು ಅಥವಾ ಯುವಕರಾತು ಈ ಸಂಘಟನೆ ಅಂಪಣಗ ಎಂಕ್ಲ ಒಂಜಿ ಪೋಡಿಗಿತ್ತು ನಮ್ಮ ಸಮಾಜೋಡು ಹಿರಿಯರು ಇಲ್ಲಿರು ಅಕಲ್ಟ ಪೋತು ಪಣ್ಣಂದಿತ್ತಂಡ ಅಕ್ಲು ಬೋತ್ರಿ ಪಣ್ಣಡ ಜಾತ ಅಂಪಣ ಅಂಚ ಮಂಡ್ದು ಒಂಜಿ ಈ ಸಂಘಟನೆ ಅಂಪಣ ನಿರ್ಧಾರಕ್ಕೆ ತಂತು ಒಂಜಿ ಸ್ಟೆಪ್ ನಂಬ ಪೋಯೋ ಬೆತ್ತು ಸೋಜನ ಇದ್ದಿ ಅಕಲ್ಟ ಪಣ್ಣ ಪಣ್ಣದಿಂದ ಸಾಧ್ಯನೇ ಇದ್ದಿ ನಂಗೆ ಪನ್ನೊಡೆ ಅಕಲ್ಟ ಅಂದ ಐಕ್ ಒಂಜಿ ಎಡ್ಡೆ ಸಂದರ್ಭ ಬತ್ತನ ಜಿಲ್ಲಾ ಸಮ್ಮೇಳನ. ಜಿಲ್ಲಾ ಸಮ್ಮೇಳನ ನಮ್ಮ ಎಂ ಬಿ ಪುರಾಣಿಕರುಗಳು ಸುಳ್ಳಿಗೆ ಬತ್ತಿತ್ತೀರು. ಅವಳು ಅಕಲ್ಟ ಅಕಲೇನೆಂಕ ನಿಜವಾದ ಫೇಸ್ ಅಂಪೇನೆ ಕಷ್ಟಾನ ಜಯಬಂಡ ಇಕ್ಳು ಆಲ್ರೆಡಿ ನುಂಬ ಒಂಜಿ ಸ್ಟೆಪ್ ನುಂಬ ಪೋತಾರೆ ಎನ್ನಡ ಕೇಳಂತ ಎಂಚ ಪೋಯರಂದು ಪಣಬೇರ ಅಂದು. ಆಂಡ್ ಅಕ್ಲು ಭಾರಿ ಶೋಕ ಅರ್ಥ ಮಂತೊಂಡಿರು ಪೋತು ಪಂಡಿ ಬೆಟ್ಟಗ್ ಅಗ್ಲ ಪಣ್ಣ ಪಾತ್ರ ಇಂಕ ಇತ್ತಗ್ಲ ಕೆಬಿಟ್ಟು ಅವು ಇತ್ತಲ ಕೇಣ್ಣು ಭಾರಿ ಎಡ್ಡೆ ಕೆಲಸ ಅಂತಾರೆ ಎಂಕ್ಳು ಎಂಕ್ಳನ್ನ ಕೈಟು ಬೋಡ್ನಾ ತಿಂದು ಎಂಕ್ಳಿಂದ ನಮ್ಮ ಪೇರು ಸಾಧ್ಯ ಇದ್ದಿ ಒಂದು ಈ ಕೆಲಸ ಅಂತ ಒಂದಿಲ್ಲ ಅರ್ಥ ಒಂದು ಭಾರಿ ಎಡ್ಡೆ ಕೆಲಸ. ಏನೇ ಇಕ್ಳ ಪಿರಾಟ್ ಇಲ್ಲೇ ಎನ್ನ ಸಂಪೂರ್ಣ ಬೆಂಬಲ ಇಂದು ಇಕ್ಳು ಜಾಲ ಪೊಡಿ ಪೋತ್ರಿ ಜಾದ ಬೋರ್ಡು ಪಣಿ ಎನ್ನ ಎಂಕ್ಲಾಡಿ ಬಲೆ ಇಕ್ಳಿಗೆ ಶಾರದಾ ವಿದ್ಯಾಲಯ ಉಂಟು ಏನಿಲ್ಲ ಅಕ್ಳನ ಈ ಪಾತ್ರ ನಿಜವಾದ ಪಣಪೆ ಒಂದೇನು ಅಕ್ಲ ಸ್ಟೇಜ್ ರಿಲೇರ್ ಪಂಡದ ಅಕ್ಲ ಹೊಗಳನಾತು ಅಕ್ಲನ ಈ ಪಾತ್ರ ಎಂಕ್ಲನ ಎನರ್ಜಿನ at least 4 times ಅಂತ ನಾನು ಎಂಕ್ಲಿಗೆ ಭಾರಿ ಕ್ಲಿಯರ್ ನಾನು ಒಂದೆಟ್ಟು ನನ್ನ ವಾ ಸಂಶಯ ಇಲ್ಲ ಇದ್ದಿ ನಮ್ಮ ಸಂಘಟನೆ ನಿಜವಾದ ಸರಿ ದಿಕ್ಕಡು ಪೋಪಣು ನಮ್ಮ ಒಂದೇನು ನಿಜವಾದ ಒಂಜಿ ಶಕ್ತಿಯುತ ಸಂಘಟನೆ ಅಂಪೊಳಿ ಪಂಡತು. ಆ ರೀತಿ ನಮ್ಮನ್ನು ಬೆನ್ನು ತಟ್ಟಿದ ಪ್ರೋತ್ಸಾಹಿಸೋನಕ್ಲು ನಮ್ಮ ಎಂ ಬಿ ಪುರಾಣಿಕರು ಅಕ್ಲು ಏರು ಎಂಚನೋ ಖಂಡಿತ ನಮ್ಮ ಮುಲ್ಪ ಏನು ಪಾತ್ರ ಅಗತ್ಯನೇ ಜವನ ಸಣ್ಣ ಬಾಲಿಗೆ ಸಣ್ಣ ಅಕ್ಲ ಬಗ್ಗೆ ಗೊತ್ತಿಂದು ಈ ತಾತು ಬೆತ್ತು ಆಯ್ತು ಬೆತ್ತು ಪೇಜಾವರದ ಸ್ವಾಮಿಗಳು ಮಂಗಳೂರು ಬತ್ತಿತ್ತೀರು ಎಂಕ್ಲಿಗೆ ಅಕಲ್ಡ ಆಶೀರ್ವಾದಕ್ಕೆ ತೊಗೊಂಡು ಆತನ ಗಡ್ಡೆ ಎಂಕ್ಲೆ ನೇರ ಮಾತು ಪೋತು ಇಂಜಿನ ಸಂಘಟನೆ ಅಂಪು ಬಣ್ಣಂಡ ಆ ಮಾತು ಪೊರ್ಲಾಪುರಿ ಐಕೆಲ್ಲ ಎಂಕ್ಲು ಯೋಚನೆ ಮಂತನ ಎಂಕ್ಲಿಗೆ ಈ ಹಿರಿಯರು ಎಂಕ್ಲಿಗೆ ಸಂಪೂರ್ಣ ಬೆಂಬಲ ಇಪ್ಪು ಚಿನ್ನ ಎಂ ಬಿ ಪುರಾಣಿಕೆರೆ ಕರೆ ಸರಿ ಬಂಡದು ಅಕಲ್ಡನೆ ಪೋತರಿ ಏನೋ ಮನವಿ ಅಂತ ಅಕ್ಲೆ ಒಡಿತ ಪೋಯಿರು ಅಕ್ಲೆಲ್ಲ ಮಂತ್ರಾಕ್ಷತೆ ಕೊಳ್ಪೋಯಿರು ಆ ಸ್ವಾಮೀಜಿನ ಆಶೀರ್ವಾದలు ಸಿಕ್ಕನು ಇಂಚ ಪ್ರತಿ ಪೆಜ್ಜೆ ಪೆಜ್ಜೆಗೆ ಎಂಕ್ಲೆನ ಪ್ರೋತ್ಸಾಹಿಸುವ ಚಿನ್ನ ಎಂ ಬಿ ಪುರಾಣಿಕರಿಗೆ professor M B ಪುರಾಣಿಕರಿಗೆ ಎಂಕ್ಲನ ಸ್ವಾಗತ. ಅಂಚನೆ ಅಕ್ಲಿಗೆ ನಮ್ಮ ಶಿವಳ್ಳಿ ಸ್ಪಂದನ ಮಂಗಳೂರು ತಾಲೂಕದ ಉಪಾಧ್ಯಕ್ಷರಾದಿಪ್ಪಣ ಪ್ರಸನ್ನರಾವ್ ಅಗ್ಲು ಶಾಲು ಪಾಡ್ತು ಗೌರವ ಸೂಚಿಸುವಡೊಂದು ಕೇಳಂದಿಲ್ಲ. ನಮ್ಮ ಸಮಾಜದ ನನೋರಿ ಗಣ್ಯ ವ್ಯಕ್ತಿ, ಸರಳ ಸಜ್ಜನ ವ್ಯಕ್ತಿ, ಅಜಾತಶತ್ರು, ಅಕ್ಲ ಬಗ್ಗೆ ಪಣಿಯರ ಪೋಂಟ ಸಮಾಜ ಸೇವಕಂಚ ಏತೋ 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 ಬಿರುದು ಕೊಳ್ಳಿ ಅಕ್ಲಿಗೆ ನಂಗೆ ಮಾತೆಲ್ಲ ಚಿರಪರಿಚಿತ. ಅವು ಸಾಹಿತ್ಯ ಲೋಕ ಇಪ್ಪಡು ಅಥವಾ ಬ್ರಾಹ್ಮಣರನ್ನ ಪ್ರೋಗ್ರಾಮ್ ಕಾರ್ಯಕ್ರಮ ಇಪ್ಪಡು ಪ್ರತಿಯೊಂಜಿಕ್ಲ ಸಪೋರ್ಟ್ ಆದ ಬೆಂಬಲವಾದ ಎಂತನ ವ್ಯಕ್ತಿ ಅಕ್ಲೆ ಪುನರೂರುತ ಹರಿಕೃಷ್ಣ ಪುನರೂರು ಧರ್ಮದರ್ಶಿಗಳು ಮುಕ್ಳನ ಏರಿಯಾಟ್ಲ ಮುಕ್ಳ ಪ್ರದೇಶಟ್ಲ ನಮ್ಮ ಸದ್ಯಕ್ಕೆ ನಮ್ಮ ಶಿವಳ್ಳಿ ಸ್ಪಂದನ ವಲಯನ ಅಂತೊಂದಿಲ್ಲ ಐಕಾಗ್ಲ ಸಂಪೂರ್ಣ ಸಹಕಾರ ಕೊಳ್ಪೆ ಅಂತ ಪಣೊಂದಿಲ್ಲೇರು ಖಂಡಿತ ಆಯ್ನ ಅಕ್ಲನ ಆಶೀರ್ವಾದಕ್ಕೆ ತಂತು ಅಲ್ಪದ ಬಲ ಎಲ್ಲ ಸದ್ಯ ಆಪಣು ಅಕ್ಲಿನ ನಮ್ಮ ಶಿವಳ್ಳಿ ಸ್ಪಂದನದ ಪರವಾತು ಸ್ವಾಗತ ಅಂತೊಂದಿಲ್ಲ. ಅಕ್ಲಿಗೆ ಶಾಲು ಪಾಡ್ತು ಗೌರವ ಸೂಚಿಸೋಪನಕ್ಲು ಪ್ರದೀಪ್ ರಾವ್ ನಮ್ಮ ಸಂಘಟನಾ ಕಾರ್ಯದರ್ಶಿ. ಮುಕ್ಳಲೆಕ್ಕನೆ ನಮ್ಮ ಕದ್ರಿದಕ್ಲು ಎಂಕ್ಲೇನು ಸುರೂತೆ ಇಕ್ಲ ಅಂಪೂರಿ ಇಕ್ಲ ನುಂಬು ಪೋಲೆ ಜಾಲ ತೊಂದರೆ ಇದ್ದಿ ಏನೇ ಇಕ್ಲು ನಮ್ಮಂತ ಪುದರ್ ಪಂತನ ಇಂಚಿನ ಸಂಘಟನೆ ಆವುಡು ಪಂಡದ ಎಂಕ್ಲೆ ಪ್ರತಿ ಏಪನೇ ಸಿಕ್ಕಡು ಅಂತ ಬಗ್ಗೆ ಪಾತಿರಿತು ನಿಕ್ಕೆ ಮಾರ್ಗದರ್ಶನ ಕೊಡೋಂತು ನಮ್ಮನ್ನು ಪ್ರೋತ್ಸಾಹಿಸೋ ಇಪ್ಪಣ ನಮ್ಮ ಪ್ರದೀಪ್ ಅಣ್ಣೆ ಪ್ರದೀಪ್ ಕುಮಾರ್ ಕಲ್ಕೂರ್ ಅಕ್ಲು ಒಳ ಬ್ಯುಸಿ ಇತ್ತಿರು ಇತ್ತು ಜಸ್ಟ್ ಅಕ್ಲು ಬರ್ಪಣ ಪೊರ್ತುಗೆ ನಮ್ಮ ಪ್ರೋಗ್ರಾಮ್ ಸ್ಟಾರ್ಟ್ ಆನ ಏನು ಪಂಡ ಇಕ್ಲು C C T part ಸೂತರ ಪಂಡದು ಆತ್ ಕರೆಕ್ಟ್ ಅಕ್ಲು ಓಳೆ ಪೋನಗೆಲ್ಲ ಸಾಮಾನ್ಯ ಪ್ರೋಗ್ರಾಮ್ ಸ್ಟಾರ್ಟ್ ಆಪಣ ಕರೆಕ್ಟ್ ಆದಿಪ್ಪಣ ಆತ್ ಕರೆಕ್ಟ್ ಟೈಮಿಗೆ ಬತ್ತೀರು ಅಕ್ಲಿಗೆಲ್ಲ ನಮ್ಮ ಶಿವಳ್ಳಿ ಸ್ಪಂದನದ ಪರವಾತ್ ಸ್ವಾಗತ. ಅಕ್ಲಿಗೆ ಶಾಲು ಪಾಡ್ತು ಗೌರವಿಸಬಡೊಂದು ನಮ್ಮ ಶಿವಳ್ಳಿ ಸ್ಪಂದನದ ಉಪಾಧ್ಯಕ್ಷರಾದ್ನ ಉದಯಶಂಕರ್ ಅಕ್ಲಿನ ಕೇಂಡೊಂದಿಲ್ಲ. ಈ ಶಿವಳ್ಳಿ ಸ್ಪಂದನ ಮಂಗಳೂರು ತಾಲೂಕು ಘಟಕನ ಸ್ಥಾಪನೆ ಅಂಪಡುಂಟ ಆಯ್ತ ನಾಯಕತ್ವ ಗೆದೊನ್ನಗಳು ನಮ್ಮ ಕೃಷ್ಣ ಭಟ್ರು ಕದ್ರಿದಕ್ಲು ಎನ್ನ ಆಪ್ತ ಮಿತ್ರೆ ಎಂಗ್ಲ ನೆರೆಹೊರೆಯಿಂದ ಬಂಡೋಳಿ ಅಗ್ಲನ ದೇವರು ತುಂಬಣ ಕೈಕರಿಯ ತೊಟ್ಟುಗು ಅಗ್ಲ ಇಂಡಸ್ಟ್ರಿ ತೊಟ್ಟುಗು ಒಂದಿಕ್ಕೆಲ್ಲ ಮಸ್ತ್ ಬೆಂಬಲ ಅಂತಂದು ಪ್ರತಿಯೊರಿಯನ್ನ ಒಟ್ಟುಗೂಡಿಸುವಂತು ಓಳು ಮಂತ ಏರಿನ ಪರಿಚಯ ಉಂಡು ಅಕ್ಲಿನ ಮಾತೆಲ್ಲ ಕಾಂಟ್ಯಾಕ್ಟ್ ಅಂತಂತು ಪ್ರತಿ ಒಂಜಿ ವಿಷಯ ಇಟ್ಲ ಅಧ್ಯಕ್ಷರು ಪಣ್ಪಣ ಎಂಕ್ಲೆ ಪಾತ್ರ ಅಧ್ಯಕ್ಷ ಪಣ ಜವಾಬ್ದಾರಿ ಮಾತ್ರ ಅಂದ್. ಅವು ಬರೀ ಜವಾಬ್ದಾರಿ ಅಧಿಕಾರ ಆತು ಅಧ್ಯಕ್ಷ ಪಣ ಈ ಸ್ವಯಂ ಸೇವಕೆಲ್ಲ ಅಂದ್ ಪ್ರಧಾನ ಸೇವಕೆ ಪಣ್ಪೇರು. ಅವೇ ರೀತಿ ಆತ್ ನಮ್ಮೊಟ್ಟಿಗೆ ಸೇರುವಂತ ಇಡೀ ತಂಡನು ಹುರಿದುಂಬಿಸೋ ಪಣಂಚಿನ ನಮ್ಮ ನಿಯೋಜಿತ ಅಧ್ಯಕ್ಷರ ಮೂಳಿಲೇರು ಅಕ್ಲಿಗೆಲ್ಲ ಏನು ಸ್ವಾಗತ ಅಂತಂದಿಲ್ಲ. ತಾಲೂಕದ ನಾವು ತಾಲೂಕದ ಪದಾಧಿಕಾರಿಗಳು ಮಾತೆಲ್ಲ ಮುಳು ಬತ್ಸಿರು ಆಯ್ತು. ನಮ್ಮ ಖಜಾಂಜಿ ಸುಮನ ರಾವ್ ಇಲ್ಲಿರು ಮೊಳೆ, ಅಂಜನೆ ಪ್ರಸನ್ನರಾವ್ ಉಪಾಧ್ಯಕ್ಷರು, ಉದಯಶಂಕರ್ ಉಪಾಧ್ಯಕ್ಷರು, ಬೆತ್ತು ಜೊತೆ ಕಾರ್ಯದರ್ಶಿ ಆತ್ಮ ಸುಬ್ರಹ್ಮಣ್ಯ ಭಟ್ ಇಲ್ಲಿರು, 2 ಜನ ಸಂಘಟನಾ ಕಾರ್ಯದರ್ಶಿ ರವೀಶ್ ನಾರ್ಚ, ಪ್ರದೀಪ್ ರಾವ್, ಪ್ರದೀಪ್ ಕುಮಾರ್ ಇಲ್ಲಿರು. ಆಗ್ಲೇ ಮಾತ ನಮ್ಮ ಸ್ವಾಗತ ಅಂತಂದಿಲ್ಲ. ಅಂಜನೆ ಈ ಸಂಘಟನೆ ನಮ್ಮ ಇಡೀ ಕಾನ್ಸೆಪ್ಟ್ ಜಾತ ಬಂಡ ವಲಯ, ಪ್ರತಿ ವಲಯದ ನಮ್ಮ ಸ್ಟ್ರಾಂಗ್ ಆವಡು, ನಮ್ಮ ಪ್ರತಿ ವಲಯದ ನಮ್ಮ ಸ್ಟ್ರಾಂಗ್ ಆವಡು. ಈ ಒಂಜೊಂಜಿ ವಲಯ ಸ್ಟ್ರಾಂಗ್ ಆನದಿಂದ ನಮ್ಮ ವೀಕಾಪು ಆ ಪ್ರತಿ ನೆಟ್ವರ್ಕ್ ಸ್ಟ್ರಾಂಗ್ ಅಂಬಣಂಚಿನ ವಲಯದ ಅಧ್ಯಕ್ಷರ ಮೂಲೆಯಲ್ಲಿರು ಪ್ರತಿ ವಲಯದ ಅಧ್ಯಕ್ಷರಿಗಳ ಎನ್ನ ಎನ್ನ ಸ್ವಾಗತ. ಈತ ಬಂಡದು ಈ ಸಂಸ್ಥೆದ ಬೆನ್ನೆಲುಬು ಮೆದುಳು ಪೂರ ಆತಂಕ್ಲಿರು ಅವು ಜಿಲ್ಲೆದ ಕಾರ್ಯದರ್ಶಿ ಜಯಬಂಡ ನಮ್ಮ ದಯಾಕರ್ ಬಂಡ್ಪಣ ಪಾತ್ರ ನೀನು ಬಂಡ್ಪಣ ಆಗ ಒಂಜಿ ಮಂತ್ರಿ ಇತ್ತಿಲೇಕ ಅಂದು ಒಂಜಿ ರಾಜ್ಯ ಎಡ್ಡೆ ನಡಪೊಡು ನಿತ್ತಂಡ ರಾಜ ಏತು ಹುಷಾರು ಮಂತ್ರಿ ಏತು ಹುಷಾರು ಬೋಡಿಗೆರು ಅಂಚಿನ ಪ್ರತಿಯೊಂದು ವಿಷಯನ ಯೋಚನೆ ಅಂತದ್ದು ಏನೊಂಜಿ ಮೀಟಿಂಗ್ ಅಮ್ಮನ ಸೂತ ಈ ಮೀಟಿಂಗ್ ಅಮ್ಮನ ಮಿನಿಟ್ಸ್ ಎಲ್ಲ ಬರೆ ಪ್ರಿಯರು ಬಟ್ ಕಂಪ್ಲೀಟ್ ಮಿನಿಟ್ಸ್ ಎಲ್ಲ ಪೋದ ಬರೆ ಪ್ರತಿ ಪಾಯಿಂಟ್ಲ ಆ್ಯಡ್ ಆದಿಪ್ಪಣು ಆತು ಮೆಟಿಕ್ಯುಲಸ್ ಆತು ನೆನಪಿಡುಂತು ಆಯ್ನ ಪ್ರತಿಯೊಂದಿನ ಬರೆತು ಪ್ಲಾನ್ ಅಂಪಣಕ್ಲು ನಮ್ಮ ಜಿಲ್ಲಾ ಕಾರ್ಯದರ್ಶಿ ಪ್ರಕಾಶ್ ಮುಡಿತಾಯಿರು ಅಂಚಿನಕ್ಲು ಕಳಿ 2.5 ತಿಂಗಳು ನಂಗೆ ಪ್ರತಿ ವಿಷಯಟ್ಲ ಮಾರ್ಗದರ್ಶನ ಕೊಡೋದಿತ್ತೀರು. ಸಂಘಟನೆ ಬಣ್ಣ ಇಂಚೆಪ್ಪಡು ರೂಪುರೇಷೆ ಯಾಯ್ತೋ ಈ ವಾವ ಪೊಸಿಷನ್ ಇಪ್ಪಡು ಸಣ್ಣ ಸಣ್ಣ ವಿಷಯನ ಕರೆಕ್ಷನ್ ಅಂತಂದು ಆ ಅಂಚಿನ ಹಿರಿಯರನ್ನ ಮಾರ್ಗದರ್ಶನ ಇಟ್ಟು ನಮ್ಮ ಈ ಲೆವೆಲ್ ಬತ್ತೋ ಆಕ್ಲೇನು ಖಂಡಿತ ಏನೋ ಮದ ಪೆರಿದ್ದಿ ಅಕ್ಳಿಗೆ ನಮ್ಮ ಸಂಘಟನೆ ಪರವಾತು ಅಭೂತ ಏನೋ ನಮ್ಮ ಆತ್ಮೀಯ ಸ್ವಾಗತ. ಅಕ್ಳಿಗೆ ಶಾಲೆ ಪಾಠ ಸನ್ಮಾನ ಪೆರಲಿರು ನಮ್ಮ ಚಾರ್ಟರ್ಡ್ ಅಕೌಂಟೆಂಟ್ ನಮ್ಮ ಕಾರ್ಯಕಾರಿ ಸಮಿತಿ ಸದಸ್ಯರು ಅನಂತ ಪದ್ಮನಾಭ ಅಕ್ಲ. ಮುಲ್ಪ ಬೇತೆ ಬೇತೆ ಬ್ರಾಹ್ಮಣ ಸಂಘಟನೆದ ಅಧ್ಯಕ್ಷರನಗ್ಲು ಪದಾಧಿಕಾರಿಗಳು ಅಂತ ಇಲ್ಲಿರು ನಮ್ಮ ಉಡುಪಿ ಬೆತ್ತು ಮಂಗಳೂರದ ಬೇತೆ ಬೇತೆ ಸಂಘಟನೆಗಳು ಇಲ್ಲಿರು ಬೇತೆ ಬೇತೆ ತಾಲೂಕದ ಅಧ್ಯಕ್ಷರನಗ್ಲು ಬತ್ತೀರು ಬೆಳ್ತಂಗಡಿ ಪುತ್ತೂರು ಸುಳ್ಯ ಬೇತೆ ಬೇತೆ ತಾಲೂಕದ ಅಧ್ಯಕ್ಷರನಗ್ಲು ಪದಾಧಿಕಾರಿಗಳು ಬತ್ತೀರು. ಅಂಚನೆ ಮುಟ್ಟದಾಯನ ಈಲಬಲ ನಮ್ಮ ಮಾಂತ ಪೋಯಿ ಬಂಡೊಂದು ಬರನ್ನಕ್ಲೆಲ್ಲ ಫೋನು ಮಂತ ಬಳಿತ ಬತ್ತದ್ದು ಎನ್ನ ಕಾರಡಿ ಬಲ ಮನೊಬ್ಬರ ಬಸ್ ಅಂತ ಪೋಯಿ ಬಂಡೊಂದು ಬತ್ತನ ಈತ ಜನ ಎಲ್ಲರು ಎಂಗ್ಲೆ ಖಂಡಿತ ಮಸ್ತ್ ಖುಷಿ ಆವೊಂದಿಂಡು. ನಮ್ಮ ಜಾತೋ ಒಂಜಿ ಸುರುಕು ಪ್ಲ್ಯಾನ್ ಅಂತನ ಆಯ್ತು ಎಡ್ಡೆ ರೀತಿ ಪ್ರತಿಕ್ರಿಯೆ ಬತ್ತನ ಈ ಪ್ರತಿಕ್ರಿಯೆ ನಿಜವಾದ ಎಂಕ್ಲು ಏನೋ ಆಭಾರಿ ಈಗ್ಲೇನು ಮಾತಿರಲ್ಲ ನಮ್ಮ ಏನು ನಮ್ಮ ಶಿವಳ್ಳಿ ಸ್ಪಂದನದ ಪ್ರಭಾತ್ ಸ್ವಾಗತ ಇಕ್ಲೆ ಮಾತಿರಕ್ಲ ನಮ್ಮ ಆತಿಥ್ಯವನ್ನು ಸ್ವೀಕರಿಸಲಿ ಸಭಾ ಕಾರ್ಯಕ್ರಮ ಕೇಳಿ ನಮ್ಮ ಮಾಂತೆಲ್ಲ ಒಟ್ಟಿಗೂ ಕೆಲಸ ಅಂಪುಗೋ ಒಂದು ಬರೀ ಶುರು ಮಾತ್ರ ಕೆಲಸ ಮಸ್ತಿಂಡು ಮಾತ ಒಟ್ಟಿಗೂ ಕೆಲಸ ಅಂಪುಗೋ. Thank you. ಕಾರ್ಯಕ್ರಮದ ದುಂಬಗೆ ಪ್ರಾಸ್ತಾವಿಕವಾದ ಪಾತ್ಯರ ಬ್ರಾಹ್ಮಣ ಶಿವಳ್ಳಿ ಬ್ರಾಹ್ಮಣ ಸ್ಪಂದನದ ಅಗತ್ಯ ಜಾತ ಉಂಡು ಇಂದು ಕಟ್ಟುಣಂಚಿನ ಪಿರುವುದ ಉದ್ದೇಶ ಜಾತ ಉಂಡು ದುಂಬುದ ಯೋಜನೆ ಯೋಚನೆ ನೋಡುವಂಥ ಜಾತ ಉಂಡು ನಿಮ್ಮಂಥ ಪ್ರಾಸ್ತಾವಿಕ ಪಾತ್ರದ ಮೂಲಕ ನಮ್ಮ ಎದುರು ವಿಜಯರು ಪೂರ್ಣಾಕುಳು ದಕ್ಷಿಣ ಕನ್ನಡ ಜಿಲ್ಲೆದ ತುಳು ಶಿವಳ್ಳಿ ಬ್ರಾಹ್ಮಣ ಸಭಾದ ಅಧ್ಯಕ್ಷರು ಅವತ್ತಂತೆ ಆಲ್ ಇಂಡಿಯಾ ಡೆಂಟಲ್ ಅಸೋಸಿಯೇಷನ್ ಅದು ಆ ವಾಕ್ಯನ ಇಂಗ್ಲೀಷಿಡೆ ಪಂಡನೆ ಪೊರ್ಲು ಅನೆತರಣೆ ಅಂಚನೆ ಪಂಡೇನು ಆಲ್ ಇಂಡಿಯಾ ಡೆಂಟಲ್ ಅಸೋಸಿಯೇಷನ್ದ ಕಾರ್ಯದರ್ಶಿ. ಇಂದು ಬಹಳ ಸಂಭ್ರಮ ಮತ್ತು ಸಂತೋಷ ಜಾದ ಪಂಡ ದಕ್ಷಿಣ ಭಾರತ ಉಂಟು ಸುರೂತ ಬಾರಿ ಒಂಜಿ ವ್ಯಕ್ತಿ ಆ ಹುದ್ದೆಗೆ ಆಯ್ಕೆ ಆಪಣ. ದಕ್ಷಿಣ ಭಾರತ ಉಂಟು ಸುರೂತ ಬಾರಿ ಒಂಜಿ ವ್ಯಕ್ತಿ ಆ ಹುದ್ದೆಗೆ ಆಯ್ಕೆ ಆಪಣ ಅವು ಬ್ರಾಹ್ಮಣೆ ಅಂತ ಅಂಚೆ ಪಂಡ್ರೆ ಎಂಕ್ಲೆ ಸಂತೋಷವಂತುಂಡು ಅವು ಬೇತೆ ಇರಲತ್ತು ಎಂಕುಲು ಪುಣಂಚಿನ ಡಾಕ್ಟರ್ ಎಂ ಎಂ ದಯಾಕರಗಳು ಪ್ರಾಸ್ತಾವಿಕ ಪಾತ್ರ ನಾನು ಪಾತ್ರಡು ಅಂತ ಕೇಳಂತುಳ್ಳೆ. ಓಂ ಶ್ರೀ ನಮಃ. ಮಂಜುನಾಥನ ಪುಣ್ಯಕ್ಷೇತ್ರ ಕದ್ರಿ ಅಂಚನೆ ಏನು ಬತ್ನ ಅಂಚಿತ್ನೋ ಧರ್ಮಸ್ಥಳ ಉಜಿರೆ ಮಂಜುನಾಥ ಸ್ವಾಮಿನ ಅನುಗ್ರಹ ನಮಕ್ ಮಂತೆರಗ್ಲ ಇಪ್ಪಡೆಂದು ಪಂತು ಸುರೂತ್ ನಟ್ಟಂತು ವೇದಿಕೆಯಲ್ಲಿ ಆಸೀನರಾಗಿರುವ ಬ್ರಾಹ್ಮಣ ಪ್ರಾಧಿಕಾರದ ಕರ್ನಾಟಕ ರಾಜ್ಯದ ಅಧ್ಯಕ್ಷರಾದ ಸಚ್ಚಿದಾನಂದರವರೇ, ನಮ್ಮ ತುಳು ಶಿವಳ್ಳಿ ಬ್ರಾಹ್ಮಣರ ಒಂದು ಸಮುದಾಯ ಅಂತ ನಾಯಕತ್ವವನ್ನು ವಹಿಸುವಂತ ಮಾರ್ಗದರ್ಶನವನ್ನು ನೀಡುವಂತ ಚಿಪ್ಪಣಂಚಿತ್ನ ಕಟೀಲ್ದ ಪೂಜ್ಯ ಅಸ್ರಣ್ಯರೇ, ಅಂಚನೆ ಶಾರದಾ ವಿದ್ಯಾಲಯ ಅಂತ ಅಧ್ಯಕ್ಷರಾಯನ ಎಂ ಬಿ ಪುರಾಣಿಕೆರೆ, ಸಮುದಾಯ ಅಂತ ನಾಯಕನ ಹರಿಕೃಷ್ಣ ಪುನರೂರ್ರೆ, ಪ್ರದೀಪ್ ಕುಮಾರ್ ಕಲ್ಕೂರ್ರೆ, ನಮ್ಮ ಜಿಲ್ಲೆದ ಕಾರ್ಯದರ್ಶಿಯಾಯಿನ ಪ್ರಕಾಶ್ ಮೂಡಿತಾಯರೆ, ಭಾರಿ ಮುಖ್ಯವಾದ ಇನ್ನಿತ ಈ ಪೊರ್ಲಕಂಠದ ಸಮಾರಂಭ ಉಂಟು. ಪೊರ್ಲಕಂಠದ ಜವಾನಿ ಆತ ಎದುರಿಡಿಂದಿದ್ದು ನಾಯಕತ್ವವನ್ನು ವಹಿಸೋಣ್ಣಂಚಿತ್ನ ಕೃಷ್ಣ ಭಟ್ ಕದ್ರಿ ಪಾಪನ್ನು ಚಪ್ಪಾಳೆ. ಅಂಚನೆ ನಿಯೋಜಿತ ಕಾರ್ಯದರ್ಶಿಯನ ಆತ್ಮೀಯ ಮಿತ್ರನ ಗಣೇಶಣ್ಣ ಬೆತ್ತು ನಲ್ಲ ಚೂರು ಬಿಚೂರು. ಈ ಮಂಗಳೂರು ತಾಲೂಕದ ಬೇತೆ ಬೇತ ವಲಯಂತ ನಾಯಕತ್ವವನ್ನು ಇನ್ನಿತ ಬೆತ್ತ ವಹಿಸೋಣ್ಯ ರಿತ್ನಂಚಿತ್ನ ಮಾಂತ ವಲಯ ಅಧ್ಯಕ್ಷರನ್ನ ಕೊಳೆ. ಒಂಜಿ ದೇವರಿಗೆ ಪಣ್ಬೇರು ಒಂಜಿ ಎಸಳು ಅಡಕಂಡ ಪೂತಾತ್ಮಲ್ಲ ಆಶೀರ್ವಾದ ಸಿಕ್ಕುಂಡು. ಅಂಚನೆ ಸಣ್ಣ ಮಟ್ಟದ ಹೇಳಿಕೆ ಮಂತಂಡಲ್ಲ ಇನ್ಕುಳು ಮಂತೆಲ್ಲ ಘಟಾನುಘಟಿಗಳು ಪೂರ ಎದುರಿಗೆ ಬತ್ತದ ವಿಪ್ರ ಬಾಂಧವ್ಯರು ಮುಲ್ಪ ಆಸೀನರಾತೇರು. ಇನ್ಕುಳಿಗೆ ಪೂರ ಎನ್ನ ತರೆ ತಗ್ಗೋತು ಬೆರಿ ಬಗ್ಗೋತು ಎನ್ನ ಒಂದು ವಂದನೆಯನ್ನು ಸಲ್ಲಿಸೋತು ಎನ್ನ ಎರಡು ಪಾತ್ರವನ್ನು ಪಣ್ಣೀರ ಇಷ್ಟಪಡ್ಪೆ. ತುಳು ಶಿವಳ್ಳಿ ಬ್ರಾಹ್ಮಣರ ಸಮುದಾಯ ಪಂಡ ಒಂಜಿ ಅತ್ಯಂತ ಶ್ರೇಷ್ಠವಾನ ಬ್ರಾಹ್ಮಣ ಸಮುದಾಯ ಪಂತ ನಂಗೆ ಮಾಂತೆರೆಗ್ಲ ಗೊತ್ತಿಂಡು. ಪ್ರತಿ ಒಂಜಿ ದಿಕ್ಕೆಲ್ಲ ಮನುಷ್ಯದ ಪುಟ್ಟುಣವೇ ಶ್ರೇಷ್ಠಗೆರೆ ಆಯ್ತು. ಅವರ ಅಂಚನೆ ಒಂಜಿ ವರ್ಗಂಕು ಸೀಮಿತವಾದ ಸೂನಗ ನಮ್ಮ ಬ್ರಾಹ್ಮಣ ಶಿವಳ್ಳಿ ಬ್ರಾಹ್ಮಣ ವರ್ಗೋ ಭಾರಿ ಒಂಜಿ ಶ್ರೇಷ್ಠ ಪರಂಪರೆಯನ್ನು ಹೊಂದೊಂದಿತ್ನೋ ಪಂತು ನಂಗೆ ಮಂತೆರೆಗ್ಲ ಗೊತ್ತಿಂಡು. ಇಂಚಿತ್ನ ಸಂದರ್ಭ ಉಂಟು ಬೇತೆ ಬೇತೆ ದಿಕ್ಕಿಡು ಬಂಡ ತಾಲೂಕುದ ನೆಲೆಟ್ಟು ಶಿವಳ್ಳಿ ಬಾಂಧವ್ಯರು ನಮ್ಮ ಒಟ್ಟು ಸೇರೋಡು, ನಮ್ಮ ಪರಂಪರೆ, ನಮ್ಮ ಸಂಸ್ಕಾರ, ನಮ್ಮ ನಮ್ಮ ಸಂಬಂಧಗಳು ಒಳಿಯೋಡು ಬೆತ್ತಲ ಗಟ್ಟಿ ಆವಡು ಪಂಡಂಚಿತ್ನ ಹಿತದೃಷ್ಟಿಡು ಬೇತೆ ಬೇತೆ ತಾಲೂಕುಡು ಒಂಜೊಂಜಿ ಸಂಘಟನೆ ಹಿರಿಯನಾಕಳು ಪ್ರಾರಂಭಿಸುವರು. ನಿಕ್ ಪೂರ ಈ ಒಂಜಿ 25 ವರ್ಷ ಅಂತ ಹಿನ್ನೆಲೆ ಉಂಡು ಅಧಿಕೃತವಾತ್ ಆಯ್ತು. ದುಮ್ಮಲ ಮಂತೆಲ್ಲ ಸೇರ್ತು ಅನಧಿಕೃತ ಅನೌಪಚಾರಿಕವಾದ ಪಾತ್ರ ದಿಪ್ಪುಂಡು ನಂಗೆ ಮಂತೆರೆಗ್ಲ ಗೊತ್ತಿಂಡು. ಅಂಚನೆ ಬೆಳ್ತಂಗಡಿ ತಾಲೂಕುಡು ಒಂಜಿ ಸಾಧಾರಣ 25 ವರ್ಷ ಅಂತ ದುಂಬು ಕೆ ವಿ ಮುಚ್ಚಿನಾಯರ ಬಂತ ಅಂಚೆ ಬೆಳ್ತಂಗಡಿ ತಾಲೂಕುಡು ಒಂಜಿ ಪ್ರಾರಂಭ ಮಂತೇರು. ಪುತ್ತೂರುಡು ಶಿವಳ್ಳಿ ಸಂಪದ ಪಂಡದ ಒಂಜಿ 25 ವರ್ಷ, ಈ ವರ್ಷಂಗೆ 25 ಆಪುಣು ಅಂಚ ಶಿವಳ್ಳಿ ಸಂಪದ ಅಂದ ಒಂಜಿ ಪ್ರಾರಂಭ ಮಂತೇರು. ಸುಳ್ಯಡು 22 ವರ್ಷಂತ ದುಂಬು ಶಿವಳ್ಳಿ ಸಂಪನ್ನ ಪಂಡದ ಒಂಜಿ ಪ್ರಾರಂಭ ಮಂತೇರು. B C road ಸಾಧಾರಣ ಮಟ್ಟಕ್ಕೆ 18 ವರ್ಷಂದು ದುಂಬು ಶಿವಳ್ಳಿ ಸಂಗಮ ಅಂದ ಒಂಜಿ ಶಿವಳ್ಳಿ ಬ್ರಾಹ್ಮಣನ ಒಂಜಿ ಕೂಟನು ಪ್ರಾರಂಭ ಮಂತೇರು. ಏರೆಗ್ಲ ಅದ್ನ ಗೊತ್ತಿದ್ದಿ ಪುದಾರಿನಾಗ ನಮ್ಮ ಮಂತೆಲ್ಲ ಸಾತ್ ಪ್ರಾರಂಭ ಮಂದೊಂದು ಅಂಚನೆ ಮಂಗಳೂರು ದಾಕೊಳ್ಳೆ ಅಕೊಳ್ಳೊಂಜಿ ಪುದಾರಿ ಜಿಣ್ಣಗ ಶಿವಳ್ಳಿ ಸ್ಪಂದನ ಅಂದು ಪುದಾರಿ ಇಡ್ತು ಬಾರಿ ಪೊರ್ಲದ ಪುದಾರಿಡು ಇನ್ನು ಶಿವಳ್ಳಿ ಬ್ರಾಹ್ಮಣರನ್ನ ಒಂದು ಸಂಘಟನೆ ಇನ್ನು ಪ್ರಾರಂಭ ಅವಂತಿಂಡು. ಪ್ರಪ್ರಥಮಾತ್ ಈ ನೀತ ಈ ಕಾರ್ಯಕ್ರಮಕ್ಕೆ ಈತ ಜನ ಸೇರಿದರತ ದುವೇ ಮಲ್ಲ success. Success can be measured by quality of people and also the quantity of people. When both are merging together, we are the great success as far as today's program is concerned. ಜಿಲ್ಲಾ ಸಂಘ ಎಂಚ ಅಸ್ತಿತ್ವಂಗ್ ಬತ್ನು ಪಣ್ಣಂಚಿತ್ನು ಎನ್ಗುಳಿಗೆ ಮಂತೆರೆಗ್ಲ ಆಶ್ಚರ್ಯ ಆತಿಪ್ಪು. ಎಂಕುಳಿಗೆ ಒಂಜಿ ವಿಪ್ರ ತುಳು ಶಿವಳ್ಳಿ ಬ್ರಾಹ್ಮಣರನ್ನ ವಿಶ್ವ ಸಮ್ಮೇಳನ ಆವಡು ಪಂತ ಸ್ವಾಮಿಳು ಒಂಜಿ ಕರೆಕೊಳ್ಳಿರು. ಐಕೆ ಬೋಡಾದ ಕೆಲವು ಮೀಟಿಂಗ್ಗಳಿಗೆ ಎಂಕುಳಿಗೆ ಒಳ್ಳೆ ತೊಂದಿತ್ತೇರು ಪೋಂತಿತ್ತು. ಪೋಂದಿತ್ನಾಗ ನಮ್ಮ ಒಟ್ ಮಂದೆಲ್ಲ ಒಟ್ಟೊಟ್ಟಾಗಿ ಒಂಜೊಂಜಿ ಎಸಳದ ಲೆಕ್ಕ ಪೋಪುಣೆತ ಬದಲು ಒಂಜಿ ಪೂವಾತು ಪೋಯಿ, ಒಂಜಿ ಪೂವಾತು ಪೋಪುಣೆತ ಬದಲು ಒಂಜಿ ಮಾಲೆ ಆತು ಪೋಯಿ ಪಣ್ಣಂಚಿನ ಹಿತದೃಷ್ಟಿಡ್ ನಮ್ಮ ಮಂತೆಲ್ಲ ಬ್ರಾಹ್ಮಣರು ಒಟ್ಟಾತು ಪೋತು ಸ್ವಾಮಿಲೆಡ ಎಂಚಿನ ಅವಡು ನಮ್ಮ ತಾವರು ಎಂಚಿನ ಅವಡು ಪಣ್ಣ ಕೇಳಿನ ಒಂಜಿ ವಿಷಯನು ಎಂಗಳು ಪ್ರಸ್ತಾಪ ಮಾಂದೊಂದಿತ್ತು. ಮಾಂದೊಂದಿತ್ತು ಗೊತ್ತಾನು ನಂಗೆ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಬ್ರಾಹ್ಮಣ ಅಂಡ ಉಡುಪಿ ಬಿಡ್ತು ದಕ್ಷಿಣ ಕನ್ನಡ ಜಿಲ್ಲೆಡು ಬ್ರಾಹ್ಮಣರಿಗೆ ಒಂಜಿ ಒಟ್ಟು ಸೇರು ನಂಚಿನ ಶಿವಳ್ಳಿ ಬ್ರಾಹ್ಮಣರಿಗೆ ಒಟ್ಟು ಸೇರು ನಂಚಿನ ಒಂಜಿ ಸಂಘಟನೆ ಇದ್ದಿ ಪಂತು. ಐಕ್ ಬಡ ಎಂಗಳು ಸಮಾನ ಮನಸ್ಕರು ಕೂಡ್ತು ಪ್ರತಿ ತಾಲೂಕುತ್ಲ ಪ್ರತಿನಿಧಿಗಳೇನು ಒಳೆಪುಗೋ ಒಳೆತದ್ದು ಒಂಜಿ ಸದ್ಯದ ಮಟ್ಟಕ್ಕೆ ಒಂಜಿ ಜಿಲ್ಲಾ ಸಂಘಟನೆಯನ್ನು ಮಾಂಪುಗೋ ಪಣ್ಣ ದೃಷ್ಟಿಡ್ ಆನೆ ಒಳೆತೇರು ಮಂತೆ ಒಂಜಿ ಪುತ್ತೂರುಡು ಒಂಜಿ ಸಂಘಟನೆಯನ್ನು ಒಳೆತೇರು. ಐಕ್ ಪ್ರಮುಖ ಕಾರಣ ನಮ್ಮ ಸ್ಟೇಜ್ಗಳು ಜಿಲ್ಲಾ ಕಾರ್ಯದರ್ಶಿಯನ್ನ ಪ್ರಕಾಶ್ ಮೂಡಿತ್ತಾರು, ಬೆತ್ತ ಅಂಚನೆ ಪುತ್ತೂರದ ಅಧ್ಯಕ್ಷರಾಯನ ಹರೀಶ್ ಹರೀಶ್ ಪುತ್ತೂರಾಯರು ಅಂಚ ಮಂತೆಲ್ಲ ಒಟ್ಟು ಸೇರ್ತು ರಂಗನಾಥ್ ಉಂಗುರು ಬೆಳಿತಾಯರು ಪೂರ ಸೇರ್ತು ಒಂಜಿ ಸಂಘಟನೆ ಒಳೆತೇರಾನಿ. ಆನಿ ಪೋತಾನಾಗ ಆಶ್ಚರ್ಯ ಬಂದು ಮಂದಿರಕ್ಕೆ ಆಶ್ಚರ್ಯ ಅನ್ನು ಮಂಗಳೂರದ್ದು ಶಿವಳ್ಳಿ ಬ್ರಾಹ್ಮಣರ ಸಂಘಟನೆ ಇದ್ದಿಕೆರು ಅಂದು ಏತೋ ಜನಕ್ಕೂ ಗೊತ್ತೇ ಇದ್ದಾನೆ, ಅದು ಎಂಕಲ ವೈಯಕ್ತಿಕ ಅದು ಗೊತ್ತಿದ್ದಾನೆ ಅಲ್ಪ ಬಾರಿಮಲ್ಲ ಸಂಘಟನೆ ಇಪ್ಪಡು ನಾನು ಆಲೋಚನೆ ಮಂದೊಂದಿತ್ತೆ. ಇಂಚಿತ್ನ ಒಂಜಿ ಸಂದರ್ಭ ಉಂಟು, ಜಿಲ್ಲಾ ಸಂಘ ಪ್ರತಿ ತಾಲೂಕುದ ರೆಪ್ರೆಸೆಂಟೇಟಿವ್ಸನ್ನು ಕಡಬಿಡ್ತು, ಅಧ್ಯಕ್ಷ ಕಾರ್ಯದರ್ಶಿನಕಳು ರೆಪ್ರೆಸೆಂಟೇಟಿವ್ನ ಕಡಬಿಡ್ತು, ಅಧಿಕೃತ ಆದಕ್ಕೆ ಒಂದು ಲೆಟರನ್ನು ಕಡಬಿಡ್ತು. ಆ ಆ ಒಂದು ಸಚ್ಚಿದಾನಂದ ಮೂರ್ತಿಯವರು ಸರ್ ಪ್ರತಿ ತಾಲೂಕಿನಿಂದ ನಮಗೆ ರೆಪ್ರೆಸೆಂಟೇಟಿವ್ಸನ್ನ ಕಳಿಸಿ 10 ಜನ ರೆಪ್ರೆಸೆಂಟೇಟಿವ್ಸಿಂದ ಇನ್ನು ನಾವು ಮುಂದೆ ಮಾಡಲಿಕ್ಕಿದ್ದೇವೆ. ಸದ್ಯಕ್ಕೆ 6 ಜನರ ರೆಪ್ರೆಸೆಂಟೇಟಿವ್ಸನ್ನು ತಗೊಂಡು ಅದರಲ್ಲಿ ಅವರಲ್ಲಿ ಒಂದು ಎಮ್ ಎಲ್ ಎಗಳು ಹೇಗೆ ಮುಖ್ಯಮಂತ್ರಿಯನ್ನು ಆರಿಸ್ತಾರೋ ಹಾಗೆ ಜಿಲ್ಲಾ ಸಂಘ ಅಂತ ಹೇಳುವಂಥದ್ದು ಅಸ್ತಿತ್ವಕ್ಕೆ ಬಂತು. ಅಸ್ತಿತ್ವಕ್ಕೆ ಬರುವ ಸಂದರ್ಭದಲ್ಲಿ ನಮ್ಮ ಬೆಳ್ತಂಗಡಿ ತಾಲೂಕಿನವರೇ ಆದ ಗಣೇಶಣ್ಣ ನಮಗೆ ಒಂದು ಫಂಕ್ಷನಿಗೆ ಬಂದಿದ್ದರು. ಅಲ್ಲಿಗೆ ಬರುವಾಗ ನಾವು ಹೇಳಿದೆವು, ನೀವು ಮಂಗಳೂರಿನಲ್ಲಿ ಒಂದು ಪ್ರಾರಂಭ ಮಾಡಬೇಕು ಅಲ್ಲ, ನಮ್ಮ ಮಂಗಳೂರಿನಲ್ಲಿ ಬೇರೆ ವಿಪ್ರ ಸಂಘಟನೆ ಅಂತ ಉಂಟು, ನಾವು ಬ್ರಾಹ್ಮಣರು ಸರ್ವ ಬ್ರಾಹ್ಮಣರು ಒಟ್ಟಾಗಿ ಒಂದು 10 ಮಕ್ಕಳ, 10 ತಾಯಿಯ ಮಕ್ಕಳಾದರೂ ನಾವು ಒಂದೇ ತಾಯಿಯ ಮಕ್ಕಳಂತೆ ಒಂದು ಸಂಘಟನೆಯಲ್ಲಿ ಸೇರಿದ್ದೇವೆ, ನಾವು ಬೇರೆ ಹೋಗುವುದು ಹೇಗೆ ಅಂತ ಹೇಳುವಂಥ ಒಂದು ದೃಷ್ಟಿಯನ್ನು ಅವರು ಹೇಳಿದರು. ಆಗ ಸಮಗ್ರ ಶಿವಳ್ಳಿ ಬ್ರಾಹ್ಮಣರ ಒಂದು ಅಭಿಪ್ರಾಯ ಏನು ಬಂತಂದರೆ, ನಾವು ಬೇರೆ ಆಗುವುದಲ್ಲ, ಅದಕ್ಕೆ ಪೂರಕವಾಗಿ ನಮ್ಮ ಸಂಪ್ರದಾಯಗಳು, ನಮ್ಮ ಭಾಷೆ, ನಮ್ಮ ಒಂದು ನಮ್ಮ ಒಂದು ಸಂಸ್ಕೃತಿ ಇದನ್ನು ಉಳಿಸಿಕೊಳ್ಳಲಿಕ್ಕೆ ಮತ್ತು ಇನ್ನಷ್ಟು ಬೆಳೆಸಿಕೊಳ್ಳಲಿಕ್ಕೆ, ಇನ್ನೂ ಅವರೊಡನೆ ಇನ್ನೂ ಉತ್ತಮವಾದ ಸಂವಾದವನ್ನು ಮಾಡಿಕೊಳ್ಳಲಿಕ್ಕೆ ಬೇಕಾಗಿ ನಮ್ಮೊಂದು ಇಂಥ ಒಂದು ಸಂಘಟನೆ ಅಗತ್ಯ ಇದೆ ಎಂದು ಹೇಳುವಂಥ ಒಂದು ಅಭಿಪ್ರಾಯ ಬಂದದ್ದರಿಂದ ಮಂಗಳೂರಿನಲ್ಲೂ ಈ ದಿನ ಮಂಗಳೂರು ತಾಲೂಕು ಶಿವಳ್ಳಿ ಸ್ಪಂದನ ಎನ್ನುವಂಥದ್ದು ಅಸ್ತಿತ್ವಕ್ಕೆ ಬಂದಿದೆ. ಇದಕ್ಕೆ ನಾಯಕರೆಷ್ಟು ಕಾರಣರೋ, ಜನಸಾಗರದಂತೆ ಸೇರಿರುವ ನೀವೆಲ್ಲರೂ ಅಷ್ಟೇ ಕಾರಣರು, ನೀವೆಲ್ಲರೂ ಅಭಿನಂದನೆಗೆ ಒಂದು ಅರ್ಹರು. ಉಪನಿಷದ್ ವಾಕ್ಯ ಒಂದಿದೆ, ದ್ವಾಸುಪರ್ಣ ಸಯುಜಾ ಸಖಾಯ ಸಮಾನಂ ವೃಕ್ಷಂ ಪರಿಶಸ್ವ ಜಾತೆ ತಯೋರನ್ಯ ಪಿಪ್ಪಲಂ ಸ್ವಾದತ್ಯನಶ್ನನ್ ಅನ್ಯೋ ಅಭಿಚಾಕಶೀತಿ ಅಂತ. ಒಂದೇ ಮರವನ್ನು ಆಶ್ರಯಿಸಿ ಅತ್ಯಂತ ಪ್ರೀತಿಪಾತ್ರರಾದ 2 ಹಕ್ಕಿಗಳು ಅದರಲ್ಲಿ ವಾಸಿಸುತ್ತಿರ್ತದಂತೆ. ಆ 2 ಹಕ್ಕಿಗಳು ಸೌಜಾ ಸಖಾಯ ಅತ್ಯಂತ ಆಪ್ತ ಮಿತ್ರರಂತೆ ಒಂದೇ ಮರವನ್ನು ಆಶ್ರಯಿಸಿರುತ್ತದೆ. ಆದರೆ ಒಂದು ಬಂಗಾರದ ವರ್ಣದ ಹಕ್ಕಿ, ಮತ್ತೊಂದು ಸಾಮಾನ್ಯ ವರ್ಣದ ಹಕ್ಕಿ, ಹಕ್ಕಿಯ ವರ್ಣದೇ ಹಕ್ಕಿ. ಆ ಹಕ್ಕಿ ಮರದಲ್ಲಿ ಬೆಳೆದಿರುವಂಥ ಎಲ್ಲ ಹಣ್ಣು ಹಂಪಲುಗಳನ್ನು, ಅತ್ಯಂತ ರುಚಿಕರವಾದ ಹಣ್ಣು ಹಂಪಲುಗಳನ್ನು ತಿನ್ನುತ್ತಾ ಇರ್ತದೆ. ಆದರೆ ಬಂಗಾರದ ವರ್ಣದ ಹಕ್ಕಿ ಅದನ್ನು ಮುಟ್ಟಿ ನೋಡುವುದಿಲ್ಲ. ಈ ಹಕ್ಕಿ ಹಣ್ಣನ್ನು ತಿನ್ನುವಂಥದ್ದನ್ನು ಸಮಚಿತ್ತ ಭಾವದಿಂದ ನೋಡ್ತಾ ಇರ್ತದೆ, ಅಭಿಚಾಕಶೀತಿ ನೋಡ್ತಾ ಇರ್ತದೆ. ಯಾರು ಇದು ಹಕ್ಕಿ? ನಮ್ಮ ಪಾರಮಾರ್ಥಿಕ ದೃಷ್ಟಿಡು ಉಂಡ ಆತ್ಮೆ ಪರಮಾತ್ಮೆ ಎಂದು ಪನೋಳಿ ಅಂಡ ನಮ್ಮ ಲೌಕಿಕ ಇರಲ ಅಂದು ಲೌಕಿಕ ದೃಷ್ಟಿಡು ಸುನಗ ಆ ಒಂದೇ ವೃಕ್ಷನು ನಮ್ಮ ಒಂದು ಸಮಾಜ ಶಿವಳ್ಳಿ ಬ್ರಾಹ್ಮಣರ ಸಮಾಜ ಪಂಡ್ ನಂಚಿತ್ನ ಒಂಜಿ ಸಮಾಜನ ಆಶ್ರಯಿಸುವಂತ ನಂಚಿತ್ನಕಳು ಪ್ರತಿ ಒಂಜಿ ಗೃಹಸ್ಥೆರ್ಲ ಆ ಪರಂದು ತಿನ್ಪುಣಂಚಿತ್ನ ಪಕ್ಷಿ ಸಮಾಜ ಪಂಡ್ ನಂಚಿತ್ನ ಒಂಜಿ ಸಂಘಟನೆ ಪಂಡ್ ನಂಚಿತ್ನು ಆ ಬೆತ್ತೊಂಜಿ ಪಕ್ಷಿ ಆ ಪರಮಾತ್ಮಗೆ ಸಂಬಂಧಪಟ್ಟನಂಚಿತ್ನು ಏಪಳು ಈ ಪರಂದು ತಿನ್ಪುಣಂಚಿತ್ನ ಪಕ್ಷಿ ಬಂಗಾರದ ವರ್ಣದ ಪಕ್ಷಿ ಪರಮಾತ್ಮನ ಸೂಪುಣು ಆಯ್ತ ಕಷ್ಟ ನಷ್ಟಂಗಳು ಪೂರ ನಂಜಿ ಮತ್ಸರ ಐಕ್ ಬಡಪಣಂಚಿತ್ನ ತೊಂದರೆಳು ಪೂರ ಎಂಚ ದೂರಾಪನು ಅಂಚನೆ ಶಿವಳ್ಳಿ ಬ್ರಾಹ್ಮಣರು ಪಣ್ಣಂಚಿತ್ನಕಳು ನಂಕೊಂಜಿ ಇಪ್ಪಣಂಚಿತ್ನ ಸಂಘಟನೆ ಸ್ಪಂದನ ಪಣ್ಣಂಚಿತ್ನ ಒಂಜಿ ಬಂಗಾರದ ವರ್ಣಂತ ಪಕ್ಷಿದ ಮುಟ್ಟ ಸೂಯೊಂಡ ಪಂಡ ಆಯ್ತ ಮುಟ್ಟ ಬತ್ತೊಂಡ ನಮ್ಮ ತೊಂದರೆಳು ಪೂರ ನಶಿಸೋಪೋ ಪಣ್ಣಂಚಿತ್ತಕ್ಕೆ 2 ಪಾತ್ರೆ ಇದ್ದಿ. ಇನಿ ಅಂಚಣ್ಣ ಹಾಗಾದರೆ ಎಲ್ಲ ಸಮಸ್ಯೆಗಳಿಗೂ ಈ ಶಿವಳ್ಳಿ ಸ್ಪಂದನ ಎನ್ನುವಂಥದ್ದು ಸಮಸ್ಯೆಗೆ ಪರಿಹಾರ ನೀಡುವಂಥದ್ದೇ ಎಂದು ಹೇಳಿದರೆ ಅದಕ್ಕೆ ಉತ್ತರ ಇಲ್ಲ, ಬಹುಶಃ ಇಲ್ಲ. ಆತ್ಮೈವ ಆತ್ಮನೋ ಬಂಧು ಆತ್ಮೈವ ರಿಪುರಾತ್ಮನಃ ಪಂಡದು. You are the closest friend of yours and you are the deadliest enemy of yours. ನಿನ್ನ ಅತ್ಯಂತ ಆಪ್ತ ಮಿತ್ರನೂ ನೀನೆ, ನಿನ್ನ ನಿನ್ನ ಅತ್ಯಂತ ಕೆಟ್ಟ ವೈರಿಯೂ ನೀನೆ. ಪಂಡ ನಮಕ್ ಬರ್ಪಣಂಚಿನ ಸಮಸ್ಯೆಗೆ ನಮ್ಮನೇ ಪರಿಹಾರ ಕೊಂಡ್ರೋಡು. ಅಂಡ ನಮ್ಮ ಸಮಾಜಕ್ಕೂ ಬರ್ಪಣಂಚಿನ ಸಮಸ್ಯೆಗೆ ನಮ್ಮ ಮಂತ ಒಟ್ಟು ಸೇರಂಡ ಜಾಯ್ದಾಂಡ್ಲ ಪರಿಹಾರ ಕೊಂಡ್ರಿಯರ ಸಾಧ್ಯತೆ ಇಂಡು. ಇನಿ ನಮ್ಮೊಂಜಿ ಶಿವಳ್ಳಿ ಸ್ಪಂದನ ಪಂಡಂಚಿತ್ನ ಒಂಜಿ ಒಂಜಿ ಸಂಘಟನೆನು ಇನಿ ಉದೀಪನ ಮಾಂತದ ಮಾಂಪೇರು ಇಳ್ಳೈತೆ ಕಡಿಲ್ ಅಸ್ರಂಡೇರು ಉದೀಪನ ಮಾಂಪೇರು ಇಳ್ಳೇರು. ಆ ಶಿವಳ್ಳಿ ಸ್ಪಂದನ ಪಂಡಂಚಿತ್ನ ಒಂಜಿ ಸಂಘಟನೆ ಉದೀಪನ ಮಾಂಪಣಂಚಿತ್ನ ಪೊರ್ತುಡು ಆ ಸಣ್ಣ ದೀಪ ಒಂಜಿ ಕವಿವಾಕ್ಯಂಗೆ ನೆನಪಾಪಣು. ಹಚ್ಚುತ್ತೇನೆ ನಾನು ದೀಪವೊಂದನ್ನು, ಜಗತ್ತಿನ ಅಂಧಕಾರವನ್ನೆಲ್ಲ ಕಳೆಯುತ್ತೇನೆಂಬ ಭ್ರಮೆಯಿಂದಲ್ಲ. ಈ ದೀಪದ ಬಳಿ ಬಂದರೆ ನಿನ್ನ ಮುಖ ನಾನು, ನನ್ನ ಮುಖ ನೀನು ನೋಡಿ ನೋಡುತ್ತೇನೆ, ನೋಡಿ ಸಂತೋಷ ಪಡುತ್ತೇನೆ, ನಿನ್ನ ಭಾವವನ್ನು ನಾನು ಅರ್ಥೈಸಿಕೊಳ್ಳುತ್ತೇನೆ, ನನ್ನ ದುಗುಡವನ್ನು ನಿನ್ನಲ್ಲಿ ತೋಡಿಕೊಳ್ಳುತ್ತೇನೆ ಎಂಬ ಒಂದು ವಿನಮ್ರತೆಯಿಂದ ಅಂದು ಈ ಈ ದೀಪ ನೀನು ಪೊತ್ತೊಂಡ ಅವು ಜಗತ್ತದ ಅಂಧಕಾರವನ್ನು ಪೂರ ಕರ್ತಲೇನು ಗೇಪುರಿ. ಆಂಡ ಈ ದೀಪ ತೊಕ್ಕಂತಿರಕ ನಮ್ಮ 11 ಪೋಯಂಡ ಒಂಜಿ ಪಜ್ಜೆ ಜೀಡ್ಯಾರ 2 ಪಜ್ಜೆ ಜೀಡ್ಯಾರ ಬೋಡಾಪ್ನಾತ್ ಬೊಳ್ಪುಗು ನಮಕ್ ಸೋಜರ ಸಿಕ್ಕುಣು. ಈ ಶಿವಳ್ಳಿ ಸ್ಪಂದನ ಪಣ್ಣಂಚಿನ ದೀಪನು ಏಪಳ್ಳ ಅನುದಿನವೂ ಬೆಳಗೊಂದು ಇಪ್ಪಣೆ ಲೆಕ್ಕ ಸುವಣ್ಣಂಚಿತ್ನ ದಿನೋಲ ಎಣ್ಣೆ ಮಾತದ ಇನ್ನು ತೊಕ್ಕುವಂಥ ಇಪ್ಪಣಂಚಿತ್ನ ಒಂದು ವ್ಯವಸ್ಥೆಯನ್ನು ಮಾಮಣಂಚಿತ್ನ ಜವಾಬ್ದಾರಿ ಮಂಗಳೂರು ತಾಲೂಕದ ಪ್ರತಿಯೋರ್ವ ಬ್ರಾಹ್ಮಣ ಶಿವಳ್ಳಿ ಬ್ರಾಹ್ಮಣರಿಗೆಲ್ಲ ಇಂಡು ಬಣ್ಣಂಚಿತ್ನೋ ಎರಡು ಎರಡು ಪಂಟನಕ್ಕೆ 2 ಪಾತೆರಿದ್ದಿ ಇದಕ್ಕೆ ಗಟ್ಟಿ ಆತಿನ್ಗಳು ಚಪ್ಪಾಳೆ ಬಟ್ಟೋಡು. ಇನ್ನು ಒಂಜಿ ಚಪ್ಪಾಳೆ 2 ಬೊಟ್ಟಿಯರಂಡ ಎಲ್ಲ ದಾನಿಗೆ ಜಾಯ್ತಾಂಡ ಒಂಜಿ ಸಣ್ಣ ಸಣ್ಣ ಸಮಸ್ಯೆ ಇತ್ತಂಡ ಶಿವಳ್ಳಿ ಬ್ರಾಹ್ಮಣರ ಸ್ಪಂದನಗ ಏನಿಲ್ಲ ಏನಿಲ್ಲ ಪಂಡ ಬರ್ಪಣಂಚಿತ್ನ ಒಂಜಿ ಕಾರ್ಯಕ್ರಮ ಆವಡು. ಬ್ರಾಹ್ಮಣ್ಯದ ಪಾರಮಾರ್ಥಿಕ ಗುರಿ ಇಂದಿಂಡು. ಬ್ರಾಹ್ಮಣ್ಯದ ಪಾರಮಾರ್ಥಿಕ ಗುರಿ ಅವು ಷಟ್ಕರ್ಮಾಚರಣೆ, ಎಂಕುಳು ಮಂತೆಲ್ಲ ಷಟ್ಕರ್ಮೇಳು, ಅಧ್ಯಯನ ಅಧ್ಯಾಪನ ದಾನ ಪ್ರತಿಗ್ರಹ ಬೆತ್ತು ಯಜನ ಯಾಜನ ಒಂದು ಷಟ್ ಆಜಿ ಕರ್ಮಂಕುಳ್ಳ ನಮ್ಮ ಅಧಿಕಾರಗಳು ಷಟ್ಕರ್ಮಾಚರಣೆ. ಬೆತ್ತೆಂಚಿನ ಪಾರಮಾರ್ಥಿಕ ಗುರಿ ಧರ್ಮಾಚರಣೆ, ಬೆತ್ತು ಧರ್ಮ ರಕ್ಷಣೆ ಮತ್ತು ಧರ್ಮ ಪ್ರಸರಣೆ, ಧರ್ಮ ಪ್ರಚಾರ ಮಾಮೂಲ ಬ್ರಾಹ್ಮಣ್ಯದ ಪಾರಮಾರ್ಥಿಕ ಗುರಿ. ಆಂಡ ಏನು ಕಂಡು ವೇದ ಉಪನಿಷತ್ತು ಹಿಡಿದಿ ಬ್ರಾಹ್ಮಣ್ಯಗೆ ಲೌಕಿಕ ಗುರಿ ಇಲ್ಲ ಇಂಡು. ಲೌಕಿಕ ಗುರಿ ಎಂಚಿನ ಪಂಡ ಕ್ಷಾತ್ರ ತೇಜ ರಕ್ಷಣೆ. ಅಲ್ಟಿಮೇಟ್ಲಿ ಬೇತೆ ಬೇತೆ ಲೌಕಿಕ ಗುರಿ ಕುಳಿತಣ್ಣ ಪಂಡ ದೇಶಂಕು ಬರ್ಪಣಂಚ ನಮ್ಮ ಮಂತೆಲ್ಲ ಒಂದು ಪೂಜೆ ಮಂತದ ಕಡೆ ಕನಕ ಪಂಡನ ಸ್ವಸ್ತಿ ಪ್ರಜೇಭ್ಯ ಪರಿಪಾಲಯಂತಾಂ ನ್ಯಾಯೇನ ಮಾರ್ಗೇಣ ಮಹೀಂ ಮಹಿಷಾಹ. ನಮ್ಮ ದೇಶನು ಇಪ್ಪ ಆಳುಣಂಚಿತ್ನ ಮಹಿಷೇರು ಪಂಡ ಆಳುಣಂಚಿತ್ನ ಆಡಳಿತ ವರ್ಗವು ಆಕಳಿಗೆ ಸ್ವಸ್ಥರಾದಿಪಡು ಎಡ್ಡೆಡಿಪಡು ಪೊರ್ಲುಡಿಪಡು ಪಂಡ ನಮ್ಮ ನಟ್ಟೊಂಡು ಬರ್ತ ಹೊರತು ನಮ್ಮ ಇಲ್ಲದ ಜೋಗ್ ಬಿಡತಿ ಜೋಗಳಿಗೆ ಎಡ್ಡೆ ಮಾಂಪ್ಲೇನು ನಮ್ಮ ಪೂಜೆ ಮಂತ ಅನ್ನಕ ಪಣ್ಪುರಿಯೋ. ಅಂಚಂಡ ಬ್ರಾಹ್ಮಣ್ಯಂತ ಲೌಕಿಕ ಗುರಿ ಕ್ಷಾತ್ರ ತೇಜ ರಕ್ಷಣೆ. ಅವು ಏಮ್ ಅಂಚಂಡ ಆಬ್ಜೆಕ್ಟಿವ್ಸ್ ಒಂದು ಆ ಏಮಿಗೆ ಪೋಡಂಡ ಓಮಂತ ಸೋಪಾನಂಕುಳು ಇಲ್ಲೋ ಒಂದು ಐಕ್ ನಮ್ಮ ತೇಜೋವೃದ್ಧಿ, ನಮ್ಮ ತೇಜಸ್ಸನ್ನು ನಮ್ಮ ವೃದ್ಧಿ ಮಾಂತ ನೋಡು. ಬ್ರಾಹ್ಮಣ್ಯನ್ನೇ ಆಯನ ತೇಜೋವೃದ್ಧಿ ಮಾಂತ ನೋಡು. ಐಕ್ ಬೋಡಾಪಣ ಅಧ್ಯಯನ ಅಲ್ಲ ಚಿಂತನೆ ಎಲ್ಲ ಮಾಂಪೋಡು. ತೇಜೋವೃದ್ಧಿ ಎಂಚಾಪಣ ಮಂಡ ಅಧ್ಯಯನ ಅಂತ ಅವನೇ ತನ್ನ ತೇಜಸ್ಸು ವೃದ್ಧಿ ಆಪಣು. ತಪಸ್ಸು ತಾವರ ತನ್ನ ತೇಜಸ್ಸು ವೃದ್ಧಿ ಆಪಣು. ತಪಸ್ಸು ಬಂಡ ಕಾಡಿಡ್ಬೋದು ಮಾಂಪೋಡು ಅಂದಾತು. ತಪಸ್ಸುಗೂ ಅತ್ಯುತ್ತಮ ಉದಾಹರಣೆ ಭಗೀರಥನ ತಪಸ್ಸು. ಆಗ ಈಶ್ವರನು ಬ್ರಹ್ಮನು ವಿಷ್ಣುನು ಒಲಿಸೋಂಡೆಲ್ಲ ಕಡೆ ಕನಕ ಗಂಗೆ ಬಂಡ್ಪಾಳು ಏನು ಈ ಇಂಕ ದಾರಿ ಮಂತುಕೊಳ್ಳು ಇನ್ನು ಬೆರಿಯೇ ಏನು ಬರ್ಪೆ ಅಂದ್ ಆಯ್ ಬುಡ್ನದ್ದಿ ಆಯ್ಕೆ ಗಂಗೆಗೆ ಬೋಡಪ್ಪನತ್ತು ದಾರಿ ಮಂತೋಂತು ಸಗರ ಚಕ್ರವರ್ತಿ ನಾನು ಜೋಕ್ಲೇನು ಜೋಕ್ಲಿನ ಚಿತ್ತ ಭಸ್ಮ ಮುಟ್ಟ ಸಾಗೋಯ್ ಆಯ್ತವರ ಭಗೀರಥನ ತಪಸ್ಸದಲ್ಲಿಕನೆ ನಮ್ಮ ಪ್ರತಿಯೋರಿಯೆಲ್ಲ ತಪಸ್ಸು ಮಂತಂಡ ನಮ್ಮ ಒಂದು ಧರ್ಮ ಧರ್ಮ ರಕ್ಷಣೆಗೆ ಮಂಪೋಡಪ್ಪಣ ತೇಜೋ ವೃದ್ಧಿ ನಂಗೆ ಆಪಣು ಅಯ್ಯೋ ಆವಡನೋ ಪ್ರತಿಯೋರ್ಯ ಬ್ರಾಹ್ಮಣನಲ್ಲ ಕರ್ತವ್ಯ. ಅಂಚ ಬಂತು ಎಂಕುಳು ಇನ್ಕುಳು ಬ್ರಾಹ್ಮಣ ಸಂಘ ಶುರು ಮಾಡಿದಾಗ ಎಂಚಿನ ಏನೇನು ಮಂತ ಒಳ್ಳೆಪರ ಎಂಕುಳು ಒಂಜಿ ಪ್ರಶ್ನೆ ಬತ್ನು ಅಡ್ಡ ನಮ್ಮಂತಕ್ಲೇನು ಒಳ್ಳೆಪರ, ಒಂಜಿ ಈಡೆಗೆ ಮಾತ್ರ ಒಂಜಿ ಬೊಟ್ಟು ಇಟ್ಟು ಆಕ್ಲೇನು ಒಳ್ಳೆಪರ, ಸಣ್ಣ ಜುಟ್ಟುದಾಕ್ಲೇನು ಒಳ್ಳೆಪರ, ಮಲ್ಲ ಜುಟ್ಟುದಾಕ್ಲೇನು ಒಳ್ಳೆಪರ ಅಂದು ಪ್ರಶ್ನೆಗಳು ಬರೋಂತಿತ್ತು. ಆಕಳಿಗೆ ಏನು ಪಾಂಡೆ ಜಟಿಲೋ ಮುಂಡಿ ಲುಂಚಿತ ಕೇಶ ಕಾಷಾಯಾಂಬರ ಬಹುಕೃತ ವೇಷ ಆಯ್ ಜಟೆ ಜಿಡೊಂದಿಪ್ಪಡು ಆಯ್ ಬೊಂಡ ಬೋಳ್ ಮಂಡೆ ಮಂತೊಂದಿಪ್ಪಡು ವಾವಾ ವೇಷೊಂಡಿಪ್ಪಡು ಮೇಕಿಡಿ ಬೊಂಡ ಟ್ಯಾಟು ಪಾಡೊಂದಿಪ್ಪಡು ಅಟ್ಲ ಮೇಕಿಡಿ ಬೊಂಡ ಗನ್ ಗೋಪಿ ಚಂದನದ ನಾಮ ಪಾಡೊಂದಿಪ್ಪಡು ಸುರುಕೊರ ಬರಡು ಬಟ್ಟದ ಒಟ್ಟಾವಡು ಆಯ್ ಜೀನ್ಸ್ ಪ್ಯಾಂಟ್ ಪಾಡೊಂದಿಪ್ಪಡು ಒರ ಬರಡು ಬತ್ತದ ಸುವಡು ನಮ್ಮ ಒಟ್ಟುಕೊರ ಬತ್ತದ ಸೇರುಗ ಸೇರು ತಾಯಿ ಬೆತ್ತು ನಮ್ಮ ಒಟ್ಟುಗು ಚುರು ದಿನ ಕೆಲಸ ಮಂಪುಗ ಆಯ್ತು ಬೆತ್ತು ಬದಲಾವಡು. ಆ ಬದಲಾಪಣ ಪಂಡ ಆಯಿ ಅತ್ನಗ ನಮಕ್ ಬೋಡು ಕಂಟ್ರೋಲ್ ಎಂಚಿನ ಪಂಡ ಬದಲಾಪಣ ಪಂಡ ಎಡ್ಡೆ ರೀತಿಗೆ ಬದಲಾವಡು. ಒಂಜಿ ಜೀನ್ಸ್ ಪ್ಯಾಂಟ್ ಪಾಡ್ನ ಸುಮಾರು ದಿನ ನಮ್ಮನ್ನು ಮಂತ ಸೂತು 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 ಕಡೆ ಕನಗ ಎಲ್ಲೆತ್ತು ಬತ್ತೆ ಏನು ವೇಸ್ಟ್ ಅಪ್ಪ ಅಪ್ಪ ಎಂಕೊಂಜಿ ವೇಸ್ಟಿಗೆ ಎತ್ತುಕೊಳ್ಳೆ ಅಂದು ಆಯ್ ಪಣ್ಣ್ಯಾರ ಪಣ್ ಪಣ್ಣೋಡೆ ಆಯನ ಸಣ್ಣ ಹುಡುಗಿ ಎತ್ತಣ್ಣ ಸುರುಕೆ ಎನ್ಕುಳು ಬಂಡ ಜೀನ್ಸ್ ಪ್ಯಾಂಟ್ ನಾಕುಲು ಬಾಡಿಯಾರ ಬೋತಿರಿ ಬಂಡ ನಾಕುಲು ಎನ್ಕುಲು ಕಾರಡ್ಡು ಮುಲ್ಪ ಡ್ರಾಪ್ ಮಂಪೇರು ಸೀದಾ ಬೋಪೇರು ಆಕುಲು ಬೇತದಿಕ್ಕೆ. So you have to call every one ಮಂತೆರೆಲ್ಲ ಒಳ್ತೊಂಬಲೆ ಒಳ್ತೊಂಬಲೆ ಬಲೆ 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 ಎಂದು ಒಳ್ತೊಂಬಲೆ ನಮ್ಮ ಸೇರುಗ ಸೇರ್ ತಾಯಿ ಬೆತ್ತು ನಮ್ಮ ಒಂದೊಂದೇ ಮಂತೆರೆಲ್ಲ ಪಾತ್ರ ಬನ್ನಾಗ ಈತ ಎಕಡೆ ಪಂಡೇರು ಸುಬ್ರಹ್ಮಣ್ಯ ಸ್ವಾಮಿಗಳು ಕಲ್ಲೂರಾಯರು ಪಂಡೇರು ನಮ್ಮ ಬನ್ನಗ ಜ್ಞಾನ ಯೋಗ ಒಂದು ಎಂಚಿನ ಭಕ್ತಿ ಯೋಗಿಳ ಆದಿತ್ಯರು ಆಯ್ತು ಬೇತ್ ಆತ ಆಕಳು ಬನ್ನಗ ದ್ರವ್ಯ ಯೋಗಿಳ ಆತಿತ್ತೇರು ಆಯ್ತು ಬೇತ್ ಭಕ್ತಿ ಯೋಗಿಳ ಅಂದು ಅಂಡ ಸುಬ್ರಹ್ಮಣ್ಯ ಸ್ವಾಮಿಗಳ ಪಾತ್ರ ಸೇ ಕೇಂಡಿ ಬೇತ್ ನಮ್ಮ ಜ್ಞಾನ ಯೋಗಿಳ ಆತೋ ಆ ಆ ಜ್ಞಾನ ಯೋಗಂಕ ಸೇರೋಡಂಡ ಬತ್ತದ ನಮ್ಮ ಸತ್ಸಂಗ ಮಾಂಪಡು ನಮ್ಮ ಮಂತೆರ್ನಲ್ಲ ಒರಿಯನ ಒರಿಯನ ಪಾತ್ರ ಕೆಣ್ಣೋಡು ಪಾತ್ರ ಕೆಣ್ಣದು ನಮ್ಮ ಒಂಜಿ ಉತ್ತಮ ಸಮಾಜ ನಿರ್ಮಾಣ ಮಂಪೇರ ಬದಲಾವಡು. ಆ ಬದಲಾವಡನ ಸಂದರ್ಭಂಕು ಬೋಡಾತನ ವೇದಿಕೆ ಕಲ್ಪಿಸೋಪಣವೇ ಶಿವಳ್ಳಿ ಸ್ಪಂದನ. ನಮ್ಮ ಮುಲ್ಪ ಏರೇನವಲ ಇತೆಂದು ಪುಟ್ಟನ ಪೊಸತ್ತು ಪುಟ್ಟದ ಬಾಲೆ ಈ ಬಾಲೆ ನಾನು ನಾನು ಬಾಲೆ ತೊಟ್ಟಿಲ್ಡೆ ಇಂಡು ಎಲ್ಲದಾನಿಗೆ ಒರೆತದೆ ಎಂಕೇರೋ ಅನ್ಯಾಯ ಮಂತೆ ಬಲೆ ಬೀದಿಗೊಳೆಪ್ಲೆ ಬಲೆ ಪ್ಲಕಾರ್ಡ್ ಬತ್ಲೆ ಬಲೆ ನಮ್ಮ ಒಂಜಿ ಪ್ರತಿಭಟನೆ ಮಂಪುಗ ಬಂದು ಏರ್ಲ ಬ್ರಾಹ್ಮಣ ಸಂಘನ ಒಳ್ತೊಂದು ಪೋತ್ರಿ. ಬ್ರಾಹ್ಮಣ ಸಂಘ ಒಯ್ಪುಣ ಒಯ್ಕು ಬಂಡ ನಮ್ಮ ಒಟ್ಟುಗು ಸೇರಿಯರ ಸಂತೋಷಂಕು ಸಂವಹನಂಕು ನಮ್ಮ ಇಪ್ಪುಣ ನಮ್ಮ ನಮ್ಮ ಇಪ್ಪುಣ ಬ್ರಾಹ್ಮಣ ಸಮುದಾಯ ಅಂತ ಅಭಿವೃದ್ಧಿದ ಒಂಜಿ ದ್ಯೋತಕವಾನಂಚಿನ ಸಂಭ್ರಮಂಕು ಸಂಭ್ರಮಿಸೋರ ಬೋಡಾತ್ ನಮ್ಮ ಒಟ್ಟುಗು ಸೇರೋಡು. ನಮ್ಮ ಅಲ್ಪ ಇಪ್ಪುಣಂಚಿನ ಬೇತೆ ಬೇತೆ ಪ್ರತಿಭೆಗಳಿಗೆ ವೇದಿಕೆ ಕಲ್ಪಿಸೋ ನಂಚಿನ ಒಂದು ವ್ಯವಸ್ಥೆಲ ಮುಲ್ಪ ಆವಡು. ಪ್ರಾದುರ್ಭೂತೋಸ್ಮಿ ರಾಷ್ಟ್ರೇಸ್ಮಿನ್ ಕೀರ್ತಿ ವೃದ್ಧಿಂ ದದಾತು ಮೇ ಪಂಪೇರು ಪಂಡ ಈ ರಾಷ್ಟ್ರಂಟೆ ಏನು ಪುಟ್ಟಿದೆ ಆಯ್ತು ಅವರ ಎಂಕು ಈ ರಾಷ್ಟ್ರಂಟೆ ಕೀರ್ತಿಲ್ಲ ವೃದ್ಧಿಲ್ಲ ಎಂಕು ಕೊಳ್ಳ ಭಗವಂತ ನಮ್ಮ ಪ್ರಾರ್ಥನೆ ಮಂಪು. ಅಂಡ ಈ ರಾಷ್ಟ್ರಂಟು ಪುಟ್ಟನಂಚಿತ್ನ ಈ ರಾಷ್ಟ್ರಂತ ಒಂಜಿ ಋಣ ನಂಗೆ ಏ ಪಳ್ಳ ಇಂಡು ಏನು ಬ್ರಾಹ್ಮಣೆ ಬೇತ ಜಾತಿದೊಳಗೆ ಏನು ಜಾಲ ಮಾಂಪಾಯ ಪಣ್ಣಂಚಿತ್ನಾಥ್ ಬೇತ ಜಾತಿದಗಳು ಎನ್ನತ್ತು ಕೀಳು ಪಣ್ಣಂಚಿತ್ನೆಲ್ಲ ಇನ್ನಿತ್ತು ಮೆತ್ತು ಬುಡ್ಕೊ ನಮ್ಮ ಇತ್ನ ಮುಟ್ಟೆ ಎಲ್ಲ ಪಣ್ತೇರಿಂದಾತು ಒಂಜು ವೇಳೆ ರಣ್ಲ ಪಣ್ಣೊಂದಿತ್ತೆಣ್ಣ ಮಂತ ಜಾತಿಗಳ ಐಕೈಕ ಬೋರ್ಡ್ ಅಪ್ಪನಂಚಿತ್ನ ರೆಸ್ಪೆಕ್ಟ್ ದೇವರ ಅಕ್ಕಳು ಸೃಷ್ಟಿ ಮಂತೇರು. ಚಾತುರ್ವರ್ಣ್ಯ ಮಯಾ ಸೃಷ್ಟಂ ಗುಣಕರ್ಮ ವಿಭಾಗಶ ಅಂದು ಶ್ರೀಕೃಷ್ಣ ಪರಮಾತ್ಮೆ ಪಂತೆ ಎಂಚಿನ ಬಂಡ ನಾಲ್ ಟೈಪದ ಇಲ್ಲಡೆ ಮಂತದೆ ನಾಲ್ ಟೈಪದ ಒಂಜಿ ವ್ಯವಸ್ಥೆ ಮಂತದೆ ಐಕ್ ಸೇರೊಣ್ಣಕುಳು ನಮ್ಮನೆ ಬ್ರಾಹ್ಮಣ ಟೈಪದ ಇಲ್ಲಡೆಗೆ ನಮ್ಮ ಪೋತು ಸೇರುಂಡು ಹೆಚ್ಚು ಶ್ರಮ ಪಡ್ಪನಕುಳು ಆಕುಳಕುಳಿಗೆ ಬೋರ್ಡ್ ಅಪ್ಪನಂಚಿನ ಇಲ್ಲಡೆಗೆ ಆಕುಳಕುಳು ಸೇರುಂಡೇರು ಆ ವರ್ಣ ಪರಂಪನಂಚಿನ ಆಶ್ರಮಂಕು ಆಕುಳಕುಳೆ ಜನಕುಳೇ ಪೋತು ಸೇರುಂದಾತಂತೆ ಶ್ರೀಕೃಷ್ಣ ಪರಮಾತ್ಮ ಶ್ರೀ ನಾಲ್ಕೈತ ನಾರಾಯಣ ದೇವರು ನಮ್ಮ ಅಂಚಿಗೆ ನೂಕುದಿರಿಯರು ಐಕ್ ಬೋರ್ಡ್ ಆತ ನಮಕ್ ಸಮಾಜ ಅಂತ ಋಣಲ ಇಂಡು. ಇನಿ ಒವ್ವೇ ಒಂಜಿ ವರ್ಗಂತ ಕೊಳ್ಳೆಕ್ಲ ಜಾಸ್ತಿ ಬ್ರಾಹ್ಮಣರಿಗೆ ಜಾಗ ರೆಸ್ಪೆಕ್ಟ್ ಇಂಡು ಬಂಡ ನಮ್ಮ ಮಂತ ಶಾರದಾ ಪಾಡ್ನಾಗ ತರ್ಪಣ ಬುಡ್ನಾಗ ದಲಿತಾತಿ ದಲಿತರಿಗೆಲ್ಲ ನಮ್ಮ ತರ್ಪಣ ಬಿಡ್ಪೋ. ನಮ್ಮ ಅಪ್ಪಮ್ಮೆ ಅಜ್ಜ ಆಯ್ಬೆತ್ತು ನಮಕ್ ನಮ್ಮ ಸೋದರ ಮಾಮಗ ಆಕುಳಿಗೆ ತರ್ಪಣ ಬುಡಿಬೆತ್ತು ಬೆತ್ತು ಮುಟ್ಟದೆಲ್ಲೆಡದ ಕೃಷ್ಣ ಭಟ್ರನ ಆತನ ರಾಮಚಂದ್ರ ಭಟ್ರನ ಅಜ್ಜಿ ಆಕಳು ತೀರ್ಬತ್ತೀರಿ ಆಕುಳು ಹೆಂಗೆ ಭಾರಿ ಕ್ಲೋಸ್ ಇತ್ತು ಆಕುಳಿಗೆ ಫಸ್ಟಿಗೆ ತರ್ಪಣ ಬಿಡ್ಕೊಂಡು ನಮ್ಮ ಜಾಲ ತರ್ಪಣ ಬಿಡ್ಪ್ರಿಯೋ ನಮ್ಮ ತರ್ಪಣ ಬಿಡ್ಪಣ ಏರೆಗ್ ನಮಕ್ ಸೇವಕೆ ಸೇವೆ ಮಂದ ಅಂಚಿನ ಆಕುಳಿಗೆಲ್ಲ ತರ್ಪಣ ಬಿಡ್ಪೋ. ನಮಗೆ ನಮ್ಮನ್ನು ನಮ್ಮ ಸಾಂಕದ ಪ್ರಾಣಿ ಪಕ್ಷಿಗಳಿಗೆಲ್ಲ ತರ್ಪಣ ಬಿಡ್ಪೋ. ನಮ್ಮ ನಮ್ಮ ಭೂಮಿ ಡಿಪ್ನಂಚಿನ ಸಕಲ ಪಶು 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 ಪಕ್ಷಿದ ಆದಿಳಿಗೆಲ್ಲ ನಮ್ಮ ಆಹಾರ ಕೊಳ್ಪೋ. ಆಯ್ತು ಅವರ ಬ್ರಾಹ್ಮಣರು ಆಕುಳಿಗೆ ಬೋಡಾಪ್ನಂಚಿನ ಧಾರ್ಮಿಕ ಕರ್ತವ್ಯ ಎಲ್ಲ ಮಂಪೇರು ಆಕುಳಿಗೆ ಬೋಡಾಪ್ನಂಚಿತ್ನ ಯಜನ ಯಾಜನ ಪಣ್ಣಂಚಿತ್ನ ದಾನ ಪ್ರತಿಗ್ರಹ ಪಣ್ಣಂಚಿತ್ನ ಲೌಕಿಕ ಕರ್ತವ್ಯ ಎಲ್ಲ ಮಂಪೇರು. ಐಕ್ ಬೋಡಾತ್ ಏತೆ ಎದುರುಡು ಬ್ರಾಹ್ಮಣರು ನೆರಂಡಲ ಒಳೆತೊಳೆತು ಆಕುಳಿಗೆ ಗೌರವಲ್ಲ ಪ್ರೀತಿಲ ಉಂಡು. ಇಂದು ಎಂಚ ಎಂಕ್ ಗೊತ್ತಾನ ಪಂಡ ಒಂಜಿ ಫ್ಲ್ಯಾಟ್ಗೆ ತೊಂದರೆ ಬೋದಿತ್ತೆ ಅಂಕುಳು ಗೆತ್ತೊಂದು ಪೋನಾಗ ಅಂತಕ ಪಂಡೇರು ನೀವು ಆಗ doctor M M Dayakar ಎಂಕ್ ವಾಜಾತಿಂದ ಆಗ ಗೊತ್ತಾನದಿ ಆಗ ಆಂಡಲ ಪಂಡೆ ಸರ್ ನೀವು ಇದನ್ನು ತಗೊಳ್ಳಿ doctor M M Dayakar sir ನೀವು ಇದನ್ನು ತಗೊಳ್ಳಿ ಹತ್ತಿರದಲ್ಲಿ ಬ್ರಾಹ್ಮಣರು ಸರ್ ಅವರು ಒಳ್ಳೆಯವರು ಒಂದು ಬಂಡೆ ಆಕಳಿಗೆ ದೂರ್ಯರ ಬ್ರಾಹ್ಮಣರ ಅವಡು ಆಂಡ ಮುಟ್ಟ ಆಕಳು ನಿಲ್ಲೆಡದ ಫ್ಲ್ಯಾಟ್ಗೆ ತೊಂದರೆ ಆಕಳು ಮುಟ್ಟದ ಇಲ್ಲೆಡದ ಆಕಳು ಬ್ರಾಹ್ಮಣರೇ ಅವಡು ಆಂಡ ಆಕಳ ಒಂಜಿ ಹೌಸ್ ಸೈಡ್ಗೆ ತೊಂದರೆ ಮುಟ್ಟ ಸುತ್ತಮುತ್ತ ಹೆಚ್ಚಿದ ಬ್ರಾಹ್ಮಣರಿತ್ತ ಆಕಳಿಗೆ ಗೆಡ್ಡೆ ಆಪಣು. ಆಯ್ತು ಅವರ ಏರ್ಲ ಏರಣ್ಲ ಪಂಡೆಣ್ಣ ಬ್ರಾಹ್ಮಣರ ಸಮಾಜ ಇಡೀ ದ್ವೇಷಿಸೋಪಣ ಪಂಡ ಆಯ್ತ ಬಗ್ಗೆ ನಮ್ಮ ಆತ ಹೆಚ್ಚು ತಲೆ ಕಡಿಸೋಣ ನೋಡುಂದಿದ್ದಿ. ಆಂಡ ನಮ್ಮ ಬ್ರಾಹ್ಮಣರಾತ ಎಂಚಿನ ಕರ್ತವ್ಯ ಉಂಟಿಪೋಡು ಪಂಡ ನಮ್ಮ ಒಂಜೆ ಏಕ ವ್ಯಕ್ತಿಡು ಸಾರಿ ಏಕ ರೂಪುಂಟು ನಮ್ಮ ಪಾತೇರಿಯರ ನಮ್ಮ ಅಭ್ಯಾಸ ಅಂತ ನೋಡು. ಇನಿ ಒವ್ವಾಂಡ್ಲ ಒಂಜಿ ವಿಷಯದ ಬಗ್ಗೆ ಒಂಜಿ ರಿಸರ್ವೇಷನ್ದ ಬಗ್ಗೆ ಅವಡು ಜಾಯ್ ಬೋದ್ರಿ ಖಾಲಿ ಒಂಜಿ ಈ ಪೆನ್ನದ ಬಗ್ಗೆ ಇನ್ನು ನಮ್ಮ 10 ಜನ ಸೇರಿಸೋದು 10 ಬ್ರಾಹ್ಮಣ ಶಿವಳ್ಳಿ ಬ್ರಾಹ್ಮಣರೇನು ಒಳ್ಳೆಪಣ ಈ ಪೆನ್ನದ ಬಗ್ಗೆ ಪಂಡ್ಲೆ ಬಂಡ 11 ಅಭಿಪ್ರಾಯ ಬರ್ಪುಣು. ಆ 11 ಅಭಿಪ್ರಾಯ ಏರ್ನೊಂದು ಏರಿಗೆಲ್ಲ ಗೊತ್ತಿ ಇಪ್ಪು ನಾಲ್ಪ 10 ಜನ 11 ಅಭಿಪ್ರಾಯ ಒಳ್ಪತ್ತು ಬತ್ತು ಗೊತ್ತಾಪ್ರಿ. ಐಕ್ ಬೋಡಾದ ನಮ್ಮ ಮಾಂಪೊಡಾನ ಅಂಚಿನ ಕರ್ತವ್ಯ ಅಂಚಿನ ಬಂಡ ನಮ್ಮ ಒವ್ವಾಂಡ್ಲ ಒಂಜಿ ಇಶ್ಯೂಸ್ನಿಗೆ ತಂತು ಐಕ್ ಸಮಾನ ಚಿಂತನೆ ಮಂತನೆ ಆಪಣ ಸಮಯ ಉಂಟು ತೊಂದರೆ ಇದ್ದಿ ನಮ್ಮ ನಮ್ಮ ಅಭಿಪ್ರಾಯನ ಪಂಡ್ಕೊ. ಆಂಡ ಒಂಜಿ ಸಂಘಟನೆದ ಮೂಲಕ ನಮ್ಮ ವ್ಯಕ್ತಪಡಿಸೋನಾಗ ಮಂತೆರಗಲ ಒಪ್ಪಿಗೆ ಆಪಣಂಚಿನ ರೀತಿದ ಸ್ಪಂದನೆನು ಸಮಾಜಕ್ಕೂ ನಮ್ಮ ತೆರಿಪೋಡು. ಸಮಾಜಕ್ಕೂ ಪ್ರತಿ ಓರ್ವ ವ್ಯಕ್ತಿನ ಉತ್ತಮ ವ್ಯಕ್ತಿನ ನಮ್ಮ ಸಮಾಜಕ್ಕೂ ಕೊಡುಗೆ ಆಪಣಂಚಿನ ಒಂದು ವ್ಯವಸ್ಥೆನ ನಮ್ಮ ನಿರ್ಮಾಣ ಮಾಂಪಡು. ಏನೊಂದು ದಿನಗಳಿಗೆ ಸಣ್ಣ ಉದಾಹರಣೆ ಪನ್ಪೆ, ಬೆಳ್ತಂಗಡಿ ತಾಲೂಕು ಎಂಕುಲ್ನ ಅಧ್ಯಕ್ಷರಾನ ಬೈಪಾಡಿತಾಯರಂದು ಇಳ್ಳೇರು ತಾಲೂಕು ಅಧ್ಯಕ್ಷರು. ಅಲ್ಪ ಒಂಜಿ ಬೆಳ್ತಂಗಡಿ ತಾಲೂಕದ ಉಜಿರೆಡ್ ಕರ್ನಾಟಕ ರಾಜ್ಯೊಂಟೆ ಅತ್ಯುತ್ತಮವಾದ ಸ್ಮಶಾನ ಅಂದಿಂಡು ಐಕ್ ಪ್ರೈಸ್ ಬರ್ತದೆ ಅಂಚಿದ್ದೊಂದು ಒಂದು ಸ್ಮಶಾನ ಇದೆ. ಸ್ಮಶಾನ ಅದನ್ನು ಯಾರು ನೋಡಿಕೊಳ್ತಾರೆ ಅಂತ ಹೇಳಿದರೆ ಬೇರೆ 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 ಜಾತಿಯವರು ಇದ್ದಾರೆ, ರಾಮಚಂದ್ರ ಶೆಟ್ಟರು ಅಂತ ಇದ್ದಾರೆ. ಆದರೆ ಅದಕ್ಕೆಲ್ಲ ಮುಖ್ಯ ಉಸ್ತುವಾರಿ ತಗೊಂಡು ಬ್ರಾಹ್ಮಣ ವರ್ಗದಿಂದಲೂ ಅದಕ್ಕೆ ಬೇಕಾದ ಧನ ಸಹಾಯವನ್ನು ನೀಡಿ ಅದರ ಉಸ್ತುವಾರಿಯನ್ನು ತಗೊಂಡವರು ನಮ್ಮ ಶಿವಳ್ಳಿ ಬ್ರಾಹ್ಮಣರ ಸಂಘದ ಅಧ್ಯಕ್ಷರು. ಸಮಾಜಕ್ಕೆ ಒಂದು ಉತ್ತಮವಾದ ಕೊಡುಗೆಯನ್ನು ಕೊಡಬೇಕು ಅಂತ ಹೇಳುವಂಥ ದೃಷ್ಟಿಯಲ್ಲಿ ಅವರು ಬ್ರಾಹ್ಮಣರಾಗಿ ಅಲ್ಲಿ ಹೋದದ್ದಲ್ಲ, ಅವರು ವ್ಯಕ್ತಿಯಾಗಿ ಹೋದದ್ದು. ಆ ವ್ಯಕ್ತಿ ಅವ್ರು ಹೇಳ್ತಾರೆ ಯಾವಾಗಲೂ, ಬ್ರಾಹ್ಮಣ ಸಂಘವೇ ನನ್ನನ್ನು ಅತ್ಯುತ್ತಮವಾದ ವ್ಯಕ್ತಿಯನ್ನಾಗಿ ರೂಪಿಸಿತು ಅಂತ ಹೇಳುವಂಥ ಮಾತನ್ನು ಅವ್ರು ಯಾವಾಗಲೂ ನನ್ನ ಹತ್ರ ಹೇಳ್ತಾ ಇರ್ತಾರೆ. ಹಾಗಾದರೆ ಸಂಘ ನಮ್ಮ ವ್ಯಕ್ತಿತ್ವವನ್ನು ರೂಪಿಸ್ತದೆ, ಸಂಘಟನೆ ನಮ್ಮ ಒಂದು ಬದುಕಿಗೆ ಬೆಳಕನ್ನು ನೀಡುತ್ತದೆ ಅಂತಾದರೆ ಸಂಘ ನಮಗೆ ಯಾಕೆ ಬೇಡ? ಸಂಘವನ್ನು ನಾವು ಬೆಳೆಸೋಣ. ಇವತ್ತು ಹುಟ್ಟಿದ ಈ ಸಣ್ಣ ಮಗುವನ್ನು ಬೀದಿಗೆ ಇಳಿಸುವಂಥ ವ್ಯವಸ್ಥೆ ನಾವು ಮಾಡುವುದು ಬೇಡ. ನಾವೆಲ್ಲ ಈ ಸಂಘದ ಬೆಳವಣಿಗೆಯನ್ನು ನೋಡಿ ನಮ್ಮ ಮಕ್ಕಳು ಬೆಳೆದಂತೆ ನಾವು ಅದನ್ನು ನೋಡುತ್ತಾ ಅದರ ಆಟ ಪಾಠಗಳ ಬಗ್ಗೆ ಚಿಂತಿಸುತ್ತಾ ನಾವು ಅದನ್ನು ಸಂಭ್ರಮಿಸೋಣ. ಇದಕ್ಕೆಲ್ಲ ಒಂದು ವ್ಯವಸ್ಥೆ ಅಂತ ಇರ್ತದೆ. ನಮ್ಮ ಶಿವಳ್ಳಿ ಬ್ರಾಹ್ಮಣರ ಒಂದು ಇದು ಏನೇನು ಕನ್ನಡ ಜಾಪಂಡ ಪಂಡ ಸಚ್ಚಿದಾನಂದ ಮೂರ್ತಿಗಳಿಗೆ ಅರ್ಥ ಓಡ್ಪಂಡ ನಮ್ಮ ವಿಷಯ. ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ ಶಿವಳ್ಳಿ ಬ್ರಾಹ್ಮಣರಿಗೆ 3 ದೀಪಸ್ತಂಭಗಳಿವೆ. ಯಾವುದು 3 ದೀಪಸ್ತಂಭಗಳು ಅಂತ ಹೇಳಿದರೆ, ನಮಗೆ ಗುರುಗಳಿದ್ದಾರೆ, ಬ್ರಾಹ್ಮಣರ ಪೀಠಾಧಿಪತಿಗಳು. ಅವರು ನಮಗೆ ಧಾರ್ಮಿಕವಾದ ಮತ್ತು ಬೇರೆ ಬೇಕು ಬೇಕಾದಂಥ ಮಾರ್ಗದರ್ಶನವನ್ನು ನೀಡುತ್ತಿದ್ದಾರೆ. ಮತ್ತು ನಮ್ಮಲ್ಲಿ ಸಾಧಕರು ಅಂತಿದ್ದಾರೆ. ಆ ಸಾಧಕರೇ ಇವರೆಲ್ಲರು ಮುಖ್ಯ ಅತಿಥಿಗಳಾಗಿ ಬಂದವರು. ಕಟೀಲಿನ ಅಸ್ರಣ್ಣರೇನು ಸಾಮಾನ್ಯದ ಸಾಧಕರಲ್ಲ. ಒಂದು ಕಾಲದಲ್ಲಿ ಪ್ರವಾಹದಲ್ಲಿ ಕೊಚ್ಚಿ ಹೋಗುವಂಥ ದೇವರು ಕೊಚ್ಚಿ ಹೋಗುವಂಥ ಸಂದರ್ಭದಲ್ಲಿ ಗೋಪಾಲಕೃಷ್ಣ ಅಸ್ರಣ್ಣರವರು ಭದ್ರವಾಗಿ ಕಟೀಲಿನ ದೇವಿಯನ್ನು ಹಿಡಿದು ರಕ್ಷಿಸಿ ದೇವಿ ಬೇರೆ ಅಲ್ಲ, ಅಸ್ರಣ್ಣರು ಬೇರೆ ಅಲ್ಲ ಅಂತ ಹೇಳುವಂಥ ಬಿರುದಾವಳಿಯನ್ನು ಪಡೆದುಕೊಂಡವರು. ಇಂದಿಗೂ ಯಾರಿಗಾದರೂ ಒಂದು ಸಣ್ಣ ತೊಂದರೆ ಆದರೆ ನನ್ನಲ್ಲಿ ಕೆಲಸ ಮಾಡುವ ಒಬ್ಬ ಹುಡುಗ ಮೊನ್ನೆ ಉಡುಪಿ ಸಮ್ಮೇಳನದಲ್ಲಿ ನಾನು ಇದನ್ನು ಹೇಳಿದ್ದೆ. ಸುಮ್ಮನೆ ನಿಂತುಕೊಂಡಿದ್ದಂತೆ ಕಟೀಲ್ ಅಸ್ರಣ್ಣರಲ್ಲಿ ಎತ್ತಿರು ಒಂದು ಪ್ರಸಾದ ಕೊರಿರು ಏತೋ ವರ್ಷ ಹಿಡ್ದಿಂಚ ಆ ಒಂದಿನ ಮದ್ಮೆ ಹೆಂಗೆ ಇರುವ ದಿನ ಹಿಡ್ದಲ್ಲ ಆಂಡು ಅಣ್ಣರೆ ಅಂತ ಹೇಳಿ ಅವರನ್ನು ತುಂಬ ಹೊಗಳಿದ್ದಾನೆ. ಆಧಾರ ಸ್ತಂಭಗಳು, ದೀಪಸ್ತಂಭಗಳು, ಅವರು ತೋರಿದ ಮಾರ್ಗದಲ್ಲಿ ನಾವು ನಡೆಯುವಂಥವರು. 100 ಮನೆಗಳನ್ನು ಬಡವರಿಗೆ ಕಟ್ಟಿಕೊಟ್ಟಿರುವಂಥವರು ಹರಿಕೃಷ್ಣ ಪುನರೂರವರು. 100 ಮನೆಗಳನ್ನು ಬಡವರಿಗೆ ಕೊಟ್ಟಿದ್ದಾರೆ ಅವರು. ಅತ್ಯಂತ ಉತ್ತಮವಾದ ಶಾಲೆಯಲ್ಲಿ ಯಾವುದು ಅಂತ ಕೇಳಿದರೆ ಇಲ್ಲಿ ಶಾರದಾ ವಿದ್ಯಾಲಯ. ವಿದ್ಯಾದಾನವನ್ನು ಮಾಡುವವರು. ಮೊನ್ನೆ ಅವರೇ ಹೇಳಿದಂತೆ ಒಂದು ನಮ್ಮ ಬ್ರಾಹ್ಮಣರ ಹೆಂಗಸು ಅನ್ಯ ಜಾತಿಯವರಲ್ಲಿ ಮಾಂಸಾಹಾರದ ಅಡಿಗೆ ಮಾಡುವಂಥ ಜಾತಿಯವರಲ್ಲಿ ಹೋಗಿ ಕಸಮುಸಿರೆ ತೊಳೆಯುತ್ತಿದ್ದಂಥ ಹೆಂಗಸನ್ನು ಅಲ್ಲಿಂದ ರಕ್ಷಿಸಿ ಬೇಕು ಬೇಕಾದಂಥ ಉದ್ಯೋಗವನ್ನು ನೀಡಿ ಅವಳನ್ನು ಅವಳ ಮಕ್ಕಳನ್ನು ರಕ್ಷಿಸಿದವರು ಎಂ ಬಿ ಪುರಾಣಿಕರು. ಕನ್ನಡ ಸಾಹಿತ್ಯ ಪರಿಷತ್ತು ಮತ್ತು ಅತ್ಯಂತ ಕಲ್ಕುರ ಪ್ರತಿಷ್ಠಾಪನವನ್ನು ಸ್ಥಾಪಿಸಿ ಕನ್ನಡ ಸಾಹಿತ್ಯ ಪರಿಷತ್ತಿನಲ್ಲಿ ಅತ್ಯುತ್ತಮವಾದ ಕೆಲಸಗಳನ್ನು ಮಾಡಿ ಕಲ್ಕುರ ಪ್ರತಿಷ್ಠಾನವನ್ನು ಸ್ಥಾಪಿಸಿ ನಮ್ಮಲ್ಲಿ ಕೃಷ್ಣವೇಷ ಸ್ಪರ್ಧೆಯನ್ನೆಲ್ಲ ಮಾಡಿ ಹಿಂದೂ ಬ್ರಾಹ್ಮಣರಿಗೆ ಬಿಡಿ ಹಿಂದೂಗಳಿಗೂ ಅಲ್ಲದೆ ಮುಸಲ್ಮಾನರಿಗೂ ಶ್ರೀಕೃಷ್ಣ ವೇಷವನ್ನು ಹಾಕಿಸಿದಂಥ ಒಂದು ವ್ಯಕ್ತಿತ್ವ ಪ್ರದೀಪ್ ಕುಮಾರ್ ಕಲ್ಕುರ್ರದ್ದು. ಹಾಗಾದರೆ ನಮಗೆ ನಾಯಕತ್ವದ ಕೊರತೆ ಇದೆ. ಅದು ಅಲ್ಲದೆ ಈಗ ನಮ್ಮಂಥವ್ರು ಆರು ತಾಲೂಕಿನಲ್ಲಿ 6 ಅಧ್ಯಕ್ಷರಿದ್ದಾರೆ. ಬೆಳ್ತಂಗಡಿಯಲ್ಲಿ ಬೈಪಾಡಿತಾರಿದ್ದಾರೆ, ಪುತ್ತೂರಿನಲ್ಲಿ ಹರೀಶ್ ಪುತ್ತೂರಾಯರಿದ್ದಾರೆ, ಸುಳ್ಯದಲ್ಲಿ ಮಮತಾ ಮೂಡಿತಾಯರಿದ್ದಾರೆ, ಬಂಟ್ವಾಳದಲ್ಲಿ ಶೇಷಶಯನ ಕಾರಿಂಜರಿದ್ದಾರೆ, ಮೂಡಿಬಿದರೆಯಲ್ಲಿ ಆಗಬೇಕಷ್ಟೇ, ಇನ್ನು ಮಂಗಳೂರಿನಲ್ಲಿ ನಮ್ಮ ಕೃಷ್ಣಣ್ಣಿದ್ದಾರೆ. ಈ ಸಂಘಟಕರು ಅಂತ ಹೇಳುವಂಥದ್ದು ದೀಪಸ್ತಂಭ. ಸಾಮಾನ್ಯ ಬ್ರಾಹ್ಮಣರು ಕೈಕಟ್ಟಿ ಕೂತು ನೋಡ್ತಾ ಇರ್ತದೆ, ಅಲ್ಲಿ ಅವರು ಹೇಳಿದ್ದನ್ನು ಮಾಡೋದಾ, ಇವರನ್ನು ಹೇಳುವುದನ್ನು ಮಾಡುವುದಾ ಅಂತ. All the 3 light houses should complement each other. ಇದು ಎಲ್ಲರಿಗೂ ಎಲ್ಲ ದೀಪಸ್ತಂಭಗಳು ಪರಸ್ಪರ ಪೂರಕವಾಗಿ ಕೆಲಸ ಮಾಡಬೇಕು ಹೊರತು they should not compete with each other. ಅದು ಪರಸ್ಪರ ವೈರುಧ್ಯಗಳಿಗೆ ಕಾರಣರಾಗಬಾರದು. ನಾವೆಲ್ಲರೂ ಇನ್ನು ಮುಂದೆ ಸಂಘಟಕರು, ಸಾಧಕರು, ಶಿವಳ್ಳಿ ಬ್ರಾಹ್ಮಣರ ಸಾಧಕರು ಮತ್ತು ಗುರುಮಠ ಇದೆಲ್ಲ ಪರಸ್ಪರ ಪೂರಕವಾಗಿ ಕೆಲಸ ಮಾಡುತ್ತವೆ. ನಾವು ಪರಸ್ಪರರನ್ನು ಗೌರವಿಸ್ತೇವೆ, ಪರಸ್ಪರರ ಆದೇಶಗಳನ್ನು, ಪರಸ್ಪರರ ನಮ್ಮ ಸಂದೇಶಗಳನ್ನು, ಪರಸ್ಪರರ ಸಲಹೆಗಳನ್ನು ನಾವು ಸ್ವೀಕರಿಸ್ತೇವೆ ಎಂಬ ವಿಶಾಲ ಮನೋಭಾವದಿಂದ ಇಂದು ನಾವು ಮುನ್ನಡಿ ಇಡಲು ಇಂದಿನ ಒಂದು ಹೆಜ್ಜೆ, ಪ್ರಥಮ ಹೆಜ್ಜೆಯನ್ನು ಇಟ್ಟಿದ್ದೇವೆ. ಇದಕ್ಕೆ ಸಾಕ್ಷಿಯಾಗಿ ಕರ್ನಾಟಕ ಸರ್ಕಾರವನ್ನು ಪ್ರತಿನಿಧಿಸುವಂಥ ಸಚ್ಚಿದಾನಂದ ಮೂರ್ತಿಯವರು ಇದ್ದಾರೆ. ಹಾಗಾಗಿ ಇಂದಿನ ಈ ಸಭೆ ಬಹಳಷ್ಟು ಉತ್ತಮವಾದ ಸಂದೇಶವನ್ನು ಸಮಾಜಕ್ಕೆ ನೀಡಲಿ ಎಂದು ಆಶಿಸುತ್ತಾ ಭಾಳಷ್ಟು ಮಾತನಾಡಲಿಕ್ಕಿದೆ. ಆದರೆ ಇದರಲ್ಲಿ ಒಂದು ವಿಷಯ ಏನೆಂದರೆ, ಇನ್ನು ಇವತ್ತು ನಮ್ಮ ವೆಬ್ಸೈಟ್ ಒಂದು ಇನಾಗ್ರೇಷನ್ ಆಗಲಿಕ್ಕಿದೆ. ಆ ವೆಬ್ಸೈಟ್ನಲ್ಲಿ ನಿಮಗೆ ಒಂದು ಆಟೋಮೆಟಿಕ್ಕಾಗಿ ಆ್ಯಪ್ ಬರ್ತದೆ. ನಿಮ್ಮ ಮೊಬೈಲಿಗೆ ಒಂದು ಸಂದೇಶ ಬಂದರೆ ನೀವು ಅದರಲ್ಲಿ ಬೇಕಾದಂಥ ಎಲ್ಲ ವಿವರಗಳನ್ನು ತುಂಬುತ್ತಾ ಹೋದರೆ ನಿಮಗೆ ಅರಿವಿಲ್ಲದಂತೆ 3 ತಿಂಗಳ 4 ತಿಂಗಳ ನಾವು ಒಂದು ಗಡುಕೊಟ್ಟಿದ್ದೇವೆ. ಅವತ್ತು ನಿಮಗೆ ಅತ್ಯುತ್ತಮವಾದ ನಿಮ್ಮ ವಂಶವೃಕ್ಷವೇ ಅಲ್ಲಿ ಆಗ್ತಾ ಹೋಗ್ತದೆ. ನಿಮ್ಮಲ್ಲಿ ನಮಗೆ ಒಂದು ಒಂದು ಹರಿಕೃಷ್ಣ ಪುನ್ನರವರು ಒಂದು ದಿವಸ ನಿರ್ಧರಿಸ್ತಾರೆ, 75 ವರ್ಷದ ಮೇಲಿನ ವೇದ ಪಂಡಿತರಿಗೆ ಮಾತ್ರ ಆಹ್ವಾನ ಇತ್ತು, ಅವರಿಗೊಂದು ದ್ವಾದಶ ಮೂರ್ತಿ ಆರಾಧನೆ ಮಾಡ್ತೇನೆ, ಯಾರಿದ್ದಾರೆ ಅಂತ ಕೇಳುವುದಾದರೆ just click of the mouse ಅವರಿಗೆ ಗೊತ್ತಾಗ್ತದೆ, ಓ 75 ವರ್ಷಗಳ ಮೇಲಿನ ಒಂದು ವೇದ ಮೂರ್ತಿಗಳು ಎಷ್ಟು ಜನ ಇದ್ದಾರೆ ಅಂತ. 15 ವರ್ಷಗಳಿಗಿಂತ ಕೆಳಗಿನ ಉಪನಯನವಾದ ಬಾಲಕರು ಮಾತ್ರ ನನಗೊಂದು ನಾಗಮಂಡಲಕ್ಕೆ ಬೇಕು ಅಂತ ಯಾರಿಗಾದರೂ ಬೇಕಾದರೆ ನಮಗೆ ಅದನ್ನು ವ್ಯವಸ್ಥೆಯನ್ನು ಕೊಡಲಿಕ್ಕೆ ಆಗ್ತದೆ. ಯಾರಾದರೂ ನಮ್ಮಲ್ಲಿ ಟೀಚರ್ಸ್ ಮಾತ್ರ, ನನಗೊಂದು ಗುರುವಂದನೆ ಮಾಡಬೇಕು, ಗುರುಗಳಿಗೆ ವೇದ ಪಂಡಿತರಿಗೆ ವಂದನೆ ಮಾಡಿದ್ದೇನೆ, ಆದರೆ ಪ್ರಾಥಮಿಕ ಶಾಲೆಯ ಟೀಚರ್ಸ್ಗಳಿಗೆಲ್ಲರಿಗೂ ನಾನೊಂದು ಸೀರೆ ತೆಗೆದು ಕೊಡ್ತೇನೆ ಅಂತ ಒಬ್ಬರು ನಿಶ್ಚಯಿಸ್ತಾರೆ. ಅವರಿಗೆ ಬೇಕಾದರೆ ಒಂದು click of the mouse ನಿಮಗೆ ಎಲ್ಲರಿಗೂ ಸಿಗುವಂಥ ಒಂದು ವ್ಯವಸ್ಥೆ ಇನ್ನು ಖಾಲಿ 3 ತಿಂಗಳಲ್ಲಿ ಆಗಲಿಕ್ಕಿದೆ. ಇದು ಜಿಲ್ಲೆಯ ವತಿಯಿಂದ. ಮತ್ತು ಈಗ ನಿಮಗೆ ಒಂದು ಪ್ರಾರ್ಥನೆಯನ್ನು ನೋಡಿದ್ದೀರಿ. ಈ ಪ್ರಾರ್ಥನೆ ಅಂತ ಹೇಳಿದರೆ ವೇದ ಘೋಷ ನಡೆದು ನಮ್ಮ ಮೈ ರೋಮಾಂಚನಗೊಂಡಿತು. ಹಾಗೆ ನಾವೊಂದು 10 ಕೀವರ್ಡ್ಸ್ಗಳನ್ನು ಕೊಟ್ಟು ಮಧ್ವಾಚಾರ್ಯರು, ಕರಾವಳಿ, ಪರಶುರಾಮ ಸೃಷ್ಟಿ, ತುಳು ಮತ್ತು ನಮ್ಮ ದೇವರು ಕೃಷ್ಣ, ಇದನ್ನೆಲ್ಲವನ್ನು ಸೇರಿಸಿ ದ್ವೈತ ಸಿದ್ಧಾಂತ, ಈ 10 ಕೀವರ್ಡ್ಗಳನ್ನು, 10 ಅಥವಾ 12 ಕೀವರ್ಡ್ಗಳನ್ನು ಕೊಟ್ಟು ಇದನ್ನು ಎಲ್ಲ ಉಪಯೋಗಿಸಿ ಸಂಸ್ಕೃತ ಮತ್ತು ತುಳು ಶಿವಳ್ಳಿಯಲ್ಲಿ ಉಪಯೋಗಿಸಿ 1.5 ನಿಮಿಷಕ್ಕೆ ಮೀರದಂತೆ ವಿಪ್ರಗೀತೆಯನ್ನು ರಚಿಸಿ ಅಂತ ಹೇಳುವಂಥ ನಾವೊಂದು ಕಾಂಪಿಟೇಷನ್ನು ಇಡ್ತೇವೆ. ಇಟ್ಟಾದ ಮೇಲೆ ನಾವೊಂದು 3-4 ತಿಂಗಳಲ್ಲಿ ಒಂದು ವಿಪ್ರಗೀತೆಯನ್ನು ರಚಿಸಲಿಕ್ಕಿದ್ದೇವೆ. ಅದನ್ನು ಸೆಲೆಕ್ಟ್ ಆದದ್ದನ್ನು ಇನ್ನು ಮುಂದೆ ಪ್ರತಿಯೊಂದು ಶಿವಳ್ಳಿ ಬ್ರಾಹ್ಮಣರ ಸಂಘಟನೆಯ ಪ್ರಾರಂಭಕ್ಕೆ ಅದನ್ನು ಹೇಳುವಂಥ ಆಗಬೇಕು. ಅದನ್ನು ಹೇಳುವಾಗ, ಅದನ್ನು ಕೇಳ್ತಿರುವಾಗಲೇ ನಮಗೆಲ್ಲರಿಗೂ ಮೈ ರೋಮಾಂಚನವಾಗಬೇಕು. ನಾನು ಶಿವಳ್ಳಿ ಬ್ರಾಹ್ಮಣನಾಗಿ ಹುಟ್ಟಿದ್ದಕ್ಕೆ ಸಾರ್ಥಕ ಅಂತ ಎನ್ನಿಸಬೇಕು. ಯಾವಾಗ ನಾವು ಜನಗಣ ಮನ ಅಧಿನಾಯಕ ಜಯ ಅಂತ ಹೇಳುವಾಗ ನಮಗೆಲ್ಲ ಮೈ ರೋಮಾಂಚನವಾಗಿ ತಾಯಿ ಭಾರತೀಯ ಪುತ್ರನಾಗಿ ಹುಟ್ಟಿದ್ದಕ್ಕೆ ನಾನು ಸಾರ್ಥಕ ಎನಿಸುತ್ತದೋ ಅದೇ ರೀತಿ ವಿಪ್ರಗೀತೆಯನ್ನು ಕೇಳಿದ ಕೂಡಲೇ ನಮಗೆಲ್ಲರಿಗೂ ಮೈ ರೋಮಾಂಚನವಾಗಬೇಕು. ಅಂಥ ಒಂದು ವ್ಯವಸ್ಥೆಯನ್ನು ನಾವು ಮಾಡಲಿಕ್ಕಿದ್ದೇವೆ. ಕಾನ್ಸ್ಟಿಟ್ಯೂಷನ್, ಜಿಲ್ಲೆಯ ಕಾನ್ಸ್ಟಿಟ್ಯೂಷನ್ ಈಗಲೇ ಪುತ್ತೂರಿನವರಿಗೆ ಕೊಟ್ಟಿದ್ದೇವೆ. ಅದನ್ನೊಂದು ವ್ಯವಸ್ಥಿತವಾಗಿ ಮಾಡುವಂಥ ವ್ಯವಸ್ಥೆ ನಡೀತಾ ಇದೆ. ಮುಂದಿನ ಎಕ್ಸಿಕ್ಯೂಟಿವ್ ಕಮಿಟಿ ಮೀಟಿಂಗಲ್ಲಿ ಅವರು ಅದನ್ನು ಪ್ರೆಸೆಂಟೇಷನ್ ಮಾಡಲಿಕ್ಕಿದ್ದಾರೆ. ಹಾಗೆ ಮಂಗಳೂರು ತಾಲೂಕಿನವರು ಅತ್ಯುತ್ತಮವಾದ ಒಂದು ಕಮಿಟಿಯನ್ನು ಮಾಡಿ ಅಂತ ಹೇಳಿದ್ದೇವೆ ಶ್ರೀ ಕೃಷ್ಣ ಭಟ್ರಿಗೆ. ಅವರು ಮಂಗಳೂರು ತಾಲೂಕಿನಿಂದ ಲೋಗೋ, ನಮ್ಮ ಲಾಂಛನವನ್ನು ತಯಾರು ಮಾಡಲಿಕ್ಕಿದ್ದಾರೆ. ಮುಂದಿನ ಎಕ್ಸಿಕ್ಯೂಟಿವ್ ಕಮಿಟಿ ಮೀಟಿಂಗಲ್ಲಿ ಅದನ್ನು ಪ್ರೆಸೆಂಟೇಷನ್ ಮಾಡಲಿಕ್ಕಿದ್ದಾರೆ. ಹಾಗೆ 10 ಹಲವು ಕಾರ್ಯಕ್ರಮಗಳ ಈ ಒಂದು ಒಂದು ವ್ಯವಸ್ಥೆ ಜಿಲ್ಲಾ ಸಂಘದಿಂದ ಆಗ್ತಾ ಇದೆ. ಇದಕ್ಕೆ ಪೂರಕವಾಗಿ ನಾವೆಲ್ಲರೂ ಒಂದಾಗೋಣ, ನಾವೆಲ್ಲರೂ ಒಂದಾಗೋಣ ಅಂತ ಹೇಳುವಂಥದ್ದು ಯಾಕೆ ಅಂತ ಹೇಳಿದರೆ, ಇವತ್ತು ಹಿಂದೂ ಧರ್ಮಕ್ಕೆ ಬಂದಿರುವಂಥ ಅನ್ಯಾಯ, ಹಿಂದೂ ಧರ್ಮದ ಖಂಡನೆಯನ್ನು ಮಾಡುವಾಗ ಸುತ್ತಮುತ್ತ ನೋಡ್ತಾರೆ, ಬೇರೆ ಜಾತಿಯವರಿದ್ದರೆ ಅವರಿಗೆ ಹೇಳಿದರೆ ಏನಾದರೂ ನಮ್ಮನ್ನು ಬದುಕಲಿಕ್ಕೆ ಬಿಡಲಿಕ್ಕಿಲ್ಲ ಅಂತ. ಆದರೆ ಹಿಂದೂ ಧರ್ಮದ ಖಂಡನೆ ಬ್ರಾಹ್ಮಣ್ಯದ ಖಂಡನೆಯ ಮೂಲಕ ಆಗ್ತಾ ಇದೆ. ಅದಕ್ಕೆ ನಮಗೆ ಅರಿವಿಲ್ಲದಂತೆ ಯಾರೂ ಅದಕ್ಕೆ ಸ್ಪಂದಿಸುವುದಿಲ್ಲ. ಇವತ್ತು ಕಾಶ್ಮೀರದಲ್ಲಿ 5 ಲಕ್ಷ ಕಾಶ್ಮೀರಿ ಪಂಡಿತರನ್ನು ಓಡಿಸ್ತಿದ್ದಾರೆ ಅಂತ ಹೇಳಿದರೆ ಯಾರು ಭಾರತೀಯರು ಅವತ್ತು 91ನೇ ಇಸವಿಯಲ್ಲಿ ಯಾರೂ ಎದ್ದೇಳಲಿಲ್ಲ. ಅದೇ ಒಂದು ವೇಳೆ ಕಾಶ್ಮೀರಿ ಗೌಡ, ಕಾಶ್ಮೀರಿ ಯಾದವ, ಕಾಶ್ಮೀರಿ ಲಿಂಗಾಯತ ಏನಾದರೂ ಆಗಿದ್ದರೆ ಭಾರತ ದೇಶವೇ ಹೊತ್ತಿ ಉರಿಯುತ್ತಿತ್ತು. ಹಾಗಾಗಿ ನಾವು ಬ್ರಾಹ್ಮಣರು ಅಂತ ಹೇಳುವಂಥವ್ರು ನಾವಾಗ ಒಗ್ಗಟ್ಟಿನಲ್ಲಿರೋಣ, ನಮ್ಮ ಸಮಸ್ಯೆಗಳನ್ನು ಸಮಾಜಕ್ಕೆ ತಿಳಿಸೋಣ. ಸಮಾಜವು ಉತ್ತಮವಾಗಿ ಸ್ಪಂದಿಸ್ತಾ ಇರುವಂಥದ್ದು ನಮಗೆಲ್ಲರಿಗೂ ಗೊತ್ತಿದೆ. ಜಿಲ್ಲಾ ಸಂಘಟನೆಗೆ ಅಸ್ತಿತ್ವಕ್ಕೆ ಬಂದ ಕೂಡಲೇ ಗುತ್ತಿನ ಶೆಟ್ಟರು ರೈಗಳೆಲ್ಲ ಬಂದು ನನಗೆ ಹೇಳಿದ್ದಾರೆ, ಡಾಕ್ಟರ್ ಎಂಚಿನ ನಿಕ್ಲೆ ಇರೆಗ್ ಶಿವಳ್ಳಿ ಬ್ರಾಹ್ಮಣರೇ ಬಂಡೆ ಎಂಕ್ಲೆಗ್ ಎಂಚಿನ ನಿಕ್ಲು ಪನ್ಲೆ ಎಂಕ್ಲು ಇಲ್ಲ ಅಂತ ಹೇಳುವಂಥ ಒಂದು ಭರವಸೆಯನ್ನು ಶೆಟ್ಟರುಗಳ ಸಂಘದಿಂದ ನನಗೆ ಹೇಳಿದ್ದಾರೆ. ಬೆಳ್ತಂಗಡಿ ತಾಲೂಕಿನ ಉದಾಹರಣೆಯನ್ನು ಕೊಡುವುದಾದರೆ 50 ಸೆಂಟ್ಸ್ ಜಾಗ ಮತ್ತು 1.5 ಕೋಟಿ ರೂಪಾಯಿ ಬೆಲೆ ಬಾಳುವಂಥ ಭೂಮಿಯನ್ನು ಒಬ್ಬರು ಸ್ವಾಮೀಜಿ, ಬ್ರಾಹ್ಮಣೇತರ ಸ್ವಾಮಿಯವರು, ಅಯ್ಯಪ್ಪ ಸ್ವಾಮಿಯವರು ಕೊಟ್ಟರೆ ನಾನು ಬ್ರಾಹ್ಮಣರಿಗೆ ಕೊಡುವುದು, ಅದರಲ್ಲೂ ಶಿವಳ್ಳಿ ಬ್ರಾಹ್ಮಣರಿಗೆ ಮಾತ್ರ ಕೊಡುವುದು ಅಂತ ಹೇಳಿ ನಮಗೆ ದಾನವನ್ನು ಇತ್ತಿದ್ದಾರೆ. ಹಾಗಾಗಿ ನಾವು ಯಾವತ್ತೂ ಸಮಾಜದಲ್ಲಿ ಕೀಳಾಗಲಿಲ್ಲ. ನಮ್ಮ ಒಂದು ವ್ಯವಸ್ಥೆ ಇನ್ನಷ್ಟು ಉತ್ತಮವಾಗಬೇಕು. ಆ ಉತ್ತಮವಾಗಿ ಆಗಬೇಕಾದರೆ ನಮಗೆ basically statistical research ಆಗಬೇಕಾಗ್ತದೆ. ಅದಕ್ಕೆ ಸಚ್ಚಿದಾನಂದ ಮೂರ್ತಿ ಅವರ ಎದುರಿನಲ್ಲಿ ಹೇಳ್ತಿದ್ದೇನೆ, ನಮಗೆ ಬ್ರಾಹ್ಮಣರು ಇಲ್ಲಿಗೆ ಕೆಲವು ಮಿಥ್ಯೆಗಳಿವೆ, ಅವರೆಲ್ಲರೂ ಬುದ್ಧಿವಂತರು, ಅವರೆಲ್ಲರೂ ವಿದ್ಯಾವಂತರು ಅಂತ. ನಮ್ಮ ಹತ್ರ ಸ್ಟ್ಯಾಟಿಸ್ಟಿಕ್ಸ್ ಇಲ್ಲ. ಬೆಟ್ ಮಂಗಳೂರು ತಾಲೂಕಿನ, ಮಂಗಳೂರು ತಾಲೂಕಿನಲ್ಲಿ ಅಥವಾ ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ ಇರುವಂಥ ಮೆಡಿಕಲ್ ಕಾಲೇಜಿನಲ್ಲಿ ಎಷ್ಟು ಜನ MBBS ಮಾಡ್ತಿದ್ದಾರೆ ಶಿವಳ್ಳಿ ಬ್ರಾಹ್ಮಣರು ಅಂತೇಳಿ ನಮಗೆ ಗೊತ್ತಿಲ್ಲ. ಹಾಗಾಗಿ ಇಂಥದ್ದನ್ನೆಲ್ಲ ರಿಸರ್ಚ್ ಮಾಡುವಂಥ ಎಷ್ಟು ಜನ ಸರ್ಕಾರಿ ನೌಕರಿಯಲ್ಲಿದ್ದಾರೆ ಅಂತ ಹೇಳಿದರೆ ಗೊತ್ತಿಲ್ಲ. ಆದರೆ ಎಲ್ಲ ಕತೆ, ಕಾದಂಬರಿ ಮತ್ತು ದಲಿತ ಸಾಹಿತ್ಯ, ಬಂಡಾಯ ಸಾಹಿತ್ಯದಲ್ಲಿ ಬರುವಂಥದ್ದು ಬ್ರಾಹ್ಮಣರು ತುಪ್ಪ ತಿನ್ನುವವರು, ಬುದ್ಧಿವಂತರು, ಹಾಗಾಗಿ ಅವರಿಗೆ ಯಾವುದೇ ಇದು ಬೇಡ ಅಂತ ಹೇಳುವಂಥದ್ದು. ಅದನ್ನೆಲ್ಲ ನಾವು ಸಮಾಧಾನದಿಂದ, ಸಮಚಿತ್ತದಿಂದ ನಾವು ಇದನ್ನೆಲ್ಲ ಪರಿಹರಿಸಿಕೊಳ್ಳೋಣ. ನಮ್ಮ ಸಂಘಟನೆ ಯಾವುದೇ ಸಂಘಟನೆಗೆ ವಿರುದ್ಧವಾಗಿ ಅಲ್ಲ, ನಮ್ಮ ಸಂಘಟನೆ ಯಾವುದೇ ಜಾತಿಗೆ ವಿರುದ್ಧವಾಗಿಯೂ ಅಲ್ಲ. ಆದರೆ ನಮ್ಮ ಸಂಘಟನೆಯ ಉದ್ದೇಶ ಒಂದಾನೊಂದು ದಿನ ಸಮಗ್ರ ಬ್ರಾಹ್ಮಣರ ಒಗ್ಗೂಡುವಿಕೆ ಮತ್ತು ಅದರ ಪರಿಧಿಯಲ್ಲಿ ಸಮಗ್ರ ಹಿಂದೂ ಧರ್ಮದ ಒಗ್ಗೂಡುವಿಕೆ ಮತ್ತು ಅದರ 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 ಆಚೆಗಿನ ಉನ್ನತ ಪರಿಧಿಯಾಗಿ ದೇಶದ ಹಿತಚಿಂತನೆ ಅಂತ ಹೇಳುತ್ತಾ ನಾನು ಎರಡು ಮಾತುಗಳನ್ನು ಮುಗಿಸ್ತೇನೆ. ಈ ಭಾಗ್ಯೋದಯಕ್ಕೆ ಸ್ವಗವಿಹುದು ವೇದದರಿವಿನಲ್ಲಿ ಸಿರಿಯರಸನೇ ನಮ್ಮ ತಂದೆ, ಮಹಾಲಕ್ಷ್ಮಿ ನಮ್ಮವ್ವ, ನಗುತ್ತಲೊಂದಾಗುವರೆ ಬನ್ನಿ, ಕಸವ ನೆಸೆಯಲ್ಲಿ ಬನ್ನಿ, ಕುಸುಮವಾಗಲು ಬನ್ನಿ, ಅರಸುತ್ತದೆ ಬ್ರಹ್ಮ ಪದವ ಲೇರಲು ಬನ್ನಿ ಅಂತ ನಿಮ್ಮ ಕರೆಗೆ ಹಿಮ್ಮೇಳವಾಗಿ ಆ ದರ್ಶನ ಸುಧಾಪಾನದಿಂದ ಯಥಾಶಕ್ತಿಯಾಗಿ ತುಷ್ಟಿಯನ್ನು ಪುಷ್ಟಿಯನ್ನು ಪಡೆಯಲು ಶ್ರದ್ಧಾಭಕ್ತಿಯಿಂದ ಸಿದ್ಧರಾಗಿದ್ದೇವೆ ಎನ್ನುತ್ತಾ ಕಾರ್ಯಕ್ರಮದ ದುಂಬಗು ದೀಪ ಪ್ರಜ್ವಲನೆ ಎಂಗಳೊಟ್ಟಿಗೂ ಪುಣಂಚಿನ ಶ್ರೀ ಕ್ಷೇತ್ರ ಕಟೀಲದು ಆನುವಂಶಿಕ ಅರ್ಚಕೇರ್ಲ ಮುಕ್ತೇಶ್ವರ್ಲ ನಂಚಿನ ಶ್ರೀ ಲಕ್ಷ್ಮೀನಾರಾಯಣ ಅಸ್ರಣ್ಯರು ಅಕಳೆತ್ತು ಪ್ರಾರಂಭಗೊಳ್ತು ವೇದಿಕಡು ಪುಣಂಚಿನ ಮಾಂತ ಹಿರಿಯರನ ಕುಳ್ಳ ದೀಪ ಪ್ರಜ್ವಲನದ ಮೂಲಕವಾತು. ಎಡಪದವು ಕಾವೂರು ದೇರಬೈಲು ವಲಯದು ಬ್ರಹ್ಮ ಸಮಾಜ ಚಂಡೆವಾದನ ಅಂತಂದುಂಡು. ದೀಪಂ ಜ್ಯೋತಿ ಪರಬ್ರಹ್ಮ ದೀಪಂ ಸರ್ವತಮೋಪಹಂ ದೀಪೇನ ಸಾಧ್ಯತೆ ಸರ್ವಂ ಸಂಧ್ಯಾದೀಪಂ ನಮೋಸ್ತುತೆ. ఇంట్లో పొద్దున్నే దేవుడి అనేది త్రాటకం అనే యోగ ప్రక్రియ. ఈ యోగా వల్ల కంటికి సంబంధించిన వ్యాధులను ప్రారంభంలోనే దూరం చేయొచ్చు. దీపేన సాధ్యతే సర్వం సంధ్యాదీపం నమోస్తుతే. దీపం జ్యోతి పరబ్రహ్మ దీపం సర్వతమోపహం దీపేన సాధ్యతే సర్వం సంధ్యాదీపం నమోస్తుతే. ఇంట్లో పొద్దున్నే దేవుడి గదిలో దీపం వెలిగిస్తాం కదా, ఆ దీపాన్ని చూస్తూ పిల్లలు దీపేన సాధ్యతే సర్వం సంధ్యాదీపం నమోస్తుతే. దీపం జ్యోతి పరబ్రహ్మ దీపం సర్వతమోపహం దీపేన సాధ్యతే సర్వం సంధ్యాదీపం నమోస్తుతే. ಈ ಜ್ಯೋತಿದ ಸಾನ್ನಿಧ್ಯ ವಲಯಂಕು ಸಿಕ್ಕುಬುಳ್ಳ ಮಾಂತ ಜ್ಯೋತಿರ್ಮಯ ಆವಡು ಅವು ಸೊಬಗು ಸೊಬಗೊಳ್ಳಡು. ಜ್ಯೋತಿ ಬೆಳಗಿಸೋಣಂಚಿನ ಶ್ರೀ ಕ್ಷೇತ್ರ ಕಟೀಲದ ಶ್ರೀ ಲಕ್ಷ್ಮೀನಾರಾಯಣ ಸರಣ್ಯರು ಆಶೀರ್ವಚನ ಕೊಡೋಡು ಅಂತ ಕೇಳಂತೊಳ್ಳೆ. ಪ್ರಕಾಶಮಧ್ಯಚ್ಯುತಸ್ವರೂಪಾಂ ವರಾಭಯೇ ಸಂಧರತೀಂ ತ್ರಿನೇತ್ರಾಂ ಸಿಂಧೂರವರ್ಣಾಂ ಮತಿಕೋಮಲಾಂಗೀಂ ಮಾಯಾಮಯೀಂ ತತ್ವಮಹೀಂ ನಮಾಮಿ. ಮಹಾದೇವಿನ ಮನಸಾರೆ ಸ್ತುತಿಸುವಂತೂ ಮಂಗಳೂರು ಪ್ರಾರಂಭ ಪಿಂಚಿತಿ ಶಿವಳ್ಳಿ ಸ್ಪಂದನ ಮಂಗಳೂರು ಮತ್ತು ಈ ಉದ್ಘಾಟನಾ ಸಮಾರಂಭ ಇಟ್ಟು ಪರಮ ಪೂಜ್ಯರಾತು ನಂಗೆ ಪೂರ ಪೂರಕವಾಗಿ ಆಶೀರ್ವಾದನಗಳು ಪಿಚಿತಿ ಅಷ್ಟಮಠದ ಯತಿಗಳನ್ನು ಶ್ರೀಕೃಷ್ಣ ಪರಮಾತ್ಮನ ಮನಸಾರೆ ಸ್ಮರಿಸಿತು. ಇನ್ನಿದೆ ದಿನಂಟು ವಿಶೇಷವಾದ ಶಿವಳ್ಳಿ ಸ್ಪಂದನ ಈ ನೆತ್ತು ಉದ್ಘಾಟನಾ ಸಂದರ್ಭ ಉಂಟು. ನೆತ್ತು ಕಾರ್ಯಕ್ರಮ ಅಧ್ಯಕ್ಷರಾತ ನಂಗೆ ಇತ್ತೆ ನೆತ್ತು ಮಾಂತ ವಿವರಣೆ ಲಾಯಕ್ ಪಂಡಿತ ಉದ್ದೇಶ ಪೂರ ಲಾಯಕ್ ಪಂಡಿತ ನಮ್ಮನ್ನು ಮಾಂತ ಸಂಘಟನೆಗೆ ಒಂಜಿ ಪ್ರೋತ್ಸಾಹ ಅಂತದ್ದು ಸಂಘಟನೆ ಆವಡು ಪಿಚ್ಚಿತಿ ಮನಸ್ಸು ಬಿಟ್ಟು ಪ್ರಯತ್ನ ತಿಂಚಿತಿ ಎಂ ಡಾಕ್ಟರ್ ಎಂ ಎಂ ದಯಾಕರ ಅಂಚನೆ ವಿಶೇಷವಾದ ನಂಗೊಂಜಿ ವಿಶೇಷ ಭಾಗ್ಯ ಅಂತ ಆಲೋಚನೆ ಪಡು ನೆಕ್ಕೆ ಮುಖ್ಯ ಬಿನ್ನೇರಾತು ಎಂಕ್ ಈ ಬಹುಶಃ ಇತ್ತಾಟ ಎಂಕ್ಲ ಗೊತ್ತಿದ್ದೆ ನಂಗೊಂಜಿ ಕರ್ನಾಟಕ ಬ್ರಾಹ್ಮಣ ಅಭಿವೃದ್ಧಿ ಮಂಡಳಿ ಬಂದೊಂಜಿ ಸರ್ಕಾರ ಅಂಥದ್ದನ್ನು ಮನೆ ಗೊತ್ತಿದ್ದೆ ಆಯ್ತು ಆಯಿತು ಪ್ರಾಧಿಕಾರ ಅನ್ನೋ ಸಚ್ಚಿದಾನಂದ ಮೂರ್ತಿಗಳ ನಮ್ಮೊಟ್ಟಿಗೂ ಮಸ್ತ್ ಸಾಧನೆ ಅಂತದ್ದು ಬಹುಶಃ ಒಂಜಿ ಶಾಲೆನೇ ಬ್ರಾಹ್ಮಣಕ್ಲಿ ಶಾಲೆ ಬಂದದ್ದು ರೀತಿ ಪ್ರಯತ್ನ ಅಂತದ್ದು ಬ್ರಾಹ್ಮಣ ಸಮಾಜ ಸಮುದಾಯಕ್ಕೋಸ್ಕರ ಮಸ್ತ್ ಕರ್ತವ್ಯ ಅಂತದ್ದು ಪಿಚಿತಿ ಎಂ ಬಿ ಪುರಾಣಿಕರ ಬ್ರಾಹ್ಮಣಕ್ಲೆ ಒಯ್ಟ ಪೋಡ್ಲ ಏನಿಕ್ಲೆ ಬೆರಿ ಸಹಾಯ ಇಲ್ಲ ಇಂಚಿನ ಹಾವುಡು ಪಂಡ್ಲೆ ಪಟ್ಟು ಬೆರಿ ತಗತ್ತು ಏರು ಏಪಳು ಬರ್ಪೇರು ಬಂದು ಕಾತೊಂದು ತೀಚಿತಿ ಹರಿಕೃಷ್ಣ ಮುರೂರ ಬಹುಶಃ 100 ಜನ ಬ್ರಾಹ್ಮಣ ಇಲ್ಲ ಜನಗಳಿಗೆ ಧರ್ಮಾರ್ಥ ಇಲ್ಲಿ ಕೊಲ್ತು ಇನ್ಕ್ಳು ಅನುಕೂಲ ಆತು ಬೇತೆ ಇಲ್ಲಿ ಕಟ್ಟಿನಾಡ್ಬಿಟ್ಟ ಈ ಇಲ್ಲೆಡು ವಾಸ ಆತು ಇನ್ಕ್ಳಿಗೆ ಕೇಂದ್ರ ಅದ್ದಿ ಪತ್ತರ ಅದ್ದಿ ಜಾಲದ್ದಿ ಬಂತು ಮಾಂತ 100 ಇಲ್ಲು ಕೊಲ್ತು ಬ್ರಾಹ್ಮಣಕ್ಲೆ ಏಳಿಗೆಗೋಸ್ಕರ ಪ್ರಯತ್ನ ಮಾಡ್ಬಿಟ್ಟಿತ್ತು ಹರಿಕೃಷ್ಣ ಮುರೂರ. ಬ್ರಾಹ್ಮಣ ಸಂಘಟನೆಗೆ ಆವುಡು ಆವುಡು ಅಂತ ಮಸ್ತ್ ಸತಿ ಪ್ರಯತ್ನ ತೋದಿತ್ತ. ಬಹುಶಃ ಏನು ಕಲ್ಕೂರರು ಪುರಾಣಿಕೆಯರು ಹರಿಕೃಷ್ಣ ಮುರೂರು ಸುಮಾರು ಸತಿ IT I T ಬೋದು ಪ್ರಯತ್ನ ಅಂತದ್ದು ಒಟ್ಟುಗೂಡೋ ಪ್ರಯತ್ನ ಅಂತದ್ದು ಸಮ್ಮೇಳನ ಅಂತದ್ದು ಎಂಕ್ಳಿಗೆ ಸಾಧ್ಯ ಪಡತ್ತು ಬಿಟ್ಟ ಆಂಡ್ ಆಂಡ್ಲ ಆಯ್ತು ಬೆರಿಯೇ ಕರ್ತವ್ಯ ತೊಟ್ಟಿಗೂ ಸಾಧನೆ ಪಿಚಿ ಪ್ರದೀಪ್ ಕುಮಾರ್ ಕಲ್ಕುರ್ರ. ಇನ್ನಿದೇನುಂಟು ಒಂದು ವಿಶೇಷ ಕರ್ತವ್ಯ ಅಂತದ್ದು ಒಂದು ವಿಶೇಷ ಹೊಸ ರೀತಿದು ಮಸ್ತ್ ಐಕ್ ಬಿಡುತ್ತೋ ಕ್ರಮಗಳನ್ನ ಅಂತದ್ದು ಮಾಂತ ಬ್ರಾಹ್ಮಣಗಳಿಗೆ ಸುಖ ಸಿಕ್ಕಣಲ್ ಕಾವಡು ಮಾಂತ ಕೇವಲ ಒಂಜಿ ಸಂಘಟನೆ ಅಂಡ ಒಂಜಿ ಸಂಘ ಮಾತ್ರ ಐಟ್ ಜನಗಳಿಗೆ ಸುಖ ಸಿಕ್ಕಿಡ್ಬೋದು ಒಂದು ಮಸ್ತ್ ಆಲೋಚನೆ ಅಂತದ್ದು ಐಕೆ ನೀತಿ ನಿಯಮನ ಪೂರ ಅಂತದ್ದು ಮೂಳು ಕದಿರಿ ಭಾಳ ಪ್ರಯತ್ನ ಅಂತ ಕೃಷ್ಣ ಭಟ್ರ ಮೂಳು ಎದುರುಡು ಬರ್ತದೆ ಆಸೀನ ಮಾಂತ ಬ್ರಾಹ್ಮಣ ಬಂದೊಳ ಮಸ್ತ್ ಸಂತೋಷ ಆಪಣು. ನಮ್ಮನೆತ್ತು ಧ್ಯೇಯೋದ್ದೇಶನ ಪೂರ ಭಾರಿ ಪೊರ್ಲು ನಂಗೆ ಬಂಡೇರು. ಬಹುಶಃ ದೀಪ ಪತ್ತೋದು ಉದ್ಘಾಟನೆ ಮಾಡೋ ಅವಕಾಶನ ಹೆಂಗೆ ಕೊಳಿಯರು. ಬಹುಶಃ ದೀಪ ಪತ್ತೋನಗನೇ ಒಂಜಿ ಸಂದೇಶ ದೇವರು ಕೊಳಿಯರು. ಮಾಂತೆಲ್ಲ ಸುಮಾರು ದೀಪ ಇತ್ತು, ಸುಮಾರು ದೀಪನ ಪತ್ತೋನಾಗ ಬಂಗ ಮಸ್ತ್ ಬಂಗಾನ ಗಾಳಿ ಬರ್ತದೆ ಪತ್ತೋರೆಗೆ ಬಂಗಾನ ಆಂಡ್ಲ ಬಂಗುಂಟು ಪತ್ತು ಅವೇನು ಪೂರ ಒಟ್ಟು ಕಂಬಳಾಗ ಇತ್ತೆ ಪೊರ್ಲು ಅಳೆಳೊಂದುಂಡು ಐತವಾರ ತಮ್ಮ ಪೂರ ಒಟ್ಟು ಗಾಂಡ ದೀಪ ಪೊರ್ಲು ಅಳೆನಲ್ಕನೆ ನಮ್ಮ ಪೂರ ಅಳೆಲ್ವ ಪಂಡ ಮಿತ್ತು ಪ್ರಕಾಶಂ ಬರ್ಪ ಬಂತು ಒಂಜಿ ಸಂದೇಶನ ನಂಗೆ ದೇವರುಗಳಿಯರು. ಅಂಡ ದೀಪ ಪತ್ತೊಬ್ಬಳ ಕೆಲಸ ಸುಲಭ ಐತ ಪಿರಪತ ಮಸ್ತ್ ಕೆಲಸ ಉಂಡು, ಐತು ಬೆತ್ತಲೈಟ್ ಮಸ್ತ್ ಕೆಲಸ ಉಂಡು. ಪಿರಪತೈಕ್ ಬುಡಿತ ಎಡ್ಡೆ ಎಣ್ಣೆ ಕೊಣರುಡು, ಎಡ್ಡೆ ಬತ್ತಿ ಕೊಣರುಡು, ಅವನು ಸಾಧನ ಕಾಲ್ದಿಪ್ಪ ಗಿಲ್ದಿಪ್ಪ ಮಾಂತ ಸಾಧನ ತಯಾರಪ್ಪಳ ಕೆಲಸ ಮಸ್ತಾನೆ. ನನ್ನ ಮಿತ್ತಿಗೆ ಪೊರುಳು ನಡಪೊಡ್ಡ ನಿತ್ಯ ಆಯಿತು ಕರಿಗೆ ಮಜಿ ಕರಿಗೆ ತಂದು ಪೋಡು, ಎಣ್ಣೆ ಖಾಲಿ ಅನ್ಸುತ್ತು ಎಣ್ಣೆ ಮಾಸ್ತು ಪೋಡು, ಗಾಳಿ ಹೆಚ್ಚಿಲ್ಲ ಅವರಾನು ಕಮ್ಮಿಲ್ಲ ಅವರಾನು ಅವನು ಜಾಗೃತಿ ಗಾಳಿ ಹೆಚ್ಚು ಅವನ ನಲಕ ಅವನು ಕಮ್ಮಿ ಅವನ ನಲಕ ಕಾಪರೆಗೆ ನಮ್ಮ ಕೃಷ್ಣ ಭಟ್ಟನಾಗಲು ಮಾತ ಒಟ್ಟು ಸೇರ್ತು ಆ ಪ್ರಯತ್ನ ಉಂಟು ಉಳ್ಳೇರಿ. ಆಕಳ ಪ್ರಯತ್ನಕ್ಕೂ ನಮ್ಮ ಪೂರಕವಾದಿತ್ತುಂಡ ನಮ್ಮ ಸಂಸ್ಥೆ ಖಂಡಿತ ಲಾಯ್ಕಡು ಬೆಳಕುಡಕ್ಕೆ ಜಾಲ ಸಂಸ್ಥೆ ದಿಂದ ಪಡಂತು. ವಿಶೇಷವಾದ ಎಕಡೆ ಬಂದಲ್ಕನೆ ನಮ್ಮ ಹಿಂದೂ ದೇಶ ಉಂಟು, ಹಿಂದೂ ಧರ್ಮಂತಡಿ ಪುಟ್ಟುತ್ತಾನೆ ನಮ್ಮ ಮಲ್ಲಭಾಗ್ಯ. ಐತ್ಲ ಮಲ್ಲಭಾಗ್ಯ ನಮ್ಮ ಬ್ರಾಹ್ಮಣಗಳಾದ ಹುಡುದ, ಐತ್ಲೋ ಮಲ್ಲಭಾಗ್ಯ ಬಣ್ಣ ನಮ್ಮ ಶಿವಳ್ಳಿ ಬ್ರಾಹ್ಮಣರಾತ ಹುಟ್ಟುದ ನಮ್ಮ ಸಂತೋಷ ಬಿಡೋರು. ಆಂಡ ಖಾಲಿ ನಮ್ಮ ಪುಟ್ಟುಂಡ ಬಾಬಾನ ಪುಟ್ಟುದಿಜಿ ಬ್ರಾಹ್ಮಣಗಳು ಮಾಂತಿರಲ್ಲ, ಬ್ರಾಹ್ಮಣಗಳು ಬ್ರಾಹ್ಮಣಗಳು ಬಂಡಿ ಬಿಡಲೆ ಮಸ್ತು ಪೋಡಿಪೇರು ನಮ್ಮ ಹಿರಿಯರನ್ನಾಗ ಪೂರ ಅಂತದ್ದು ಧರ್ಮ ಅನುಷ್ಠಾನ ಜಪ ಪೂಜೆ ಪುನಸ್ಕಾರ ಆಕಳ ಕರ್ತವ್ಯಗಳು ಪೂರ ಅಂತದ್ದು. ಆ ಕರ್ತವ್ಯವನ್ನು ಕೃಷ್ಣಾರ್ಪಣ ಬಂದಾಗ ಲೋಕ ಸಮಸ್ತ ಸುಖಿನೋ ಭವಂತು ಒಂದು ಬಡಂತು ಇಡೀ ಜಗತ್ತಿಗೆ ಎಡ್ಡನ್ನ ಮನುಷ್ಯನಾಗಲಿ ಎಡ್ಡೆಂಪ್ಲ ದೇವರ ಆತ್ಮಂತ ದೇವರ ಪ್ರಾರ್ಥನೆ ಮಾಡೋದು ಮಲ್ಲೋ ಮನಸ್ಸಿಡು ಅಂತನೇ ತಾರ ಇನಿದ ದಂಟು ನಮ್ಮ ಮಕ್ಕಳು ಬ್ರಾಹ್ಮಣಗಳು ಈತಿಮಲ್ಲ ಸ್ಥಾನಗಳು ಉಳ್ಳೇಡು ಈತಮಲ್ಲ ಬುದ್ಧಿವಂತೇರಾತುಳ್ಳೇರು. ಬಹುಶಃ ನಂಗೆ ಹಿರಿಯರು ಒಂಜಿ ಸಾದಿ ಪಾರ್ತು ಕುರಿತೇರು ಧರ್ಮಂತ ಅಡಿಟ್ಟು ಜಪ ಪೂಜೆ ಪುನಸ್ಕಾರ ನಂಗೆ ಸಂಸ್ಕಾರ ಆಗ್ಬಿಡ್ಬೇಕು. ಆ ಸಂಸ್ಕಾರನ ನಮ್ಮ ಮದತ್ರು ಬಿಡ್ತಾವೆ. ನಮ್ಮ ಮಾತೇತು ದುಂಬು ಬ್ರಾಹ್ಮಣಗಳ ಸಂಘಟನೆ ಸಂಘಟನೆ ಪೂರ ನಮ್ಮ ಸೇರ್ತು ಇಲ್ಲಿ ಕರ್ತವ್ಯ ಮಾಡೋಗ ಐತು ಸುರುಟು ನಮ್ಮ ಮಾ ಅಂತೆಲ್ಲ ಸುರುಟು ಬ್ರಾಹ್ಮಣಗಳು ಅವಳು ಬ್ರಾಹ್ಮಣಗಳ ಬೆಂಚಿತಿ ಪ್ರಯತ್ನ ಹೋಗ್ಬಿಡು ಪೂಜೆ ಜಪ ಪುನಸ್ಕಾರ ಪೂರ ದೂರ ಜರುತ್ತೀರಾನು. ಅವು ನಮ್ಮ ಬ್ರಾಹ್ಮಣನ ಒಂಜಿ ವಿಶೇಷವಾದ ಆ ಪೂಜೆ ಪುನಸ್ಕಾರ ಜಪ ತರ್ಪಣ ನಮಸ್ಕಾರ ಇಚ್ಚಿತ್ತ ಪೂರ ನಮ್ಮ ಅಂತೊಂದು ಬತ್ತಿನ ನಮ್ಮ ಜೋಕುಳು ಇನಿಗ್ಲ ಮಹಾ ಜ್ಞಾನಿಲ ಪಟ್ಟುಂಟು. ಬಹುಶಃ IAS ಏರ್ಲ ಇದ್ದಿ ಇಂದು ಇದ್ದಿ ಇದ್ದು ಬಂಡಿರಲ್ಲ ಇನಿ ವಾ ಕಮ್ಯುನಿ ನನಗೆ ಎತ್ತನಿಲ್ಲ ನಮ್ಮ ಬ್ರಾಹ್ಮಣಿಕರು ಸುರೂತ ಸ್ಥಾನ ಉಳ್ಳೇರು. ಇನ್ನೇನುಟು ನಮ್ಮ ದಯಾಕರನಿಗೆ ಎತ್ತನಿಲ್ಲ ದಕ್ಷಿಣ ಕನ್ನಡ ದಕ್ಷಿಣ ಅಂತೂ ಒಂಜಿ ನೆತ್ತು ಆ ದಂಡಾರು ಕುಳಿದು ಕುಳಿದು ಅದಾದ ಒಂಜಿ ಸಂಘಂಟು ದಕ್ಷಿಣ ಉಂಟು ಪ್ರಥಮ ಜನ ನಮ್ಮ ಬ್ರಾಹ್ಮಣೇ ಉಂಟು. ಏಕೆ ಅವರ ಯಾದ ಕಾರಣವನ್ನ ನಮ್ಮ ಹಿರಿಯರನ್ನ ಕಂತು ತಪಸ್ಸು ಫಲ ಆ ಕ್ರಮಪಿಚ್ಚಿ ಅನುಷ್ಠಾನ ಅನುಷ್ಠಾನ ಆ ಅನುಷ್ಠಾನ ಅಂತ ಅವರ ನಂಗೆ ವಿಶೇಷವಾಗಿ ಜ್ಞಾನಶಕ್ತಿ ಬರ್ಪಣು. ಬ್ರಹ್ಮಜ್ಞಾನೇತಿ ಬ್ರಾಹ್ಮಣ ಐಕೋಸ್ಕರನೇ ಸಂಸ್ಕಾರ ಕುರಿತು ಉಪನಯನ ಗಿಪನಯನ ಅಂತ ಪೂರ ತುಮ್ಮೂರಾಕ್ ಬಂದ ರಂಜ ಆ ಅವೇನು ಪೂರ ನಮ್ಮ ಕರ್ಮ ಪ್ರಕಾರ ಅಂತಂತು. ಬಹುಶಃ ಆ ಕಡೆ ಪ್ಯಾಂಟ್ ಬಾರ್ದೆ ಜೀನ್ಸ್ ಪ್ಯಾಂಟ್ ಬಾರ್ದೆ ಬೋತ್ರಿ ಬೋತ್ರಿ ಮಾಡ್ತೀವಿ ಜೀನ್ಸ್ ಬಾರ್ದೆ ನಮ್ಮ ಖಂಡಿತ ನಮ್ಮ ಬೋತ್ರಿ ಅಂತ ಪಿದೇನು ಕರ್ತೀರ ಮಹಾಂತರನ್ನು ಒಳಗೆ ತಂತು ಆಕಳಿ ಸರಿಯಾಗಿ ನಮ್ಮ ಈ ಧರ್ಮಂತ ಬೋಧನೆ ಅಂತನಾಗ ಎಲ್ಲಿ ಆಯನೇ ಬಿಡ್ಬೇಕು ಜೀನ್ಸ್ ಪ್ಯಾಂಟ್ ಬೋತ್ರಿ ಆ ಕಡೆ ಬಂದಾಗ ಹೆಂಗೆ ಮುಂಡುಕೊಳ್ಳಲ್ಲ ಬಂತು. ದಯಬಣ್ಣ ನಮ್ಮ ಸಂಸ್ಕಾರ ಕೊಳುತ್ತೆ, ನಮ್ಮ ಜೋಕುಳಿಗೆ ಸಂಸ್ಕಾರ ಕೊಳುತ್ತೆ. ಸರ್ವಸಾಮಾನ್ಯವಾದ ಇತರ ಕ್ರಮೇಂಚಿನ ಮಾನ್ನ ಜೋಕುಳು ವಿದ್ಯಾವಂತರ ಅವಳದು ಮಹಾಂತರಲ್ಲ ಅಪೇಕ್ಷೆ ವಿದ್ಯಾವಂತರ ಅವಳ ಡಾಕ್ಟರ್ ಅವಳ ಇಂಜಿನಿಯರ್ ಅವಳು ಮಧ್ಯಾಹ್ನ ಸತ್ಯ ಒಪ್ಪುವೆ ಅವು ಇಂಜಿನ ಬಂಡ ವ್ಯಾಪಾರೀಕರಣ ಅಂತ ವಿದ್ಯೆ ಮಾತ್ರ ಐಟು ಮಸ್ತ್ ಸಂಪಾದನೆ ಒಂದು ಮಾತ್ರ ಆಂಡ ಇದ್ದುಂಬು I ಸುರುಟು ಸಮಾಜ ಉಂಟು ಮಲ್ಲೋ ಮನುಷ್ಯ ಅವಳು ಒಬ್ಬನ ಪ್ರಯತ್ನ ಉಂಟು ಮನುಷ್ಯತ್ವ ಬರ್ತದೆ. I doctor engineer ಆಂಡ ಮಾತ್ರ ನಂಗೆ ಅವು ಪ್ರಯೋಜನ ಬರ್ತದೆ. ಖಾಲಿ ಡಾಕ್ಟ್ರ ಇಂಜಿನಿಯರ್ ಆಂಡ ಬಹುಶಃ ಆಯ್ನ ಕಲ್ತು ಅಮೇರಿಕಂಗೆ ಪಯಣ ಆಯ್ ಅಂಚಾಪೆ ನಮ್ಮ ಇಂಚಾಪ ಮೂಡು ನಂಗೆ ವೃದ್ಧಾಶ್ರಮ ನೆಗತಿ ಅಂಚಿತ್ತ ಅವನು ನಮ್ಮ ಜೋಕಳಿಗೆ ಕಿಂಜಿ ತಿಂಚಿ ಸಂಸ್ಕಾರ ಕೊಡು ಸಂಸ್ಕಾರ ಕೊಡು ಜಾವದಾವಣ ಬಣ್ಣ ಐತು ದುಂಬು ನಮ್ಮ ಸಂಸ್ಕಾರ ನಂಗೆ ನಮ್ಮ ಹಿರಿಯರು ಬರ್ತವೆ ಸಂಸ್ಕಾರನ ಅಂಥದ್ದು ನಮ್ಮ ಜೋಕಳಿಗೆ ಸೊಯ್ಬೋದು. ಅವೇನು ಅಂತೊಂದು ಇತ್ತಂಡ ನಮ್ಮ ಜಪ ಪೂಜೆ ಪುನಸ್ಕಾರ ಅಂತೊಂದು ಇತ್ತಂಡ ಅವು ನಮ್ಮ ಜೋಕುಳು ಸೂತು ಅಭಯ ನಲ್ಕೇನೆ ಮಗೆ ಅಂಪೇಗಾರ ಐತಾರ ನಮ್ಮ ಅಪೈ ಮಗೆ ಬೋತ್ರ ಅಪೈ ಬೋತ್ರ ಅಂತೇಳ ಜಪ ಪೂಜೆ ಪುನಸ್ಕಾರ ಅಂತೆ ಮಗನ ಜಪ ಅಂಪಲ ಬಂಡ ಖಂಡಿತ ಜಪ ಅಂಪುರಿ ಐಕಿ ನಮ್ಮ ಜೀವನ ಉಂಟು ನಮ್ಮ ಧರ್ಮ ಬ್ರಾಹ್ಮಣ ಏನು ಹೆಚ್ಚಿನ ಅಂಪಡು ಸುರುಡು ಆಲೋಚನೆ ಇರ್ತದೆ. ಆ ಕರ್ತವ್ಯನ ಅಂತೊಂಡ ಅವು ನಮ್ಮ ಮಾನಸಿಕವಾದ ನಮ್ಮ ದೈಹಿಕವಾದ ಮಾತ ಬಹುಶಃ ಬಹುಶಃ ದುಂಬುದಾಕುಳು ಕನ್ನಕ್ಕೆ ಎಡ್ಡನ್ನೊಂಜಿ ಧರ್ಮ ಸೋಯ್ ನಾವು ಸೋಯ್ಬೋದು ಕೊಳ್ತೇನೆ. ಆ ಧರ್ಮನ್ ತಡೀಟ್ ಏನು ಪಡ್ಕೊಂಡು ಕೆಲವು ಮಸ್ತ್ ನಿಯಮ ಉಂಟಿತ್ತು ಪುರೋಹಿತರು ಹಾಕ್ಲಿನ ಸುಂಡ ಆಕಳು ಸೈನ್ ಆಡ್ಬಿಡ ಒಂಜೇ ಒಂಜಿ ಮಾತ್ರೆಗೆ ತೊಳಂತೆ ಆಕಳ ಋತ ನಿಯಮ ಉಂಟು ಆಕಳು ಯಶಸ್ವಿ ಆಗ್ತೀರು. ಸೈನ್ ಆಡ್ಬಿಟ್ರೆ ಒಂಜೇ ಒಂಜಿ ಮಾತ್ರೆ ಆರೋಗ್ಯಕ್ಕೋಸ್ಕರ ಗೆದ್ದೊಂದಿರಿ ಜಾಗ ಬಣ್ಣ ನಂಗೆ ನಮ್ಮ ಈ ಸಂಸ್ಕಾರ ಬಂದು ನಂಗೆ ಪೂರ್ಣ ದೇಹ ಆರೋಗ್ಯ ಗುಪ್ಪಳ ತೊಟ್ಟಿಗೂ ಮಾನಸಿಕ ಚಿತ್ತಂಕು ಮಸ್ತ್ ಪ್ರಯೋಜನ ಆತು, ನೆಮ್ಮದಿ ಸುಖ ಶಾಂತಿ ಕೊಡ್ಪಣು ಅಂಚಿತ್ತು ಒಂಜಿ ವಿಶೇಷವಾಗಿ ಈ ಧರ್ಮ ಹಿಂದೂ ಧರ್ಮ ಇನ್ನು ಜಗತ್ತೇ ಒಳ್ಳೆ ಒತ್ತೊಂದುಂಡು. ಇಡೀ ಜಗತ್ತೇ ಹಿಂದೂ ಧರ್ಮದ ಮನಸ್ಸಿಗೆ ಶಾಂತಿ ಕೊಡ್ಪ ಧರ್ಮನೇ ಬೇತೆ ಇದ್ದಿಂದ ಬಳಂದುಂಡು. ಅಂಚಿತಿ ಎಡ್ಡ ಸಂಸ್ಕಾರ ನಮ್ಮ ಬಿಡದ ನಮ್ಮ ಇಂಚಿತಿ ಸಂಘಟನೆ ಸಂಘೇ ಶಕ್ತಿ ಕಲೋ ಈಗ ಈ ಕಲಿಗಾಲಂಟು ಸಾಂಘಿಕವಾಯಿತು ಶಕ್ತಿಗೆ ವಿಶೇಷವಾಯಿತು ಇದು ಸ್ಥಾನಮಾನ ಪಡ್ಗಾರೆ. ಅಣ್ಣ ದುಮ್ಮುದಾಕಳು ಒಂಜಿ ಪಾತೆರ ಬಂತೀರು ಆರಂಭ ಶೂರಾಹ ಕಲು ದಾಕ್ಷಿಣಾತ್ಯಾಹ ಅಂತ ದಕ್ಷಿಣದಾಕಳು ಪೂರ ಸುರುಡ ಮಸ್ತ್ ಜೋರು ಸುರಬಿರ್ಗಾರೆ. ನಮ್ಮ ಅಂಚ ರಾವಣ ಏತೋ ನಮ್ಮ ಅಂಚ ಸುರಾತ್ ಏತೋ ಕಡೆ ಎಂತದು ನಾವು ಎಂತರ ತೀರ ಇನಿ ಪತ್ತೊಂಜಿ ದೀಪ ಪೊರುಳು ಅಲೆಡೋಡು ಐಕೆ ಅಳೆದಾಗ ಮಸ್ತ್ ಸಾಧನೆ ಮಾಡೋದು ದಯಾನಂದಗಳು ನಮ್ಮ ದಯಾಕರನಾಕಳು ಮಸ್ತ್ ಸಾಧನೆ ಮಾಡೋದುಳ್ಳೇರು. ಮುಳಾನಾಕ್ಳು ಎನ್ನ ಪಾತರ ಬಂಡಗಲೇ ನಾಕ್ಳು ಬಂಡೆ ಎಂಕುಳು ಪ್ರಯತ್ನ ಪಡ್ತು ಮನ್ಮಂತ ಕೂತರ ಹರಿಕೃಷ್ಣ ಪುನರುಡ ಗೆಂಡ ಪೂರ ಪಂಡ್ಬೇರು ಪಂದಿತ್ತೆ ಐಕೆ ಅಪರಂಗ ಹಾಕಲು ಬಂಡೇರು ಅವು ಪೋತು ನಮ್ಮ ಸರಿಯಾಯಿ ಚಿತ್ತಿ ಮಾರ್ಗೊಟ್ಟು ಪೋತ್ರಿ. ಆ ಸರಿಯಾಯಿ ಚಿತ್ತಿ ಮಾರ್ಗೊಟ್ಟು ಎಂಚ ಅಂಪುಡು ಜಾದಂಪುಡು ಮಾಂತೇರನ್ನ ಚಿಂತನೆ ಅಂತದ್ದು ಮಾಂತೇರೆಗಳ ಮಿತಿ ವಿಶ್ವಾಸ ಬರ್ತದೆ ಇಟ್ಟು ಕರ್ತವ್ಯ ಅಂಪರೆ ತನ್ನನ್ನು ತೊಡಗಿಸೋಣ ಇತ್ತ ನಮಗೆ ವಸ್ತಿ ಏನಾಯ್ತು ಮಂಡ ಏನು ಜಾದ ಬಂಡ ಏನು ಒರಿ ಜಾನಪರ ಸಾಧ್ಯ ಅಂತ ಮಾಂತೇರ ಬಂಡ ಮಾಂತೆಲ್ಲ ಒರಿಯರೇರವರಾನು ನಮ್ಮ ಸಂಘ ಪ್ರಕಾರ ಇಂಚಿನ ನಿಘಂಟಾನ 10 ಜನ ಸೇರ್ತು ಓ ನಿಘಂಟು ಅಂತಾರ ಐಕೆ ನಮ್ಮ ಒಪ್ಪಿಗೆ ಗೊತ್ತು ಐತ ಅಡಿಟ್ಟು ನಮ್ಮ ಸರಿಯಾಗಿ ಚಿತಿ ಕರ್ತವ್ಯ ಅಂತಂಡ ನಮ್ಮ ಬ್ರಾಹ್ಮಣಿಗಳು ಒಂಜಿ ರೀತಿ ನಮ್ಮ ಬ್ರಾಹ್ಮಣಿಗಳು ಜಾರಂಪರಲ ಸಮರ್ಥ್ಯರು. ದುಂಬುಡು ರಾಜರ್ನಾಗ್ಲಿ ಚಿಂತನೆ ಅಂತಲ್ಲ ರಾಜರ್ನಾಗ್ಲಿನ ಪೂರ ಚಿಂತನೆ ಅಂತಲ್ಲ ರಾಜ ಕುಡ್ಸಿಟ್ಟು ಗುಳ್ಳುದಿತ್ತೆಡ್ಲ ಆಯೊಟ್ಟು ಸರಿಯಾದ ನಿಯಮ ನಿಷ್ಠೆ ಚಿತ್ತಿ ಈ ವೇದ ಪುರಾಣ ಜಪ ಪೂಜೆ ಪದ್ಧತಿ ಮಾಂತ ಏರಾಳ ಒರಿಯನ್ನು ಕೈ ತೊಳಿಜಿತ್ತು ಆಯನ ಜ್ಞಾನಂತ ಸದುಪಯೋಗ ಪಡೆಯುತ್ತಿತ್ತು ರಾಜ. ವಾ ಸ್ಥಾನ ಸುಡ್ಲ ಬ್ರಾಹ್ಮಣ ಕೊಂಚ ಮಲ್ಲೋ ಸ್ಥಾನ ದಯಪಂಡ ಬ್ರಾಹ್ಮಣ ನಿಜವಾಗಿ ಚಿತ್ತಿ ಬುದ್ಧಿವಂತೇಂದು. ಬಹುಶಃ ನಮ್ಮ ಹಿರಿಯ ಚಾಣಕ್ಯ ರೀತಿ ಚಾಣಕ್ಯನ ಕಥೆ ಗೊತ್ತಾ ಇಡೀ ಚಾಣಕ್ಯ ಒರಿಯ ಕೇವಲ ಒಂದು ವ್ಯಕ್ತಿ ಇಡೀ ಗುಪ್ತರ ರಾಜ್ಯನೇ ತನ್ನ ತನ್ನ ಅಧೀನ ಇತ್ತು ಗೊತ್ತೇಗ. ದಯಪಂಡ ಆತ ಬುದ್ಧಿವಂತಿಯರಿಗೆ ಬ್ರಾಹ್ಮಣನ ಬುದ್ಧಿವಂತಿಕೆಂಡು ನಮ್ಮ ಬುದ್ಧಿವಂತಿಕೆದ ಸದುಪಯೋಗ ಆವಟ್ಟ ನಮ್ಮ ಸರಿಯಾದ ಚಿತಿ ನಮ್ಮ ಸಂಸ್ಕಾರ ಉಂಟು. ಅವತ್ತಂದ ಯಾಕಡೆ ದೀಪ ಬಂಡೇರು ನಂಗೆ ಮಾಂತೆರೆಗಿಲ್ಲ ಗುರುಮಠ ಅಂತುಂಡು. ಬಹುಶಃ ಸ್ವಾಮಿಗಳಾಕುಳ್ಳ ನಮ್ಮನ್ನು ಪಾತಿರ್ದು ಇದು ನಮ್ಮಲ್ಲ ಸ್ವಾಮಿಗಳಾಕುಳ್ಳ ಪಾತಿರು ಒಬ್ಬರೇ ಅಂಚಾತು ಗುರುಕುಳ್ಳಲ್ಲ ಶಿಷ್ಯರನ್ನೆಲ್ಲ ಸಂಬಂಧ ಮಸ್ತು ದೂರ ಆತು. ಗುರುಕುಳ್ಳಲ್ಲ ಶಿಷ್ಯರನ್ನ ಸಂಬಂಧ ದೂರ ಆದಾಗ ಸ್ವಾಮಿಗಳಾಕ್ಲಿ ನಮ್ಮ ಮುಟ್ಟೋಯ್ತು ಶಿಷ್ಯರನ್ನಾಕ್ಲು ಸ್ವಾಮಿಗಳಾಕ್ಲಿ ನಂತರ ಸ್ವಾಮಿಗಳಾಕ್ಲಿಂದ ಈ ಸಂಘಕ್ಕೂ ಒಂಜಿ ರೀತಿಯಾದ ಗೌರವ ಸಲಹೆಗಾರನ ಗೆದಂತು ಆಗಲೇ ನಾವು ಈ ನೆಟ್ಟಿ ಸೇರಿಸೋಳು ವೈಕೊಂಡ ಆಕುಳ ಸಲಹೆ ಬೋಡು ಇಡೀ ಶಿಷ್ಯ ಸಮಾಜ ಸಮುದಾಯನ ಆಕಳು ಸೂಪಣಾಕ್ಳು ಐತೊಟ್ಟಿಗೂ ಸ್ವಾಮಿಗಳಾಕ್ಲ ಪಂತ್ ಶಿಷ್ಯರನ್ನಾಕ್ಲ ಪೂರ ವರ್ಷಂಗೊರಾಣಲ್ಲ ಸ್ವಾಮಿಗಳಾಕ್ಳಲ್ಲ ಶಿಷ್ಯರನ್ನಾಕ್ಳಲ್ಲ ಭೇಟಿ ಆಪಳಲ್ಕ ಮಠೊಟ್ಟು ಸೇರೋಣಲ್ಕ ಆಯ್ತ ಒಟ್ಟಿಗೂ ನಮ್ಮ ಮಾಂತ ಶಿಷ್ಯರನ್ನಾಕ್ಳು ಕರ್ತವ್ಯಮ್ನಾಗ ಗುರು ಬ್ರಹ್ಮ ಗುರು ವಿಷ್ಣು ಗುರು ಸಹಸ್ರ ಮಹೇಶ್ವರ ಅಂತ ಕೈ ಮುಗಿಪ ಮಾಡ್ತಾನೆ ಪೂರಂಪ ನಮ್ಮ ಗುರುಮಠ ಒವ್ವಂತ ವಿಚಾರ್ತದೆ ಗುರುಮಠ ಜಾಲಾಳಂಚೂರು ಕಾಣಿಕೆ ಇಪ್ಪಣಂತಿನ ಸಂಪ್ರದಾಯ ಅಂತದೆ ವರ್ಷಂಕೊರಡೆ ಪೋತು ಗುರುಕುಲಿಗೆ ಅವನ ಕಾಣಿಕೆ ಅಂತದ್ದು. ಬಹುಶಃ ಇತ್ತೆ ಕೇಂದ್ರ ಹೆಚ್ಚಿದಾಗಲೇ ಯಾಕಲ ಗುರುಮಠನೇ ಒಂದು ಗೊತ್ತೊಬ್ಬರಿ ಆ ಗುರುಕುಲದ ಶಿಷ್ಯರ ಸಂಬಂಧ ದೂರ ಅನ್ನೆತ್ತಾರ ಇಂಚಿತ್ತ ಸಂಘಟನೆ ನಂಗೆ ಇದ್ದೇನೆತ್ತಾರ ನಮ್ಮ ಬಲ ಮಸ್ತು ಕುಗ್ಗುದ್ರು ನಮ್ಮ ಬಲ ಹಿಗ್ಗೊಡ್ಡ ಇಂಚಿತ್ತ ಸಂಘಟನೆ ಎಲ್ಲ ಬೋಡು ಅಂಚಿತ ಗುರುಕುಲಾಗ್ಲಿಂದ ನಾವು ಮುಟ್ಟ ಒಯ್ತದೆ ಗುರುಕುಲಾಗ್ಲಿಂದ ಒಂಜಿ ರೀತಿ ನಮ್ಮ ಒಂಜಿ ನಮ್ಮ ಸಂದೇಶನ ಪುರಾಕುಲ್ಕ ಕೇಳುನಲ್ಕ ಗುರುಕುಲಾಕ್ ಬರೋ ಒಟ್ಟುಗಾತಿ ನಮ್ಮ ಬಂಡೆಯನ್ನು ಕೇಳುನಲ್ಕಲ ಆಕಳು ಬಂಡೆಯನ್ನು ನಮ್ಮ ಕೇಳುನಲ್ಕಲ ಅಂಚಿತ ಪೂರೊಂಜಿ ಸಾಧನೆ ನಾವು ನೆತ್ತೊಟ್ಟುಗ ಅಂತುಂಡ ಖಂಡಿತ ಈ ಸಂಸ್ಥೆ ಬೆಳಗುಣು. ಬಹುಶಃ ನಮ್ಮ ದಯಾಕರ ಮಸ್ತ್ ಆಲೋಚನೆ ಅಂತದ್ದು ಮಸ್ತ್ ಕರ್ತವ್ಯ ಅಂತಿದ್ದೇನೆ. ದಿನ ಸೂತು ಈತನ ಗೊತ್ತು ಅಣ್ಣ ಇನಿ ಬಾರಿ ಮಲ್ಲೋ ಒಂಜಿ ಪುಣ್ಯ ದಿನ ಪುಣ್ಯಮೆ ಪತ್ತನ ಪೂರ್ಣ ಅಂತ ಲೆಕ್ಕ ಇನಿ ಪುಣ್ಯಮೆ ಐಟ್ಲ ಎಂಕ್ಲ ಕಡ್ಡಿಯಲಿಗೆ ದೋ ಶಾಮನ ನಿವಾರಣೆ ನಂದಿನಿ ಪುಟಿದಿನ ನಂದಿನಿ ನದಿಯಾದ ಪುಟಿದಿನ ಬತ್ತಿನ ತಾರ ಕಟೀಲ್ದ ಶ್ಯಾಮ ಪೂರ ನಿವಾರಣಾತ್ಮಕರ ಕಟಿ ಆ ಕಟಮ ಇಡೀ ದೇಶದ ಶ್ಯಾಮ ನಿವಾರಣಾತ್ಮ ಆ ಪುರಾಣ ಬರ್ಪುಣು ಅಂಚ ಅಂಚಿತ್ತಿ ನಂದಿನಿ ಪುಟಿದಿನಂಟು ಇನಿ ಈ ದೀಪ ಬತ್ತೋತು ಈ ನಮ್ಮ ಶಿವಳ್ಳಿ ಸ್ಪಂದನ ಉದ್ಘಾಟನೆ ನಾನು ನಂದಿನಿ ನದಿ ಬತ್ತದ ಎಂಚ ಐತ ನಡುಟು ಕಟೀಲ ದೇವಿ ಉದ್ಭವ ಕಟೀಲ್ ಇಡೀ ಪರಿಸರಕ್ಕೆ ಮಾಂತ ಒಂಜಿ ದೇವಿ ಆತು ಅನುಗ್ರಹ ಅಂತಳ. ಆ ಅನುಗ್ರಹ ನಮ್ಮ ಈ ಸಂಸ್ಥೆಗೆ ಒಪ್ಪಾಡಿ ದೇವಿನ ಪೂರ್ಣ ಆಶೀರ್ವಾದ ಐತದೆ. ಈ ಸಂಸ್ಥೆ ಉಳ್ಳು ಬೆಳಗಿಸತು ನಮ್ಮ ವಿಶಾಲವಾಡು ಕೇವಲ ಒಂದು ಇಡೀ ಮಂಗಳೂರು ಸೀಮಿತ ನಮ್ಮ ದಕ್ಷಿಣ ಕನ್ನಡ ಮತ್ತು ಉಡುಪಿ ಜಿಲ್ಲೆ ಈ ಮಾತ ಜಿಲ್ಲೆಗಳಿಗೆ ಪೂರ ಒಂದು ಆವರಿಸೋತು ಇಡೀ ಭಾರತಕ್ಕೆ ಆವರಿಸೋತು ಬ್ರಾಹ್ಮಣರು ಪೂರ ಒಗ್ಗಟ್ಟಾಂಡ ಜಾರ ಅಂಪರ ಸಮರ್ಥ್ಯರು ಪನ್ಪುಣ ಇಡೀ ಸಮಾಜಕ್ಕೆ ನಮ್ಮ ಸ್ವಲ್ಪ ಕಾವಡು ನಮ್ಮ ಬ್ರಾಹ್ಮಣರು ಪೂರ ಮಲಮಲ್ಲ ಸ್ಥಾನಕ್ಕೂ ಪೋತು ಏನೇನು ಅನ್ಯಾಯ ಪಡ್ಬಾರ್ದು, ಬರೀ ಮಲಮಲ್ಲ ಸ್ಥಾನ ಪೋತು ಧರ್ಮ ಚಿಂತನೆ ಅಂತದ್ದು ಸತ್ಕರ್ಮ ಅಂತದ್ದು ನಮ್ಮ ದೇಶದ ಅಭಿವೃದ್ಧಿಗೆ ಪ್ರಯತ್ನ ಪಡುವಂತ ಪ್ರಾರ್ಥನೆ ಅಂತಂದು ಈ ಸಂಸ್ಥೆಗೆ ಶುಭ ಕೋರ್ತು ದೇವತಾ ಅನುಗ್ರಹ ಉಂಟು. ಈ ಸಂಸ್ಥೆ ಬೆಳಗಡೆ ನೆಕ್ಕೆ ಎಂಕುಳ ಸಾಧ್ಯತಾತ್ಮಟ ಎಂಕುಳ ಪ್ರೋತ್ಸಾಹ ವಾ ಎಂಕುಳು ಪೂರ ಜಾರ ಅಂಪುಡು ಇಂಚುನಂತದ್ದು ಪಡಂತು ಪ್ಲೇ ಎಂಕುಳ ಇಂಟ್ರೆಟ್ ಉಳ್ಳಾತ್ ಪಡಂತು ವಿಶೇಷವಾದ ಹೊಸತ್ತಾತ ಅಧ್ಯಕ್ಷರಾದ ನಮ್ಮ ಕರ್ನಾಟಕ ಬ್ರಾಹ್ಮಣ ಅಭಿವೃದ್ಧಿ ಮಂಡಳಿದು ಸಚ್ಚಿದಾನಂದ ಮೂರ್ತಿಗಳು ಇಂಜಿತ್ತ ಕರ್ತವ್ಯದ ಮುಖಾಂತರ ಆ ಕನ್ನಡ ಅರ್ಥ ಬೇಕಂತ ಸಚ್ಚಿದಾನಂದ ಮೂರ್ತಿಯವರು ಈ ಕರ್ತವ್ಯವನ್ನು ಚಂದದಲ್ಲಿ ಮಾಡಿ ನಮಗೆಲ್ಲ ಇದಕ್ಕೆ ಪೂರಕವಾಗಿ ಸಹಕರಿಸುವಂತೆ ಆ ಮಹಾದೇವಿ ಅವರಿಗೆ ಮನಸ್ಸು ಕೊಟ್ಟು ಅನುಗ್ರಹಿಸಬೇಕು ಅಂತ ದೇವರಲ್ಲಿ ಪ್ರಾರ್ಥಿಸಿ ನನ್ನ ಮಾತನ್ನು ದೇವರಿಗೆ ಅರ್ಪಿಸ್ತೇನೆ. ಕೃತಜ್ಞತೆಗಳು. ಕಾರ್ಯಕ್ರಮದ ದುಂಬಗು ಪದಗ್ರಹಣ ಸಮಾರಂಭ. ಜಿಲ್ಲಾ ಅಧ್ಯಕ್ಷರು ನಮ್ಮ ವಲಯದ ಮಾಂತ ಸುರುಟು ತಾಲೂಕು ಪದಾಧಿಕಾರಿಗಳಿಗೆ ಬೆತ್ತು ವಲಯಂತ ಮಾಂತ ಅಧ್ಯಕ್ಷರ ನಕಲಿಗೆ ಒಟ್ಟಿಗೆ ಪ್ರತಿಜ್ಞಾ ಸ್ವೀಕಾರನು ಈ ಕಾರ್ಯಕ್ರಮ ನಡೆಸೋಡು ಅಂತ ಕೇಳುವಂತೊಳ್ಳೆ. ಸುರುಕು ತಾಲೂಕುದು ಮಾಂತ ಪದಾಧಿಕಾರಿಗಳಿಗೆ ಅಬಿತ್ತು ದೇರಬೈಲು, ಕೈಕಂಬ, ಕಾವೂರು, ಕದ್ರಿ, ಎಡಪದು, ಸುರತ್ಕಲ್, ಪಾವಂಜೆ, ಅಶೋಕನಗರ, ಮಂಗಳದೇವಿ, ಕುಡುಪು, ಎಕ್ಕಾರು ತಲಪಾಡಿ, ಎಕ್ಕೂರು ತಲಪಾಡಿ ತಾಲೂಕು ಪದಾಧಿಕಾರಿಗಳು ಮತ್ತು ನಮ್ಮ ಪದಿರಾಡು ವಲಯಂತೋ ಮಾಂತ ಪದಾಧಿಕಾರಿಗಳ ಒಟ್ಟಿಗೂ ಈ ಪ್ರತಿಜ್ಞಾವಿಧಿಯನ್ನು ಬೋಧಿಸೋಡು ಅಂತ ಕೇಳುವಂತೊಳ್ಳೆ. ವೇದಿಕೆಯಲ್ಲಿ ಆಸೀನರಾಗಿರುವ ಗಣ್ಯರೇ ಮತ್ತು ಈ ದಿನ ಇಲ್ಲಿ ನಿಯೋಜಿತ ಪದಾಧಿಕಾರಿಗಳೇ, ಪದಾಧಿಕಾರಿಗಳು ನಮ್ಮ ತಾಲೂಕಿನ ಮಂಗಳೂರು ತಾಲೂಕಿನ ಅಧ್ಯಕ್ಷರು, ಕಾರ್ಯದರ್ಶಿ ಮತ್ತು ಪದಾಧಿಕಾರಿಗಳು ಹಾಗೂ ವಲಯದ ಎಲ್ಲ ಅಧ್ಯಕ್ಷರುಗಳು, ನಿಯೋಜಿತ ಅಧ್ಯಕ್ಷರುಗಳು ಮತ್ತು ಕಾರ್ಯಕಾರಿ ಮಂಡಳಿ ಸದಸ್ಯರು ಎಲ್ಲರೂ ಎದ್ದು ನಿಂತು ತಮ್ಮ ಹೃದಯಕ್ಕೆ ತಮ್ಮ ಕೈಯನ್ನು ತೆಗೆದುಕೊಂಡು ಹೋಗಿ ನಿಲ್ಲಬೇಕು ಅಂತ ವಿನಯಪೂರ್ವಕವಾಗಿ ಕೇಳಿಕೊಳ್ತೇನೆ. ಚೂರು ಕನ್ನಡ ಉಂಟು ಪಂಡೆ ಜಯಪಂಡ ಆಕ್ಲೆಗ್ ನಮ್ಮ ಸಚ್ಚಿದಾನಂದ ಮೂರ್ತಿ ಲೆಗ್ ಚೂರು ಗೊತ್ತಾವಡ್ಡೆ ಪಂಡ ಚೂರು ಕನ್ನಡ ಮಿಕ್ಸ್ ಬಂದೊಂದಿಲ್ಲ ತುಳು ಪಾತಿರ ಬರ್ಪುಣೆ ಇಂಕ್ ತೊಂದರೆ ಇದ್ದಿ ಸಮಯ ಅಂತ ಅಭಾವ ಇತ್ತು ಪದಾಧಿಕಾರಿಗಳಿಗೆಲ್ಲ ಕಾರ್ಯಕಾರಿ ಮಂಡಳಿ ಸದಸ್ಯರಿಗೆಲ್ಲ ಒಟ್ಟಿಗೆ ನಮ್ಮ ಪದಾಧಿಕಾರ ನೀಡೋಂತಿಳ್ಪೋ ಸಮಸ್ತ ವಿಪ್ರ ಬಾಂಧವ್ಯರನ್ನೆದುರಿಡ್ಲ ಅಂಚನೆ ನಮ್ಮ ಗುರು ಸಮಾನರನ ಕಟೀಲ್ ಅಸರಣ್ಣನೆದುರಿಡ ಸಮಾಜಂತ ಸಾಧಕರನ್ನೆದುರಿಡು ಅಂಚನೆ ಪರಮ ಪೂಜ್ಯ ಸುಬ್ರಹ್ಮಣ್ಯ ಮಠಾಧೀಶರನ ಒಂಜಿ ಆಶೀರ್ವಾದಂತ ಮೂಲಕ ಇನ್ನಿತ ಪದಗ್ರಹಣ ಸಮಾರಂಭ ನಡತೊಂತಿಂಡು. ಓಂ ಶ್ರೀ ಗುರುಭ್ಯೋ ನಮಃ. ಇನ್ಕುಳ್ನ ಪದ ಏನು ಇನ್ ಮಂಗಳೂರು ತಾಲೂಕು ಶಿವಳ್ಳಿ ಸ್ಪಂದನ ಈ ಸಂಗೊಂತ ಇನ್ಕುಳ್ನ ವಲಯಂತ ಬುದಾರ ಪಂಡ್ಲೆ ಹುದ್ದೆ ತಪುದಾರ ಪಂಡ್ಲೆ ಎನ್ನ ಕರ್ತವ್ಯನು ಕಾಯ ವಾಚ ಮನಸ ಮಾಂಪುವೆಂದು ಎನ್ನ ಕುಲದೇವರನ ಪುದಾರಡು ಪ್ರತಿಜ್ಞೆ ಮಾಂಪುವೆ. ಸನ್ಮನಂಗಳಾನಿ ಭವಂತು. ಹರಿ ಓಂ. ಕ್ರಮಂಕು ಉಡುಪಿ ಬ್ರಾಹ್ಮಣ ಮಹಾಸಭೆತ ಅಧ್ಯಕ್ಷರಾಯಣ ಮಂಜುನಾಥ್ ಉಪಾಧ್ಯಾಯರು, ಅಂಚನೆ ಉಪಾಧ್ಯಕ್ಷರು ಶ್ರೀಕಾಂತ್ ಉಪಾಧ್ಯಾಯರು, ಜೊತೆ ಕಾರ್ಯದರ್ಶಿ ಮನೋಹರ ದಾಸ್, ಸಂಘಟನಾ ಕಾರ್ಯದರ್ಶಿ ಆಯನ ನಾಗರಾಜ ಉಪಾಧ್ಯಾಯರು, ವಾದಿರಾಜ ರಾವು ಮುಕ್ಕಳು ಮಾಂತ ಬರ್ತೀರು. ಮುಕ್ಕಳನ್ನ ಉಪಸ್ಥಿತಿಯನ್ನು ಗೌರವಿಸುವಂತುಳ್ಳ, ಕೈ ಮುಗಿಯುವಂತುಳ್ಳ. ಅಂಚನೆ ಎಂಕುಳೊಟ್ಟಿಗೆ ಆರೂರು ಲಕ್ಷ್ಮೀರಾವ್, ಸೀತಾರಾಮ್ ಭಟ್, ಪ್ರಭಾಕರ ಪೇಜಾವರ, ವಿಪ್ರ ಸಮಾಜ ವೇದಿಕೆದ ಅಧ್ಯಕ್ಷರನ್ನ ಶ್ರೀ ರಾಮಕೃಷ್ಣರಾವ್ ಮಕ್ಕಳುಳ್ಳೇರು ಮಕ್ಕಳ ಉಪಸ್ಥಿತಿಯನ್ನು ಗೌರವಿಸುವಂತುಳ್ಳ ಮಕ್ಕಳಿಗಳ ಕೈ ಮುಗಿಯುವಂತುಳ್ಳ. ಕಾರ್ಯಕ್ರಮದ ಮುಂದಕ್ಕೆ ನಮ್ಮ ಜೊತೆ ಈ ಹೊತ್ತಿಗೆ ಅಭ್ಯಾಗತ ಪ್ರಮುಖರಾಗಿರುವವರು ಈಗಾಗಲೇ ಅವರ ಬಗ್ಗೆ ಹೇಳಿದರು. ಭಾರತೀಯ ಜನತಾ ಪಕ್ಷವನ್ನು 83ರಲ್ಲಿ ಪ್ರವೇಶಿಸಿ ಅದರ ಅನೇಕ ಹೊಣೆಗಾರಿಕೆಯನ್ನು ವಹಿಸಿಕೊಂಡು ವರ್ತೂರು ಕ್ಷೇತ್ರದ ಅಧ್ಯಕ್ಷರಾಗಿ, ಬೆಂಗಳೂರು ಜಿಲ್ಲಾ ಕಾರ್ಯದರ್ಶಿಯಾಗಿ, ಅಧ್ಯಕ್ಷರಾಗಿ, ರಾಜ್ಯ ಕಾರ್ಯದರ್ಶಿಯಾಗಿ, ಬಿ ಜೆ ಪಿ ವಕ್ತಾರರಾಗಿ, ಬೆಂಗಳೂರು ಉತ್ತರ ಲೋಕಸಭಾ ಕ್ಷೇತ್ರದ ಉಸ್ತುವಾರಿಯಾಗಿ, ಕರ್ನಾಟಕವಲ್ಲದೆ ಆಂಧ್ರ, ತೆಲಂಗಾಣ, ಕೇರಳ, ಮಹಾರಾಷ್ಟ್ರ, ತಮಿಳುನಾಡು ಎಲ್ಲ ರಾಜ್ಯಗಳ ಚುನಾವಣಾ ಉಸ್ತುವಾರಿಯನ್ನು ವಹಿಸಿಕೊಂಡು 2018ರಲ್ಲಿ ಕೋಲಾರ ಜಿಲ್ಲಾ ಉಸ್ತುವಾರಿ ವಹಿಸಿಕೊಂಡು ನರೇಂದ್ರ ಮೋದಿ ಹಾಗೂ ಅಮಿತ್ ಶಾರವರ ಬೃಹತ್ ಕಾರ್ಯಕ್ರಮಗಳನ್ನು ಯಶಸ್ವಿಯಾಗಿ ನಡೆಸಿಕೊಟ್ಟ ನೇತಾರರು, ಸಾಮಾಜಿಕ ಕಳಕಳಿಗಾಗಿ ಅನೇಕ ಹೋರಾಟಗಳನ್ನು ಮಾಡಿದವರು, ಹಲವರೊಳಗೆ ಒಬ್ಬರಾಗದೆ ಮೊದಲಿಗರಾಗುವಂತಹ ಸರ್ಜನಶೀಲ ಸಾಮರ್ಥ್ಯದ ವ್ಯಕ್ತಿ. 2001ರಲ್ಲಿ ಕೃಷ್ಣರಾಜಪುರ ನಗರಸಭೆಯಲ್ಲಿ 131 ಕೋಟಿ ಬೃಹತ್ ಭ್ರಷ್ಟಾಚಾರದ ಹಗರಣ ಬಯಲು ಮಾಡಿದಂತಹ ವೀರ ಯೋಧನ ಕೆಚ್ಚನ್ನು ಹೊಂದಿದವರು, ಕ್ರಾಂತದರ್ಶಿಯ ವಿದ್ವತ್ತನ್ನು ಹೊಂದಿದವರು, ಮಾತೆಯ ಮಮತೆಯನ್ನು ಹೊಂದಿದವರು, ದೇವರ ಅಗ್ನಿ ಪರೀಕ್ಷೆಗಾಗಿ ಏನೆಲ್ಲ ಕೊಡಲಿಲ್ಲೋ ಅದನ್ನೆಲ್ಲ ತನ್ನ ಅಹೋರಾತ್ರಗಳ ಹೋರಾಟದ ಮೂಲಕವಾಗಿ ಪಡೆದೇ ಬಿಟ್ಟಂತಹ ಛಲವಾದಿ, ಯಂತ್ರದುಷ್ಟಾರಣ ಛಲ, ಮಂತ್ರದುಷ್ಟಾರಣ ನಿಷ್ಠೆ, ಗ್ರಾಮೇಕ ರಾತ್ರಿ ಪರಿವಾರ್ಷಕತೆ, ಸರಳ ನಡೆ ನುಡಿ ಇವರನ್ನು ನಡೆಸಿದಂತಹ ದಾಳಗಳು. ಇದೀಗ ಯಡಿಯೂರಪ್ಪರ ನೇತೃತ್ವದಲ್ಲಿ ಜರುಗಿದ ಆ ಬಳಿಕ ಯಡಿಯೂರಪ್ಪ ನೇತೃತ್ವದಲ್ಲಿ ಜರುಗಿದ ಪರಿವರ್ತನೆ ಯಾತ್ರೆ ಹಾಗೂ ಸಂಕಲ್ಪ ಯಾತ್ರೆಯ ಬೆಂಗಳೂರು ನಗರ ಮತ್ತು ಬೆಂಗಳೂರು ಗ್ರಾಮಾಂತರ ಜಿಲ್ಲೆಗಳ ಉಸ್ತುವಾರಿಗಳಾಗಿ ತನ್ನನ್ನು ತಾನು ತೊಡಗಿಸಿಕೊಂಡವರು. ರಾಮಜ್ಯೋತಿ ಅಯೋಧ್ಯೆಯ ಕರಸೇವಕರಾಗಿ ಏಕತಾ ಯಾತ್ರೆಯಲ್ಲಿ ಸಕ್ರಿಯವಾಗಿ ಪಾಲ್ಗೊಂಡವರು. ಕರ್ನಾಟಕ ರಾಜ್ಯ ಬ್ರಾಹ್ಮಣ ನಿಗಮದ ಅಧ್ಯಕ್ಷರಾಗಿ ಬ್ರಾಹ್ಮಣ ನಿಗಮದ ಏಳಿಗೆಗಾಗಿ ತನ್ನನ್ನು ತಾನು ತೊಡಗಿಸಿಕೊಂಡವರು, ಬ್ರಹ್ಮ ತೇಜಸ್ಸನ್ನು ಹೊಂದಿದವರು, ಜಗತ್ತಿನ ಮೂಲಭೂತ ಸತ್ಯದ ಅಂತರಾಳದಲ್ಲಿ ಅಂತರ್ಯಾಮಿಯಾಗಿರುವಂತಹ ಸತ್ಯವನ್ನೆಲ್ಲ ನಮಗೆ ತೋರಿಕೊಡುವಲ್ಲಿ ನಮ್ಮ ವಕ್ತಾರರಾಗಿರುವಂಥವರು ಸರ್ಕಾರವನ್ನು ಪ್ರತಿನಿಧಿಸುವ ಶ್ರೀ ಸಚ್ಚಿದಾನಂದ ಮೂರ್ತಿಯವರು. ಈ ಒಂದು ಸಮಾರಂಭದ ವೇದಿಕೆ ಮೇಲೆ ಉಪಸ್ಥಿರ್ತಕ್ಕಂಥ ಮಂಗಳೂರು ಶಿವಳ್ಳಿ ಬ್ರಾಹ್ಮಣರ ಅಧ್ಯಕ್ಷರಾದಂಥ ಡಾಕ್ಟರ್ ದಯಾಕರ್ ಅವರೇ, ಕಟೀಲ್ ದೇವಸ್ಥಾನದ ಅರ್ಚಕರಾದಂಥ ಲಕ್ಷ್ಮೀನಾರಾಯಣ ಅವರೇ, ಪುರಾಣಿಕ್ ಅವರೇ, ಹರಿಕೃಷ್ಣವರೇ, ಪ್ರದೀಪ್ರವರೇ, ಈಗ ತಾನೇ ಈ ಭಾಗದ ಅಧ್ಯಕ್ಷರಾಗಿ ಅಧ್ಯಕ್ಷತೆಯನ್ನು ವಹಿಸಿ ಅಧ್ಯಕ್ಷತೆಯ ವಹಿಸಿರ್ತಕ್ಕಂಥ ಕೃಷ್ಣ ಭಟ್ರೆ, ವೇದಿಕೆಯ ಮೇಲೆ ಉಪಸ್ಥಿರ್ತಕ್ಕಂಥ ಎಲ್ಲ ಗಣ್ಯರೇ, ಇಲ್ಲಿ ಸೇರಿರ್ತಕ್ಕಂಥ ಮಾತಾ ಮಹಿಳೆಯರೇ, ನನಗೂ ಮತ್ತು ಉಡುಪಿ ಮಂಗಳೂರಿಗೆ ಒಂದು ಭಾವನಾತ್ಮಕ ಸಂಬಂಧ ಇದೆ ಅಂತ ಅನ್ಕೋತೀನಿ. ನನಗೆ ಅಧ್ಯಕ್ಷರು ಫೋನ್ ಮಾಡಿದರು, ಈ ಥರ 9ನೇ ತಾರೀಕು ಒಂದು ಕಾರ್ಯಕ್ರಮ ಇದೆ, ತಾವು ಬರ್ತೀರಾ ಅಂತ. ನೀವು ಯಾರು ಏನು ಅಂತ ಕೇಳಲೇ ಇಲ್ಲ. ಮಂಗಳೂರು ಅಂದ ತಕ್ಷಣ ಒಪ್ಕೊಂಡ್ಬಿಟ್ಟೆ. ಯಾಕೆ ಅಂತ ಹೇಳಿದ್ರೆ ನನ್ನ ಮಗಳನ್ನೂ ಸಹಿತ ಉಡುಪಿ ಕೊಟ್ಟಿದ್ದೀನಿ. ಹಾಗೆ ಆ ಸಂಬಂಧ ಸೆಳೀತಾ ಇತ್ತು. ಹಾಗಾಗಿ ಬ್ರಾಹ್ಮಣರ ಅಧ್ಯಕ್ಷನಾದ ಮೇಲೆ ನನ್ನ ಮೊದಲನೇ ಪ್ರವಾಸ ಬೆಂಗಳೂರನ್ನ ಹೊರತುಪಡಿಸಿ ಮೊದಲನೇ ಪ್ರವಾಸ ಈ ಭಾಗದಿಂದ ಆಗಬೇಕು ಅಂತ ದೇವಿ ಚೇತನ ಗೊತ್ತಿಲ್ಲ. ಕಾರಣ, ಮಂಗಳೂರು ಪರಶುರಾಮನ ಕ್ಷೇತ್ರ, ಶಸ್ತ್ರ ತ್ಯಾಗವನ್ನು ಮಾಡಿರ್ತಕ್ಕಂಥ, ಧೈರ್ಯವನ್ನು ಹೇಳಿರ್ತಕ್ಕಂಥ, ಪುರಾಣಗಳ ಇರ್ತಕ್ಕಂಥ, ಅಷ್ಟಮಳಗಿಲ್ತ ಇರ್ತಕ್ಕಂಥ, ಎಲ್ಲದಕ್ಕೂ ಹೆಸರುವಾಸಿಯಾಗಿರ್ತಕ್ಕಂಥ ಮಂಗಳೂರಿನ ಮುಖಾಂತರ ನಾನು ಬ್ರಾಹ್ಮಣರ ರಾಜ್ಯ ಅಧ್ಯಕ್ಷನಾದ ಮೇಲೆ ಪ್ರವಾಸ ಆಗಬೇಕು ಅಂಥೇಳಿ ಆ ದೇವಿ ಅನುಗ್ರಹ ಇತ್ತೇನೋ ಏನೋ ಗೊತ್ತಿಲ್ಲ, ಮಂಜುನಾಥನ ಅನುಗ್ರಹ ಇತ್ತೇನೋ ಗೊತ್ತಿಲ್ಲ, ನಾನು ಬರ್ತೀನಿ ಅಂಥೇಳಿ ಒಪ್ಕೊಂಡೆ. ಮತ್ತೆ ಮೊನ್ನೆ ಫೋನ್ ಮಾಡಿದ್ರು ಬರ್ತೀನ ಅಂತ. ನಾನು ಆದಮೇಲೆ ಫೋನೇ ಮಾಡಿಲ್ಲಲ್ಲ, ಏನು ಮಾಡೋದು ಅಂಥೇಳಿ. ಇವತ್ತು ಬೆಂಗಳೂರಿನಲ್ಲಿ 2 ಕಾರ್ಯಕ್ರಮ ಇತ್ತು, ನಾನು ಬರೋಕ್ಕಾಗಲ್ಲ ಅಂತ ಹೇಳಿದೆ. ಅವರು ಕಾರ್ಯದರ್ಶಿಗಳಿಲ್ಲ ಸರ್, ನಾವು ಉದ್ಘಾಟನೆ ಮಾಡ್ತಾಯಿದ್ದೀವಿ, ನೀವು ಬರಲೇಬೇಕು ಅಂತಂದರು. ಬೆಂಗಳೂರಿನ ಕಾರ್ಯಕ್ರಮಕ್ಕೆ ಹಿಂದೆ ಹೋಗಿದ್ದೆ ಪೂರ್ವಭಾವಿ ಸಭೆಗೆ. ಅದಕ್ಕೆ ಹೋದರೂ ಹೋದರೂ ಪರವಾಗಿಲ್ಲ, ಇದಕ್ಕೆ ಬರಬೇಕು ಅಂಥೇಳಿ ನಾನು ಬಂದ ಮೇಲೆ ನಾನು ಬರುವಂಥ ಸಂದರ್ಭದಲ್ಲಿ ಸುಬ್ರಹ್ಮಣ್ಯದ ಮಠದ ಸ್ವಾಮೀಜಿಗಳ ಆಶೀರ್ವಾದ, ಈ ವೇದಿಕೆ ಮೇಲೆ ಕೂತು ಇವತ್ತು ಶಿವಳ್ಳಿ ಬ್ರಾಹ್ಮಣರ ಉದ್ಘಾಟನಾ ಸಮಾರಂಭ ಮತ್ತು ಈ ಒಂದು ಶಿವಳ್ಳಿ ಬ್ರಾಹ್ಮಣರ ಏನು ಸಂಘ ಪ್ರಾರಂಭ ಆಗಿದೆ, ಆ ಪ್ರಾರಂಭ ಆದಂಥ ಸಂದರ್ಭದಲ್ಲಿ ನಾವು ಹೇಗೆ ನಡ್ಕೋಬೇಕು, ನಮ್ಮ ಬ್ರಾಹ್ಮಣರ ಸಮಾಜವನ್ನು ಯಾವ ರೀತಿ ಉಳಿಸ್ಬೇಕು ಅಂತಕ್ಕಂಥ ಪ್ರತಿಜ್ಞೆ ಮಾಡಿದ ಮುಖಾಂತರ ಯಾರು ಪ್ರಮಾಣ ವಚನ ಸ್ವೀಕಾರ ಮಾಡ್ತಾರೆ ಆ ರೀತಿ ಪ್ರಮಾಣ ವಚನವನ್ನು ಸ್ವೀಕಾರ ಮಾಡೋದ್ರ ಮುಖಾಂತರ ಶಿವಳ್ಳಿ ಬ್ರಾಹ್ಮಣರನ್ನ ರಕ್ಷಣೆ ಮಾಡ್ತೀವಿ ಅಂತೇಳಿ ವೇದಿಕೆ ಮೇಲೆ ಕೂತಿದ್ದವರೆಲ್ಲರೂ ಸಹಿತ ಪ್ರಮಾಣ ಮಾಡಿದ್ದಾರೆ. ನಾವೆಲ್ಲ ಒಂದ್ಸರಿ ಯೋಚನೆ ಮಾಡಬೇಕು ಬಂಧುಗಳೇ. ಕಳೆದ 40 ವರ್ಷಗಳಲ್ಲಿ ನಾನು ಅನೇಕ ಹೋರಾಟವನ್ನು ಮಾಡ್ತಾ ರಾಜಕೀಯದಲ್ಲಿ ಬೆಳೀತಾ ಬಂದಿದ್ದೇನೆ. ಬ್ರಾಹ್ಮಣ ಅನ್ನಂಥ ಕಾರಣಕ್ಕೋಸ್ಕರ 2 ಬಾರಿ MLC, 2 ಬಾರಿ MLAಗಳು ಸ್ಥಾನವೂ ಸಹಿತ ನನಗೆ ಹೋಯಿತು. ಈ ಬಾರಿ ನಾನೇನಾರು ಆಗಬೇಕು ಅಂತೇಳಿ 26ನೇ ತಾರೀಕು ಗ್ರಹಣ ದಿವಸ ಸ್ನಾನ ಮಾಡಿ 1:30 ಗಂಟೆಗೆ ಯಡಿಯೂರಪ್ಪನವ್ರ ಹತ್ರ ಹೋದೆ. ಕಳೆದ 40 ವರ್ಷಗಳಿಂದ ನಾನು ಸೇವೆಯನ್ನು ಮಾಡಿದ್ದೇನೆ, ನನಗೇನಾದರೂ ಮಾಡಿ MLC ಮಾಡಿ ಅಂತ ಕೇಳಬೇಕು ಅಂತ ಧೈರ್ಯ ಮಾಡಿಕೊಂಡು ನಾನು 1:30 1:45 ಗಂಟೆಗೆ ಯಡಿಯೂರಪ್ಪನವ್ರ ಹತ್ರ ಹೋದಾಗ ಯಡಿಯೂರಪ್ಪನವ್ರನ್ನ ನೋಡಿಬಿಟ್ಟು ಬಾಪ ಇಲ್ಲಿ ಕೂತ್ಕೊಂಡ್ರು. ಕೂತ್ಕೊಂಡು ಒಂದು 5 ನಿಮಿಷ ಆದಮೇಲೆ ನಾನು ಪಕ್ಕದಲ್ಲಿ ಕೂತಿರ್ತಕ್ಕಂಥ ಸೋತಿದ್ದಂಥ MTB Nagaraj ಅವರು ಹೇಳಿದ್ರು, ಇವರು ನಮ್ಮನೆ ಪಕ್ಕದಲ್ಲೇ ಇರ್ತಕ್ಕಂಥದ್ದು, ಕಳೆದ 35-40 ವರ್ಷಗಳಿಂದ ಪಾರ್ಟಿಯನ್ನು ಕಟ್ಟಿದ್ದಾರೆ, ಈತನ್ನು MLA ಮಾಡಬೇಕಾಯಿತು, ನೀವು ಮಾಡಲಿಲ್ಲ ಅಂತ. ಅವರು ಯಡಿಯೂರಪ್ಪನವ್ರು ಮಾತಾಡ್ತಾ, ಹೌದು ನಿನಗೆ ಅನ್ಯಾಯ ಆಗಿದೆ ಅಂತ ಹೇಳ್ತಾ ಹೇಳ್ತಾ ತಕ್ಷಣ ಹೇಳಿದ್ರು, ನೀನೇನಾಗಬೇಕೋ ಏನು ಬೇಕು ನಿನಗೆ ಅಂತ ಕೇಳಿದ್ರು. ನನಗೆ ಈಶ್ವರನೇ ಪ್ರತ್ಯಕ್ಷವಾಗಿ ವರ ಕೇಳು ಅನ್ನೋ ರೀತಿನ ಆದ ತಕ್ಷಣವೇ ತಟಾರಂತ ಕೂತಿದ್ದನ್ನು ಎದ್ದು ನಿಂತ್ಕೊಂಡು ಒಂದು 38 ಸೆಕೆಂಡ್ಗಳ ಕಾಲ ಯೋಚನೆ ಮಾಡ್ತಾಯಿದ್ದೆ. ಪಕ್ಕದಲ್ಲೇ ಕೂತಿದ್ದಂಥ ನನ್ನ ಸ್ನೇಹಿತ ಯಲಂಕದ ಶಾಸಕ ವಿಶ್ವನಾಥ್ ಅವರು ಹೇಳಿದ್ರು, ಸಾರ್ ಇದ್ದಾದ್ರು ಬ್ರಾಹ್ಮಣರದ್ದು ಇದೆಯಲ್ಲ, ಬ್ರಾಹ್ಮಣರು ಅಧ್ಯಕ್ಷನ ಮಾಡಿಬಿಡಿ ಅಂತ. ಹಿಂದೆ ಮುಂದೆ ನೋಡಿದೆ, ನನ್ನ ಅಧ್ಯಕ್ಷನಾಗಿ ಘೋಷಣೆ ಮಾಡಿದ್ರು. ಅಧ್ಯಕ್ಷನಾಗಿ ಘೋಷಣೆ ಮಾಡಿದ್ಮೇಲೆ ನಾನು ಅಂದ್ಕೊಂಡೆ, 40 ವರ್ಷಗಳಲ್ಲಿ ಸಾಮಾಜಿಕ ಚಟುವಟಿಕೆಗಳಲ್ಲಿದ್ದು ಯಾವತ್ತೂ ಸಹಿತ ಬ್ರಾಹ್ಮಣ ಅಂತ ಗುರುತಿಸ್ಕೊಳ್ಳದೆ ನನ್ನ ಮನೆಯಲ್ಲಿ ಆಚಾರವನ್ನು ಮಾಡ್ತಾ, ನಾನಿರ್ತಕ್ಕಂಥ ಕ್ಷೇತ್ರಗಳಲ್ಲಿ ಬ್ರಾಹ್ಮಣರಿಗೆ ಒಂದಿಷ್ಟು ಅನುಕೂಲಗಳನ್ನು ಮಾಡ್ತಾ, ರಾಷ್ಟ್ರದ ಹಿತವನ್ನು ಮರೆಸ್ತಾ, ಈ ದೇಶದ ಐಕ್ಯತೆಗೋಸ್ಕರ ಇರ್ತಕ್ಕಂಥ ರಾಷ್ಟ್ರೀಯ ಸ್ವಯಂ ಸೇವಕದ ಮುಖಾಂತರ ಬಂದು ಭಾರತೀಯ ಜನತಾ ಪಾರ್ಟಿಯಲ್ಲಿ ಜವಾಬ್ದಾರಿ ತೊಗೊಂಡು ಕೆಲಸ ಮಾಡ್ತಿರ್ತಕ್ಕಂಥ ನನಗೆ ಒಂದು ಜಾತಿಯ ಹಣೆಪಟ್ಟನ್ನು ಕಟ್ಟಿದ್ರಲ್ಲ ಅಂಥೇಳಿ ಯೋಚನೆ ಮಾಡ್ತಾ ಒಂದು 15 ದಿವಸಗಳು ಯೋಚನೆ ಮಾಡಿದೆ. ಅದಾದ ನಂತರ ನಾನು ಯೋಚನೆ ಮಾಡಿದೆ, ನನಗೆ ಯಡಿಯೂರಪ್ಪನವರು ಈ ಒಂದು ಜವಾಬ್ದಾರಿನ ಕೊಟ್ಟಿದ್ದಾರೆ. 3 ವರ್ಷಗಳ ಕಾಲ ನಾನು ಬ್ರಾಹ್ಮಣನಾಗಿ ಹುಟ್ಟಬೇಕು ಅಂತೇಳಿ ಹುಟ್ಟಲಿಲ್ಲ, ಆದರೆ ಬ್ರಾಹ್ಮಣನಾಗಿ ಹುಟ್ಟಿದ್ದೇನೆ. 3 ವರ್ಷದೊಳಗೆ ಬ್ರಾಹ್ಮಣರಿಗೆ ಏನಾದ್ರು ಒಂದಿಷ್ಟು ಕೆಲಸವನ್ನು ಮಾಡಬೇಕು ಅಂತ ದೃಢ ಸಂಕಲ್ಪವನ್ನು ಮಾಡಿ ಡಿಸೆಂಬರ್ 6ನೇ ತಾರೀಕು ವೈಕುಂಠ ಏಕಾದಶಿ ದಿವಸ ನಾನು ಚಾರ್ಜನ್ನು ತಗೊಂಡು 26ನೇ ತಾರೀಕು ಮೊನ್ನೆ ಗಣರಾಜ್ಯೋತ್ಸವದ 26ನೇ ತಾರೀಕು ಕರ್ನಾಟಕ ರಾಜ್ಯಾದ್ಯಂತ ಮೂಲೆ ಮೂಲೆಯಿಂದ 10-15 ಬ್ರಾಹ್ಮಣರನ್ನ ಕರೆದು ಬ್ರಾಹ್ಮಣರಿಗೋಸ್ಕರ ನಾನೇನು ಮಾಡಬೇಕು, ಬ್ರಾಹ್ಮಣರಿಗೋಸ್ಕರ ಏನಾದರೂ ಒಂದಿಷ್ಟು ಅನುಕೂಲಗಳನ್ನು ಮಾಡಬೇಕು, ನಿಮ್ಮ ಸಲಹೆಗಳನ್ನು ಕೊಡಿ ಅಂತೇಳಿ ಚಿಂತನ ಸಭೆಯನ್ನು ಕರೆದು ಸಂವಾದವನ್ನು ಮಾಡಿದೆ. ಅನೇಕ ಸಲಹೆಗಳು ಬಂತು. ಆ ಎಲ್ಲ ಸಲಹೆಗಳನ್ನು ಕೂಡಿಸಿ ಒಂದಿಷ್ಟು ಕೆಲಸವನ್ನು ಮಾಡಬೇಕು ಅಂತ ಕಾರ್ಯೋಮಗ್ನನಾಗಿ 3 ವರ್ಷದೊಳಗೆ ಈ ಒಂದು ಅಭಿವೃದ್ಧಿ ಕಾರ್ಯವನ್ನು ಮಾಡಬೇಕು ಅಂತ ಸಂಕಲ್ಪ ಮಾಡಿ ಇವತ್ತು ಮಂಗಳೂರಿಂದ ಪ್ರವಾಸ ಮಾಡ್ತಾ ಇದ್ದೇನೆ. ನಾನು ಮಂಗಳೂರಿಗೆ ಬರುವಂಥ ಸಂದರ್ಭದಲ್ಲಿ ನಮ್ಮ ಸ್ನೇಹಿತರಿಗೆ ಫೋನ್ ಮಾಡಿದೆ, ನಾನು ಮಂಗಳೂರಿಗೆ ಬಂದಿದ್ದೇನೆ, ಬೆಳಗ್ಗೆ ಕಮಲಶಿಲೆಗೆ ಹೋಗಿ ನಮಸ್ಕಾರ ಮಾಡಿ ನಾನು ಶೃಂಗೇರಿಗೆ ಬರ್ತೇನೆ, ಶೃಂಗೇರಿಯ ಸ್ವಾಮೀಜಿಗಳಿದ್ದರೆ ಅವನ್ನ ದರ್ಶನ ಮಾಡೋಕ್ಕೆ ಅವಕಾಶ ಮಾಡಿಕೊಡಿ ಅಂಥೇಳಿ ನಾನು ಕೇಳ್ಕೊಂಡಂಥ ಸಂದರ್ಭ ನಾಲ್ಕೂವರೆ ಗಂಟೆಗೆ ಬನ್ನಿ ಅಂತ. ಬರ್ತಾ ಬರ್ತಾ ನನಗೆ ಫೋನ್ ಬಂತು, ಹನ್ನೊಂದುವರೆ ಗಂಟೆಗೆ ಸ್ವಾಮೀಜಿಯವರು ನಿಮ್ಮ ಖುದ್ದಾಗಿ ಕರೆದಿದ್ದಾರೆ, ಒಂದು 12 ನಿಮಿಷ 15 ನಿಮಿಷ ತಮ್ಮ ಹತ್ರ ಮಾತಾಡಬೇಕಂತೆ ಬನ್ನಿ ಅಂತ ಕರೆದ್ರು. ನಾನು ಹಾಗೆ ಯೋಚನೆ ಮಾಡ್ತಾಯಿದ್ದೆ, ದೇಶ ರಾಜಕೀಯ ಎಲ್ಲ ಕೆಲಸಗಳ ನಡುವೆ ನನ್ನ ಜಾತಿ ಮರೆತೋಗಿತ್ತು, ನನ್ನ ಬ್ರಾಹ್ಮಣರ ಅಯೋಗ್ಯತೆ ಮರೆತೋಗಿತ್ತು. ಇವತ್ತು ಮಂಗಳೂರಿನಲ್ಲಿರ್ಬೋದು ಅಥವಾ ಬೇರೆ ಬೇರೆ ಸಿಟಿಗಳಲ್ಲಿರ್ಬೋದು ಅಥವಾ ಬೆಂಗಳೂರು ಮೈಸೂರಿನಲ್ಲಿರ್ಬೋದು ಬ್ರಾಹ್ಮಣರ ಸ್ಥಿತಿ ಭಾಳ ಚೆನ್ನಾಗಿದೆ. ನೀವು ಹಳ್ಳಿಗಳ ಕಡೆ ಹೋದರೆ ಇವತ್ತು ನಿಜಕ್ಕೂ ಸಹಿತ ಬ್ರಾಹ್ಮಣರ ಸ್ಥಿತಿ ಭಾಳ ಸುಯೋಚಿತವಾಗಿದೆ. ಹಾಗಾಗಿ ಬ್ರಾಹ್ಮಣರಿಗೋಸ್ಕರ ಒಂದು ಮಂಡಳಿಯನ್ನು ರಚನೆ ಮಾಡಿದ್ದಾರೆ ಯಡಿಯೂರಪ್ಪನವರು. ಈ ಕ್ಷೇರೋಪಯುಕ್ತ ಮಾಡಬೇಕು ಅಂತಕ್ಕಂಥ ಹಿನ್ನೆಲೆಯಲ್ಲಿ ಈ ಬ್ರಾಹ್ಮಣರ ಅಭಿವೃದ್ಧಿ ನಿಗಮನ ಮಾಡಿ ನನ್ನನ್ನು ಅಧ್ಯಕ್ಷರು ಮಾಡಿದ್ದಾರೆ. ಇವತ್ತು 25 ಕೋಟಿಯ ಹಣವನ್ನು ಕೊಟ್ಟಿದ್ದಾರೆ. ಬರ್ತಕ್ಕಂಥ ಬಜೆಟ್ನಲ್ಲಿ ಇನ್ನೊಂದು 75 ಕೋಟಿ ಕೊಡ್ತೀನಿ ಅಂತ ಹೇಳಿದ್ದಾರೆ. ನಾನು 300 ಕೋಟಿಯಷ್ಟು ಹಣವನ್ನು ಕೇಳಿದ್ದೇನೆ. ಇಡೀ ದೇಶದಲ್ಲಿ 5 ರಾಜ್ಯಗಳಲ್ಲಿ ಬ್ರಾಹ್ಮಣರ ನಿಗಮದ ಅಧ್ಯಕ್ಷರಿದ್ದಾರೆ. ಮಧ್ಯಪ್ರದೇಶದಲ್ಲಿ 300 ಕೋಟಿಯನ್ನು ಕೊಟ್ಟಿದ್ದಾರೆ, ಗುಜರಾತ್ನಲ್ಲಿ 100 ಕೋಟಿಯನ್ನು ಕೊಟ್ಟಿದ್ದಾರೆ, ಆಂಧ್ರ ಪ್ರದೇಶದಲ್ಲಿ 300 ಕೋಟಿಯನ್ನು ಕೊಟ್ಟಿದ್ದಾರೆ, ತೆಲಂಗಾಣದಲ್ಲಿ 100 ಕೋಟಿಯನ್ನು ಕೊಟ್ಟಿದ್ದಾರೆ, ಕರ್ನಾಟಕದಲ್ಲಿ 25 ಕೋಟಿಯನ್ನು ಕೊಟ್ಟಿದ್ದಾರೆ. ಬರುವಂಥ ಬಜೆಟಲ್ಲಿ ಇನ್ನು 75 ಕೋಟಿಯನ್ನು ಕೊಡ್ತೀನಿ ಅಂತ ಹೇಳಿದ್ದಾರೆ. 300 ಕೋಟಿಯಷ್ಟು ಹಣವನ್ನು ತಗೊಂಡು ಬ್ರಾಹ್ಮಣರ ಅಭಿವೃದ್ಧಿ ಮಾಡಬೇಕು ಅಂತೇಳಿ ಸಂಕಲ್ಪ ಮಾಡಿ ಅವರು ಕೊಟ್ಟಿರ್ತಕ್ಕಂಥ ಅಧ್ಯಕ್ಷಗಿರಿಯನ್ನು ತಗೊಂಡು ಕೆಲಸ ಮಾಡೋಕ್ಕೆ ಕೊಟ್ಟಿದ್ದಾನೆ. ಇವತ್ತು ಶಿವಳ್ಳಿ ಬ್ರಾಹ್ಮಣರು ಆಗಬೇಕು. ನಾನು ಹಾಗೆ ಕೇಳ್ತಾ ಇದ್ದೆ ಅಧ್ಯಕ್ಷನ, ಶಿವಳ್ಳಿ ಬ್ರಾಹ್ಮಣರು ಅಂದ್ರೇನು? ಹಾಗೆ ನಾನು ಸಹಿತ ನನ್ನ ಮಗಳನ್ನು ಕೊಟ್ಟಿದ್ದೀನಿ. ನಿಮ್ಗೆ ಯಾವ ಮಠ ಬರುತ್ತೆ ಅಂತ. ಅವ್ರು ಹೇಳಿದ್ರು, ಎಲ್ಲ ಅಷ್ಟಮಠಗಳಿಗೂ ನಾವು ಪಾಲ್ದಾರಿದ್ದೇವೆ, ಸುಬ್ರಹ್ಮಣ್ಯಕ್ಕೂ ನಾವು ಪಾಲ್ದಾರಿದ್ದೇವೆ ಅಂತ. ನಾನು ಹೇಳಿದೆ, ನೀವು ಅಷ್ಟಕ್ಕೆ ಇಲ್ಲ, ಪ್ರಪಂಚದ ಹೊರಗಡೆನೂ ಇದ್ದೀರಿ. ಉಡುಪಿಯ ಮಂಗಳೂರಿನ ರುಚಿ ರುಚಿಯಾದಂಥ ತಿಂಡಿಯನ್ನು ಸಹಿತ ಹೊರದೇಶಗಳಿಗೆ ಕೊಟ್ಟು ಪ್ರಸಿದ್ಧರಾಗಿದ್ದೀರಿ, ಸಂಸ್ಕೃತಿಯನ್ನು ಬೆರೆದಿದ್ದೀರಿ. ಹಾಗಾಗಿ ಸಂಸ್ಕಾರವನ್ನು ಸಹಿತ ಮರೆದಿರ್ತಕ್ಕಂಥ ನಾಡು ಮಂಗಳೂರು ಅಂತಕ್ಕಂಥ ವಿಚಾರ ನನಗೆ ಗೊತ್ತಾಯಿತು. ಹಾಗಾಗಿ ಇವತ್ತು ಈ ಒಂದು ತೊಗೊಂಡಿರ್ತಕ್ಕಂಥ ಜವಾಬ್ದಾರಿಯನ್ನು ನಾನು ನಿರ್ವಹಿಸಬೇಕಾಗಿದೆ. ಇವತ್ತು ವೇದಿಕೆ ಮೇಲೆ ಕೂತಿದ್ದಾಗ ಅವ್ರು ಮಾತಾಡ್ತಿರ್ತಕ್ಕಂಥ ಮಾತುಗಳನ್ನು ನಾನು ಕೇಳ್ತಾ ಇದ್ದೆ. ಇವತ್ತು ಬ್ರಾಹ್ಮಣರ, ಶಿವಳ್ಳಿ ಬ್ರಾಹ್ಮಣರು ನಾವೆಲ್ಲ ಒಂದಾಗಬೇಕು, ನಮ್ಮದೊಂದು ಇತಿಹಾಸ ಇದೆ, ಅದಕ್ಕೊಂದು ಅರ್ಥಪೂರ್ಣವಾದಂಥದ್ದನ್ನು ಕೊಡಬೇಕು ಅಂತಕ್ಕಂಥ ಮಾತಾಡುವಂಥ ಸಂದರ್ಭದಲ್ಲಿ ಬ್ರಾಹ್ಮಣರ ಅಧ್ಯಕ್ಷನಾಗಿ ನನ್ನ ಜವಾಬ್ದಾರಿ ಬಹಳ ಇದೆ ಅಂತ ನನಗೂ ಅನ್ನಿಸ್ತು. ಯಾಕೆ ಅಂತೇಳಿದ್ರೆ, ಕರ್ನಾಟಕದಲ್ಲಿ ನನಗೆ ಗೊತ್ತಿರೋ ಪ್ರಕಾರ, ಅಂಕಿಅಂಶದ ಪ್ರಕಾರ 49 ಲಕ್ಷ ಬ್ರಾಹ್ಮಣರಿದ್ದಾರೆ, 49 ಲಕ್ಷ ಬ್ರಾಹ್ಮಣರಿದ್ದಾರೆ. ಆದರೆ ನಾವು ಸೆನ್ಸಸ್ ಮಾಡುವಂಥ ಸಂದರ್ಭದಲ್ಲಿ ನಮ್ಮನ್ನು ಒಡೆದು ಆಳೋಕ್ಕೋಸ್ಕರ, ನಮ್ಮನ್ನು ಒಡೆಯೋಕ್ಕೋಸ್ಕರ ನಮ್ಮ ಮನೆಗೆ ಸೆನ್ಸಸ್ಸಿಗೆ ಬಂದಾಗ ಏನು ಕೇಳ್ತಂದರೆ, ನೀನು ಬ್ರಾಹ್ಮಣ ಅಂತೇಳಿದ್ರೆ ನೀನು ಸ್ಮಾರ್ತನ, ನೀನು ಮಾಧ್ವನ, ನೀನು ಯಾವ ಜಾತಿ ಅಂತೇಳಿ ವಿಂಗಡಿಸ್ತಾ ಹೋಗ್ತಾರೆ. ಅದಕ್ಕೋಸ್ಕರ ನಮ್ಮ ಉಳಿವಿಗೋಸ್ಕರ, ನಮ್ಮ ತನ ಉಳಿಯೋದಕ್ಕೋಸ್ಕರ ನೀವು ಶಿವಳ್ಳಿ ಬ್ರಾಹ್ಮಣರ ಅಂತಾರೂ ಇಟ್ಕೊಳ್ಳಿ, ಮಾಧ್ವ ಬ್ರಾಹ್ಮಣರ ಅಂತಲೂ ಇಟ್ಕೊಳ್ಳಿ, ಸ್ಮಾರ್ತ ಬ್ರಾಹ್ಮಣರ ಅಂತಲೂ ಇಟ್ಕೊಳ್ಳಿ, ಆದರೆ ನಿಮ್ಮ ಮನೆಗೆ ಸೆನ್ಸಸ್ ಬರುವಂಥ ಸಂದರ್ಭದಲ್ಲಿ ಎಲ್ಲರೂ ಹೇಳಬೇಕಾಗಿರೋದೇನೆಂದರೆ ಬ್ರಾಹ್ಮಣ 200 ಅಂತ ಹೇಳಬೇಕು. ಯಾಕೆ ಅಂತ ಹೇಳಿದ್ರೆ, ಇವತ್ತು ಬ್ರಾಹ್ಮಣ ಒಂದಾಗಿದ್ದಾನೆ ಅಂತಕ್ಕಂಥದ್ದನ್ನು ತೋರಿಸ್ಬೇಕಾಗಿದೆ. ಇವತ್ತು ಇಡೀ ಕರ್ನಾಟಕದ 224 ವಿಧಾನಸಭಾ ಕ್ಷೇತ್ರದಲ್ಲಿ ಬ್ರಾಹ್ಮಣ 21 ವಿಧಾನಸಭಾ ಕ್ಷೇತ್ರದಲ್ಲಿ ಬ್ರಾಹ್ಮಣ ನಿರ್ಣಾಯಕ ಮತದಾರ. ಆತ 21 ಕ್ಷೇತ್ರದಲ್ಲಿ ಬ್ರಾಹ್ಮಣ ಡಿಸೈಡ್ ಮಾಡಿದ್ರೆ ಈತ M L A ಆಗಬೇಕು ಅಂದರೆ M L A ಆಗ್ತಾನೆ, ಈತ M L A ಆಗ್ಬೇಡ ಅಂದರೆ M L A ಆಗಲ್ಲ. ಆದರೆ 21 ಕ್ಷೇತ್ರಗಳಲ್ಲಿ ಬ್ರಾಹ್ಮಣ ನಿರ್ಣಾಯಕ. ಆದರೆ ಯಾವತ್ತೂ ಸಹಿತ ಆ ನಿರ್ಣಯವನ್ನು ನಾವು ಮಾಡಿಲ್ಲ, ಬ್ರಾಹ್ಮಣರು ಮಾಡಿಲ್ಲ. ಯಾಕೆ ಅಂತಂದರೆ ಇವತ್ತು ರಾಜಕೀಯ ಶಕ್ತಿ ಅಗತ್ಯತೆ ಇದೆ. ಇವತ್ತು ರಾಜಕೀಯದಲ್ಲಿ ವೋಟ್ ಬ್ಯಾಂಕ್ ರಾಜಕಾರಣ ನಡೆಯುವಂಥ ಸಂದರ್ಭದಲ್ಲಿ ನಮ್ಮ ಬ್ರಾಹ್ಮಣರು ಕೂಗು ಕೇಳಬೇಕಾಗಿದೆ. ಹಾಗಾಗಿ ಯಡಿಯೂರಪ್ಪನವರು ಸಹಿತ ಈ ಒಂದೊಡ್ಡ ಬ್ರಾಹ್ಮಣರ ಸಮಾಜಕ್ಕೆ ಏಳಿಗೆ ಆಗಬೇಕು ಅಂತಕ್ಕಂಥದ್ದು ಕರ್ನಾಟಕ ರಾಜ್ಯದ ಬ್ರಾಹ್ಮಣರ ಅಭಿವೃದ್ಧಿ ನಿಗಮ ಅಂಥೇಳಿ ನನ್ನನ್ನು ಅಧ್ಯಕ್ಷರನ್ನ ಮಾಡಿದ್ದಾರೆ. ಅವರು ಮಾಡಿರ್ತಕ್ಕಂಥ ಅಧ್ಯಕ್ಷತೆಗೆ ಅವ್ರಿಗೆ ಚ್ಯುತಿ ಬರದ ರೀತಿಯಲ್ಲಿ, ನಿಮ್ಮೆಲ್ಲರಿಗೆ ಚ್ಯುತಿ ಬರದ ರೀತಿಯಲ್ಲಿ ನಾನು ಕೆಲಸ ಮಾಡಬೇಕು ಅಂತೇಳಿ ಸಂಕಲ್ಪವನ್ನು ಮಾಡಿದ್ದೇನೆ. ಈಗಾಗಲೇ ನಮಗೆ ಕೊಟ್ಟಿರ್ತಕ್ಕಂಥ 25 ಕೋಟಿ ಎಲ್ಲಿಗೂ ಸಾಕಾಗಲ್ಲ. ಆದರೆ 26ನೇ ತಾರೀಕು ನಾನು ಕರೆದಂಥ ಸಭೆಯಲ್ಲಿ ಅನೇಕ ಜನ ಬಂದಿದ್ದರು, ಅನೇಕ ಮಠಾಧಿಪತಿಗಳು ಬಂದಿದ್ದರು. ಅವರೆಲ್ಲರೂ ಹೇಳಿದ್ದೇನು ಅಂದರೆ, ನಾವು ನಿಮ್ಮ ಜೊತೆ ಕೈ ಜೋಡಿಸ್ತೀವಿ, ಅನೇಕ ಕೆಲಸ ಮಾಡಿ ಅಂತೇಳಿ. ರಾಮನಾಥ್ಪುರದಲ್ಲಿ ಒಂದು ರಾಮನಾಥ್ಪುರದಲ್ಲಿ ಸುಮಾರು 120-140 ಜನ ಇರ್ತಕ್ಕಂಥ ಒಂದು ಮನೆ ಇದೆ, ಒಂದು ಬಂಗಲೆ ಇದೆ, ಒಂದು ರೂಮ್ ಇದೆ. ಅಲ್ಲಿ ನೀವು ವೇದವನ್ನು ಪ್ರಾರಂಭ ಮಾಡಿ, ಮಹಿಳೆಯರಿಗೆ ವೇದವನ್ನು ಪ್ರಾರಂಭ ಮಾಡಿ, ನಾವು ಕುಕ್ಕೆ ಸುಬ್ರಹ್ಮಣ್ಯದಿಂದ ಸಹಾಯ ಮಾಡ್ತೀವಿ ಅಂತೇಳಿ ಕುಕ್ಕೆ ಸುಬ್ರಹ್ಮಣ್ಯದ ಪ್ರಧಾನಕರು ಹೇಳಿದ್ದಾರೆ. ಹಾಗೆ ಅನೇಕ ಜನ ಹೇಳಿದ್ದಾರೆ. ನಾಳೆ ಎಲ್ಲ ನಾಡಿದ್ದು ಬೆಂಗಳೂರಿನಲ್ಲಿ ಇರ್ತಕ್ಕಂಥ ಸಾಫ್ಟ್ವೇರ್ ಕಂಪನಿಗಳು 224 ಸಾಫ್ಟ್ವೇರ್ ಕಂಪನಿಗಳು, ಬ್ರಾಹ್ಮಣರು ಒಡೆತನ ಇರ್ತಕ್ಕಂಥ 224 ಸಾಫ್ಟ್ವೇರ್ ಕಂಪನಿಗಳು 100 ಕೋಟಿಯಿಂದ 10 ಕೋಟಿ ತನಕ ಆದಾಯ ಇರ್ತಕ್ಕಂಥ ಸಾಫ್ಟ್ವೇರ್ ಕಂಪನಿಗಳ ಮಾಲೀಕರು ನನ್ನ ಹತ್ರ ಬಂದಿದ್ದರು. 13ನೇ ತಾರೀಕು ರಾಜಾಜಿನಗರದಲ್ಲಿ 73 ಸಾಫ್ಟ್ವೇರ್ ಕಂಪನಿ ಓನರ್ಗಳು ಸಭೆ ಕರೆದಿದ್ದಾರೆ. ಬ್ರಾಹ್ಮಣರ ಸಮಾಜಕ್ಕೆ ನಾವೇನು ಮಾಡಬೇಕು ಹೇಳಿ ಮಾಡ್ತೀವಿ ಅಂತೇಳಿ ಅವರು ಬಂದಿದ್ದಾರೆ. ಇವರೆಲ್ಲರನ್ನ ಒಳಗೂಡಿಸ್ಕೊಂಡು ನಾನೊಂದಿಷ್ಟು ಕೆಲಸವನ್ನು ಮಾಡಬೇಕಾಗಿದೆ. ನಮ್ಮದು ಸಹಿತ ಮೊನ್ನೆ ಘೋಷಣೆ ಆಗಿದೆ, 26ನೇ ಡಿಸೆಂಬರ್ 26ನೇ ತಾರೀಕು ಘೋಷಣೆ ಆಯಿತು. ನಾನು 6ನೇ ತಾರೀಕು ಚಾರ್ಜ್ ತೊಗೊಂಡೆ, 22ನೇ ತಾರೀಕು first board meeting ಮಾಡಿದೆ. ಅದಾದಮೇಲೆ ನನಗೆ ಗೊತ್ತಾಯಿತು ಇದು ಹೊಸ ಮಂಡಳಿ, ಇದಕ್ಕಿನ್ನೇನೂ ಇಲ್ಲ ಅಂತ. ಅದಾದಮೇಲೆ ನಾನು ಬೋರ್ಡ್ ಮೀಟಿಂಗ್ ಆದಮೇಲೆ ಆಫೀಸನ್ನು ಪ್ರಾರಂಭ ಮಾಡಿದೆ. ಏನೊಂದಿದೆ ನೃಪತುಂಗ ರಸ್ತೆಯಲ್ಲಿರ್ತಕ್ಕಂಥ ಏನು ಮಿಥಿಕ್ ಸೊಸೈಟಿ ಇದೆ, ಅದು 3ನೇ ಮಾಡಿಯಲ್ಲಿ 3,500 ಅಡಿ ಜಾಗವನ್ನು ತಗೊಂಡು ಅಲ್ಲಿ ಕಾರ್ಯಾಲಯವನ್ನು ಪ್ರಾರಂಭ ಮಾಡಬೇಕು ಅಂತ ಕೆಲಸವನ್ನು ಪ್ರಾರಂಭ ಮಾಡಿದ್ದೇನೆ. ಹಾಗೆ ಅನೇಕ ಯೋಜನೆಗಳನ್ನ ತರಬೇಕು ಅಂತಕ್ಕಂಥ ಹಿನ್ನೆಲೆಯಲ್ಲಿದೆ. ಇವತ್ತು ಇರ್ತಕ್ಕಂಥ 25 ಕೋಟಿಯಲ್ಲಿ ನಾಳೆ ಬರ್ತಕ್ಕಂಥ ಇನ್ನು 15-20 ದಿನಗಳಲ್ಲಿ 10 ಕೋಟಿಯಷ್ಟು ಹಣವನ್ನು ಬ್ರಾಹ್ಮಣರ ಬಡ ಮಕ್ಕಳಿಗೆ ವಿದ್ಯಾಭ್ಯಾಸಕ್ಕೋಸ್ಕರ ಸ್ಟೈಫಂಡ್ ಕೊಡಬೇಕು ಅಂತಕ್ಕಂಥ ಯೋಜನೆಯನ್ನು ಮಾಡಿದ್ದೇವೆ. ಈಗಾಗಲೇ ಬ್ರಾಹ್ಮಣರಿಗೆ ಆದಾಯ ಸರ್ಟಿಫಿಕೇಟ್ ಇರಲಿಲ್ಲ, ಬ್ರಾಹ್ಮಣರಿಗೆ ಜಾತಿ ಸರ್ಟಿಫಿಕೇಟ್ ಇರಲಿಲ್ಲ. ಈಗಾಗಲೇ ಜಾತಿ ಸರ್ಟಿಫಿಕೇಟ್ನ ಕೊಡಬೇಕು ಅಂತೇಳಿ ಎಲ್ಲವನ್ನು ಮೂವ್ ಮಾಡಿದ್ದೇವೆ. ನಾಳೆ ನಾಡ್ದೊಳಗೆ ಜೀವ ಆಗ್ತದೆ. ಅದಾದ ನಂತರ ನಾವು ಯಾರಿಗೆ ಈ ಒಂದು ಸ್ಟೈಫಂಡ್ ಕೊಡಬೇಕು ಅಂತಕ್ಕಂಥ ಯೋಜನೆಯನ್ನು ಮಾಡ್ತೀವಿ. ಹಾಗಾಗಿ ಇವತ್ತು ಬ್ರಾಹ್ಮಣರ ಸಮಾಜ ಏಳಿಗೆಗೋಸ್ಕರ ಏನು ಬ್ರಾಹ್ಮಣರ ಅಭಿವೃದ್ಧಿ ನಿಗಮ ಆಗಿದೆ, ಆ ಅಭಿವೃದ್ಧಿ ನಿಗಮಕ್ಕೆ ತಮ್ಮೆಲ್ಲರ ಸಹಕಾರ ಬೇಕಾಗಿದೆ, ತಮ್ಮೆಲ್ಲರ ಅಭಿಪ್ರಾಯ ಬೇಕಾಗಿದೆ. ನೀವೆಲ್ಲರೂ ಸಹಿತ ನಮ್ಮ ಜೊತೆ ನಿಲ್ಲಬೇಕಾಗಿದೆ. ಬ್ರಾಹ್ಮಣತ್ವ ಉಳಿಬೇಕಾಗಿದೆ. ಬ್ರಾಹ್ಮಣತ್ವ ಉಳಿದ್ರೆ ಇವೆಲ್ಲ ಉಳಿಯುತ್ತೆ. ಇವತ್ತು ಹಿಂದುತ್ವ ಉಳಿಬೇಕು, ಹಿಂದೂ ಧರ್ಮ ಉಳಿಬೇಕು ಅಂದರೆ ಅದು ಬ್ರಾಹ್ಮಣತ್ವ ಉಳಿಬೇಕು. ಹಾಗಾಗಿ ಬ್ರಾಹ್ಮಣತ್ವ ಉಳಿಬೇಕಾಗಿದೆ. ನಾನು ಅನೇಕ ಸಂದರ್ಭಗಳಲ್ಲಿ ಹೇಳ್ತಿದ್ದೆ, ಶಂಕರಾಚಾರ್ಯರು ಇಡೀ ದೇಶಾದ್ಯಂತ ಇಡೀ ದೇಶದಲ್ಲಿ ಹಿಂದುತ್ವ ಉಳಿಬೇಕು ಅಂತ ಅವರು ಫೌಂಡೇಶನ್ ಹಾಕಿದ್ರು. ಅದಕ್ಕೆ ರಾಮಾನುಜಾಚಾರ್ಯರು ರಾಮಾನುಚಾರರು ಗೋಡೆಯನ್ನು ಕಟ್ಟಿದ್ರು, ಮಧ್ವಾಚಾರ್ಯರು ಕಳಸವನ್ನು ಇಟ್ಟರು. ಹಾಗಾಗಿ ಇಡೀ ಹಿಂದೂ ಸಮಾಜ, ಭಾರತ ಹಿಂದೂ ಸಮಾಜವಾಗಿ ನಿಂತಿದೆ. ಹಾಗಾಗಿ ಇವತ್ತು ಧರ್ಮ ಉಳಿಬೇಕಾಗಿದೆ, ದೇಶ ಉಳಿಬೇಕಾಗಿದೆ, ಹಾಗೆ ಸಂಸ್ಕಾರ ಉಳಿಬೇಕಾಗಿದೆ. ಎಲ್ಲವನ್ನು ಉಳಿಸುವಂಥವ್ನು ಯಾರು ಅಂದರೆ ಅದು ಬ್ರಾಹ್ಮಣ ಮಾತ್ರ. ಇವತ್ತು ಬ್ರಾಹ್ಮಣ ಮನಸ್ಸು ಮಾಡಿದ್ರೆ ಏನು ಬೇಕಾದ್ರೂ ಮಾಡ್ತಾನೆ. ಬ್ರಾಹ್ಮಣ ಮನಸ್ಸು ಮಾಡಿದ್ರೆ ದೇಶವನ್ನು ಉದ್ಧಾರ ಮಾಡ್ತಾನೆ, ಬ್ರಾಹ್ಮಣ ಮನಸ್ಸು ಕೆಡಿಸಿದ್ರೆ ದೇಶವನ್ನು ಹಾಳು ಮಾಡ್ತಾನೆ. ಅನೇಕ ರಾಜರುಗಳ ವಂಶಗಳನ್ನು ನೋಡಿ ಅವನು ರಾಜ ಆಡಳಿತ ಮಾಡಬೇಕಾದ್ರೆ ಒಬ್ಬ ಬ್ರಾಹ್ಮಣ ಮಂತ್ರಿ ಇರ್ತಾನೆ ಅಥವಾ ಬ್ರಾಹ್ಮಣ ಗುರು ಇರ್ತಾನೆ. ಹಾಗಾಗಿ ಇವತ್ತು ಬ್ರಾಹ್ಮಣರ ಮಹತ್ವ ಬಹಳ ಇದೆ. ಅದರ ಜೊತೆ ಜೊತೆಯೂ ಸಹಿತ ಬ್ರಾಹ್ಮಣರು ನಾವೆಲ್ಲ ಸಹಿತ ಹಾಳಾಗ್ತಾ ಇದ್ದೀವಿ. ಇವತ್ತು ಸಂಸ್ಕಾರ ಎಲ್ಲಿಂದ ಬರಬೇಕು ಅಂದರೆ ನಮ್ಮನೆ ಮೇಲಿಂದ ಬರಬೇಕು. ಆದರೆ ಇವತ್ತು ಸಂಸ್ಕಾರ ಇಲ್ಲವೇ ಇಲ್ಲ. ಇವತ್ತು ಅನೇಕ ಜನ, ಮೊನ್ನೆ ದಿವಸ ನಾನೊಬ್ಬರು ಮನೆಗೆ ಹೋಗಿದ್ದೆ. ಅವ್ರ ಮನೆಗೆ ಹೋಗಿ ಮಾತಾಡುವಂಥ ಸಂದರ್ಭದಲ್ಲಿ ಅವ್ರ ಮಗಳು ಹೇಳ್ದಲ್ಲ, ಜೀನ್ಸ್ ಪ್ಯಾಂಟ್ ಹಾಕೊಂಡು ಬಂದಂತ ಅವ್ರ ಮಗಳು ಮಾಡಿ ಮೇಲಿಂದ ಇಳಿತಾಯಿದ್ರು. ನಾನು ಆ ಮಗುನ ನೋಡಿದ ತಕ್ಷಣ ಕೇಳಿದೆ, ನಿಮ್ಮ ಮಗಳೇನ್ರಿ ಅಂತ. ಹೌದು ಅಂತ. ಯಾಕೆ ಅಂತ ಹೇಳಿದ್ರೆ, ಮೊನ್ನೆ ನಡೆದಂಥ ಪೌರತ್ವದ ವಿರೋಧದ ಹೋರಾಟದಲ್ಲಿ ಆಕೆ ಕ್ರೈಸ್ಟ್ ಕಾಲೇಜಲ್ಲಿ ಹೋಗಿ ಗಲಾಟೆ ಮಾಡ್ತಾನೆ. ನಾನು ಕೇಳಿದೆ, ಏನಕ್ಕೆ ಮಗು ಮೊನ್ನೆ ಹೋಗಿದ್ದೆ ಅಂತಂದರೆ, ನನ್ನ ಫ್ರೆಂಡು ಲಿಲ್ಲಿ ಕರೆದು ಅದಕ್ಕೆ ನಾನು ಹೋದೆ ಅಂತ. ಅಪ್ಪ ಅಮ್ಮ ಕೇಳಲ್ಲ, ದೇಶ ಅಂದ್ರೇನು, ಧರ್ಮ ಅಂದ್ರೇನು, ಪೌರತ್ವ ಅಂದ್ರೇನು, ಯಾತಕ್ಕೋಸ್ಕರ ನಡೀತಿದೆ ಈ ವಿಚಾರವನ್ನು ಹೇಳ್ತಾ ಇಲ್ಲ. ತಾತ ತಂದೆ ತಾಯಿ ಹೇಳ್ತಕ್ಕಂಥವ್ರು ಯಾತಕ್ಕೆ ಹೋದೆ ಅಂತ ಸಹಿತ ಗದರಿಸ್ತಿಲ್ಲ. ಇವತ್ತು ಬೆಂಗಳೂರಿನಲ್ಲಿ I T B T ಮಾಡ್ಕೊಂಡಿರ್ತಕ್ಕಂಥ ಅನೇಕ ಜನ ಮಕ್ಕಳುಗಳು ಮದುವೆ ಮಾಡ್ಕೋತಾರೆ, ಡೈವರ್ಸ್ ಆಗ್ತದೆ, ಗಂಡ ಹೆಂಡತಿಗೆ ಲಕ್ಷಾಂತರ ರೂಪಾಯಿ ಸಂಬಳ ಬರ್ತದೆ, ಆದರೆ ತಂದೆ ತಾಯಿನ ಸಾಕಲ್ಲ. ಮೊನ್ನೆ ದಿವಸ ನೀವು ಪೇಪರ್ನಲ್ಲಿ ನೋಡಿರ್ಬೋದು, ಬೆಂಗಳೂರಿನಲ್ಲಿರ್ತಕ್ಕಂಥ ಒಬ್ಬ ಮಗ ಸೊಸೆ ಇಬ್ಬರು I T B ಟಿನಾಗಿ ಅಮೇರಿಕದಲ್ಲಿ ಕೆಲಸದಲ್ಲಿದ್ದೀವಿ ಅಂತೇಳಿ ತಂದೆ ತಾಯಿನ ಆಸ್ತಿಯನ್ನು ಮಾರಿ ಅವ್ರನ್ನ ಏರ್ಪೋರ್ಟಿಗೆ ಕರ್ಕೊಂಡೋಗಿ ನಿಮ್ಮನ್ನು ಅಮೇರಿಕಕ್ಕೆ ಕರ್ಕೊಂಡು ಹೋಗ್ತೀವಿ ಅಂತೇಳಿ, ಹೊರಗಡೆ ಹೇಗೆ ನಿಮಗೆ ಟಿಕೆಟ್ ಆಗಿಲ್ಲ, ಟಿಕೆಟ್ನ ಕನ್ಫರ್ಮ್ ಮಾಡ್ಕೊಂಡು ಬರ್ತೀನಿ ಅಂತೇಳಿ ಅಪ್ಪ ಅಮ್ಮನ ಬಿಟ್ಟು ಫ್ಲೈಟ್ ಹತ್ತಿ ಮೇಲಕ್ಕೆ ಹೋದರು. ಇಂಥ ಒಂದು ಸ್ಥಿತಿ ಯಾತಕ್ಕೆ ಬಂದಿದೆ ಅಂದರೆ ಸಂಸ್ಕಾರ ಇಲ್ಲದಾಗಿದೆ. ಹಾಗೆ ಸಂಸ್ಕಾರವನ್ನು ಎಲ್ಲಿ ಕಲಿಸ್ಬೇಕು ಅಂದರೂ ನಮ್ಮ ಮನೆಯಿಂದ ಕಲಿಸ್ಬೇಕು. ಆ ಸಂಸ್ಕಾರ ಎಲ್ಲಿದೆ ಅಂದರೆ ಈ ಮಂಗಳೂರಿನಲ್ಲಿದೆ, ನಿಮ್ಮ ಜಾತಿನಲ್ಲಿದೆ, ಶಿವಳ್ಳಿ ಬ್ರಾಹ್ಮಣರಲ್ಲಿದೆ. ಹಾಗಾಗಿ ಇಲ್ಲಿಯ ಬ್ರಾಹ್ಮಣರು ಅದನ್ನು ಎತ್ತಿಡಿಬೇಕಾಗಿದೆ. ಹಾಗಾಗಿ ಈ ಒಂದು ಬ್ರಾಹ್ಮಣರ ಸಮುದಾಯ ಮೇಲೆತ್ತತ್ರ ಜೊತೆ ಸಹಿತ ನಮ್ಮ ಸಂಸ್ಕಾರವನ್ನು ಎಲ್ಲರಿಗೂ ತಿಳಿ ಹೇಳಬೇಕಾಗಿದೆ, ಆ ಸಂಸ್ಕಾರವನ್ನು ಎಲ್ಲರಿಗೂ ಕಲಿಸ್ಬೇಕಾಗಿದೆ. ಹಾಗಾಗಿ ಆ ಸಂಸ್ಕಾರದ ನಡುವೆ ಬ್ರಾಹ್ಮಣತ್ವವನ್ನು ಉಳಿಸ್ಬೇಕಾಗಿದೆ, ಬೆಳೆಸಬೇಕಾಗಿದೆ. ಈ ಬ್ರಾಹ್ಮಣ ಕ್ಷೇಯೋಭಿವೃದ್ಧಿಗೋಸ್ಕರ ಯಡಿಯೂರಪ್ಪನವರು ನನ್ನನ್ನು ಅಧ್ಯಕ್ಷ ಮಾಡಿದ್ದಾರೆ. ಯಡಿಯೂರಪ್ಪನವರು ಮಾಡಿರ್ತಕ್ಕಂಥ ಈ ಅಧ್ಯಕ್ಷತೆಗೆ ಚ್ಯುತಿ ಬರದ ರೀತಿಯಲ್ಲಿ ನೀವೆಲ್ಲರೂ ಸಹಿತ ನನ್ನ ಮೇಲೆ ವಿಶ್ವಾಸ ಇಟ್ಟಿದ್ದೀರಾ, ಅದಕ್ಕೆ ಚ್ಯುತಿ ಬರದ ರೀತಿಯಲ್ಲಿ ನಾನು ಕೆಲಸ ಮಾಡಬೇಕಾಗಿದೆ. ಎಲ್ಲ ಕಡೆ ಹೋದ ಕಡೆ ನನಗೆಲ್ಲರೂ ಸಹಿತ ಶಾಲನ್ನು ಹಾಕ್ತಾರೆ, ಹಾರನ್ನು ಹಾಕ್ತಾರೆ, ಸನ್ಮಾನವನ್ನು ಮಾಡ್ತಾರೆ. ಅವಾಗ ನನಗನ್ಸುತ್ತೆ ಇವೆಲ್ಲವೂ ಸಹಿತ ಹಾಕ್ತಕ್ಕಂಥ ಹಾರ ಅದು ಹಾರ ಅಲ್ಲ, ಬ್ರಾಹ್ಮಣರ ಅಭಿವೃದ್ಧಿಗೋಸ್ಕರ ಹಾಕ್ತಾ ಇರ್ತಕ್ಕಂಥ ಭಾರ ಅಂತ ನನಗನ್ಸಿದೆ. ನೀವು ಹಾಕಿರ್ತಕ್ಕಂಥ ಎಲ್ಲ ಹಾರವನ್ನು, ಭಾರವನ್ನು ಹೊತ್ತು ಏನು ಬ್ರಾಹ್ಮಣರ ಅಭಿವೃದ್ಧಿಗೋಸ್ಕರ ಕೆಲಸ ಮಾಡಬೇಕು ಅಂತ ಏನು ಯೋಜನೆ ಮಾಡಿದ್ದಾರೆ, ಆ ಕೆಲಸ ಮಾಡೋದಕ್ಕೆ ನಿಮ್ಮೆಲ್ಲರ ಆಶೀರ್ವಾದ, ಹಾರೈಕೆ ಎಲ್ಲ ಇರಲಿ ಅಂತ ಹೇಳ್ತಾ ವೇದಿಕೆ ಮೇಲಿರ್ತಕ್ಕಂಥ ಎಲ್ಲ ಹಿರಿಯರು ನನ್ನ ಈ ಒಂದು ಕಾರ್ಯಕ್ಕೆ ಬೆಂಬಲ ಕೊಡಿ, ನನ್ನ ಒಂದು ಈ ಕಾರ್ಯಕ್ಕೆ ಪ್ರೋತ್ಸಾಹ ಕೊಡಿ, ನೀವು ನನ್ನ ಜೊತೆ ಕೈ ಜೋಡಿಸಿ ಅಂತ ಹೇಳ್ತಾ ಏನು ವಿಶ್ವಾಸ ಇಟ್ಟಿದ್ದಾರೆ ಆ ವಿಶ್ವಾಸಕ್ಕೆ ಚ್ಯುತಿ ಬರದ ರೀತಿಯಲ್ಲಿ ಕೆಲಸ ಮಾಡ್ತೀನಿ ಅಂತ ಹೇಳ್ತಾ ಇವತ್ತು ಒಂದು ವಿಶೇಷವಾದಂಥ ಈ ಸಂದರ್ಭದಲ್ಲಿ ನನ್ನ ಕರೆದು ಮಂಗಳೂರಿಗೆ ಒಂದು ಪಾದಾರ್ಪಣೆ ಮಾಡಿ ಬ್ರಾಹ್ಮಣರ ಅಭಿವೃದ್ಧಿ ನಿಗಮದ ಅಧ್ಯಕ್ಷನಾಗಿದ್ದೀನಿ ಅಂತೇಳಿ ಅಲ್ಲಲ್ಲಲ್ಲೇ ಕಟ್ಟೋಟ್ ಹಾಕಿ ಎಲ್ಲರಿಗೂ ಪರಿಚಯ ಮಾಡಿಕೊಡುವಂಥದ್ದಿದೆ. ನಾನು ಬಾಲತಃ ಸ್ವಯಂ ಸೇವಕು, ನಾನು ಹೆಸರಿಗೆ ಯಾವತ್ತೂ ಸಹಿತ ಹೆಸರು ಪಟ್ಟವನಲ್ಲ, ಹೆಸರು ಹಾಕಲಿ ಅಂತಲ್ಲ. ಆದರೆ ಇವತ್ತು ಪ್ರತಿ ಸರಿಯೂ ಸಹಿತ ಯಾರಾದರೂ ಇನ್ವಿಟೇಷನ್ ಮಾಡಿದ್ರೆ ನಾನು ಹೇಳ್ತಕ್ಕಂಥದ್ದೇ ಕರ್ನಾಟಕ ರಾಜ್ಯದ ಬ್ರಾಹ್ಮಣರ ಅಭಿವೃದ್ಧಿ ನಿಗಮ ಅಂತ ಹಾಕಪ್ಪ ಅಂತೇಳಿ. ಯಾಕೆ ಅಂತಂದರೆ ಕೆಲವರು ಏನು ಮಾಡ್ತಾರೆ, ಅಧ್ಯಕ್ಷರು ಬ್ರಾಹ್ಮಣರು ಸಮಾಜ ಅಂತಾರೆ. ಬ್ರಾಹ್ಮಣರು ಸಮಾಜ ಅಂದರೆ ಯಾವುದು ಅಂತಾರೆ, ಸರ್ಕಾರ ಮಾಡಿರ್ತಕ್ಕಂಥ ಕರ್ನಾಟಕ ರಾಜ್ಯದ ಕರ್ನಾಟಕ ಸರ್ಕಾರದ ಅಧ್ಯಕ್ಷನಾಗಿದ್ದೆ ಅಂತಕ್ಕಂಥ ಎಲ್ರಿಗೂ ಕೊಡಬೇಕಾಗಿದೆ. ನಾವು ಸಹಿತ ಇದ್ದೇವೆ ಅಂತ ತೋರಿಸ್ಬೇಕಾಗಿದೆ, ನಮ್ಮ ಶಕ್ತಿಯನ್ನು ತೋರಿಸ್ಬೇಕಾಗಿದೆ. ಆ ಶಕ್ತಿ ಯಾವ ರೀತಿ ತೋರಿಸ್ಬೇಕು ಅಂದರೆ ಈ ರೀತಿ ಅನೇಕ ಸಮಾವೇಶಗಳು ಮಾಡ್ತಾ, ಈ ರೀತಿ ಬ್ರಾಹ್ಮಣರ ಒಕ್ಕೂಟದ ಮುಖಾಂತರ ಇಡೀ ಬ್ರಾಹ್ಮಣ ಸಮಾಜ ಒಂದಾಗುವ ಮುಖಾಂತರ, ಆ ಒಂದಾಗುವ ಮುಖಾಂತರ ಬ್ರಾಹ್ಮಣರ ಅಭಿವೃದ್ಧಿ ನಿಗಮದ ಮುಖಾಂತರ ನಾವು ರಾಜ್ಯಕ್ಕೆ ತಿಳಿಸ್ಬೇಕಾಗಿದೆ. ಹಾಗಾಗಿ ಈ ಒಂದು ಕಾರ್ಯದಲ್ಲಿ ನಾನು ಮುಂದೋಗ್ತೀನಿ, ತಮ್ಮೆಲ್ಲರ ಸಹಕಾರ ಬೇಕು ಅಂತ ಹೇಳ್ತಾ ನಾನು ಮಾತು ಮುಗಿಸ್ತೇನೆ. ಜೈ ಹಿಂದ್, ಜೈ ಕರ್ನಾಟಕ ಮಾತು. ನಿಮ್ಮೆಲ್ಲ ಆಶಯಗಳಿಗೆ ಅಸ್ತು ದೇವತೆಗಳು ಅಸ್ತು ಅನ್ನಲಿ ಅಂತ ಹೇಳ್ತಾ ಕಾರ್ಯಕ್ರಮದ ಮುಂದಕ್ಕೆ ನನ್ನ ದುಂಬುಗೆ ಅಂಗುಳೊಟ್ಟು ಪುನಃ ಶಾರದಾ ಸಮೂಹ ಸಂಸ್ಥೆಯ ಅಧ್ಯಕ್ಷರಾದ ಎಂ ಬಿ ಪುರಾಣಿಕ್ ಸರ್ ಶುಭ ನುಡಿಯೋಡು ಅಂತ ಕೇಳಂತೊಳ್ಳೆ. ಶಿವಳ್ಳಿ ಸ್ಪಂದನ ಈ ಒಂದು ಸಂಸ್ಥೆದ ಉದ್ಘಾಟನಾ ಸಮಾರಂಭ ಐತ ಅಧ್ಯಕ್ಷರೇ, ಮುಖ್ಯ ಅತಿಥಿಗಳಾತ ಬತ್ನೋ ಸಚ್ಚಿದಾನಂದ ಮೂರ್ತಿಳೆ ಆಸರಣ್ಯರ ವೇದಿಕೆಡಿತ್ತೋ ಎಲ್ಲ ಮಂತ ಗಣ್ಯರೇ, ಸಮಯ ಮೀರಿನ ಏನು ಎರಡೇ ಎರಡು ನಿಮಿಷ ಪಾತ್ರಪ ಬಾರಡು ಮಂತ ಬೇತೆ ಬೇತೆ ಕಾರ್ಯಕ್ರಮಕ್ಕೂ ಸಾಂಸ್ಕೃತಿಕ ಕಾರ್ಯಕ್ರಮಕ್ಕೂ ತಯಾರಾತುಳ್ಳೇರು. ಎಂಗೆ ಭಾರಿ ಸಂತೋಷ ಅಂತುಂಡು. ಒಡಿಪುಡು ತುಳು ಮಾದ್ದ ತುಳು ಶಿವಳ್ಳಿ ಬ್ರಾಹ್ಮಣ ಒಂಜಿ ಸಮಾರಂಭ 2 ದಿನಂತೋ ಒಂಜಿ ಸಮಾರಂಭ ಅಂತ ನೇತೃತ್ವ ವಹಿಸ್ನೋ ಮಂಜುನಾಥ ಉಪಾಧ್ಯಾಯರೇ, ಅಜ್ಜರೇ ಶ್ರೀಕಾಂತ ಉಪಾಧ್ಯಾಯರೇ ಮಂತ ಬರ್ತಾರೆ, ಮುಳ್ಳು ಬರ್ತಾರೆ. ನಮ್ಮ ಆನಿದ ಘೋಷಣೆ ನಮ್ಮ ಎಂಚಿನ ನಗ ಇನಿ ನಮ್ಮ ಅಧ್ಯಕ್ಷರು ಪಂಡ್ಲಕ್ಕನೆ ಇಡೀ ನಮ್ಮ ಶಿವಳ್ಳಿ ಬ್ರಾಹ್ಮಣರ ಸಮಾಜ ಅಂತ ಒಂದು ಅಂಕಿಅಂಶ, who is who, ಆಕಳ ಪರಿಚಯ, ಆಕಳನ್ನ ಇಲ್ಲೊಳಿತ ಜನ, ಆಕಳ ವಯಸ್ಸು, ವೃತ್ತಿ ಐತ ಒಟ್ಟಿಗೂ ಆಕಳನ್ನ ಗೋತ್ರ, ಗುರುಮಠ ಉದೇನೆ ಮಂತ ತಾಲೂಕುದ ಆಕಳ ಉದ್ದ ಅಂದತೆ ಒಂಜಿ ವರ್ಷ ತೊಳೆ ಒಂಜಿ ಪುಸ್ತಕ ಆತ ಕಂಪೈಲ್ ಅಂತ ಕೊಳ್ಪೋ ಪಂಪಣೋ ಇಡೀ ಉಡುಪಿ ಬೆತ್ತ ದಕ್ಷಿಣ ಕನ್ನಡ ಜಿಲ್ಲೆ ಒಟ್ಟಿಗೆ ಸೇರ್ತಾ ಎಂಕ್ಲು ಅಂಪು ಅಂತ ಒಂಜಿ ಆಶ್ವಾಸನೆ ಕೊಳ್ತು ಆ ನಿರ್ಣಯಕ್ಕೆ ತಂತು. ಎರಡನೇ ನಿರ್ಣಯ ಎಂಚಿನ ಒನ್ನಗ ಮುಳಾನಿ ಪಲಮಾರ್ ಶ್ರೀಕೃಷ್ಣವ್ರನ್ನ ಇಚ್ಛಿದ ಪ್ರಕಾರ ಸಮ್ಮೇಳನಾನೆ ಐಟೆ ಹೆಚ್ಚು ಕಡಿಮೆ ಒಂಜಿ 4-5 ಲಕ್ಷ ರೂಪಾಯಿ ಒಳಿತು ಖರ್ಚಂತತೆ. ಅವೇನು ಮೂಲ ನಿಧಿ ಆತಿರ್ತತೆ. ಗುರುಕುಲ್ನ ಒಂಜಿ ಮಾರ್ಗದರ್ಶನ ಉಂಟು. ನಮ್ಮ ಈ ಶಿವಳ್ಳಿ ಬ್ರಾಹ್ಮಣ ಸಂಘಟನೆ ಎಂಚಿನೋ ಜನಹಿತ ನಮ್ಮ ಜನಗಳಿಗೆ ಕೆಲಸ ಸಂಪೊಳಿ ರಜೆಟ್ ಸಂಸ್ಕಾರ ಕೇಂದ್ರ ಅಂಪಣ ಇತ್ತ ನಡತೊಂದುಂಡು ಬೇತೆ ಬೇತೆ ದಿಕ್ಕಡೆ. ವಿಶೇಷವಾದ ನಮ್ಮ ಶಿವಳ್ಳಿ ಬ್ರಾಹ್ಮಣರ ಈ ಸಂಘಟನೆಗಳು ರಜಾಕಾಲುಂಟು ಜೇವಳಿಗೆ ಬಿಡುತ್ತಲಕ್ಕರೆ ಮಾಣಿಳಿಗೆ ಬಿಡುತ್ತನಕ ಮಕ್ಕಳಿಗೆ ಸಂಸ್ಕಾರ ಕೊಡ್ಪಣಂಚಿನ ಒಂಜಿ ಶಿಬಿರ ನಂಬಡು ನಮ್ಮ S K D B south Canara Dravida Brahmana association ಅಂತಲ ಎಂಕ್ಲು ಒಂಜಿ ತಿಂಗಳತ್ತು ಶಿಬಿರ ಅಂಪಡು ಅಂತ ನಿಶ್ಚಯ ಅಂತದ್ದು. ಅಂಚೆನೆ ಬೇತೆ ಬೇತೆ ದಿಕ್ಕಡೆ ದೇವಸ್ಥಾನಗಳು ಮಠ ಅಥವಾ ಶ್ರೀ ಮೋಕಳು ಮಂತ ಈ ಕೆಲಸನ ಅಂಪಡು. ಅಂಚೆನೆ ಒಂಜೇ ಒಂಜಿ ಪಾತ್ರೆ ನೆನಪಣ್ಪ ನಮಟ ಮಸ್ತ್ ಜನ ಸಹಾಯ ಕೇಂದ್ರ ಬರ್ಪೇರು. ಎಂಕ್ಲೆ ಕಷ್ಟಂಡು ಎಂಕ್ಲ ಆರ್ಥಿಕ ಸ್ಥಿತಿ ಭಾರಿ ಕಷ್ಟ, ಕಾಯಿಲೆ ಇಲ್ಲಿದ್ದಿ ವಿದ್ಯಾರ್ಥಿಗೆ ಅಥವಾ ಎಂಕು ಶಾಲೆಗೆ ಫೀಸ್ ಕೊಟ್ಟರೆ ಜೇವಳಿಗೆ ಮದುವೆ ಸಮಸ್ಯೆ ಉಂಡು ಒಂದು ಮಂತ ಪಡೊಂದು ಬರ್ಪೇರು. ಪ್ರತಿ ವರ್ತಿ ಆಕಳ ಸಮಸ್ಯೆ ಪಣ್ಣಗಲ ನಮ್ಮ ಶಿವಳ್ಳಿ ಬ್ರಾಹ್ಮಣರೆಡು ಇತ್ತಾತ ಸಂಕೋಚ ದಾಕ್ಷಿಣ್ಯ ಬೇತ ಸಮಾಜ ಉಂಟಿದ್ದಿ. ಏರಾಂಡಲ ಬಹಳ ಇತ್ತ ಹರಿಕೃಷ್ಣ ದೊಡ್ಡ ಫೋನ್ ತಾಂಡ ಮಸ್ತ್ ಜನ ಬರ್ಪೇರೆ. ಐತು ಶಿವಳ್ಳಿ ಬ್ರಾಹ್ಮಣರು ಎಂಕುಳು ಕಷ್ಟ ಅಂತ ಪಂಡ್ಪುನಾಕ್ಲು ಬಹಳ ಕಡಿಮೆ. ಏನು ನಿಂಕ್ಲೆ ಉದಾಹರಣೆ ಪಂಡ ನಮ್ಮ ಸಂಸ್ಥೆ ಒಂಜಿ ಮಾತೆ ಆ ಕಷ್ಟ ಉಂಟು ಇತ್ತ ಉಳ್ಳಳೆ ಎಂಕುಳೊಳ್ಳೆ ಉದ್ಯೋಗ ಉಂಟು ಉಳ್ಳೇರಿ ಆಕಳ 2 ಜೇವಳನ್ನು ಸಂರಕ್ಷಣೆ ಪುಣ ಜವಾಬ್ದಾರಿ ಏನಿಗೆ ತೊಂತ. ಅಂಚೆನೆ ನಮ್ಮ ಸಮಾಜ ಉಂಟು ಮಸ್ತ್ ಕಷ್ಟ ಉಂಟು, ಸಮಸ್ಯೆಗಳು ಉಂಟು. ಒಂಜಿ ರೀತಿಡು ಸಂಘಟನೆ ಜೇಗುಬೋಡು ಮಣ್ಣಗ ನಂಕು ಒಂಜಿ ಶಕ್ತಿ ಉಂಟು. ವಿನಾಕಾರಣ ಬ್ರಾಹ್ಮಣರಿನ ತೊಳಿಪರೆ ನಂಗೆ ಬಿಡ್ರತಿರನೆ ನಮ್ಮ ಸ್ವಾಮಿಳೇನೆ, ನಮ್ಮ ಗುರುಪೀಠನೆ, ನಮ್ಮ ಸಂಸ್ಕೃತ ವಿದ್ವಾಂಸನೆ, ನಮ್ಮ ಪುರೋಹಿತರೇನೆ ಸಮಾಜ ಉಂಟು ಬಹಳ ಅಲ್ಪಾವಧಿ ರೀತಿ ಚಿತ್ರಣ ಅಂತಂತುಳ್ಳೇರಿ ಐಕು ವಿರೋಧಂಪಡು ಐತ ಒಟ್ಟು ಒಟ್ಟಿಗೆ ನಂಕ ಆನೋ ನಮ್ಮಟ್ಟಿತ್ತು ದೋಷ ಇಂಚಿನೋ ನಮ್ಮಡೆ ತೈತ ಪಂಡೇರಿ ನಮ್ಮ ಜೇವಳಿಗೆ ಇನಿ ಮದುವೆ ಅವರ ಕಷ್ಟದ್ದಿ ಮಾಣಿಳಿಗೆ ಜೇವಳು ಸಿಕ್ಕುರಿ ಕಾರಣ ಇಂಚಿನ ಒನ್ನಗ ಒಂಜಿ ಚೂರು ಓದುನ ಜೇವಳು ಆಕ್ಲಾಕ್ಲ ನಿಶ್ಚಯ ಅಂತ ಪೇರು ಏರಿ ಎಂಗ್ ಕಾವು ಆಕ್ಲಾಕ್ಲ ನಿಶ್ಚಯ ಅಂತ ಪೇರು ಅಪ್ಪಮ್ಮ ಕಣೆ ಕೊನೆ ಗಳಿಗೆ ಪೇರು. ಕನಿಷ್ಠ ಪಕ್ಷ ಬ್ರಾಹ್ಮಣರಾಂಡ ಗಾಬರಿದ್ದಿ ಅವಲಾಬಿಡಿ ಹಿಂದುಳಾಂಡ ಗಾಬರಿದ್ದಿ ಎಂಕ್ಲೆಗೆ ಭಾರಿ ದುಃಖ ಆಪಣ ಒನ್ನಗ ಅನ್ಯ ಧರ್ಮೀಯರೇನು ಒಟ್ಟಿಗೆ ಪೋಪಣೋ ಒಂಜಿ ಪರಿಸ್ಥಿತಿ ಬರ್ತನೆ. ಐಕ್ ನಾವು ನಮ್ಮ ಒಂಜಿ ವಿವಾಹ ವೇದಿಕೆ ಶಿವ ಈತ ಉಂಡು ಒಡಿಪುಡು ಉಂಡು ಅಂಚನೆ ಆನಂದ ಬಳಗ ಬೆಂಗಳೂರು ಉಂಡು ಬೇತೆ ಬೇತೆ ಕಡೆ ಉಂಡು. ಆಂಡ ಸಮಗ್ರ ಉಡುಪಿ ಬೆತ್ತ ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ಸಂಬಂಧಪಡ್ತನ ಕತ್ನ ಒಂಜಿ ವಧುವರರ ಅನ್ವೇಷಣೆ ಎಂಕುಳು S K B ಅಂತೋ ಅವು ಆತ ಸಮರ್ಪಣೆ ಆನದಿ ಇಡೀ ನಮ್ಮ ಅಕ್ಕನ ಆಕಳು ಅಮ್ಮನ ಆಕಳು ಒಂಜಿ ಧೈರ್ಯಗೆ ತಂತು ಈ ಕೆಲಸ ಆ ಅಂಚ ಅಂತನ ತಾಂಡ ಏತೋ ಕಡೆ ಇನಿ ಒರಿ ಹಿರಿಯರಿ ಅನ್ನಟ ಎಂಕ್ ಫೋನ್ ಅಂತ ಪಂಡೇರು ಪುರಾಣಿಕರ ಎಂಕ್ 29 ವರ್ಷ ಅಂತ ಜೇವಳು ಡಾಕ್ಟ್ರ್ ಮಗಳುಳ್ಳಳು ಏರಾಂಡ ನಿಂಕುಳ್ನೋ ಒಂದಿಟ್ಟು ವೈದ್ಯ ಅವಳು ಅಂತಿದ್ದಿ ಒಂಜಿ ಯೋಗ್ಯ ವ್ಯಕ್ತಿನ ಪಣ್ಣೆ ಏನು ಮದುವೆ ಪರ ತಯಾರುಳ್ಳ ಅಂತ. ಇಂಚಿತ್ತಿನ ಸಮಸ್ಯೆಗಳು ಆರ್ಥಿಕ ಸಮಸ್ಯೆ ಆತು ಸಂಬಂಧ ಕೂಡಂತನ ಸಮಸ್ಯೆಗಳು ಮಸ್ತುಂಡು ನಮ್ಮ ಶಿವಳ್ಳಿ ಬ್ರಾಹ್ಮಣರೆಡೆ ಐಕ್ ನಮ್ಮ ಸ್ಪಂದನೆ ಅಂಪಡು ಐತ್ತಲ ಪ್ರಾಮುಖ್ಯತೆಯನ್ನು ಪಂಪಣ ಇನಿ ನಮ್ಮ ಯುವಕರನ್ನ ಒಂಜಿ ತಂಡ ಬಹಳ ಉತ್ಸಾಹ ಉಂಟು. ಎಂಕ್ಲು ಈ ಕೆಲಸಂಪು ಸಂಘಟನಾತ್ಮಕ ಕೆಲಸಂಪಡು ಒಂದು ಪಣ್ಣಗ ಎಂಕ್ಲು ಹೃದಯ ಜಿಂಜಿತು ಪತ್ನಿ ಮಂತ ರೀತಿಡ್ಲೇ ಎಂಕ್ಲು ಸಹಕಾರ ಅಂಪು ನಿಂಕ್ಲು ನಿಂಕ್ಲು ದುಂಪೋಲೆ ನಿಂಕ್ಲು ಬೆತ್ತಡಿ ಎಂಕ್ಲು ಪಣ್ಪಣೋ ಆಶ್ವಾಸನೆ ಆಕ್ಲೆ ಕೊಳ್ತು ಆನೆ ತಾವರ ಎಡ್ಡೆ ರೀತಿಡಿ ನಮ್ಮ ದಯಾಕರ್ರ ಒಂಜಿ ಡಾಕ್ಟ್ರನೋ ನೇತೃತ್ವಡು ಸಂಘಟನೆ ಮಸ್ತ್ ಕೆಲಸ ಅಂತೊಂಡು ಕೆಲಸ ಅಂತಂತು ಪೋನಾಗ ಸ್ವಾಭಾವಿಕ ಅಭಿಪ್ರಾಯ ವ್ಯತ್ಯಾಸಗಳು ಬರ್ಪುಣು. ಆ ಅಭಿಪ್ರಾಯ ವ್ಯತ್ಯಾಸ ಬತ್ನು ಅಂತ ಅಂತಾಂಡ ಅವೆ ನಮ್ಮ ಮದತ್ರ ಬಿಡೋಡು ಒಂಜೇ ಒಂಜಿ ಪಾತ್ರೆ ಪಂಡತೇನ ಪಾತ್ರೆ ಮುಳಾನಿ ಮಧ್ವ ನಮಿಂದಿನ ಸಂಸ್ಕೃತ ಸಂಘ ಅಂತ ಹಾಕಲು ಮುಳು ಒಂಜಿ ಗೋಪಾಲಾಚಾರ್ಯನ ಉಡುಪಿ ತೋಳಿತದ್ದು ಮುಳು ಸಭೆ ಅಂತು ಏಕ ಸಭೆ ಅಂತೋ ಪಂಡಾಗ ಮಧ್ವಾಚಾರ್ಯನ ವಿಷಯನೇ ನಂಗೆ ಗೊತ್ತುದ್ದಿ, ಮಾಧ್ವರೇ ಗೊತ್ತುದ್ದಿ. ಕನಿಷ್ಠ ಪಕ್ಷ ಸಂಸ್ಕೃತ ಆತ ನಮ್ಮ ಜೋಕ್ಲ ಕಾಂಡ ಗೊತ್ತಾವಡೋ ಬಣತೆ ಎಂಗ್ಳು ಕಾರ್ಯಕ್ರಮ ಅಂತೋ ಅವನಾಗ ಮಧ್ವಾಚಾರ್ಯರಿಗೆ ಆನಂದ ತೀರ್ಥರಂತ ಜೇಗು ಉದಾರವತ್ನ ಪಣ್ಣಗ ಆಕುಳ್ಳ ಬೋಧನೆನೇ ಇಡೀ ಜಗತ್ತು ಆನಂದಮಯ ಆವಡು. ಪ್ರತಿಯೊಂದು ವ್ಯಕ್ತಿಲ ನನ್ನೋರೇನು ದ್ವೇಷಂ ಪರತೀರನೆ, ನನ್ನೋರೇನು ಸ್ನೇಹ ಅಂಪಡು, ಪ್ರೀತಿ ಅಂಪಡು. ಏಪ ಒಂಜಿ ವ್ಯಕ್ತಿಡ ನಂಗೆ ಪ್ರೀತಿ ಬರ್ಪಣ ಅಪನ ದ್ವೇಷ ಬೆಳೆವರೆಗೆ ಸಾಧ್ಯ ಇದ್ದಿ. ಶಿವಳ್ಳಿ ಬ್ರಾಹ್ಮಣರನ್ನು ನಮ್ಮ ಬಂಧುಳೆಡೆಯನ್ನು ಪ್ರಾರ್ಥನೆ ಐತೆ. ನಮಟ ಶ್ರೀಮಂತೆ ಬಡವೆ ದುಂಬು ಪಿರ ತುಂಬ ವ್ಯತ್ಯಾಸ ಇಪ್ಪರಾವು ಆಂಡ ನಮ್ಮ ಶಿವಳ್ಳಿ ಬ್ರಾಹ್ಮಣರನ್ನು ಮಂತೆರ್ನಲ್ಲ ಮೂಲ ಒಂಜೆ ನಮ್ಮ ಒಂಜೆ ಮೂಲತ್ತು ಬತ್ನಾಕ್ಳು ಪಣ್ಪಣೋ ಭಾವನೆ ನಿಜಂತು ನಮ ನಮೋಳೆ ಇತ್ತು ಪರಸ್ಪರ ಅಲ್ಪ ಸ್ವಲ್ಪ ವ್ಯತ್ಯಾಸನ ಮದತತೆ ನಾವು ಪ್ರತಿಯೊರಿಯನ್ನು ಪ್ರೀತಿ ಅಂಪರ ಕಲ್ಪಗ ಪ್ರತಿಯೊರಿನ ಕಷ್ಟಂಕು ನಮ್ಮ ಮರುಗುಗ ಸಹಾಯ ಅಂಪುಗ ಐತ ಒಟ್ಟು ಒಟ್ಟುಗೆ ಎನ್ನತ್ತು ಎಂಚಿನೋ ಸಹಾಯ ಎನ್ನೋ ಬಂಧುಗ ಅಂಪರ ಸಾಧ್ಯ ಉಂಡು. ಆ ರೀತಿ ನಮ್ಮಟ ಆಪಣು ಸಹಕಾರನ ಆಗ್ತದೆ ಕೊಳ್ತು ಈ ಸಂಘಟನೆ ಎಡ್ಡೆ ರೀತಿಯಲ್ಲಿ ಬೆಳೆವಡೆ. ಈಗ ಹಿರಿಯರನ್ನ ಹಾಕೊಳ್ಳೋ ಅಂಚನೆ ಸ್ವಾಮಿಗಳನ್ನ ಹಾಕೊಳ್ಳೋ ಅಂತ ಮಾರ್ಗದರ್ಶನ ಸಿಕ್ಕಡೆ ಆಕಳಿತ ಪಂಡ್ಯರೆ ಕೇವಲ ಹೋರಾಟ ಉದ್ದಕ್ಕೆ ಮಾತ್ರ ಇತ್ನೋ ಆತು ಅಂತ ಪಂಡತ ಒಪ್ಪುವೇನು ಹೋರಾಟಕ್ಕೆ ಇತ್ನೋ ಆತು ಆಂಡಲ ನಮ್ಮ ಮಠಂತೂ ಮಠಾಧೀಶರನಾಕ್ಳಿಗೆ ನಮ್ಮ ಹಿರಿಯರಿಗೆ ನಮ್ಮ ದೇವಸ್ಥಾನಗಳಿಗೆ ಎಂಚಿನ ಅಥವಾ ನಮ್ಮ ಧರ್ಮಕ್ಕೂ ನಮ್ಮ ಜಾತಿ ನಿಂದನೆ ಅಂತ ಅಂಡ ನಮ್ಮದೇ ರೀತಿ ನಮ್ಮ ಪ್ರತಿಭಟನೆ ಎಂಪುಡು. ಒಂದು ಕೇವಲ ಉತ್ಸವ ಅಭಿಪ್ರಾಯ ವ್ಯತ್ಯಾಸ ಇಪ್ಪರ ಪಾಪು ನಮ್ಮ ಉತ್ಸವ ಮೂರ್ತಿ ಆತು ಡ್ಯಾನ್ಸ್ ಅಂಪಣ ಅಥವಾ ಒಂದೊಮ್ಮೆ ನಮ್ಮ ಕಾರ್ಯಕ್ರಮ ಮಾತ್ರ ಅಂಪಣ ಆತು ನಂಗೆ ಸಂಕಷ್ಟ ಬನ್ನಾಗ ನಮ್ಮ ಸಂಘಟಿಕರಾತೆ ಅವನ್ನ ನಮ್ಮ ವಿರೋಧ ಅಂಪುಡು ಅಂತ ಪಣತೆ ನಿನ್ನ ಕಡೆ ಮಂತ್ರಿಗಳ ಪ್ರಾರ್ಥನೆ ಎತ್ತತೆ. ನಮ್ಮ ಅಧ್ಯಕ್ಷರು ಬಹಳ ಯೋಚನೆ ಮಾಡಿ ನೀವು ಮಾಡಿದ್ದೀರಿ, ಮಾತಾಡಿದ್ದೀರಿ. ಇವತ್ತು ನನ್ನಿಂದ ಈ ಬ್ರಾಹ್ಮಣ ಸಮುದಾಯಕ್ಕೆ ಏನು ಸಹಾಯ ಆಗಬೇಕು, ಬಹಳ ಅನಾಥ ಆಯಾಸವಾಗಿ ಬೇರೆ ಒಂದು ಕಾರ್ಯಕ್ರಮಕ್ಕೆ ಹೋದಾಗ ನನಗೆ ಈ ಪದವಿಯನ್ನು ಮಾನ್ಯ ಮುಖ್ಯಮಂತ್ರಿಗಳು ಕೊಟ್ಟರು, ನಾನು ಅದನ್ನು ಸ್ವೀಕಾರ ಮಾಡಿದ್ದೇನೆ. ಅವರದ್ದು ಒಂದೇ ಒಂದು ದೊಡ್ಡ ಸಿಕ್ಕೆ ಮಾತಿಲ್ಲ, ನಮ್ಮ ಹತ್ರ ಅವರ ಪ್ರಾರ್ಥನೆ ಇದೆ, ನನ್ನಿಂದ ಏನಾಗಬೇಕು ಅಂತ ನೀವು ಕೇಳಿ ಅನ್ನುವಂಥದ್ದು. ಒಬ್ಬ ಅಧ್ಯಕ್ಷನ ನೆಲೆಯಲ್ಲಿ ನಿಮ್ಮ ಸಮಸ್ಯೆಗಳು ಏನು ಅಂತ ಹೇಳಿ ಅದನ್ನು ನಾನು ಕ್ರೋಢೀಕರಿಸಿ ಅದಕ್ಕೆ ಏನು ಕೆಲಸ ಮಾಡಲಿಕ್ಕೆ ಸಾಧ್ಯ ಇದೆ ಎನ್ನುವ ಮಾತನ್ನು ತಾವು ಹೇಳಿದ್ದೀರಿ. ನಿಮ್ಮ ಬಗ್ಗೆ ನಮಗೆ ಅಪಾರ ಗೌರವ ಇದೆ. ನಿಮಗೆ ತುಳು ಗೊತ್ತಿಲ್ಲದಿದ್ದರೂ ಕೂಡ ತುಳು ಮಾತನಾಡೋವರಿಗೆ ಮೊಮ್ಮಗಳನ್ನು ಕೊಟ್ಟಿದ್ದೀರಿ. ನೀವು ತುಳು ಕಲೀಲೇಬೇಕು, ಅಗತ್ಯ. ಆದ್ದರಿಂದ ಇನ್ನೊಂದು ವರ್ಷದ ನಂತರ ನೀವು ಬರುವಾಗ ನೀವು ತುಳು ಅರ್ಥ ಮಾಡಿಕೊಂಡು ತುಳುವಿನಲ್ಲಿ ಮಾತನಾಡುವ ಹಾಗೆ ಆ ತುಳು ಮಧ್ವಾಚಾರ್ಯರು ನಿಮಗೆ ಅನುಗ್ರಹ ಮಾಡಲಿ. ನಿಮ್ಮ ಕ್ಷೇತ್ರದಲ್ಲಿ ನೀವು ಸಫಲರಾಗಿ ಒಳ್ಳೆಯ ಕೆಲಸ ಮಾಡಿದಾಗ ಮುಂದಿನ ಸಂದರ್ಭದಲ್ಲಿ ನಿಮ್ಮನ್ನು ಒಬ್ಬ ಎಮ್ ಎಲ್ ಎ ಆಗಿ ಒಬ್ಬ ಮಂತ್ರಿಯಾಗಿ ನೋಡುವಂಥ ಅವಕಾಶವನ್ನು ಆ ಭಗವಂತ ಕೃಷ್ಣ ನಮಗೆ ಕೊಡಲಿ ಅಂತೆ ನಿಮಗೂ ಕೂಡ ಶುಭ ನುಡಿಯನ್ನು ಹೇಳಿ ನಮ್ಮ ಕೃಷ್ಣ ಭಟ್ರ ಇಡೀ ತಂಡ, ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಬ್ರಾಹ್ಮಣರ ಇಡೀ ನಮ್ಮ ಸಮೂಹ, ಉಡುಪಿ ಜಿಲ್ಲೆಯಿಂದ ಬಂದಂಥ ಯುವಕರ ಒಂದು ತಂಡ ಒಟ್ಟಾಗಿ ಪರಸ್ಪರ ಸ್ನೇಹಿತರಾಗಿ ಕೆಲಸ ಮಾಡಿ ನಮ್ಮ ಉದ್ದೇಶ ಏನಿದೆ ಅದನ್ನು ಈಡೇರಿಸಲಿಕ್ಕೆ ನಾವು ಫಲಕಾರಿಗಳಾಗುವ ನಿಮ್ಮ ಸಹಕಾರ ನಮಗೆ ಇರಲಿ ಅಂತ ಹೇಳ್ತಾ ಎನ್ನ ಪಾತ್ರರಂತೂ ವಿರಮಿಸೋಪ. ಜೈ ಹಿಂದ್. ದುಂಬೆಗಳು ವೇದಿಕೆ ಉಪ್ಪುಣಕುಳು ಧರ್ಮದರ್ಶನ ಶ್ರೀ ಹರಿಕೃಷ್ಣ ಪುನರ್ ಮಕ್ಕಳು ಎಂಗ್ಲೇನು ಉದ್ದೇಶಿಸು ಎರಡು ಪೊರ್ಲು ಗಂಟೆದ ಪಾತ್ರ ಪಾತ್ರ ಅಂತ ಕೇಳಂತೊಳ್ಳೆ. ನಿಂಗ್ಲೆ ನಮಸ್ಕಾರ. ಬ್ರಾಹ್ಮಣ ಸಂಘಟನೆ ಅಂಪುಣ ಅದು ಸುಲಭದ ಕೆಲಸ ಅತ್ತು ಏನಾಯ್ತಾ ಮಸ್ತ್ ಅನುಭವಿತಾನೆ ಒಂಜಿಗೆ ಸುರುಟೆ ಒಂಜಿ ಕಾರಣ ಪಣಪೆ ಬಡವರಿಗೆ ಬ್ರಾಹ್ಮಣಕ್ಲಿಂದ ಉತ್ತೊಂಜಿ ಇಲ್ಲು ಕೊಳ್ತೆ ಆ ಇಲ್ಲೊಳು ಕುಲ್ದಿನಕ್ಲೆಗೆ ಏನೋ ಗುರ್ತಾದ್ದಿ ನಿಂಗ್ಲು ಓಡು ಅಂತ ನೆನಗೆ ಎಣುವೇರು. ಇಂಚಿನ ಪರಿಸ್ಥಿತಿ ಬ್ರಾಹ್ಮಣಗಳ ಸಂಘಟನೆ. ಬೆಂಗಳೂರು ಬ್ರಾಹ್ಮಣ ಅಖಿಲ ಭಾರತ ಬ್ರಾಹ್ಮಣ ಪರಿಷತ್ ಉಂಡು, I T ಏನು ಉಪಾಧ್ಯಕ್ಷ ಆದಿತ್ತೆ, ಸುಬ್ರಹ್ಮಣ್ಯಂ ಅಧ್ಯಕ್ಷರಾದಿತ್ತಾರೆ. ಮೀಟಿಂಗ್ ಒಳತಂಡ ಮಾಂತ ಜಿಲ್ಲೆ ಜನ ಬರ್ತಾರೆ, ಆಕ್ಲ ಆಕ್ಲ ಖರ್ಚಿರು ಬರ್ಪಣ ಎಂಕ್ಲೆ ಕೊಳ್ಪುರಿಯ ಅವಳು ಬಂದಾಗ ಆಕಳು ರೂಮ್ ಅಂತ ಪೂರ ಬರ್ಪೇರು. ಮೂಳು ಬಂದಾಗ ವಿಷಯ ಬಿಡ್ತು, ಎಂಗ್ಲೆ ಕಾಫಿ ಸರಿ ಆತ್ರಿ ಟಿಫಿನ್ ಸಮಯ ಆತ್ರಿ ಲಡಾಯಿ ಅಂತಾರತ್ತವಂತೆ ಖರ್ಚು ಅಂತಂತ ಅವಳ್ತು ಬರ್ಪೇರು ಗುಲ್ಬರ್ಗ ಅವಳ್ತು ಮುಳು ಆಂಡ ಮೂಳು ಬಂದಾಗ ಆಕಳು ವಿಷಯ ಬೇತೆ ಏನು ಅವನಾಗ ಸುಬ್ರಹ್ಮಣ್ಯ ಬಂಡೇರೆ ಮುನ್ನೂರು ಏನಾದರೂ ಒಂದು ಅವರಿಗೆ ಸಮಾಧಾನ ಮಾಡಿ ಅಂತ ಬಂದು ಎಲ್ಲಾಗುತ್ತೆ ಅಂತ ಬಂಡೆ ಸ್ವಂತ ಖರ್ಚು ಅಂತ ಒಂದು ಬರ್ಬಾರು ಕಾಫಿ ಟಿಫಿನ್ ಅಂತ ಕಟ್ಟಿಲ್ಲ ಹೋಟೆಲ್ ಓದ್ತೀನಿ ರಾಬ್ರೆ ನೀವು ನಿಂಕಲ ವಿಷಯ ಅವತ್ತು ಎಂಗ್ಲು ಸಹ ಒಂಜಿ ಮೀಟಿಂಗ್ ಇತ್ತು ಬೆತ್ತೊಂಜಿ ಮೀಟಿಂಗಿಗೆ ಸಮಾಜ ಅಂಕ ನಿಂಕಲು ಯಾವ್ದು ಅಂತದೆ ಅಂತ ಬಂದ ಅವೇನು ಪಣ ಮೂಳು ಹತ್ತದೆ ಅತ್ತ ಅಂತ ನಿಂಕಲು ನಾನು ಮೀಟಿಂಗ್ ಬರ್ರ ಬಲ್ಲಿಂದ ಬಂಡೇನು ಜೇಗ ಬಂಡಂಡ ಸಂಘಟನೆ ಆದ ಸುಲಭ ಜಲದ್ದಿ ಪ್ರತಿ ನಮ್ಮ ರಾಜ್ಯ ಅಂಟ ದೇಶ ಅಂಟೆ ಪ್ರತಿಯೊರು ಏನ ರಾಜಕಾರಣ ಪಿ ಏನಕ್ಳು ಬ್ರಾಹ್ಮಣಕ್ಲೇ ಅದು ಆಕ್ಲು ಬ್ರಾಹ್ಮಣಕ್ಲೇ ಉಪಕಾರ ಪೂರಿ ಬಾಕಿ ಆಕ್ಲು ಮಾತ್ರ ಉಪಕಾರ ಪೂರು ಏನು 5 ವರ್ಷ ಅಂತ ಇಂದಟ್ಟು ಏನು ಬೆಂಗಳೂರು ಪೂರ ಇತ್ತಿತ್ತು ಏನು ಸೂತನಾಯ ದೇವ ಮಂಡಂಡ ಬಾಕಿ ದಾಖಲು ಜಾತಿ ದಾಖಲು ಅಕಲ್ನ ಜಾತಿ ದಾಖಲು ಅಂತ ಕಾನೂನು ತುಪ್ಪಿದೇ ಬೋದು ಉಪಕಾರ ಪೇರು ನಮ್ಮ ಮಕ್ಕಳು ಕಾನೂನು ಒಳ್ಳೆಯ ಉಪಕಾರ ಪರಾಪ್ರೆ ನಂಗೆ ಇನ್ನು ಒಂಜಿ ಒಂದೇ ಖಾಲಿ ಭಾಷಣಕ್ಕೆ ಅಂತ ಪೋಡೆ ಯಾರು ಏರ್ ಮಾಂತ ಮಾತ ಸೀಟ್ ಉಳ್ಳಾರ ನಮ್ಮ ಸಮಾಜದ ದಾಖಲೆ ಕಾನೂನು ಒಳ್ಳೆಯ ಉಪಕಾರ ಪುಲೆ ಜಗಂಡ ಕೇಂದ್ರ ಫೈಲ್ ಇಲ್ಲ ಫೈಲ್ ಎಲ್ಲ ಉಂಟು ಇಂಚನೆ ಮಂಡ್ಪುಣತ್ತಾವಂತೆ ಆಯ್ತು ಆಪಣ ಕೆಲಸ ನಮ್ಮ ಅಂಪರವಲ್ಯ ಶಿವಳ್ಳಿ ಬ್ರಾಹ್ಮಣಗಳ ಬಗ್ಗೆ ನಮ್ಮ ಮಠ ಸಂಸ್ಥಾನ ಉಂಟು ನಮ್ಮ ವಾ ಮಠದ ಶಿಷ್ಯರು ನಂಗೆ ಗೊತ್ತುದ್ದಿ ದೇಗಂಡ ಆ ಸ್ವಾಮಿಗಳು ಒಳೆತದ ಇಂಗ್ಲಿ ಈ ಮಠದ ಶಿಷ್ಯರು ಒಟ್ಟಿಗೆ ಒಂದು ವರ್ಷಕ್ಕೆ ಒಂಜಿ ಒಳಗೆ ಪಡಬೋತ್ರಿ ಒಳಪಡದ್ದಿ ಆನ ಥರ ಎಂಕೆ ಏನೇ ಎಂಕೆ ವಾ ಮಠ ಅಂತ ಹೆಂಗೆ ಗೊತ್ತುದ್ದಿ ಏನು ಅಷ್ಟ ಮಠ ಶಿಷ್ಯ ಆತೆ ಅಂಚೆ ಅವರ ಬಲ್ಲಿ ನಮ್ಮ ಸಂಘಟನೆ ಅವಡು ಒಟ್ಟಿಗೆ ಯಾವ್ದಾರ ಪ್ರಯತ್ನ ಅಂತ ಉಳ್ಳೇರೆ ಆಯ್ಕೆ ನಮ್ಮ ಪ್ರೋತ್ಸಾಹ ಕೊರಡು ಜೇಗಂಡ ತನುಮನಧನ ಜೇಗಂಡ ನಮ್ಮ ಬಡವರನ್ನ ಮಿತ್ತು ಜರ್ಪಣ ಕೆಲಸ ನಮ್ಮ ಸಮಾಜ ಉಂಟು ಆವಡು ಶಿವಳ್ಳಿ ಬ್ರಾಹ್ಮಣಕ್ಕೆ ಮಿತ್ತು ಬರೋಡು ಮಿತ್ತು ಬರೋಡು ನನ್ನ ಮಾಂತೆಲ್ಲ ಆಯ್ಕೆ ಮಾಂತ ರೀತಿಯ ದಯಕರ್ರವ್ರೆ ಡಾಕ್ಟರ್ ದುಂಬರ್ತೇರೆ ನಮ್ಮ ಆಕಳ ಇಡೀ ಕಮಿಟಿ ದಾಖಲೆ ಪ್ರೋತ್ಸಾಹ ವರ್ಗ ನಮ್ಮ ಕರ್ನಾಟಕದ ಬ್ರಾಹ್ಮಣ ಪರಿಷತ್ ಅಧ್ಯಕ್ಷರಾದ ಬಂದಿದ್ದಾರೆ. ಸ್ವಾಮಿ ಸಂಘಟನೆ ಅಷ್ಟು ಸುಲಭ ಅಲ್ಲ, ಯಾಕೆಂದರೆ ನೀವು ಕೆಲಸ ಮಾಡಿಕೊಟ್ರೆ ನಿಮ್ಮನ್ನೇ ಬೈಯುವವರು ಹೆಚ್ಚಿಗೆ. ಯಾಕೆ ನಾನು ಲಯನ್ಸ್ ಗವರ್ನರ್ ಆಗಿ ಕೆಲಸ ಮಾಡಿದವ, ಆಗ ನಾನು ಸ್ಲೋಗನ್ ಇಟ್ಟುಕೊಂಡೆ, ಕರ್ಮಣ್ಯೇ ವಾಧಿಕಾರ ಅಷ್ಟೇ ಮಹಾಫಲೇಶ ಅಂತೇಳಿ. ನನ್ನ ಕರ್ತವ್ಯ ಮಾಡಿದೆ, ನೀವು ಬೈರಿ ಹೋಗಲ್ರಿ, ನನಗೆ ಬಿದ್ದು ಹೋಗಲಿಲ್ಲ ಅಂತೇಳಿ. ನೀವು ಆ ರೀತಿಯನ್ನು ಮನಸ್ಸಿಟ್ಟುಕೊಂಡು ನಮ್ಮ ಸಮಾಜ ಉಪಕಾರ ಮಾಡಿ ಅಂತ ಹೇಳ್ತಾ ಕಾರ್ಯ ಶುಭಾರಿಸ್ತೇನೆ. ನಮಸ್ಕಾರ. ಉಪಣಕುಳು ಕಲ್ಕೂರ ಪ್ರತಿಷ್ಠಾನ ಮಂಗಳೂರು ನೆತ್ತು ಮುಖ್ಯಸ್ಥರಾಯನ ಶ್ರೀತ ಪ್ರದೀಪ್ ಕುಮಾರ್ ಕಲ್ಕೂರು ಎಂಗ್ಲನ್ನು ಉದ್ದೇಶಿಸು ಎಡ್ಡೆ ಪಾತ್ರರು ಅಂತ ಕೇಳಂತೊಳ್ಳೆ. ವಸುದೇವ ಸುತಂ ದೇವಂ ಕಂಸಚಾಣೂರಮರ್ದನಂ ದೇವಕೀ ಪರಮಾನಂದಂ ಕೃಷ್ಣಂ ವಂದೇ ಜಗದ್ಗುರುಂ ಶ್ರೀ ಗುರುಭ್ಯೋ ನಮಃ. ಕಲ್ಲೂರಾಯರ ಪಂಡೇರು ಎಡ್ಡೆ ಪಾತೆರ ಪಣುಡು ಬಣ್ತು ತುಳುಟೊಂಜಿ ಗಾ ಪಾತೆರ ಉಂಡು ಎಡ್ಡೆ ಮದೀಪು ಬೆತ್ತು ಉಡಲ್ದ ಮದೀಪು ಬಣ್ತು ನಮ್ಮ ಪೂರ ಉಡಲ್ದ ಅಂತರಾಳದ ಪಾತೆರ ಮುಳು ಪಾತೆರಡು. ಬಹುಶಃ ಈ ಅಂತರಾಳದ ಪಾತೆರ ಇನಿ ದಯಾಕರ್ ಡಾಕ್ಟರ್ ದಯಾಕರಡ ನಮ್ಮ ಕೇಣು ಕೇಣಿ ಕೇಣಿಯ ಪುರಾಣಿಕೆರ್ಲ ಅಂತರಾಳತ್ತ ಪಾತೆರಿಯರು ಮನಸ್ಸು ಜಿಂಜಿತ ಪಾತೆರಿಯರು. ಹರಿಕೃಷ್ಣ ಪುನೂರು ನಮ್ಮ ಹಿರಿಯಣ್ಣೆ ಜಾದು ವಾಸ್ತವ ಜೀವನದ ಅನುಭವ ಅವೇನು ಪೂರ್ಣ ವಿಚಾರಡು ಪಂಡೇರು ಆಸಂಡೇರು ಯಥಾವತ್ತಾತ್ ಶಕ್ತಿದ ಸಂಚಯನ ಅಂತೀರಿ ದೇವಿಯ ಪ್ರಾರ್ಥನೆ ಶಕ್ತಿ ಕೊಡಿಯರು. ಬಂದುಳೆ ಘನ ಸರ್ಕಾರ ನನ್ಕೀನಿ ಬ್ರಾಹ್ಮಣ ಪರಿಷತ್ತು ಅಥವಾ ಬ್ರಾಹ್ಮಣ ಫೆಡರೇಷನನ್ನು ಪ್ರಾಧಿಕಾರನೇ ಪ್ರಧಾನ ಅಂತತ್ನು ಜಾದನೋ ಒಂಜಿ ಸಂದರ್ಭಂಟು ಒವ್ವ ಒಂಜಿ ನೆಲೆಟ್ ಅವು ಕೊಳ್ತಿಪ್ಪರೆ ಪಾಪು ಆಂಡ ಆ ಪ್ರಾಧಿಕಾರದ ನಿಜವಾದ ರೀತಿಯ ಅರ್ಥಪೂರ್ಣವಾದ ಅವು ಅನುಷ್ಠಾನ ಆಪುಣು ಪಂತು ಇನಿ ಅಧ್ಯಕ್ಷರ ಪಾತ್ರ ಸಚ್ಚಿದಾನಂದ ಮೂರ್ತಿ ಆಕಲನ ಪಾತ್ರ ಕೇಂತ ಇನಿ ಮನಸ್ಸು ಜಿಂಜಿದ ಪತ್ನ ಸ್ಫೂರ್ತಿ ಉಂಡು. ಬೆಂಗಳೂರು ಎಂಚ ನೀಂದುಡ ಆ ನೀಂದರೆಗೆ ಬೋಡಿತ್ನ ಆ ತಾಕತ್ತು ಯೋಗ್ಯತೆ ಉಂಟು ಆತ ಸುಲಭಟ್ಟು ಬೆಂಗಳೂರು ನೀಂದರೆಗೆ ಆಪರಿ ಏನಾವಡು ಪುನೂರು ಅವಡು ಕಳಿನ 40 ವರ್ಷತ್ತು ನಮ್ಮ ಅವಳು ಒದ್ದಾಡೋಂತುಳ್ಳ. ನಾನು ಬ್ರಾಹ್ಮಣ ಮಹಾಸಭಾದಲ್ಲಿ ಅವರ ಗಮನಕ್ಕೆ ತರ್ತಾ ಇದ್ದೀನಿ. 2 ಬಾರಿ ಉಪಾಧ್ಯಕ್ಷನಾಗಿದ್ದೆ ನಾನು. ಕನ್ನಡ ಸಾಹಿತ್ಯ ಪರಿಷತ್ನ ಚರಿತ್ರೆಯಲ್ಲೇ ಪುನೂರೂರವರು ನಮ್ಮನ್ನು ಆ ಹೊಂಡಕ್ಕೆ ದೂಡಿದರು. 5 ಬಾರಿ ಬಹುಶಃ ಪರಿಷತ್ನ ಇತಿಹಾಸದಲ್ಲೇ ಯಾರೂ ಅಧ್ಯಕ್ಷರಾದವರಿಲ್ಲ. 5 ಬಾರಿ ಅಧ್ಯಕ್ಷನಾಗಿ ವ್ಯವಸ್ಥೆಯಲ್ಲಿ ತೋರ್ಕೊಂಡಿದ್ದೇನೆ. ಅಭಿವೃದ್ಧಿ ಪ್ರಾಧಿಕಾರದ ಅಧ್ಯಕ್ಷನಾಗಿ ಅದು ಸದಸ್ಯನಾಗಿ ಕೆಲಸ ಮಾಡಿದ್ದೇನೆ. ಪುಸ್ತಕ ಪ್ರಾಧಿಕಾರದ ಸದಸ್ಯ ಕೆಲಸ ಮಾಡಿದ್ದೇನೆ. ನಿನ್ನೆ ಅಲ್ಲ ಮೊನ್ನೆ ಕಲಬುರಗಿಯಲ್ಲಿ ನಡೆದಂಥ ಅಖಿಲ ಭಾರತ ಸಾಹಿತ್ಯ ಸಮ್ಮೇಳನದಲ್ಲಿ ಬಹುಶಃ ಸಮ್ಮೇಳನಾಧ್ಯಕ್ಷರನ್ನು ಹೊರತುಪಡಿಸಿ ಅಥವಾ ಒಂದು 2-3 ಜನರನ್ನು ಹೊರತುಪಡಿಸಿ ಬೇರೆಯವರ ಎಲ್ಲರಿಂದಲೂ ವಿಷಯುಕ್ತ ಮಾತುಗಳನ್ನು ಮನಸ್ಸಿನಲ್ಲಿ ತುಂಬಿ ಬಂದಿದೆ. ವಿಷಯಯುಕ್ತ ಅಲ್ಲ, ವಿಷಯುಕ್ತ ಮಾತುಗಳನ್ನು ತುಂಬಿಕೊಂಡು ಬಂದಿದ್ದೇನೆ. ವಿಷಯಯುಕ್ತ ಅಲ್ಲ, ದಯವಿಟ್ಟು ತಿಳಿದುಕೊಳ್ಳಿ. ಬಹುಶಃ ಅದೇನೋ ಸ್ವಲ್ಪ ಪರಿಹಾರ ಆಯಿತು. ಬೆಳಿಗ್ಗೆ ಇವತ್ತು ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ಸರಸಂಘ ಚಾಲಕರಾದಂಥ ಮೋಹನ್ಜಿ ಭಾಗವತರವರ ಉಪದೇಶವನ್ನು ಕೇಳಿದ ನಂತರ ಇದು ಅಲ್ಲಿ ನಾನು ಹರಿಹರಪುರದಿಂದ ನೇರವಾಗಿ ನಾನು ಇಲ್ಲಿಗೆ ಬಂದಿದ್ದೇನೆ. ಏನು ಈತೆ ಪಣಪಣ ನಮಕ್ ಅಭಿಮಾನ ಬೋಡು, ದುರಭಿಮಾನದ ಅಗತ್ಯ ಇದ್ದಿ. ಬ್ರಾಹ್ಮಣ ಸಂಘಟನೆ ಜೇಗ ಜೇಗ ಪೂಜ್ಯ ಪೇಜಾವರ ಶ್ರೀಕಳಿ ನಮ್ಮ ನೆನೆತು ನೋಡು. ಮುಳನಿ ಮುಳನಿ ಉಡುಪಿಡು ನಡೆತಿತ್ನ ವಿಶ್ವ ತುಳು ಸಮ್ಮೇಳನ ಟಾಕ್ಲು ಪಂಡಿನ ಪಾತೆರ ನಮ್ಮ ಸಂಘಟನೆ ನಮ್ಮ ಗಟ್ಟಿಯಾವಡು. ದೇವಾಲಯದ ಗರ್ಭಗುಡಿ ತಿಲಕನೆ ನಂಕ ದೇವರ ಭಗವಂತ ಜನ್ಮ ಕೊಳ್ತಿರು. ಆ ಗರ್ಭಗುಡಿದ ವ್ಯವಸ್ಥೆ ಪಂಡ ನಮ್ಮ ಈ ಶಿವಳ್ಳಿ ಸಮಾಜ, ಐತು ಬೆತ್ತು ನಮ್ಮ ಬ್ರಾಹ್ಮಣ ಸಮಾಜ, ಐತು ಬೆತ್ತು ನಮ್ಮ ಹಿಂದೂ ಸಮಾಜ, ಐತು ಬೆತ್ತು ನಮ್ಮ ಇಡೀ ಭಾರತೀಯ ಸಮಾಜ, ಐತು ಬೆತ್ತು ವಿಶ್ವದ ಚಿಂತನೆ. ಈ ಚಿಂತನೆ ದುಂಬುದಾಗ್ಲು ನಂಗೆ ಬದುಕು ಕೊಳ್ತೇರು. ದೀಪವು ನಿನ್ನದೇ, ಗಾಳಿಯು ನಿನ್ನದೇ, ಆರದಿರಲಿ ಬೆಳಕು, ಕಡಲೂ ನಿನ್ನದೇ, ಹಡಗೂ ನಿನ್ನದೇ, ಮುಳುಗದಿರಲಿ ಬದುಕು ಪಡೆದು ಕವಿ ಚಿಂತನೆ ಉಂಟು. ನಮ್ಮ ಬದುಕು ಮುಳುಕೆರ ಬಲ್ಲಿ. ಬಹುಶಃ ಈ ನೆಲೆಟ್ಟು ಇನಿ ಏನು ಜಾಸ್ತಿ ಪಾತ್ರೆ ಪಂಡರ ಪೋಪ್ರಿ ಡಾಕ್ಟರ್ ದಯಾಕರ್ ಬೆತ್ತು ಇಡೀ ಬಳಗ ಅವಲ ನಮ್ಮ ಮಂಜುನಾಥ್ ದೇವರನ್ನ ಅನುಗ್ರಹತ್ತು ಕದ್ರಿದ ಕೃಷ್ಣ ಭಟ್ ಬೆತ್ತು ಆಕಲಿನ ಬಳಗ ಜಾದು ಚಿಂತನೆ ನಮ್ಮ ದುಂಬದ ಜನಾಂಗಗೋಸ್ಕರ. ನಮ್ಮ ಬೆಳಕು ಅವರು ನಾಡಿನ ಬೆಳಕಾಗಬೇಕು. ನಮ್ಮ ಬೆಳಕು ಬೆಳಕಾಗಿ ಅರಳಿ ಶಕ್ತಿಯನ್ನು ತುಂಬಿಕೊಂಡು ಯಾವುದೇ ದೇಶದ ಬೆಳಕ, ಬೇರೆ ದೇಶದ ಮೇಲೆ ನಮಗೇನು ವಿರೋಧಾಭಾಸ ಇಲ್ಲ. ನಮ್ಮ ಮನೆಗೆ ನಾವು ಮಕ್ಕಳಾಗದೆ, ನಮ್ಮ ಮನೆಗೆ ನಾವು ಬೆಳಕಾಗದೆ, ನಮ್ಮ ಜನಾಂಗಕ್ಕೆ ನಾವು ಬೆಳಕಾಗದೆ, ನಮ್ಮ ರಾಷ್ಟ್ರಕ್ಕೆ ಬೆಳಕಾಗದೆ ನಾವು ಎಲ್ಲಿ ಹೋಗಿ ಬೆಳಕಾಗಿ ಏನು ಪ್ರಯೋಜನ? ಸಾವಿರಾರು ನೂರಾರು ಎಕರೆಯ ಯಜಮಾನರು ಪೂರ್ವಾರ್ಜಿತ ಪಿತ್ರಾರ್ಜಿತ ಆಸ್ತಿಯ ಬಗ್ಗೆ ನಮ್ಮ ಮಕ್ಕಳಿಗೆ ಆಸ್ತಿ ಇಲ್ಲ ಇವತ್ತು. ನಾವು ಮಕ್ಕಳನ್ನು ಬೆಳೆಸುವಾಗಲೇ ಹೇಗೆ ಎಂಚೆ ಬೆಳೆಪೋಪ ಈ ಬಾಲೆ ಈ ಕಲ್ಪು ಕಲ್ಪು ಕಲ್ತಿ ಬೆತ್ತು ಮಲ್ಲ ಸ್ಥಾನಂಕ ಪೋ ಪೋತು ಅಮೇರಿಕನ್ ಟಿಪ್ಪೋ ಪಣ್ಪಣ ಕನಸನ್ನು ಹಾಕ್ಲಿ ಕೊಳಂತೊಳ ನಮ್ಮ ಧೈರ್ಯದ ಬಂಧುಳೆ. ಈ ದೇಶದ ಪ್ರಧಾನಿ ಮಂತ್ರಿ ಆವು, ಈ ದೇಶದ ಈ ಲೆಫ್ಟಿನೆಂಟ್ ಜನರಲ್ ಆವಡಿ, ಈ ರಾಜ್ಯದ ಮುಖ್ಯ ರಾಜಕಾರಣ ಪಂಡಿ ಕೂಡಲೇ ಹೇಸಿಗೆ ಮನೋಭಾವ, ಸಾಹಿತ್ಯ ಪಂಡಿ ಕೂಡಲೇ ಸಾಹಿತ್ಯ ನಿನಗೆ ಬೇಡ, ನಿನಗೆ ಬೇಡ, ಅದು ಬರೀ ಕಲಿ ನೀನು. ಈ ನೆಲೆಟ್ಟು ಬೆಳಪೋತ್ರಿ ಈ ಒವ್ವೇ ಸ್ಥಾನಂಟು ಒವ್ವೇ ರೀತಿ ಇಪ್ಪಡು ನಮ್ಮ ಊರಿಗೆ ನಾವು ಅರಸರಾಗಬೇಕು, ನಮ್ಮ ಮನೆಗೆ ನಾವು ಬೆಳಕಾಗಬೇಕು, ಈ ರಾಷ್ಟ್ರಕ್ಕೆ ಬೆಳಕಾಗಬೇಕು. ಆ ನಂತರದ ನೆಲೆಯಲ್ಲಿ ವಿಶ್ವದ ಸಾಧಕ ಶ್ರೇಷ್ಠರ ಪಟ್ಟಿಯಲ್ಲಿ ನಮ್ಮ ಹೆಸರು ಜೋಡಣೆ ಆಗಬೇಕು, ನಮ್ಮ ಮಕ್ಕಳ ಹೆಸರು ಜೋಡಣೆ ಆಗಬೇಕು ಅಂತ ಸಂಕಲ್ಪ ಇವತ್ತು ನಾವು ಮಾಡೋಣ ಬಂಧುಗಳೇ. ಆ ಸಂಕಲ್ಪ ಆಗಬೇಕಾದ್ರೆ ಏನೂ ಕಷ್ಟ ಇಲ್ಲ. ಪೂರ್ವಜರು ನಮಗೆ ಕಟ್ಟಿಕೊಟ್ಟಂತಹ ಅನುಷ್ಠಾನದ ಪದ್ಧತಿ, ಆ ಧೀಶಕ್ತಿಯನ್ನು ಸಂಪಾದನೆ ಮಾಡಲಿಕ್ಕೆ ಈ ಶಿವಳ್ಳಿ ಸಮಾಜದ ಓರ್ವ ಬ್ರಾಹ್ಮಣ ಬಂಧುವಾಗಿ ನಾವು ಹುಟ್ಟಿದವರು ನಾವು ಧನ್ಯರು ಅಂತ ಎನಿಸ್ಕೊಳ್ಬೇಕು. ಅಷ್ಟು ಸ್ಪಷ್ಟವಾದ ಲೋಕದಲ್ಲಿ ಈಗಾಗಲೇ ಆಸಣ್ಣರು ಹೇಳಿದರು, ಬ್ರಾಹ್ಮಣರಾಗಿ ಈ ದೇಶದ ಪ್ರಜೆಯಾಗಿ ಹುಟ್ಟುವುದೇ ಅದು ಆ ಭಗವಂತ ಕೊಟ್ಟಂಥ ಒಂದು ಅನುಗ್ರಹ. ಅದರಲ್ಲೂ ಕನ್ನಡಿಗರಾಗಿ, ಅದರಲ್ಲೂ ಬ್ರಾಹ್ಮಣ ಹಿಂದುವಾಗಿ, ಅದರಲ್ಲೂ ಬ್ರಾಹ್ಮಣರಾಗಿ, ಅದರಲ್ಲೂ ಶಿವಳ್ಳಿ ಬ್ರಾಹ್ಮಣರಾಗಿ ಭಗವಂತ ನಮಗೆ ಬದುಕು ಕೊಟ್ಟಿದ್ದಾನಲ್ಲ, ಎಷ್ಟು ದೊಡ್ಡ ಸಮಾಜ ನಮ್ಮದು. ಬಹುಶಃ ಇಡೀ ವಿಶ್ವದಲ್ಲೇ ಇಷ್ಟು ಸಣ್ಣ ಸಮಾಜಕ್ಕೆ 10-12 ಯತಿಗಳು ಎಲ್ಲಿಯುಂಟು ಸ್ವಾಮಿ? ಅಷ್ಟಮಠಗಳು, ತದನಂತರ ಅಷ್ಟಮಠಕ್ಕೆ ಆ ಜಗದ್ಗುರು ಮಧ್ವಾಚಾರ್ಯರ ಪರಂಪರೆಯ ವ್ಯವಸ್ಥೆಯಲ್ಲಿ ಉತ್ತರಾದಿ ಮಠ ಅದನ್ನೆಲ್ಲ ಬಿಡೋಣ, ಕೇವಲ ಶಿವಳ್ಳಿ ಸಮಾಜಕ್ಕೆ ಸಂಬಂಧಪಟ್ಟದ್ದಿದ್ದರೆ ಭೀಮನಕಟ್ಟೆ ಮಠ, ಭಂಡಾರಕೇರಿ ಮಠ, ಬಾಳೆಕುದುರು ಮಠ, ಚಿತ್ರಾಪುರ ಮಠ, ಸುಬ್ರಹ್ಮಣ್ಯ ಮಠ, ಇಷ್ಟು ಸಣ್ಣ ಸಮಾಜಕ್ಕೆ, ಇಷ್ಟು ಸಣ್ಣ ಸಮುದಾಯಕ್ಕೆ ಇಷ್ಟು ಯತಿ ಪರಂಪರೆ. ನಮ್ಮದು ಸನ್ಯಾಸ ಪರಂಪರೆ ಅಲ್ಲ, ಯತಿ ಪರಂಪರೆ ನಮ್ಮದು. ಎಲ್ಲಿದೆ ಸ್ವಾಮಿ ನಮಗೆ ಈ ಶಕ್ತಿ? ಎಲ್ಲಿದೆ ಸ್ವಾಮಿ ಇಷ್ಟು ದೊಡ್ಡ ಅನುಗ್ರಹ ಮಾಡುವಂಥ ವ್ಯವಸ್ಥೆ? ನಮ್ಮ ಆಹಾರ ಪದ್ಧತಿ, ನಮ್ಮ ಧಿರಿಸು, ಆಚಾರ ವಿಚಾರ, ನಮ್ಮ ಬಾಳ್ಯಗೆ ಪಟ್ಟಿಕಚ್ಚ ಪಾಟ್ರಿಗೆ ನಮ್ಮ ಪಂಟುಕೊಳ್ತಾನ? ನಮ್ಮ ಇಲ್ಲದ ಬಾಲೆಗೆ ಜೇವು ಬಾಳೆಗೆ ದೀಪ ಇನಿ ಒಂಜಿ ಜೇವು ಬಾಲೆ ಎದುರು ಎಂತ ತಿತ್ತು ಬತ್ತದ ಏತು ಪುರ ದೀಪ ಹೊತ್ತು ಪೊತ್ತೊಂದು ಸೂಲೆ. ನಮ್ಮ ಬಾಲೆಗೆ ನಮ್ಮ ತಂಬಳಿ, ನಮ್ಮ ಗೊಜ್ಜು, ನಮ್ಮ ಕಜೀಪ್ ಕಜೀಪು ಅಂಪೆರೆ ಪಂಟುಕೊಳ್ತಾನ? ಬೇಡ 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 ತರಕಾರಿ ಮುಡಬೇಡ, ಕೈಗೆ ಸೊನೆ ಆಗ್ತದೆ, ಬೇಡ ಬೇಡ ಹಟ್ಟಿಗೆ ಹೋಗಬೇಡ, ಇನ್ಫೆಕ್ಷನ್ ಆಗ್ತದೆ, ಅವೇನು ಬುಡ್ಕ ನಮ್ಮ I T B T ಸರದಾರ ರಾವಣಮ್ಮ. ಉದಾಹರಣೆಗೆ ಎನ್ನನೇ ಏನು ಸುರುವಿಗೆ ಮೊನ್ನೆ ಯಾರೊಬ್ಬರು ಪ್ರಶ್ನೆ ಕೇಳಿದರು, ಮಗುವಿಗೆ ಏನಾಗಬೇಕು? ಪ್ರಪ್ರಥಮವಾಗಿ ನಾವು ಹೇಳಬೇಕಾದದ್ದು ಮಗುವಿಗೆ ನೀನು ನನ್ನಂತೆ ಆಗು ಅಂತ ಹೇಳಬೇಕು, ಇನ್ನೊಬ್ಬನನ್ನು ತೋರಿಸುವುದಲ್ಲ. ನಾನು ದೇವನಾಗಬೇಕು. ಮಧ್ವಾಚಾರ್ಯರ ಚಿಂತನೆ ಏನು? ಜನರಲ್ಲಿ ಜನಾರ್ದನನನ್ನು ಕಾಣುವಂಥ ಪರಿಕಲ್ಪನೆ ನಮ್ಮದು. ಜನಾರ್ದನನು ಅಥವಾ ಶಂಕರಾಚಾರ್ಯರು ಇರ್ಬೋದು, ರಾಮಾನುಜಾಚಾರ್ಯ ಇರ್ಬೋದು. ಮೊನ್ನೆ ನಿರ್ಮಲಾ ಸೀತಾರಾಮನ್ ಅವರು ಉಡುಪಿಯ ಪರ್ಯಾಯದಲ್ಲಿ ಮಾತನಾಡಿದ ಮಾತು ಅದು ಎಷ್ಟು ಚೆನ್ನಾದ ಮಾತು, ಅದು ಎಷ್ಟು ಚೆನ್ನಾಗಿ ಮಧ್ವ ಪರಂಪರೆಯ ಬಗ್ಗೆ ಅವರು ಹೇಳಿದರು. ಎಷ್ಟು ದೊಡ್ಡ ಪರಂಪರೆ, ಉಪಾಧ್ಯಾಯರು ಇದ್ದಾರೆ ಇಲ್ಲಿ, ಪುರಾಣಿಕರು ಇದ್ದಾರೆ, ನಾವಲ್ಲಿ ಕೇಳಿಕೊಂಡಾಗ ಮಾತು ಅವರು ಎಷ್ಟು ಚೆಂದ ಮಾತು ಅದು. ಇಡೀ ವಿಷಯವನ್ನು ಅಧ್ಯಯನ ಮಾಡಿ ಹೇಳಿದರು ಅವರು. ಇಡೀ ಹಡಗನ್ನು ರಕ್ಷಿಸಿದಾಗ ಹಡಗಿನ ಆ ಕಡಲ್ಗಳ ಹಡಗನ್ನೇ ಆ ಸಂಪತ್ತನ್ನೇ ಧಾರೆ ಎರೆದಂತೆ. ನಮ್ಮ ಪರಂಪರೆ ಮಧ್ವಾಚಾರ ತಂದದ್ದು 2 ಗೋಪಿಯ ಹೆಂಟೆ ಮಾತ್ರ. ಅದರೊಳಗಿನ ಕೃಷ್ಣ, ಅದರೊಳಗಿನ ಬಲರಾಮ ಇವತ್ತು ಲೋಕವನ್ನೇ ನಮ್ಮನ್ನೆಲ್ಲ ಮುಖ್ಯಪ್ರಾಣ ಸಹಿತನಾಗಿ ಅವನು ಅನುಗ್ರಹಿಸ್ತಾ ಇದ್ದಾನೆ. ನರಹರಿ ತೀರ್ಥರು ಇಡೀ ಕಳಿಂಗ ರಾಜ್ಯದಲ್ಲಿ ಅವರು ವಾಕ್ಯಾರ್ಥಗೋಷ್ಠಿಯಲ್ಲಿ ಗೆದ್ದಾಗ ಅಲ್ಲಿಯ ರಾಜ ರಾಜ್ಯವನ್ನೇ ಕೊಟ್ಟಂತೆ. ತಂದದ್ದವರು ಮೂಲರಾಮನನ್ನು ಮಾತ್ರ, ರಾಜ್ಯವನ್ನು ಅವರು ವಚ. ನಮ್ಮ ಪರಂಪರೆ ಅಂಥದ್ದು ಬಂಧುಗಳೇ. ನಮ್ಮ ಸ್ವಶಕ್ತಿಯಿಂದ ಏನು ಸಂಪಾದನೆ ಮಾಡಿದರೂ ನಾವು ಭಗವಂತನಿಗೆ ಸಮರ್ಪಿತವಾಗುವಂಥ ಚಿಂತನೆಗಳನ್ನು ಮಾಡುವಂಥ ಮನೋಭೂಮಿಕೆ ನಮಗೆ ಹಿರಿಯರು ಕೊಟ್ಟದ್ದು. ತದನಂತರ ವಾದಿರಾಜರು ಯಾವಾಗ ಬಹಿಷ್ಕಾರ ಪದ್ಧತಿಗಳಿತ್ತು, ಧರ್ಮದಲ್ಲಿ ಏನಾದರೂ ವಿಚಿತ್ರ ಬಹುಶಃ ಪುರಾಣಿಕರು ಅದನ್ನು ಹೇಳಿದರು, ವಿಕೃತಿಗಳಾದಾಗ ಬಹಿಷ್ಕಾರ ಮಾಡೋ ಪದ್ಧತಿಯಿಂದಾಗಿ ಹಿಂದೂ ಸಮುದಾಯ ಸಣ್ಣದಾಗ್ತಾ ಸಣ್ಣದಾಗ್ತಾ ಬಂತು. ಬಹಿಷ್ಕಾರ ಪದ್ಧತಿಯಿಂದ ನಮ್ಮನ್ನು ಉಳಿಸಿ ಮರಳಿ ನಮ್ಮ ಹಿಂದೂ ಧರ್ಮಕ್ಕೆ ವ್ಯವಸ್ಥೆ ತರುವಲ್ಲಿ ದೊಡ್ಡ ಕ್ರಾಂತಿಯನ್ನು ಮಾಡಿದರು. ಎಲ್ಲಿಯ ತನಕ ಕ್ರಾಂತಿ ಅಂತ ಹೇಳಿದರೆ, ಇವತ್ತು ಸರಕಾರಿ ಭಾಷೆ ಏನು ಕೆಳವರ್ಗದ ಜನ, ನಮ್ಮ ಭಾಷೆಯಲ್ಲಿ ಯಾರೂ ಕೆಳವರಿಲ್ಲ, ಯಾರೂ ಮೇಲವರಿಲ್ಲ, ನಾವೆಲ್ಲರೂ ಭಗವಂತನಿಂದ ಅನುಗ್ರಹಿತಾದಂಥ ಭೂಮಿಯ ಮಕ್ಕಳು ನಾವು. ಅವರಿಗೆ ಅವರದೇ ಆದಂಥ ತುಳು ಭಾಷೆಯಲ್ಲಿ, ಅವರದೇ ಆದಂಥ, ನಮ್ಮ ತುಳುವಲ್ಲ, ಅವರದೇ ಆದ ತುಳು ಭಾಷೆಯಲ್ಲಿ ದಶಾವತಾರ ಸ್ತುತಿಯನ್ನು ಅವರು ಸ್ತುತಿ ಹೇಳಿಕೊಟ್ಟು ಭಗವಂತನನ್ನು ಆರಾಧನೆ ಮಾಡಬೇಕಾದ್ರೆ ಸಂಸ್ಕೃತವೇ ಕನ್ನಡವೇ ಇನ್ನೊಂದು ಬೇಕು. ಅದರರ್ಥ ಸಂಸ್ಕೃತವನ್ನು ಅಗೌರವ ಮಾಡುವಂಥದ್ದಲ್ಲ. ನಿನ್ನದೇ ಭಾಷೆಯಲ್ಲಿ ಭಗವಂತನ ಸ್ತುತಿಸು, ಆದರೆ ವ್ಯಸನಮುಕ್ತನಾಗಿ ಬದುಕು ಅಂತ ಹೇಳುವಂಥ ಕಲ್ಪನೆಯನ್ನು ಕೊಟ್ಟಂಥ ಮಹಾನುಭಾವ ವಾದಿರಾಜರವರು. ಆ ನಂತರದ ನೆಲೆಯಲ್ಲಿ ಅದನ್ನೇ ಅವರು ಮೇಳೈಸಿದರು. ಪರಮಪೂಜ್ಯ ಭಗವಂತ, ನಾವೆಲ್ಲ ಅದೃಷ್ಟವಂತರು. ಭಗವಂತ ನಮಗೆ ಭಾಗ್ಯ ಕೊಟ್ಟಿದ್ದಾನೆ, ಸೌಭಾಗ್ಯ ಕೊಟ್ಟಿದ್ದಾನೆ. ಪೂಜ್ಯ ಪೇಜಾವರ್ಷಿಗಳಂಥವರ ಜೊತೆಗೆ ಬದುಕುವಂಥ ಸೌಭಾಗ್ಯ, ಇದರಿಂದ ದೊಡ್ಡ ಸೌಭಾಗ್ಯ ಏನು ಬೇಕು ಬಂಧುಗಳೇ? ಅದನ್ನು ಅವರು ಮೇಳೈಸಿದರು. ಈ ನೆಲೆಯಲ್ಲಿ ಇಂಥ ವಿಶಿಷ್ಟ ಪರಂಪರೆ ಬಹುಶಃ ಚಂದ್ರಲೋಕದಲ್ಲಿಯೂ ನಾಳೆ ಮನ ವಾಸ ಮಾಡಿದರೆ ಶಿವಳ್ಳಿ ಸಮಾಜದ ಬಂಧುಗಳು ಹೋಗಿ ಅಲ್ಲಿಯೂ ಯಾವುದಾದ್ರೂ ಒಂದು ಉದ್ಯೋಗವನ್ನು ಮಾಡ್ತಾರೋ ಏನೋ ಗೊತ್ತಿಲ್ಲ. ಕಳೆದ ಒಂದು 50, 100, 50, 60, 70 ವರ್ಷಗಳ ಹಿಂದೆ ಬ್ರಿಟಿಷರ ಕಾಲದಲ್ಲಿ ರಾಣಿ ಎಲಿಜಬೆತ್ ಮದ್ರಾಸಿಗೆ ಬರುವಾಗ, ನಾನು ಯಾವಾಗಲೂ ಯಾರೋ ಹಿರಿಯರು ಹೇಳಿದ ಮಾತದು, ಆವಾಗ ಸ್ಪರ್ಧೆ ಏರ್ಪಡಿಸಿತ್ತಂತೆ. ಏರ್ಪಡಂದರೆ ಇಷ್ಟೇ, ಅವರಿಗೆ ಆಹಾರದ ವ್ಯವಸ್ಥೆಯನ್ನು ಯಾರು ಒದಗಿಸುವುದು ಅಂತ. 2 ವ್ಯವಸ್ಥೆಗಳು, 2 ಹೋಟೆಲ್ ಉದ್ಯಮದವರ ಜೊತೆಗೆ ಉದ್ಯಮದವರ ಸ್ಪರ್ಧೆ. ಒಂದು ದಾಸಪ್ರಕಾಶ ಬಂಧುಗಳು, ಒಂದು ವುಡ್ಲ್ಯಾಂಡ್ಸ್ ಬಂಧುಗಳು. ಬಂಧುಗಳೇ, ಆ 2 ಬಂಧುಗಳು ಶಿವಳ್ಳಿ ಸಮಾಜದ ಬಂಧುಗಳು, ನಮ್ಮ ಶಿವಳ್ಳಿ ಸಮಾಜದ ತುಳುವೇರು ಹಾಕಲು ತುಳುವೇರು ಅಂದರೆ ನಮ್ಮ ಬಂಧುಗಳು ಜಿಲೇಬಿ ಹಾಕ್ಲಿಕ್ಕೆ ಹೋಗಿ, ಅರಿಲಿಕ್ಕೆ ಅರಿಯುವಂಥ ವ್ಯವಸ್ಥೆಗೆ ಹೋಗಿ, ಬಹುಶಃ ಭೂಮಸೂದೆ ಅಂತ ಕಾನೂನು ಬಂದಾಗಲೂ ಅದಕ್ಕೂ ದ್ಯುತಿಗೆಡದೆ ಇಡೀ ಪ್ರಪಂಚದಾದ್ಯಂತ ಅವರು ನೆಲೆಸಿ ತಮ್ಮ ಸಾಧನೆಯೊಂದಿಗೆ ಸಾಧಕತ್ವವನ್ನು ಪಡಿತಾ ಈ ಊರಿಗೆ ಬೇಕಾದಂಥ ಪರಂಪರೆಯ ಉಳಿಯುವ ಕಾರ್ಯದಲ್ಲೂ ವಿದ್ಯಾಲಯಗಳಾಗಲಿ, ದೇವಾಲಯಗಳಾಗಲಿ, ಅಥವಾ ಸಂಸ್ಕೃತ ಪಾಠಶಾಲೆಗಳಾಗಲಿ, ಮಠ ಮಂದಿರಗಳಾಗಲಿ, ಮನೆಗಳ ನಿತ್ಯ ದೇವರ ಪೂಜೆಗಳಾಗಲಿ, ಅದನ್ನು ಉಳಿಸುವ ವ್ಯವಸ್ಥೆಯನ್ನು ತಮ್ಮನ್ನು ತಾವು ಸಮರ್ಪಿಸಿಕೊಂಡ ಬಗೆ ಅದು ನಮ್ಮ ಮುಂದಿನ ಪರಂಪರೆಗೆ, ಮುಂದಿನ ಜನಾಂಗಕ್ಕೆ ಬರಬೇಕೋ ಬೇಡವೋ. ಪಿತ್ರಾರ್ಜಿತ ಆಸ್ತಿ ಬೇಕಾಗಿಲ್ಲ ಅಂತ ಮಗನು ಇಲ್ಲಿರುವ ನೂರಾರು ಬಹುಶಃ ಬೆಟ್ಟ ಹಳ್ಳಿಯಲ್ಲಿರುವ ಜನರು ಅನುಭವಿಸಬೇಕು. ಆ ಜಾಗ ಬೇಡದೆ ಬೆಂಗಳೂರಿನಲ್ಲಿ 25ನೇ ಮಹಡಿಯಲ್ಲಿ 1000 ಚದರ ಅಡಿಯಲ್ಲಿ ಮನೆಯಲ್ಲಿ ವಾಸಿಸುವಂಥ ಕಲ್ಪನೆ, ಕನಸು ನಮ್ಮ ಮಕ್ಕಳು ಕಾಣಬಾರ್ದು ಬಂಧುಗಳೇ. ನಮ್ಮ ಮನಸ್ಸು, ನಮ್ಮ ಮಕ್ಕಳು ಸಾಧಕರಾಗುವಂಥ ಕನಸು, ಈ ನಾಡಿನ ಬೆಳಕಾಗುವಂಥ ಕನಸು ಕಾಣುವರೆ ನಾವು ಅವರಿಗೆ ಶಕ್ತಿಯನ್ನು ಕೊಡುವ ಪ್ರಯತ್ನ ಮಾಡೋಣ. ಅವು ಪೂರ ಸಾಧ್ಯಾಪಣ ನಿತ್ಯಾನುಷ್ಠಾನ ಪದ್ಧತಿ ನಮ್ಮ ಬದುಕು, ನಮ್ಮ ಕಟ್ಟುಂಬಣ ವ್ಯವಸ್ಥೆಯ ಮುಖಾಂತರ ಅಷ್ಟಮಠದ ವ್ಯವಸ್ಥೆ ಅಥವಾ ನಮ್ಮ ಯತಿ ಪರಂಪರದ ವ್ಯವಸ್ಥೆ ಆಯ್ತ ಒಟ್ಟಿಗೆ ಇಡೀ ಬ್ರಹ್ಮ ಸಮಾಜದ ಪೂರ ಗುರುಕುಲನೇ ನಾವು ಶಂಕರಾಚಾರ್ಯ ಪಂಥ ಇಪ್ಪಡು ಅಥವಾ ರಾಮಾನುಜಾಚಾರ್ಯ ಪಂಥ ಇಪ್ಪಡು, ನಮ್ಮ ಪಂಥ ಆಕ್ಲನೆ ಗೌರವಿಸೋಪಣ ಕ್ರಮನಿ ನಮ್ಮ ಬದುಕುಡು ಕಟ್ಟೊಂತು. ಹಿರಿಯರ್ನಕ್ಕಳಿಗೆ ಗೌರವ ಪಾಡುವಂಥ ಬಾಲೆ ಅಸಣ್ಣರಿಗೆ ನಮಸ್ಕಾರ ಅಂತ ತುಪ್ಪವನು. ಆ ನಮಸ್ಕಾರ ಪದ್ಧತಿಯಿಂದ ನಮ್ಮ ಜೀವನ ಹೇಳ್ತೊಂತು. ಅಪ್ಪಯ್ಯ ಅಮ್ಮ ಆಕಳನಿ ದೇವತಾ ಸ್ಥಾನಂಟು ಇಜೊಂತು, ಗುರುಕುಲನಿ ಗೌರವ ಸ್ಥಾನಂಟು ಇಜೊಂತು ಬದುಕಣ ಕಲ್ಪ ನಮ್ಮ ಸಂಕಲ್ಪ ಅಂತೊಂಕ ಪಂಟು ಕಲಿಯುಗಡು ಸಂಘಟನೆ ಬೋಡೇ ಬೋಡು. ಅಧ್ಯಕ್ಷರ ಗಮನಕ್ಕೆ ತರ್ತಾ ಇದ್ದೇನೆ. ಕಳೆದ ಲೋಕಸಭಾ ಚುನಾವಣೆ ಸಂದರ್ಭದಲ್ಲಿ ಇಲ್ಲಿ ಅಸಣ್ಣರಿದ್ದಾರೆ, ಪುನೂರೂರವರಿದ್ದಾರೆ, ಪುರಾಣಿಕರಿದ್ದಾರೆ. ಬಹಳ ಬಹಳ ಈ ಭಾಗದಲ್ಲಿ ಬ್ರಾಹ್ಮಣ್ಯದ ಬಗ್ಗೆ ಅವಹೇಳನದ ಚಿಂತನೆಗಳು ಆಗ್ತಾಯಿತ್ತು. ನಾವು ಮಾಡಿದಿಷ್ಟೇ, ಸರ್ವ ಬ್ರಾಹ್ಮಣರ ಒಂದು ಸಮ್ಮೇಳನವನ್ನು ಮಂಗಳೂರಿನ ಸಂಘನಿಕೇತನದಲ್ಲಿ ನಾವು ಆಯೋಜಿಸಿತ್ತು. ಲೋಕಸಭೆಯ ಚುನಾವಣೆ ಆದ ನಂತರ ಚುನಾವಣಾ ನೀತಿ ಸಂಹಿತೆ ಇದ್ದರೂ ಜಿಲ್ಲಾಧಿಕಾರಿಗಳು ನಮಗೆ ಅಧಿಕಾರ ಕೊಟ್ಟರು, ನೀವು ಅದೇನಾದರೂ ನೀವೇ ಜವಾಬ್ದಾರಿ ಅಂತ ಮುಚ್ಚಳಿಗೆ ಬರೆದು ಕೊಟ್ಟಿತ್ತು. ನಾವು ಒಂದು ದಿವಸಕ್ಕೆ 35,000 ಜನ ಬಂಧುಗಳು ಬಂದು ಶಕ್ತಿ ಯಾವಾಗ ಪ್ರದರ್ಶನ ಮಾಡಿದರು. ಟೆಲಿವಿಷನ್ನಲ್ಲಿ ನೇರ ಪ್ರಸಾರದಲ್ಲಿ ಮನೆ ಮನೆಯಲ್ಲಿ ಅದನ್ನು ಕೂತ್ಕೊಂಡು ಕೇಳುವಂಥ ವಿಚಾರವನ್ನು ಮಾಡಿತ್ತು. ಎಲ್ಲ ಶ್ರೀಗಳು ಬಂದರು. ಆ ನಂತರದ ದಿನದಿಂದ ಯಾವುದೇ ವ್ಯವಸ್ಥೆಯ ಬಂಧುಗಳು ಬ್ರಾಹ್ಮಣರನ್ನು ಬೈಯುವ ಕೆಲಸಕ್ಕೆ ಹೋಗಲಿಲ್ಲ. ಕಲಿಯುಗದಲ್ಲಿ ಶಕ್ತಿ ಪ್ರದರ್ಶನ ಬೇಕು, ಶಕ್ತಿ ಜೊತೆಗೆ ಭಕ್ತಿ ಮತ್ತು ಅನುಷ್ಠಾನವನ್ನು ನಾವಿಟ್ಟುಕೊಂಡಾಗ ನಮ್ಮ ಉದ್ಧಾರವೂ ಆಗ್ತದೆ, ನಮ್ಮ ನಾಡಿನ ಬೆಳಕಿನ ಉದ್ಧಾರವೂ ಆಗ್ತದೆ. ಅವು ಆಗಬೇಕಾದ್ರೆ ನಾವು ಇಂತಹ ಸಂಘಟನೆಗಳ ಜೊತೆಗೆ ನಮ್ಮ ಸೇರುವಂಕ, ನಮ್ಮ ಬಾಳ್ ಬರಡು, ಲಕ್ಷ್ಮೀ ಶೋಭಾನೆ ಕಲ್ಪಾಡು, ವಿಷ್ಣು ಸಹಸ್ರನಾಮ ಪರಡು, ನಿತ್ಯಾನುಷ್ಠಾನ ಶಿಬಿರಂಟು ಸಾಧ್ಯವಾದ ವ್ಯವಸ್ಥೆಡು ಭಾಗವಹಿಸೋಡು ಅಪಗ ಅವು ಪೂರಲ ಸಾಧ್ಯ ಆಪಣು ಪಂಟು ಬಡಿಸ್ಲಿಕ್ಕೂ ಪುನರೂರು ಯಾವಾಗಲೂ ಹೇಳಿಕೊಂಡು ಅಥವಾ ಹಾಸನರು ಹೇಳಿಕೊಂಡು ಪರ್ಯಾಯದ ಸಭೆಗೆ ಹೋಗುವಾಗ ನಾವು ಬಡಿಸ್ಲಿಕ್ಕೂ ತಯಾರು, ನಾವು ಗುಡಿಸ್ಲಿಕ್ಕೂ ತಯಾರು, ಕೀಳರಿಮೆ ಬೇಕಾಗಿಲ್ಲ. ಮಡೆ ತೈರೆ ಗೆಪ್ಪೆರೆಗ್ಲ ಕಲ್ಪೊಡು, ಅಟ್ಟಿಲ್ ಅಂಪೆರೆಗ್ಲ ಕಲ್ಪೊಡು, ಬಳಸೆರೆಗ್ಲ ಕಲ್ಪೊಡು, ಉಣೆರೆಗ್ಲ ಕಲ್ಪೊಡು, ಸಂಭ್ರಮದ ಜೀವನಡು ಪೂ ಮುಡಿತೊಂದು ಲಕ್ಷ್ಮೀ ಶೋಭಾನೆ ಪಂಡ್ರೆಗ್ಲ ಕಲ್ಪೊಡು. I T B T ಸಂಸ್ಥೆದ ಸರದಾರ ಆಪಲಕ್ಕ ಈತಿನ ಯೋಗ್ಯತೆಲ ನಮ್ಮ ಪಾಲ್ಗೆ ಆವಡು ಪಂಟು ಸುಧಾಮೂರ್ತಿ ಚಿಕ್ಕಮಗಳೂರು ಆತ್ನ ಒಂದೆಟ್ಟು ಸಾಹಿತ್ಯ ಸಮ್ಮೇಳನ ಅಂಟು ಆಕ್ಲೆಗೆ ಒಂಜಿ ಪ್ರಶ್ನೆ ಕೇಳಿದರು. ಒಬ್ಬರು ಪ್ರಶ್ನೆ ಕೇಳಿದರು ಅಧ್ಯಕ್ಷರವರಿಗೆ, ನೀವು ನಾರಾಯಣಮೂರ್ತಿಯವರನ್ನು ಅಮೇರಿಕ ಕಳಿಸಿ ನೀವು ಭಾರತದಲ್ಲಿ ಕೂತ್ಕೊಂಡ್ರಿ ಅಲ್ಲ, ಇದು ಪುರುಷ ಮತ್ತು ಸ್ತ್ರೀ ಸಮೇತದಲ್ಲಿ ಒಂದೇ ಒಂದು ಮಾತು ಹೇಳಿದರು. ಒಬ್ಬರು ಬ್ರಾಹ್ಮಣ ಪುತ್ರಿ, ನಾನು ಬ್ರಾಹ್ಮಣ ವಂಶದಲ್ಲಿ ಹುಟ್ಟಿದವಳು, ನನ್ನ ಮಗನಿಗೆ ನಾನು ಅಮ್ಮ ಆಗ್ಬೋದು ವಿನಃ ನಾರಾಯಣಮೂರ್ತಿಯವರ ಅಮ್ಮ ಆಗಲಿಕ್ಕೆ ಆಗುವುದಿಲ್ಲ. ಬಂಧುಗಳೇ, ಇದು ನಮ್ಮ ಸಂಸ್ಕೃತಿ, ಇದು ನಮ್ಮ ಸಂಸ್ಕಾರ, ಇದನ್ನು ನಮ್ಮ ಮಕ್ಕಳಲ್ಲಿ ತರುವ ಪ್ರಯತ್ನವನ್ನು ಮಾಡೋಣ ಅಂತ ಹೇಳ್ತಾ ಮಗದೊಮ್ಮೆ ಎಲ್ಲ ಬಂಧುಗಳಿಗೆ ಶುಭಾಶಯ ಪಣ್ಪಣಾತು. ನಿಮ್ಮ ವತಿಗೆ ನಾವಿದ್ದೇವೆ, ನಿಂಗಳೊಟ್ಟಿಗೆ ನಮ್ಮ ಒಟ್ಟು ಸೇರ್ತು ಈ ಚಿಂತನೆಗೆ ಶಕ್ತಿ ಕೊಳ್ತು ನನೋರಿ ವ್ಯವಸ್ಥೆಗೆ ಆಕಳಿಗೆ ಆಕಳಿ ವ್ಯವಸ್ಥೆಗೆ ವಿಕೃತ ಚಿಂತನೆಯನ್ನು ಅಂಪಂತೆ ಸರ್ವೇ ಜನಾಃ ಸುಖಿನೋ ಭವಂತು, ಸಮಸ್ತ ಸನ್ಮಂಗಳಾನಿ ಭವಂತು, ಸಂಸೃಷ್ಟಂ ಧನಮುಭಯಂ ಸಮಾಕೃತಂ ವಸ್ತ್ವಭ್ಯಂ ದತ್ತಾಂ ವರಡಶ್ಚ ಬನ್ನಿಯು ಭಿಯಂ ದದಾನು ಹೃದಯೇಶು ಶತ್ರವಃ. ಆ ಶತ್ರು ನಾಶಾವಡು ಪಂಟಾತು, ಶತ್ರುತ್ವ ನಾಶಾಫಲಕ್ಕ ನಮ್ಮ ಭಗವಂತನ ಪ್ರಾರ್ಥನೆ ಅಂತತ್ತು. ಈ ಕೂಟನಿ ಗಟ್ಟಿ ಅಂತವನು ಕಾಪಂಟು ಪೂರ ಜನಗಳಿಗೆ ಶುಭಾಶಯ ಪಣಿಸ ಪಣುವಂತು. ಬ್ರಹ್ಮ ತೇಜೋ ಬಲಂ ಬಲಂ. ನಮಸ್ಕಾರ. ಕೃತಜ್ಞತೆಗಳು. ಕಾರ್ಯಕ್ರಮದ ದುಂಬಗು ಗೌರವಾರ್ಪಣೆ ಕಾರ್ಯಕ್ರಮ. ನಮ್ಮ ಈ ಶಿವಳ್ಳಿ ಸ್ಪಂದನದ ವೇದಿಕೆಡು ಒಂಜಿ ಲೋಗೋತ್ಸವ ಅಂತುಳ್ಳ. ಆ ಲೋಗನ ಅಂತನಗಳು ಪುಷ್ಪರಾಜ ಶಿಬರೂರಾಯರು, ರಾಮಕೃಷ್ಣ ಶಿಬರೂರಾಯ ವಿತ್ ಸುಮನ ಶಿಬರೂರಾಯರ್ನ ಚಿರಂಜೀವಿ, ರಾಯಲ್ ಅರೇಬಿಯನ್ ಪನ್ಪುಣ ಒಂಜಿ ಮಲ್ಲ ಕಂಪನಿಡು ಉನ್ನತ ಹುದ್ದೆ ಡೊಳ್ಳೆರು ಗ್ರಾಫಿಕ್ ಡಿಸೈನರ್ ಆತು. ಅಕ್ಕಳು ಈ ಪೊರ್ಲಗಂಟದ ಲೋಗೋನ ಡಿಸೈನ್ ಅಂತಿದ್ದೀರು. ತ್ಯಾಗವೇ ಮೂಲಭೂತ ತತ್ವವಾಗಿರುವ, ಅದೇ ಅಧಿಷ್ಠಾನವಾಗಿರುವ, ಅದೇ ಅಧಿಷ್ಠಾತ್ರವಾಗಿರುವಂತಹ ಯಜ್ಞ ಪ್ರಕ್ರಿಯೆಯಲ್ಲಿ ತೊಡಗಿಸಿಕೊಳ್ಳುವವರು ನಾವು. ಇದಂ ನಮಮ ಎನ್ನುವಂತಹ ಮಂತ್ರ ನಮಗೆ ಅತ್ಯಂತ ಪ್ರಿಯವಾಗುವುದು. ಕಳೆದುಕೊಳ್ಳುವುದಕ್ಕಾಗಿ ಅನೇಕ ವಿಷಯಗಳಿಂದ ಕಳಚಿಕೊಳ್ಳುವಂತಹ ಬ್ರಾಹ್ಮ ಸಮುದಾಯದ ಶ್ರೇಷ್ಠತೆಯನ್ನು ಬಿಂಬಿಸುವಂತಹ ಒಂದು ಲೋಗವನ್ನು ಸಿದ್ಧಪಡಿಸಿದವರು ಶ್ರೀಯುತ ಪುಷ್ಪರಾಜ ಶಿಬರೂರಾಯರು. ಶ್ರೀಯುತ ಸಚ್ಚಿದಾನಂದ ಮೂರ್ತಿಯವರು, ಪೂಜ್ಯ ಆಸ್ರಣ್ಣರು, ನಿಯೋಜಿತ ಅಧ್ಯಕ್ಷರು ಹರಿಕೃಷ್ಣಪುರವರು, ಪ್ರದೀಪ್ ಕುಮಾರ್ ಕಲ್ಕೂರು, ಅದೇ ರೀತಿ ಡಾಕ್ಟರ್ ಜಿಲ್ಲಾಧ್ಯಕ್ಷರು ಎಲ್ಲರೂ ಸೇರಿ ಇವರನ್ನು ಗೌರವಿಸಬೇಕು. ನಮ್ಮ ನಿಮ್ಮ ನಡುವೆ ಇರುವಂತಹ ಅಪೂರ್ವ ಹೆಮ್ಮೆ ಇವರು ಶ್ರೀಯುತ ಪುಷ್ಪರಾಜ ಶಿಬರೂರಾಯರು. ಕುಡರ ಯೋಚನೆ ಅಂಪ್ಲೆಗೆ ರಾತ್ರಿ ಚಪ್ಪಾಳೆ ಪಾಪುಣ ಅಂತ. ಕೃತಜ್ಞತೆಗಳು. ಎಂಗಳೊಟ್ಟಿಗೆ ಜಗದೀಶ್ ಎಡಪಡಿತಾಯ, ಚಿತ್ರ ಎಡಪಡಿತಾಯ, ಅಂಚನೆ ಬೆಳ್ತಂಗಡಿ ತಾಲೂಕುದು ರಾಘವೇಂದ್ರ ಬೈಪಡಿತಾಯ, ರಾಮಕೃಷ್ಣ ಮಡಪುಡಿತಾಯ, ಸುವರ್ಣಕುಮಾರಿ ಕಲ್ಲೂರಾಯ, ಗಿರಿ ಪಂದನ ಪನ್ಪುಣ ವೆಬ್ಸೈಟ್ ಉದ್ಘಾಟನಾ ಕಾರ್ಯಕ್ರಮ. ಶ್ರೀಯುತ ಪ್ರವೀಣ್ ಉಡುಪಿರ ದೇವಿಜಿತ ವೇದಿಕೆಗೆ ಬರೋಡು ಅಂತ ಕೇಳಂತೊಳ್ಳೆ ನಂತೊಳ್ಳೆ. ಇಂದು ಇಡೀ ಜಿಲ್ಲೆದ ವೆಬ್ಸೈಟ್, ಈ ವೆಬ್ಸೈಟನ್ನು ಹರಿಕೃಷ್ಣಪ್ಪನವರವರು ಉದ್ಘಾಟನೆ ಅಂತಂತೊಳ್ಳೇರು. ಪ್ರವೀಣ್ ಉಡುಪೇರು ಎ ಒನ್ ಲಾಜಿಕ್ಸ್ ದಾಕಳು ಅಕಳು ಈ ವೆಬ್ಸೈಟ್ ಡಿಸೈನ್ ಮಾಡ್ತಾರೆ. ಈ ವೆಬ್ಸೈಟ್ ಇನ್ಕುಲೆಗ್ ಆಟೋಮೆಟಿಕ್ ಎಂಟ್ರಿ ಹಾಕ್ಯಾರ ಇಕ್ಕೊಂಡು ಅಂಡ ಒಂಜಿ 15 20 ದಿನ ಅಂತ ಟೈಮ್ ಬೋರ್ಡ್ ಇಂಕ್ಲೆಗ್. ಕಾರ್ಯಕ್ರಮದ ದುಂಬಗು ನಾನು ಎರಡು ಬೆಜ್ಜೋಳು ಮಾತ್ರ ಬಾಕಿ ಉಪ್ಪಣ ಅಧ್ಯಕ್ಷೀಯ ಭಾಷಣ ಬಿತ್ತು ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಡೆಪರುಂಡು. ನಿಯೋಜಿತ ಅಧ್ಯಕ್ಷರ ನಂತರ ಶ್ರೀಕೃಷ್ಣ ಭಟ್ಯ ಸಂಪಗ ಮಹಾಂತ ಭಾಷಣ ಆತ ಚಪ್ಪಳಗಳು ಪುಣತ ನಮ್ಮ ಹೊಸ ಅಧ್ಯಕ್ಷರು ಸುರುಟೆ ಕೊಳಕ. ಇನಿತ ದಿನಂಕು ನಮ್ಮ ಈ ಕಾರ್ಯಕ್ರಮಕ್ಕೂ ಬತ್ತತ್ತು ಆಶೀರ್ವಾದ ಕೊಳ್ತು ನಮ್ಮ ಈ ಸಂಘ ಬೆಳೆವಾಡು ಪಂತ ಮಸ್ತ್ ನಮಕ್ ಬೆರಿ ಸಹಾಯ ಕೊಳ್ತು ನಮ್ಮ ಬೆರಿ ತಟ್ಟತ್ ಆಶೀರ್ವಾದ ಕೊಳಂಚಿನ ಸುಬ್ರಹ್ಮಣ್ಯ ಸ್ವಾಮಿಳಿಗೆ ಸಾಷ್ಟಾಂಗ ನಮಸ್ಕಾರ ಅಂತಂತು. ಅಂಚನೆ ವೇದಿಕೆಡಿತ್ತನೋ ನಮ್ಮ ಶಿವಳ್ಳಿ ಬ್ರಾಹ್ಮಣ ಒಂಜಿ ಸಮುದಾಯ ಅಂತ ಹಿರಿಯರಾತ್ನೋ ಕಟೀಲು ಲಕ್ಷ್ಮೀನಾರಾಯಣ ಅಸ್ಸಣ್ಣರೇ. ಅಂಚನೆ ನಮ್ಮ ಸಮುದಾಯ ಅಂಕು ಜಾದ ಬೋರ್ಡು ಇಂಕ್ಲೆ ಎಂಕಿನ ಬೋರ್ಡು ಎಂಕ್ಲು ಪೂರ ಅಂತಕೊಳ್ಪ ಸರ್ಕಾರತ್ತು ಪಣ್ಣಿಂಚಿನೋ ಸಚ್ಚಿದಾನಂದ ಮೂರ್ತಿಯವರೇ. ಅಂಚನೆ ಎಂಕುಲು ಈ ಕಾರ್ಯಕ್ರಮ ನಡೆಯುವ ಬೋಡಿತ್ನಾಥ್ ಜಾಗದ ವ್ಯವಸ್ಥೆ ಅಂಚನೆ ಎಂಕ್ಲೆಗ್ ಪೂರ ಸಹಾಯ ಅಂತದ್ನೋ ಎಂ ಇ ಪುರಾಣಿಕರೇ. ಸಂಘಟನೆ ಪನ್ಪುಣ ಜಾದೋ ಎಂಚ ಸಂಘಟನೆ ಅಂಪೊಳಿ ಎಂಚ ಬ್ರಾಹ್ಮಣಿಕಲಿಗೆ ಸಹಾಯ ಅಂಪೊಳಿ ಪನ್ಪುಣೋ ಒಂಜಿ ಮಾರ್ಗದರ್ಶನ ಕೊಳ್ತು ಎಂಕುಲು ಒಂಜಿ ಗುರುಕುಲ ಸ್ಥಾನ ಉಟ್ಟಿತ್ನೋ ಎಂಕುಲು ಹಿರಿಯ ಅಣ್ಣೆ ಪುನೂರೂರು ಹರಿಕೃಷ್ಣಣ್ಣ. ಅಂಚನೆ ಐನ್ ಸರ್ತಿ ಕನ್ನಡ ಸಾಹಿತ್ಯ ಪರಿಷತ್ತದ ಅಧ್ಯಕ್ಷರಾತ ಶಿವಳ್ಳಿ ಬ್ರಾಹ್ಮಣರನ್ನ ಒಂಜಿ ಯೋಗ್ಯತೆ ಜಾದೋ ಐತ ಒಂಜಿ ದಾಖಲೆ ಬರೆತುಂಚಿನೋ ನಮ್ಮ ಕುಳೆ ಆತ್ನೋ ಪ್ರದೀಪ್ ಕುಮಾರ್ ಕಲ್ಕೂರಣ್ಣ. ಅಂಚನೆ ಈ ದಿನಂತೋ ಶಿವಳ್ಳಿ ಬ್ರಾಹ್ಮಣ ಸಂಘಟನೆದು ಈ ಕಾರ್ಯಕ್ರಮ ಉಂಟು ದಿಕ್ಸೂಚಿ ಭಾಷಣ ಅಂತದ್ದು ಪೂರ ವಿಷಯ ಎಲ್ಲ ಪಣ್ಣುತ್ತು ಎಂಕ್ಲೆ ನನ್ನ ಜಾಲ ಪಣ್ಣೀರ ಉಳಿಪುರಿ ಅಂಚ ವಿಷಯ ಪಣ್ತನೋ the doctor M M ಆಕಳು ಎಂಕ್ಲೆ ಮಾಂತ ವಿಷಯ ಉಂಟ್ಲ ಗುರುಕುಳ ಐತೆ ಎಂಗ್ಳು ಪಂಡಿತ ಎಂಗ್ಳು ಎಂಗ್ಳು ಶಿಷ್ಯರ ಆತ ಗೊತ್ತಾ ಮಾಂತ ವಿಷಯ ಎಲ್ಲ ಆಕಳ ಮುಖಾಂತರ ಎಂಕ್ಲೆ ಬರೋಡು ಎಂಕ್ಳು ನಾನು ಎಂಕ್ಲೆ ಪಣ್ಪುಣಂಚಿನ ಒಂಜಿ ಕಾರ್ಯಕ್ರಮ ಅಂಚಿನೋ ಎಂ ಎಂ ದಯಾಕರ್ ಅಣ್ಣ. ಅಂಚನೆ ಈ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆದ ಕಾರ್ಯದರ್ಶಿ ಅಂಚಿಂಚಿನೋ ಪ್ರಕಾಶ್ ಅಣ್ಣ. ಅಂಚನೆ ವೇದಿಕೆದ ಮಿತ್ತಿತ್ನೋ ಪೂರ ವಲಯ ಅಧ್ಯಕ್ಷರೇ. ಅಂಚನೆ ಈ ಕಾರ್ಯಕ್ರಮಕ್ಕೆ ಬತ್ತತ್ತು ಮಸ್ತ್ ಪೊರ್ಲಾತ್ ಈ ಕಾರ್ಯಕ್ರಮ ಅಂಪರೆ ಕಾರಣೀಭೂತರಾದಂಚಿನೋ ಇಂಕ್ಲೆ ಪೂರ ವಂದನೆ ಅಂತಂತು. ಏನನ್ ಈ ಕಾರ್ಯಕ್ರಮಕ್ಕೂ ಈ ಶಿವಳ್ಳಿ ಸಂಘಕ್ಕೂ ಅಧ್ಯಕ್ಷ ಅಂತನೋ ನೆಟ್ಟು ಇಂಕ್ಲೆ ಪೂರ ಧನ್ಯವಾದ ಸಮರ್ಪಣೆ ಅಂತಂತು ಏನೋ ಎರಡು ಪಾತ್ರ ಪಣವಂತೆ. ನಮ್ಮ ಇತ್ತ ಒಂಜಿ ಮಲ್ಲ ಇಲ್ಲು ಕಟ್ಟರೆ ಬಿದಾಡ್ದ ಶಿವಳ್ಳಿ ಸ್ಪಂದನ ಪಣ್ಪುಣಂಚಿನ ಒಂದು ಮಸ್ತ್ ಕಷ್ಟಂತ ಕೆಲಸ ಗೊತ್ತುಂಡು ಮಾಂತರೆಗ್ಲ. ಆ ಇಲ್ಲಗ ಭದ್ರ ಬುನಾದಿ ಆತು ನಮ್ಮ ಅಷ್ಟಮಠಂತೋ ಯತಿರ್ವರ್ಣೆ ಉಳ್ಳೀರು ಬೇತೆ ಬೇತೆ ಸ್ವಾಮಿಳ್ನಾಕ್ಲು ಉಳ್ಳೀರು. ಅಗಳು ನಮ್ಮ ಈ ಸಂಘಕ್ಕೂ ಸಮಾಜಕ್ಕೂ ಒಂಜಿ ಭದ್ರ ಬುನಾದಿ ಎಂಗ್ಳು ಸುರುಟು ಪಾತ್ರನೇ ಪೇಜಾರ ಸ್ವಾಮಿಲಡ ಮಸ್ತ್ ಖುಷಿಯನ್ನು ಆಕಳೆಗ್ ಎಂಗ್ಲೆಗ್ ಪೂರ ರೀತಿದ ಒಂಜಿ ಆಶೀರ್ವಾದ ಕೊಳ್ತೇರು ಆ ಒಂದೆಟ್ಟು ಆಕುಳೆ ಪಂಟ್ನ ಒಂಜಿ ಗುರುಮಠಲ ಒಂದೆಟ್ಟು ಇಂಕ್ಲೆಗ್ ಸೇರ್ಸೊಂಡ್ಲೆ ಏರೆಗ್ಲ ಗುರುಕುಳ್ಳನ ಶಿಷ್ಯರನ್ನ ನಡುಟ್ಟು ಒಂಜಿ ಬಾಂಧವ್ಯ ಆಯ್ತ ಕಮ್ಮಿ ಆವಂತುಂಡು ಏರೆಗ್ಲ ಗೊತ್ತುದ್ದಿ ಅವೇನಿಂಕ್ಲು ಒಂಜಿ ಸಂಗ್ರಹ ಅಂತತ್ ಐತ ಬಗ್ಗೆ ಒಂಜಿ ವಿಚಾರ ನಮ್ಮ ಪೋಡುವಂತ ಆ ಒಂದೇನು ಎಂಕುಳು ಆ ನೆಲೆಟ್ಟು ಎಂಕುಳು ಈ ಫಾರ್ಮ್ಡು ಸೇರ್ಸೋತು ಆ ಎಂಕುಳು ಶಿವಳ್ಳಿ ಸಂಘ ಅಂತೋ ಒಂಜಿ ವೆಬ್ಸೈಟ್ ಕೂಡ ಅವೇನು ಎಂಕುಳು ಪಾಡಂತುಳ್ಳ. ಐಕೆ ಪೂರ ಕಾರಣ ಕರ್ತಿರು ಎಂಕುಳು ಪೇಜಾವರ ವಿಶ್ವೇಶ ತೀರ್ಥ ಸ್ವಾಮಿಗಳು ಆಕಳೆ ಈ ಪೊಳ್ತೋಡು ಎಂಕುಳಿಗೆ ಮಸ್ತ್ ಎಣ್ಣೊಂತುಂಡು ಆಕಳಿಗೆ ಪೂರ್ಣ ಪ್ರಮಾಣ ಎಂಕುಳು ಸಾಷ್ಟಾಂಗ ಪ್ರಣಾಮ ಅಂತಂತುಳ್ಳ. ಅಂಚನೆ ಈ ಸಮಾಜಂತೂ ಈ ಸೌಧ ಕಟ್ಟೋಡು ಅಂತಾಂಡ ಒಂಜಿ ಪಿಲ್ಲರ್ನ ಹಾಕೊಳ್ಬೋಡು ಉಳ್ಳೇರು ಮುಳು ಮಿತ್ತತ್ತು ಪುರಾಣಿಕೆರು ಉಳ್ಳೇರು ಹರಿಕೃಷ್ಣ ಅಣ್ಣ ಉಳ್ಳೇರು ಕಲ್ಕೂರು ಅಣ್ಣ ಉಳ್ಳೇರು ಅಂಚನೆ ಬೊಡಿತ ಜನಗಳು ಬರ್ತಾರೆ ಇಂಕುಳು ಪೂರ ನಿತ್ತ ಪಿಲ್ಲರ್ನ ಹಾಕೊಳು ಪಿಲ್ಲರ್ ಗಟ್ಟಿತ್ತು ಅಂತಾಂಡ ಇಲ್ಲೆಲ್ಲ ಗಟ್ಟಿ ಅಂತ ಉಣ್ಗಾರೆ. ಅಂಚನೆ ಇಂಕುಳು ಪೂರ ಪಿಲ್ಲರ್ ಗಟ್ಟಿ ಆತು ಎಂಕುಳು ಮಸ್ತ್ ಉಳ್ಳ ಇಟ್ಟಿಗೆ ದಾಕೊಳು ಇಟ್ಟಿಗೆ ಸಿಮೆಂಟ್ ಕಲ್ಲು ಪೂರ ಎಂಕುಳು ಪೂರ ಅಂಚೆ ಆ ಒಂದೆಟ್ಟುಳ್ಳ ಇಲ್ಲಿ ಕಟ್ಟನಾಗ ಇಟ್ಟಿಗೆ ಕೆಲವು ಸರಿ ಶೇಪಡಿ ಪೂರಿ ಪೂರ ಕಲ್ಲು ಕೆತ್ತದ ಕಟ್ಟೋಡಪ್ಪಣ ಕಲ್ಲನ್ನು ಪೂರ ಕೆತ್ತದ ಕಟ್ಟೋಡಪ್ಪಣ. ಅಂಚನೆ ನಮ್ಮ ಒಳೈದ ಅಂಚನೆ ಎಂಚಿನ ಒಂಜಿ ವೈಮನಸ್ಸಿತ್ತನಲ್ಲ ಆ ಕಲ್ಲು ಕೆತ್ತನಲ್ಕನೆ ಆ ವೈಮನಸ್ಸು ಪೂರ ಕೆತ್ತತ್ತು ಒಂಜಿ ಎಡ್ಡ ರೀತಿದ ಕಲ್ಲು ಆತು ಈ ಸೌದಂಕು ಬಲೆ ಇಂಕುಳು ಪೂರ ನಮ್ಮ ಮಲ್ಲ ಸೌಧ ಕಟ್ಟಗ ಶಿವಳ್ಳಿ ಸೌಧ ನಮ್ಮ ಒಂಜಿ ಕನಸುದ ಕೂಸು ಅವೇನು ಪೂರ ಗಟ್ಟಿ ಅವರ ಇಂಕುಳು ಪೂರ ಐಕ ಬೋಡು. ಅವೇ ರೀತಿ ಒಂಚೂರು ಪೊಯ್ಯಲ ಸಿಮೆಂಟ್ಲ ಮಿಶ್ರಣ ಹೆಚ್ಚು ಕಮ್ಮಿ ಅಂಡಲ ಬಿರುಕು ಬೂಳುಗಾರೆ ಅಂಚಾವಂತೆ ಬಿರುಕು ಬೂಳಂತೆ ಗಟ್ಟಿಯಾತು ನಮ್ಮ ಒಂಜಿ ಶಿವಳ್ಳಿ ಬ್ರಾಹ್ಮಣರ ಸೌಧ ಎಂತೋಡು ಅಂತಾಂಡ ಇಂಕುಳ ಮಾಂತೆನಲ ಒಂಜಿ ಸಹಕಾರ ಎಂಕ್ಲೆಗ್ ಅತ್ಯಗತ್ಯ. ಅವು ಪೂರ ಇಂಕ್ಲಡಯ ಎಂಕುಳು ಸಿಕ್ಕು ಪನ್ಪುಣಂಚಿನ ಆಶಾಭಾವನೆಡು ಎಂಕುಲು ಈ ಸಂಘಟನೆ ಅಂತಂತುಳ್ಳ. ಅಂಚನೆ ಈ ಎಂಕುಲು ವಿಶ್ ಸಂಘಟನೆ ಜಾಯಗೋಸ್ಕರ ಅಂತಂತುಳ್ಳ ಅಂತ ಸಾಧಾರಣ ಎಂಕುಲು ವಲಯ ವಲಯ ಉಂಟ್ಲ ಪೂರ ಮಾಂತ್ರಿಗಳ ಪಂತ ಧಾರ್ಮಿಕವಾತ್, ಶೈಕ್ಷಣಿಕವಾತ್, ಸಾಮಾಜಿಕವಾತ್ ಜಾದ ಜಾದ ಮಾಂತ ಕೆಲಸ ಅಂತ ಇಂಗ್ಲೆ ಪೂರ ಎಂಕುಲು ವಿವರಿಸೋತ ಅವೇ ಕ್ರಮನು ಎಂಕುಲು ನನಲ ಮುಂದುವರಿಸೋಪ. ಜಾದ ಒಂಜಿ ವಿಷಯ ಇತ್ತನಲ್ಲ ಆ ಎಂಕುಲು ವಲಯ ಸಮಿತಿ ಚರ್ಚೆ ಅಂತಂತು ತಾಲೂಕು ಕಮಿಟಿ ಎಂಕುಲು ಗೊತ್ತಾನಂತ ಅಂಡ ಆಯ್ತ ಬಗ್ಗೆ ಎಂಕುಲು ಕುಲಂಕುಷವಾತ್ ಒಂಜಿ ಚರ್ಚೆ ಅಂತದ್ದು ಬ್ರಾಹ್ಮಣೆಕುಲು ಒಂಜಿ ಏಳಿಗೆಗೆ ಜಾದ ಬೋಡು ಅವೇ ನಂಪುಣ ಒಂಜಿ ಕೆಲಸನ ಎಂಕುಲು ಪೂರ್ಣ ರೀತಿಯ ಎಂಕುಲು ಅಂಪ ಪನ್ಪುಣಂಜಿನೋ ಒಂಜಿ ಪಾತ್ರನ ಎಂಕುಲು ಇಂಗ್ಲೆ ಇತ್ತ ಇನಿ ಕೊಳಂತುಳ್ಳ. ಅವೇ ರೀತಿ ಕೆಲವರೆಗೆ ದುಡ್ಡು ಬೋತ್ರೆ ಇಂಗ್ಲೆ ದುಡ್ಡು ಜಾಗ ಸಬ್ ಕಲೆಕ್ಟ್ ಅಂಬುರಿಯರು ಅಂತ ಪೂರ ಕೇಳೋಂತಿತ್ತೇರು. ಖಂಡಿತವಾತ್ಲ ಒಂಜಿ ಸಂಘ ಬೆಳೋಡು ಅಂತ ಅಂಡ ದುಡ್ಡು ಬೋಡೆ ಬೋಡು ಆಂಡಲ ಎಂಕುಳುತ್ತೆ ಈ ಸದಸ್ಯತ್ವ ಶುಲ್ಕ ಪನ್ಪುಣ ಇಂಜಿನಂತು ಅವು ಎಂಕುಲು ನೆಕ್ಸ್ಟ್ ಜೂನ್ ಬೆತ್ತ ಎಂಕುಲು ಕಲೆಕ್ಟ್ ಅಂಪ ಪ್ರತಿಯೊಂದು ಎಂಕುಲು ಒಂಜಿ ಮಿನಿಮಮ್ ಅಮೌಂಟ್ ಕಲೆಕ್ಟ್ ಅಂತದ್ದು ಒಂದು ಸದಸ್ಯತ್ವ ಶುಲ್ಕನ ಕಲೆಕ್ಟ್ ಅಂಪ. ಜಪಣ ದೊಡ್ಡ ನಮಕ ಖಂಡಿತ ಬೋಡು ಒಂಜಿ ಸಂಘ ಕೆಲಸ ಅಂಪೊಡು ಅಂಡ ದೊಡ್ಡ ಬೋಡೆ ಬೋಡು ದಾನಿಗಳು ಆಕಳು ಮಕ್ಕಳು ಮಸ್ತ್ ಜನ ಉಳ್ಳೇರು ಎಂಗ್ಲೆ ಕೆಲವರ ಪಂಡೇರು ಎಂಕುಲು ಲೆಕ್ಕೊಂಡು ಒಂದೇನು ಪೂರ ಅಂಪುವ ಪ್ರತಿ ವರ್ಷ ಎಂಕುಲು ಈತ ಫಂಡ್ ಕೊಳ್ಪ ಅಂಟೇರು ಅವು ಎಂಕುಳಿಗೆ ನಲ್ಲ ಗಟ್ಟಿ ಅವರ ಒಂಜಿ ಬೆಳೆವರೆ ಒಂಜಿ ಕಾರಣ ಅವಲ ಒಂಜಿ ಇಂಚಿನ ಪೂರ ಒಂಜಿ ಭರವಸೆ ನೀಡೊಂತು ಎಂಕುಲು ಈ ಕಾರ್ಯಕ್ರಮ ಶಿವಳ್ಳಿ ಸಂಘಟನೆ ಅಂಪರೆ ವಿದಾರ್ದ ಇಂಕುಳು ಪೂರ ಬೆರಿ ಸಹಾಯ ಎಂಕುಳಿಗೆ ಬೋಡು ನನಕ್ಲ ಎದುರುಗು ಮಸ್ತ್ ಕಾರ್ಯಕ್ರಮ ಎಂಕುಲು ಅಂಪುವ ಐಕ್ ಪೂರ ಎಂಕುಲು ಸಹಾಯ ಬೋಡು ಪಂಟ್ ಮಾಂತೆರಡಲ ಈ ಬಗ್ಗೆ ಒಂಜಿ ವಿಚಾರನ ಎಂಜಿನೊಂದು ಬಣ್ಣಗ ಈ ಸಂಘಟನೆ ಒಟ್ಟುಗಾವಡು ಅಂತ ಅಂಡ ನಮ್ಮ ಒಳೆಯದ ಭಿನ್ನಾಭಿಪ್ರಾಯನ ಫಸ್ಟ್ ನಮಗೆ ಎತ್ತ ನೋಡು. ಕೆಲವರೆ ಗುಂಡವು ಅವು ಜಾದ ಅಂಚ ಒಂದು ಜಾದ ಇಂಚ ಅವು ಜಾಯಗ ಇಂಚ ಅಂತ ಮಸ್ತ್ ಎಂಗಳು ಪೋನಾಗ ಬತ್ ನಾವು ಕ್ವಶನ್ ಇಂಗ್ಲೆಗೆ ಜಾಯಗ ಬೋಡುಂದು ಇಂಗ್ಲೆ ತಾಪಣ ಅಂತ ಅವು ಪೂರ ಗೆತ್ತಂತು ಎಂಗಳು ಸುರುವಂತನ ಒಂಜಿ ಈ ಜವನೇರನ ಕೂಟನೆ ಪಣೋಳಿ ಎಂಗಳ ಸುರುವಂತನೇಕ ಮಲ್ಲಾಕೊಳ್ಳ ಪೂರ ಬೆರಿ ಸಹಾಯ ಉಂಡು ಅವೇನು ಪೂರ ಎಂಕುಳು ಒಂಜಿ ಇಂಗ್ಳು ಎಂಚಿನ ನೆಗೆಟಿವ್ ಥಾಟ್ಸ್ ಉಂಡು ಅವೇನು ಪೂರ ಎಂಗಳು ಗೆತ್ತೊಂಪ ಪಾಸಿಟಿವ್ ಆದ ಕನ್ವರ್ಟ್ ಅಂಪಣ ಒಂಜಿ ಧೈರ್ಯ ಚಾಲ ಎಂಕ್ಲೆಗ್ ಉಂಡು ಬಂತು ಇಂಗ್ಲೆಗ್ ಕೇ ಪಂತ್ ಏನೋ ಎರಡು ಭಾಷಣ ಪಾತ್ರ ಮುಗಿಪತ್ತೊಂದು ಮಾಂತರೆಗ್ಲ ನಮ್ಮ ಪ್ರಣಾಮ ಸೇರಿಸೋಳೆ. ನನ್ನ ದುಂಬಗೆ ವೆಬ್ಸೈಟ್ದ ಕೆಲಸ ಉಂಟು ಎಂಕ್ಲೇನು ತೊಡಗಿಸುವಂತು ಈ ವೆಬ್ಸೈಟ್ ಬ್ರಾಹ್ಮಣ ಒಂದು ವೆಬ್ಸೈಟ್ ಉಂಡು ಪಣ್ಪಣಿನ ಸೋಜೋತುಕೊಳ್ಳ ಶ್ರೀತ ಪ್ರವೀಣ್ ಉಡುಪಿಯರು ದಯಜಿತ್ ವೇದಿಕೆಗೆ ಬರಡು ಅಂತ ಕೇಳಂತೊಳ್ಳೆ. ಪ್ರವೀಣ್ ಉಡುಪಿಯರು ದಯವಿಜಿತ್ ವೇದಿಕೆಗೆ ಬರಡು ಅಂತ ಕೇಳಂತೊಳ್ಳೆ. ಶ್ರೀತ ಲಕ್ಷ್ಮೀನಾರಾಯಣ ಶರಣರು ಅಕ್ಕಳಿಗೆ ಒಂಜಿ ಗೌರವವನ್ನು ಸಮರ್ಪಿಸೋಡು ಅಂತ ಕೇಳಂತೊಳ್ಳೆ. ಇದೇ ಸಂದರ್ಭದಲ್ಲಿ ಕರ್ನಾಟಕ ರಾಜ್ಯ ಬ್ರಾಹ್ಮಣ ಅಭಿವೃದ್ಧಿ ಮಂಡಳಿಯ ಅಧ್ಯಕ್ಷರಾದ ಶ್ರೀ ಎಚ್ ಎಸ್ ಸಚ್ಚಿದಾನಂದ ಮೂರ್ತಿಯವರನ್ನು ಕೂಡ ದಕ್ಷಿಣ ಕನ್ನಡ ಜಿಲ್ಲಾ ಬ್ರಾಹ್ಮಣ ಸಭಾ ಶಿವಳ್ಳಿ ತುಳು ಶಿವಳ್ಳಿ ಬ್ರಾಹ್ಮಣ ಸಭಾ ವತಿಯಿಂದ ನಾವು ಶ್ರೀ ಎಚ್ ಎಸ್ ಸಚ್ಚಿದಾನಂದ ಮೂರ್ತಿಯವರಿಗೆ ಶಾಲು ಹಾಕಿ ಶ್ರೀಕೃಷ್ಣನ ಸ್ಮರಣಿಕೆಯನ್ನು ನೀಡಿ ನಾವು ಗೌರವಿಸ್ತಾ ಇದ್ದೇವೆ. ಶ್ರೀಕೃಷ್ಣ ನೀವು ಗಮನಿಸಬೇಕಾದದ್ದು, ಶ್ರೀಕೃಷ್ಣ ಬಂದು ಹೋದುದಕ್ಕೆ ಹೆಜ್ಜೆ ಗುರುತುಗಳೇ ಸಾಕ್ಷಿ ಅಂತೆ. ಇವತ್ತಿಗೆ ಬ್ರಾಹ್ಮಣ ಸಮಾಜದ ಮುನ್ನಡೆಗೆ ಬೇಕಾದಂತಹ ಹೆಜ್ಜೆ ಗುರುತನ್ನು ಸ್ಥಾಪಿಸಲು ಸುಖವಾಗಿ ನಿಮಗಿದು ಮೂಲ ಶಕ್ತಿಯಾಗಲಿ, ಕೃಷ್ಣಾನುಗ್ರಹವಾಗಲಿ ಎನ್ನುವಂತಹ ಹರಕೆ ಹಾರೈಕೆಯೊಂದಿಗೆ ಶ್ರೀಕೃಷ್ಣನೆಲ್ಲದನ್ನೇ ಆಶಿಸುತ್ತಾ ಶ್ರೀಕೃಷ್ಣನ ವಿಗ್ರಹದೊಂದಿಗೆ ಫಲಪುಷ್ಪಗಳನ್ನಿತ್ತು ಶಾಲು ಹೊದಿಸಿ ಗೌರವಾರ್ಪಣೆ ದಕ್ಷಿಣ ಕನ್ನಡ ಜಿಲ್ಲಾ ಶಿವಳ್ಳಿ ಬ್ರಾಹ್ಮಣ ಸಭಾ ವತಿಯಿಂದ. ಕಾರ್ಯಕ್ರಮದ ಕಡೆತ ಹೆಜ್ಜೆ ಧನ್ಯವಾದ ಸಮರ್ಪಣೆ ಜೊತೆ ಕಾರ್ಯದರ್ಶಿ ಶ್ರೀ ಸುಬ್ರಹ್ಮಣ್ಯ ಭಟ್ ಕದ್ರಿ ಮುಕ್ಳಿತ್. ವೇದಿಕೆಡ್ ಆಸೀನರಾಯನಂಚಿನ ಮಾಂತ ಬಿನ್ನೆರೆಗ್ಲ ಮುಂದಿಸುವಂತೋ ಅಂಜನೆ ಎದುಡಿತನ ಮಾಂತ ಸಭೆ ಸಭಿಕರೆಗ್ಲ ಒಂದನಂತ ಇನಿ ನಮ್ಮ ಈ ಒಂಜಿ ಕಾರ್ಯಕ್ರಮಕ್ಕೂ ಸುಬ್ರಹ್ಮಣ್ಯ ಮಠ ಅಂತೂ ಶ್ರೀ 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 ವಿದ್ಯಾಪ್ರಸನ್ನ ತೀರ್ಥರ ಬತ್ತ ನಮ್ಮನ್ನು ಮಾಂತೆರ್ಲ ಆಶೀರ್ವಚನ ಅಂತಾರೆ. ಆಕ್ಳಿಗೇನು ಮಾಂತೆರ್ನ ಪರ್ವಾತ್ ಆಕ್ಳಿಗೆ ಧನ್ಯವಾದನ ಸಮರ್ಪಣೆ ಅಂತಂದೊಳ್ಳೆ. ಅಂಚನೆ ಶ್ರೀಯುತ ಡಾಕ್ಟರ್ ಎಂ ಎಂ ದಯಾಕರ್ ನಮ್ಮ ದುಂಬುದ ಜನರೇಷನ್ಗೆ ಬ್ರಹ್ಮಣ್ಯ ಒಳಿಯೋಡು ತಾಂಡ ನಮ್ಮ ಎಂಚ ನಮ್ಮನ್ನು ನಮ್ಮ ಪರಿವರ್ತನೆ ಅಂಪೋಡು ಮಣ್ಪುನ ಬಗ್ಗೆ ಆಕಳು ನಂಗೆ ಹಿತವಚನ ಕೊಳ್ತಾರೆ. ಶ್ರೀಯುತ ಎಂ ಎಂ ದಯಾಕರ್ ಅಧ್ಯಕ್ಷರು, ತುಳಸಿವಳ್ಳಿ ಬ್ರಾಹ್ಮಣ ಸಭಾ, ದಕ್ಷಿಣ ಜಿಲ್ಲೆ. ಆಕಳಿಗೆಲ್ಲ ಏನು ಮಾಂತರ್ನ ಪರವಾತ ಧನ್ಯವಾದ ಸಮರ್ಪಣೆ ಅಂತಂದೊಳ್ಳೆ. ಅಂಚನೆ ಬೆಂಗಳೂರತ್ತು ಇಡಬರ್ತನಂಚಿನ ಶ್ರೀ ಎಚ್ ಎಸ್ ಸಚ್ಚಿದಾನಂದ ಮೂರ್ತಿ ಅಧ್ಯಕ್ಷರು, ಕನ್ನಡ ಬ್ರಾಹ್ಮಣ ಅಭಿವೃದ್ಧಿ ಮಂಡಳಿ. ಮಕ್ಕಳಿಗೆ ಏನು ಮಾಂತ ಬ್ರಾಹ್ಮಣ ಬಂಧುಗಳ ಪರವಾತ ಧನ್ಯವಾದನ ಸಮರ್ಪಣೆ ಅಂತಂದೊಳ್ಳೆ. ಅಂಚನೆ ನಮ್ಮ ಶಿವಳ್ಳಿ ಸಮಾಜದ ದಿಗ್ಗಜರಾಯನಂಚಿನೋ ಶ್ರೀಯುತ ಎಂ ಬಿ ಪುರಾಣಿಕ್ ಅಧ್ಯಕ್ಷರು, ಶಾರದಾ ವಿದ್ಯಾಲಯ. ಅಂಚನೆ ಶ್ರೀಯುತ ಹರಿಕೃಷ್ಣ ಪುನೂರೂರು ಧರ್ಮದರ್ಶಿ. ಅಂಚನೆ ನನ್ನೂರು ಭಿನ್ನರಾಯನಂಚಿನೋ ಶ್ರೀ ಪ್ರದೀಪ್ ಕುಮಾರ್ ಕಲ್ಕೂರ, ಕಲ್ಕೂರ ಪ್ರತಿಷ್ಠಾನ. ಮಕ್ಕಳಿಗೇನು ಮಾಂತರ್ನ ಪರವಾತ ತುಂಬ ಹೃದಯದ ಧನ್ಯವಾದನ ಸಮರ್ಪಣೆ ಅಂತಂದೊಳ್ಳೆ. ಅಂಚನೆ ನಮ್ಮ ಕದ್ರಿ ಶಿವಳ್ಳಿ ಸ್ಪಂದನ ಅಂತ ಅಧ್ಯಕ್ಷರಾದ ಶ್ರೀಯುತ ಕೃಷ್ಣ ಭಟ್. ಅಂಚನೆ ನಮ್ಮನ್ನು ಮಾಂತರ್ನ ಸ್ವಾಗತಿಸಿದ ಕಾರ್ಯದರ್ಶಿ ಆನಂಚಿನ ಶ್ರೀಯುತ ಗಣೇಶ್ ಹೆಬ್ಬಾರ್. ಮಕ್ಕಳಿಗೆಲ್ಲ ಏನು ಮಾಂತನ ಪರ್ವತ ಧನ್ಯವಾದನ ಸಮರ್ಪಣೆ ಅಂತಂತೊಳ್ಳೆ. ಅಂಚನೆ ಈ ಒಂದು ಕಾರ್ಯಕ್ರಮ ಈ ರೀತಿ ನಡಪಡುಂದಾಂಡ ನಂಗೆ ಜಿಲ್ಲೆದು ಕಾರ್ಯದರ್ಶಿ ಆನಂಚಿನೋ ಶ್ರೀಯುತ ಪ್ರಕಾಶ್ ಮುಡಿತ್ತಾಯ ಆಕಳನ್ನು ತೆರೆಮರೆಟ ನೆಟ್ಟ ಬಹಳ ಶ್ರಮ ಉಂಡು. ಜಿಲ್ಲಾ ಕಾರ್ಯದರ್ಶಿ ನಂಚಿನೋ ಶ್ರೀಯುತ ಪ್ರಕಾಶ್ ಮುಡಿತ್ತಾಯ ಆಕಳುಗಳ ಏನು ಧನ್ಯವಾದನ ಸಮರ್ಪಣೆ ಅಂತಂತೊಳ್ಳೆ. ಈ ಕಾರ್ಯಕ್ರಮ ಅಚ್ಚುಕಟ್ಟಾದ ನಿರ್ವಹಣೆ ಆವಡು ತಾಂಡ ಶ್ರೀ ವಾದಿರಾಜ ಕಲ್ಲೂರಾಯ ಆಕಳು ಸಹರಾ ವಿದ್ಯಾಲಯ ಅಂಟು ಕನ್ನಡ ಅಧ್ಯಾಪಕರ ತರುಳಿರು. ಆಕಳು ನಿಜವಾದ ಆಕಳ ಬಗ್ಗೆ ನಂಗೆ ಭಾರಿ ಹೆಮ್ಮೆ ಆಪಣು. ಜಯಪಂಡ ಆಕಳು ಲಾ ಈ ಈ 19ನೇ ಸಾಲಡ್ ಐಡಿಯಲ್ ಟೀಚರ್ ಅವಾರ್ಡ್ ಆಕಳಿಗೆ ಆ ಒಂಜಿ ಪದಕ ಆಕಳು ಒರ್ಮನೆ ತರಗತಿ ಕಲ್ಪನೆಂಚಿನೋ ಆಕಳ ಶಿಷ್ಯ ನೆಂಚಿನೋ ಮಹಮ್ಮದ್ ರಿಜ್ವಾನ್ ಪಣ್ಪಣೆ ಕುಮಾರ ಭಾರತದ ಕುಮಾರ ವ್ಯಾಸ ಭಾರತದ ಒಂದು ಸಂಧಿಯನ್ನು ಬಾಮಿನಿ ಷಟ್ಪಿದಿಯಲ್ಲಿ ಬರೆದು ಆ ಮೂಲಕ ಮುಖ್ಯಮಂತ್ರಿಯಿಂದ ಬಂಗಾರದ ಪದಕವನ್ನು ಪಡೆದಿದ್ದಾರೆ. ಇದರಲ್ಲಿ ಶ್ರೀಯುತ ವಾದಿರಾಜ ಕಲ್ಲೂರಾಯರ ಶ್ರಮ ಬಹಳಷ್ಟಿದೆ. ಅಂಥವರು ಇವತ್ತು ಇಂದು ಕಾರ್ಯಕ್ರಮವನ್ನು ಬಹಳ ಅಚ್ಚುಕಟ್ಟಾಗಿ ನಿರ್ವಹಿಸಿದ್ದಾರೆ. ಅವರಿಗೆ ನಾನು ತಮ್ಮೆಲ್ಲರ ಪರವಾಗಿ ಧನ್ಯವಾದವನ್ನು ಸಮರ್ಪಿಸ್ತೇನೆ. ಅದೇ ರೀತಿ ಇನಿ ಮಲ್ಲ ಬಿನ್ನೆರಾತ ಬತ್ತಿನಂಚಿನೋ ತುಳು ಶಿವಳ್ಳಿ ಬ್ರಾಹ್ಮಣ ಸಭಾ ಬೆಳ್ತಂಗಡಿ, ಶಿವಳ್ಳಿ ಸಂಪದ ಪುತ್ತೂರು, ಶಿವಳ್ಳಿ ಸಂಪನ್ನ ಸುಳ್ಯ, ಶಿವಳ್ಳಿ ಸಂಗಮ ಬಂಟ್ವಾಳ, ಉಡುಪಿ ಬ್ರಾಹ್ಮಣ ಸಂಘಟನೆ, ಅಂಚನೆ ಮಹಿಳಾ ಸಂಘಟನೆದು ಮಾಂತ ಅಧ್ಯಕ್ಷರು, ಕಾರ್ಯದರ್ಶಿಗಳು, ಪದಾಧಿಕಾರಿಗಳು, ಬೆತ್ತು ಬತ್ತನಂಚಿನ ಮಾಂತ ಬಿನ್ನೆರೆಗಳ ಧನ್ಯವಾದ ಸಮರ್ಪಣೆ ಅಂತಂದೊಳ್ಳೆ. ವಿಶೇಷವಾದ ಇನಿ ಬಿನ್ನೆರಾತ ಬತ್ತಿನಂಚಿನ ದೃಶ್ಯ ಮುದ್ರಣ ಮಾಧ್ಯಮ ಅಂತ ಮಾಂತ ಬಂಧುಳೆಗಳ ಎನ್ನೋ ಧನ್ಯವಾದಗಳು. ಅಂಚನೆ ನನ್ನ ಆಲ್ರೆಡಿ ಈತ ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಡತ್ನ ಅಂಚೆ ನನ್ನ ನಡಪರೆಂಡು ಐನ ನಂಗೆ ಬೇತೆ ಬೇತೆ ವಲಯಂತೂ ಆ ಒಂದು ಕಾರ್ಯಕ್ರಮವನ್ನು ನಂಗೆ ನೀಡುತ್ತ ನಮ್ಮನ್ನು ಕಲಾಲೋಕ ಕೊಣಪಣಂಚಿನ ಮಾಂತ ಕಲಾ ತಂಡದ ಕಲಾವಿದರಿಗೆಲ್ಲ ಮಾಂತರ್ನ ಪರವಾತು ತುಂಬ ಹೃದಯದ ಧನ್ಯವಾದಗಳು. ಅಂಚನೆ ನಂಗೆ ಈ ಒಂದು ಕಾರ್ಯಕ್ರಮ ಅಚ್ಚುಕಟ್ಟಾದ ನಡುವೆ ಜಾಹೀರಾತು ನೀಡಿದ ಅಂಚಿನ ಮಾಂತ ಜಾಹೀರಾತು ನೀಡಿದ ಮಕ್ಕಳಿಗೆ ಅಂಚನೆ ಪಾನಕದ ವ್ಯವಸ್ಥೆ ಅಂತ ಅಂಚಿನ ಮಕ್ಕಳಿಗೆಲ್ಲ ಅಂಚನೆ ನಂಗೆ ಊಟೋಪಚಾರದ ವ್ಯವಸ್ಥೆ ಅಂತನೋ ಅಂಪರ ಸಹಕಾರ ಅಂತನೋ ಮಾಂತ ಸಹೃದಯಿ ಬ್ರಾಹ್ಮಣ ಬಂಧುಗಳಿಗೆಲ್ಲ ಧನ್ಯವಾದಗಳು. ಅದೇ ರೀತಿ ಸಾಂಸ್ಕೃತಿಕ ಕಾರ್ಯಕ್ರಮನ ನಿರ್ವಹಣೆ ಅಂಚಿನಂತನೋ ರಂಜಿತಾ ಬೆತ್ ಶ್ರೇಯಸ್ ಕೆ ಭಟ್ ಮಕ್ಕಳಿಗೆಲ್ಲ ಧನ್ಯವಾದಗಳು. ಅಂಚನೆ ಈ ಒಂಜಿ ನಗರದ ಹೃದಯ ಭಾಗ ಉಂಟು ಈ ತೆಡ್ಡೆ ರೀತಿಯ ನಮ್ಮ ಕಾರ್ಯಕ್ರಮ ನಡಪಡುವಂತ ಅಂಡ ಐಕ ಅವಕಾಶಗಳು ಶಾರಾ ವಿದ್ಯಾಲಯ ಅಂತ management, S K D B association the ಆಡಳಿತ ಮಂಡಳಿ ಬೆತ್ ವೈಸ್ ಪ್ರಿನ್ಸಿಪಲ್ ಶ್ರೀ ದಯಾನಂದ ಕಟೀಲ್ ಮಕ್ಕಳಿಗೆ ಮಾಂತರಗಳ ಧನ್ಯವಾದಗಳು. ಅಂಚನೆ ನಮ್ಮ ಮಾಂತ ಕಾರ್ಯಕ್ರಮ ಅಂತ ಉಂಟು ಸಮಿತಿದು ಸದಸ್ಯರು ಐದು ಬೆತ್ತು ಆಕುಳ್ನು ಇಲ್ಲದ ಆಕುಳ್ಳ ಅಂಚನೆ ಮಾಂತ ವಲಯಂತ ಪದಾಧಿಕಾರಿಗಳು ಕಾರ್ಯಕಾರಿ ಸಮಿತಿ ದಾಖಲು ಪೂರಾ ಸೇರ್ತು ನಂಗೆ ಈ ಒಂದು ಕಾರ್ಯಕ್ರಮ ಅಚ್ಚುಕಟ್ಟಾದ ನಡಪರ ಅವಕಾಶ ಸಹಕಾರ ಅಂತಿದ್ರೆ ಆಕ್ಳಿಗೆಲ್ಲ ಏನು ಏನು ಹೃದಯ ಅಂತಳಂತೂ ಧನ್ಯವಾದನ ಸಮರ್ಪಣೆ ಅಂತಂದೇಳಿ. ಅಂಚೆ ಬತ್ನೋ ಅಂಚಿನೋ ನಮ್ಮ ಮಂಗಳೂರದ ಮೂಲ ಮೂಲೆತ್ತು ಬತ್ತಿನಂಚಿನ ಮಾಂತ ಬ್ರಾಹ್ಮಣ ಬಂದವರಿಗೆ ಧನ್ಯವಾದ ಸಮರ್ಪಿಸೋತು. ಪರೋಕ್ಷವಾತು ಪ್ರತ್ಯಕ್ಷವಾದ ಸಹಕಾರ ಮಾಂತರೆಗಳ ಎನ್ನು ಧನ್ಯವಾದ ಪಂಡಿತ ಈ ಒಂಜಿ ಅವಕಾಶಕ್ಕೂ ಮಾಂತರೆಗಳ ವಂದನೆ ಮಾಡಿ. ಸಭಾ ಕಾರ್ಯಕ್ರಮ ಮುಗಿತು ಅಂತುಂಡು. ಏರು ಬತ್ತನಗಳು ರಿಜಿಸ್ಟ್ರೇಷನ್ ಅಂತಂದ್ರೆ ಏರ ದಯಜೀತ್ ರಿಜಿಸ್ಟ್ರೇಷನ್ ಕೌಂಟರ್ ಅಕ್ಕಳ ಪುದರು ಅಕ್ಕಳ ವಲಯ ಏತು ಜನ ಇಲ್ಲೊಳ್ತು ಬರ್ತಾರೆ ಇಂದೇನು ಅವಳು ನಮೂದಿಸೋಡು ನಾ ನಿಂಕಲ ಮೊಬೈಲ್ ನಂಬರ್ಲ ಬರೆಯೋಡು ದುಂಬದ ಕಾರ್ಯಕ್ರಮಕ್ಕೆ ಎಂಕ್ಲಿಗೆ ನಿಂಕ್ಲಿಗೆ ತೆರಿಪಿಸುವರು. ನನ್ನ ಚೂರೆ ಪೊರ್ತುಡು ನಮ್ಮ ಆಹಾರ ಸಂಬಂಧಪಟ್ಟ ಅಶನಕ್ಕೆ ಸಂಬಂಧಪಟ್ಟ ಕೌಂಟರ್ ಓಪನ್ ಆಪಣು. ದಯಜಿತ್ ಬ್ರಾಹ್ಮಣಗಳು ಏರ್ಲ ಪೋರ ಬಲ್ಲಿ ಜನ ಉಂಡು ಪಾತ್ರ ಉಂಡು ಬ್ರಾಹ್ಮಣ ಉಂಡು ದಣಿಬೇಕು ಆಗ ಲೋಕ ತಣೀತದೆ ಅಂತ ಆನೆ ಥರ ನಿಂಗಳು ಮಾಂತಿರಲು ಒಪ್ಪೋಡು ನನ್ನ ಚೂರೆ ಪೊರ್ತುಡು ತಾಯ ಪಾಡಂತುಳ್ಳ ನನ ಬರ್ಪುಣೋ ಪ್ರೋಗ್ರಾಮ್ ಸಾಂಸ್ಕೃತಿಕ ಪ್ರೋಗ್ರಾಮ್ ದೊಟ್ಟು ಮುಂದುವರಿಸುವಂತುಳ್ಳ. ಸೊ ಶುರು ಪುನರಂಜಿತ ಸಾಂಸ್ಕೃತಿಕ ಕಾರ್ಯಕ್ರಮ. ಓಟೆ ಸುರಂಪುಣ ಮೊಕ್ಲೇನ ಒರಿಯೋರೇನ ಮೋರೆ ಸೂನಗ ಏರಡೆಲ್ಲ ಜೋಶಿದ್ದೆ ಅಂತಲಕ್ಕ ಸೋಜುಂಡು ನಿಂಕಡ ಜೋಶಿದ್ಯಡ ಮೂಳು ಬತ್ತು ನಲಿಪುಣಾಕ್ಲೆಗ ಪದ್ಯ ಪಣ್ಪುಣಾಕ್ಲೆಗಳ ಎಂಚ ಮನಸ್ಸು ಬರ್ಪುಣು ಅಂಚಾತ್ ಸುರೂಕ್ ನಮ್ಮ ಜಾದಂಪುಗ ಮೊಕ್ಲೆಡ ಜೋಶ್ ಬರುಡು ಅಂತ ಅಂಡ ಐಡಿಯಾ ಉಂಡು ಜಾದು ನಮ್ಮ ಜಾದಂಡಲ ಗೊಬ್ಬುಗನ ಕುಳ್ನೊಟ್ಟುಂಜಿ ಗೊಬ್ಬುಗ ಗೊಬ್ಬುಗ ಜಾದು ಗೊಬ್ಬುಣ ಅಂತ ಅವಡತ ಏ ಪಂಡ್ಲ. ಸರಿ ಗೋವಿಂದ ಪಾಡ್ಗನ ಗೋವಿಂದ ಪಾಡ್ಗನ ಸುಖ ನಿನ್ನು ಅಂಚಿದ ಟೀಮ್ ಅಂಚಿದ ಜನಗಳು ನಿನ್ನ ಟೀಮ್ ದಾಕುಳು ಇಂಚಿದ ಜನಗಳು ಎನ್ನೋ ಟೀಮ್ ದಾಕುಳು. ಓಕೆ ಏರ್ ಏನ್ ಗೋವಿಂದ ಪಣ್ಣಗ ಜೋರ್ ಗೋವಿಂದ ಪಾಡ್ವೇರ ಅಕುಳು ವಿನ್ ಅಕುಳು ಜಾಸ್ತಿ ಜೋಶ್ ಅಂತ ಅನ್ ಸುಖ ಏನ್ ಸುರಂ ಫ್ಯಾ ಶ್ರೀಮದ್ ರಮಣ ರಮಣ ಗೋವಿಂದಾನೆ ಗೋವಿಂದ. ಇತ ಎನ್ನ ಸೈಡ್ ಗೋವಿಂದಾನಿ ಗೋವಿಂದ. ನಿನ್ನ ಸೈಡ್ ಜಾಸ್ತಿ ಜೋಶ್ ಉಂಡ ಅಂತ ಮಾರ್ರೆ. ಇದ್ದಿದ್ದಿ ಒಂದು ಟ್ರಯಲ್ ರೌಂಡ್ ಕೊಡೊಂದ್ಸಲ ಕೊಡೊಂದ್ಸಲ ಅವ ಹಾ ಈ ಸರ್ತಿ ಮರ್ಯಾದೆ ಉಳಿ ಪ್ಲೇಯ ಎನ್ನೋ ಮರ್ಯಾದೆ ಉಳಿಪ್ಲೆ ಮಾರೆ ಆ ಸೈಡ್ ಜೋರ್ ಜೋರ್ ಗೋವಿಂದ ಪಾಡ್ವೇರು. ಹಾ ಎಂಗುಳು ಕೆಲಸ ಮುಗೈತೆ ನಮ್ಮ ಟೀಮ್ ಸ್ವಿಚ್ ಅಂಪುಗ. ಹಾ ಹಾ ಸರಿ ಇತ್ತೆ ಮೂಲ್ಪದ ಸೈಡ್ ಗೋವಿಂದಾನಿ ಗೋವಿಂದ. ಶ್ರೀಮದ್ ರಮಾರಮಣ ಗೋವಿಂದಾನಿ ಗೋವಿಂದ. ಸುಖ ಇತ್ತೆ ಒಟ್ಟಿಗೆ ಎತ್ತು ಜೋಶ್ ಉಂಡು ಸುಖ. ಹಾ ಓಕೆ ಗೋವಿಂದಾನಿ ಗೋವಿಂದ. ಹಾ ಬತ್ನ ಜೋಶ್ ಇದ್ದೀರಪ್ಪ. ಗೋವಿಂದ ನನ ಶುರು ಅಂಪೊಳಿ. ಸೊ ಇತ್ತ ಎಂಕುಲ್ನ ಫಸ್ಟ್ ಕಾರ್ಯಕ್ರಮ ಶುರು ಅಂಪುನಿ ದುಂಬು ನಿಂಕೊಂಜಿ ಕ್ವಶನ್. ಜಾದು ನಮ್ಮ ನಮ್ಮ ತಾಲೂಕು ಮಂಗಳೂರು ಉಂಡತ ಐಕ ಪುದರ್ ಎಂಚ ಸಿಕ್ಕದ್ನಾ ಅಂತ ಗೊತ್ತುಂಡ ನಿಂಕ? ಸಭಿಕೆರ್ನೋ ಗಮನಂಕ್ ಒಂಜಿ ಮೊಬೈಲ್ ಸಿಕ್ಕದ್ನು ಆ ಅಧ್ಯಕ್ಷರ್ನ ಮೊಬೈಲ್ ಅವ್ ಸರಿ ಜಾದು ಇನ್ನು ಕ್ವಶನ್ ಜಾದತ್ನ ಶ್ರೇಯಸ್? ಅವೇ ನಮ್ಮ ಊರು ಮಂಗಳೂರು ಪುದರ್ ಎಂಚ ಬರ್ತನಾ ಅಂತ. ಈ ಕ್ವಶನ್ಗೆ ಆನ್ಸರ್ ಗೊತ್ತಿದ್ದಿಡೆ ಏನು ಮಂಗಳೂರು ಇತ್ತು ವೇಸ್ಟ್ ಎಂಕ್ ಆನ್ಸರ್ ಗೊತ್ತುಂಡು. ಈ ಮಂಗಳೂರ್ದು ಐತಿಹಾಸಿಕ ದೇವಸ್ಥಾನ ಮಂಗಳ ದೇವಿತ್ತು ನಮಕ್ ಮಂಗಳೂರು ಪಣ್ಪುಣ ಪುದರ್ ಬತ್ನಿ ಅಂಡ್ ಈ ಕ್ವಶನ್ ಜಾಯ್ ಇತ್ತ ಜಾಯ್ ಕೇಂಡೈ. ಜಯಪಂಡ ಇತ್ತೆ ಮಂಗಳಾದೇವಿ ಇತ್ತು ಪರ್ಫಾರ್ಮೆನ್ಸ್ ಕೊಳ್ರೆ ಬರೊಂತುಳ್ಳೇರು ಮಂಗಳಾದೇವಿ ಇದು ಜೋಕುಳು. ಓಕೆ ಅಚ್ಚಂಡ ಮಂಗಳಾದೇವಿತ್ತು ಜೋಕುಳು ಬರ್ತೇರು ಪರ್ಫಾರ್ಮೆನ್ಸ್ ಕೊಳ್ಪೇರು ಮಂತೆಲ್ಲ ಮಂತೆರ್ಲ ಬತ್ತತ್ತು ಸೀಟ್ ಕುಳ್ತು ಜೋಕ್ಲಿಗೆ ಪ್ರೋತ್ಸಾಹ ಕೊಡೋಡು ಅಂತ ಏನು ವಿನಂತಿ ಅಂತಂತುಳ್ಳೆ. So please put your hands together for ಮಂಗಳಾದೇವಿದ ಜೋಕುಳು. Tana ಅಂತ ಸೋಜೋಯರು ಜೋಕುಳು ಜೋರನ್ನು ಚಪ್ಪಾಳೆ ಬರಡು. ಅದೇ ಮಾಂತೆರ್ನ ಒಂಜಿ ಗಮನಗ KA 19 MF 5770 with KA 19 MH 5996 ಒಂದು ಎರಡು ಗಾಡಿ ಒಂಜಿ ಅಡ್ಡ ಬರುಂತುಂಡು ಅವೆನ್ ಚೂರು ಒಂಜಿ ಗೆಪ್ಪರೆ ಸೂಲೆ ಒಂದು ಎರಡು ಗಾಡಿ KA 19 MF 5770 KA 19 MH 5996. Thank you. ನನ್ನ ದುಂಬುಗ್ ನನೊಂಜಿ ಸಮೂಹ ನೃತ್ಯದೊಟ್ಟಿಗೆ ಬರೋಂತುಳ್ಳೇರು ಅಂಕಿತಾ ಸಂಹಿತಾ ಬೆತ್ತು ಸಾಕ್ಷಿ ಮೊಕ್ಕಲೇನು ಜೋರಾನು ಚಪ್ಪಳೆಡು ಸ್ಟೇಜ್ಗೆ ಎದ್ಕೊಂಡು ಪಂತ ಕೇಳೋಂತುಳ್ಳೆ. ಹೂವಲ್ಲಿ ಗುಡಿ ಕಟ್ಟದೇನು, ನೀರಲ್ಲಿ ಮೀನು ಅಡಿ ಮುಟ್ಟದೇನು, ಆ ದೈವದಾಜ್ಞೆನೇ ಎಲ್ಲಾನು. ಹೇ ಶಾರದೆ ದಯ ಪಾಲಿಸು, ಈ ಬಾಳನು ಬೆಳಕಾಗಿಸು. ಹೇ ಶಾರದೆ ದಯ ಪಾಲಿಸು, ಈ ಬಾಳನು ಬೆಳಕಾಗಿಸು. ನಾಳೆಗಳ ದಾರಿಯಲೇ ನಂಬಿಕೆಯ ನೆಲೆಯಾಗಿರಿಸು, ಮುನ್ನಡೆಸು. ಕೈ ಹಿಡಿದು ನಾವಾಡೋ ಪದ ಪದದಲ್ಲೂ ಸಂಚರಿಸು. ಹೂವಲ್ಲಿ ಜೇನು ಗುಡಿ ಕಟ್ಟದೇನು, ನೀರಲ್ಲಿ ಮೀನು ಅಡಿ ಮುಟ್ಟದೇನು, ಆ ದೈವದಾಜ್ಞೆನೇ ಎಲ್ಲಾನು. ಹೇ ಶಾರದೆ ದಯ ಪಾಲಿಸು, ಈ ಬಾಳನು ಬೆಳಕಾಗಿಸು. ಹೇ ಶಾರದೆ. ತೈಯಕ್కుంದಾನೋ ತೈಯಕ್కుంದಾನೋ ತೈಯಕ್ಕು. ಬಾಳನು ಬೆಳಕಾಗಿಸು ಹೇ ಶಾರದೆ. ಸಂಹಿತಾ ಅಂಕಿತಾ ಬೆತ್ತು ಸಾಕ್ಷಿ ಅಂತ ಸೋಜೋತೇರು ಜೋರಾತ ಕೂಡ ತಪ್ಪಾಳೆ ಒಟ್ಲೆ ನನಕ್ ಜಾದ ಶ್ರೇಯಸ್. ನನ್ನ ಒಂಜಿ ಸಮೂಹ ಗಾನ ಉಂಡು. ಎಕ್ಕುರ್ದು ಹರ್ಷಿತಾ ಗಣೇಶ್ ಭಟ್ ಬೆತ್ ಬಳಗ ಅಕುಳ್ಳೆ ಒಂಜಿ ಸಮೂಹ ಗಾನ ಉಂಡು. ಸೊ ಮಾಂತೆಲ್ಲ ಜೋರಾದ ಕೂಡ ಅಕ್ಲಿಗೆ ಚಪ್ಪಾಳೆ ಬಿಟ್ಟು ಪ್ರೋತ್ಸಾಹ ಕೊಡಬೇಕು. ಹರ್ಷಿತಾ ಬೆತ್ತು ಬಳಗ ಎಕ್ಕೂರ್. ಗಜವದನ ಬೇಡುವೆ, ಗಜವದನ ಬೇಡುವೆ ಗೌರಿ ತನಯ, ಗಜವದನ ಬೇಡುವೆ ಗೌರಿ ತನಯ, ಗಜವದನ ಬೇಡುವೆ ಗೌರಿ ತನಯ. ತ್ರಿಜಗವಂದಿತನೆ ಸುಜನರ ಪೊರೆವನೆ, ತ್ರಿಜಗವಂದಿತನೆ ಸುಜನರ ಪೊರೆವನೆ, ಗಜವದನ ಬೇಡುವೆ. ಪಾಶಾಂಕುಶಧರ ಪರಮ ಪವಿತ್ರ, ಪಾಶಾಂಕುಶಧರ ಪರಮ ಪವಿತ್ರ, ಮೂಷಿಕವಾಹನ ಮುನಿಜನ ಪ್ರೇಮ, ಮೂಷಿಕವಾಹನ ಮುನಿಜನ ಪ್ರೇಮ, ಗಜವದನ ಬೇಡುವೆ, ಗಜವದನ ಬೇಡುವೆ ಗೌರಿ ತನಯ, ಗಜವದನ ಬೇಡುವೆ. ಮೋದದಿ ನಿನ್ನಯ ಪಾದವ ತೋರೋ, ಮೋದದಿ ನಿನ್ನಯ ಪಾದವ ತೋರೋ, ಸಾಧುವಂದಿತನೇ ಆದರದಿಂದಲಿ, ಸಾಧುವಂದಿತನೇ ಆದರದಿಂದಲಿ, ಗಜವದನ ಬೇಡುವೆ, ಗಜವದನ ಬೇಡುವೆ ಗೌರಿ ತನಯ, ಗಜವದನ ಬೇಡುವೆ. ಸರಸಿ ಜನಾಭಶ್ರೀ ಪುರಂದರ ವಿಠಲನ, ಚರಸಿ ಜನಾಭಶ್ರೀ ಪುರಂದರ ವಿಠಲನ, ನಿರಾತನೆ ನೆಯುವಂತೆ ನೀದಯ ಮಾಡೋ, ನಿರಾತನೆ ನೆಯುವಂತೆ ನೀದಯ ಮಾಡೋ, ಗಜವದನ ಬೇಡುವೆ ಗೌರಿ ತನಯ, ಗಜವದನ ಬೇಡುವೆ. ಮಾಮವತು ಶ್ರೀ ಸರಸ್ವತಿ, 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 ಮಾಮವತು ಶ್ರೀ ಸರಸ್ವತಿ. ಕಾಮಕೋಟಿಪೀಠನಿವಾಸಿನಿ ಮಾಮವತು ಶ್ರೀ ಸರಸ್ವತಿ. ಕೋಮಲಕರ ಸರೋಜಧೃತವೀಣಾ, ಕೋಮಲಕರ ಸರೋಜ ಧೃತವೀಣಾ, ಕೋಮಲಕರ ಸರೋಜಧೃತವೀಣಾ ಸೀಮಾತೀತವರವಾಗ್ವಿಭೂಷ ನಾಮಾಮವತು ಶ್ರೀ ಸರಸ್ವತಿ ಕಾಮಕೋಟಿಪೀಠನಿವಾಸಿನಿ ಮಾಮವತು ಶ್ರೀ ಸರಸ್ವತಿ. ರಾಜಾದಿರಾಜ ಪೂಜಿತ ಚರಣ ರಾಜೀವನಯನ ರಮಣೀಯ ವದನ ರಾಜಾಧಿರಾಜ ಪೂಜಿತ ಚರಣ ರಾಜೀವನಯನ ರಮಣೀಯ ವದನ ಸುಜನ ಮನೋರಥ ಪೂರಣ ಚತುರಾ ಸುಜನ ಮನೋರಥ ಪೂರಣ ಚತುರಾ ಆ ಸುಜನ ಮನೋರಥ ಪೂರಣ ಚತುರ ನಿಜಗಳ ಶೋಭಿತ ಮಣಿಮಯ ಹಾರ ಅಜಭವ ವಂದಿತ ವಾಸುದೇವ ಚರಣ ತಿಕ ಸಕಲ ವೇದ ಸಾರ ಮಾಮವತು ಶ್ರೀ ಸರಸ್ವತಿ ಕಾಮಕೋಟಿಪೀಠನಿವಾಸಿನಿ ಮಾಮವತು ಶ್ರೀ ಸರಸ್ವತಿ. ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ, ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ, ನಮ್ಮಮ್ಮನಿ ಸೌಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ. ಹೆಜ್ಜೆಯ ಮೇಲೆ ಹೆಜ್ಜೆಯ ನಿಕ್ಕುತ ಗೆಜೆ ಕಾಲ್ಗಳ ನಾದವ ತೋರುತ, ಹೆಜ್ಜೆಯ ಮೇಲೆ ಹೆಜ್ಜೆಯ ನಿಕ್ಕುತ ಗೆಜೆ ಕಾಲ್ಗಳ ನಾದವ ತೋರುತ, ಸಜ್ಜನ ಸಾಧು ಪೂಜೆಯ ವೇಳೆಗೆ ಮಜ್ಜಿಗೆಯೊಳಗಿನ ಬೆಣ್ಣೆಯಂತೆ, ಸಜ್ಜನ ಸಾಧು ಪೂಜೆಯ ವೇಳೆಗೆ ಮಜ್ಜಿಗೆಯೊಳಗಿನ ಬೆಣ್ಣೆಯಂತೆ ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ, ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ, ನಮ್ಮಮ್ಮನಿ ಸೌಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ. ಕನಕಾವೃಷ್ಟಿಯ ಕರೆಯುತ್ತ ಬಾರೆ ಮನಕಾಮನೆಯ ಸಿದ್ಧಿಯ ತೋರೆ, ಕನಕಾವೃಷ್ಟಿಯ ಕರೆಯುತ್ತ ಬಾರೆ ಮನಕಾಮನೆಯ ಸಿದ್ಧಿಯ ತೋರೆ, ದಿನಕರ ಕೋಟಿ ತೇಜದಿ ಹೊಳೆಯುವ ಜನಕರಾಯನ ಕುಮಾರಿ ಬೇಗ ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ. ಸಕ್ಕರೆ ತುಪ್ಪವ ಹಾಲುವೆ ಬೆರೆಸಿ ಶುಕ್ರವಾರದ ಪೂಜೆಯ ವೇಳೆಗೆ, ಸಕ್ಕರೆ ತುಪ್ಪವ ಹಾಲುವೆ ಬೆರೆಸಿ ಶುಕ್ರವಾರದ ಪೂಜೆಯ ವೇಳೆಗೆ, ಅಕ್ಕರೆಯುಳ್ಳ ಅಳಗಿರಿ ರಂಗನ ಚೊಕ್ಕ ಪುರಂದರ ವಿಠಲನ ರಾಣಿ, ಅಕ್ಕರೆಯುಳ್ಳ ಅಳಗಿರಿ ರಂಗನ ಚೊಕ್ಕ ಪುರಂದರ ವಿಠಲನ ರಾಣಿ ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ, ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ, ನಮ್ಮಮ್ಮನಿ ಸೌಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ. ಸಂಗೀತ ಪದ್ಯನ ನಮ್ಮ ಕೇಂಡ ಜೋರಾದ ಚಪ್ಪಾಳೆ ಕೊಳ್ತು ಮಕ್ಕಳಿಗೆ ಪ್ರೋತ್ಸಾಹ ಕೊಡೋದು ಅಂತ ಕೇಳೋಂತುಳ್ಳ. ಅಂಚನೆ ಅಶನಾನಾಕುಳು ದಯ ದಯ ಅಂತತ್ ಬೆತ್ತು ಕೂಡ ಬತ್ತತ್ತು ಪ್ರೋಗ್ರಾಮ್ ಅನ್ನು ಸೂತು ಪ್ರೋತ್ಸಾಹ ಕೊಡೋಡು ಅಂತ ಏನು ಕೇಳೋಂತುಳ್ಳ. ನನ್ನ ಜಾದು ಶ್ರೇಯಸ್ ನೆಕ್ಸ್ಟ್. ನಾನು ನಿಂಗೆ ಗೊತ್ತಿದ್ದೆ ನಿನ್ನ ಫೇವ್ರೇಟ್ ಇತ್ತೆ, ಫೇವ್ರೇಟ್ ನೃತ್ಯ ಇತ್ತೆ ಯಕ್ಷಗಾನನ ಇತ್ತನ ಯಕ್ಷಗಾನ. ಓ ಅವೇ ಸೂಯೆ ನೆಕಾರ್ ತಿಂಚಿ ಜೋಕುಳು ಪಗಡಿ ಪಾಡ್ತು ಆತು ಪೊಳ್ತು ಕಾತ. ಓಲ ಒಂಜಿ ಪದ್ಯ ಗೊತ್ತುಂಡ ಯಕ್ಷಗಾನ ಅಂತೂ? ಯಕ್ಷಗಾನದ ಪದ್ಯ ನೀರಾಟವಾಡಿದರು ಸರಸದಲ್ಲಿ ಸಾರಸ ನೇತ್ರೆಯರು. ಅವೊಂಜಿ ಗೊತ್ತುಂಡೆ. ಹಾ, ಇತ್ತೆ ಅಕುಲು ಅವೇ ಪದ್ಯ ಉಂಟು ಅಂಪರೆಗೆ ಉಳ್ಳೇರು. ಅವೇ ಪದ್ಯಗೆ ಪಂಡ್ನ ನಾ ಏರ್ ಮಂತ. ಸೊ ಇತ್ತೆ ದೇರಾ ಬೈಲತ್ ಆದಿತ್ಯ ಉಡುಪ, ಪ್ರಥಮ್ ಉಡುಪ, ಬೇತ ಹಂಸಿಕಾ ಬರೋಂತುಳ್ಳೇರು. ಅಂಚಾತು ಜೋರಾತು ನಿಂಗಳು ಚಪ್ಪಾಳೆ ದೊಟ್ಟುಗೆ ಈ ಜೋಕ್ಲೆಗೆ ಪ್ರೋತ್ಸಾಹ ಕೊಳ್ತು ಅಕ್ಲೇನು ಸ್ಟೇಜ್ಗೆ ಸ್ವಾಗತ ಅಂಪಡಂತ ಕೇಳಂತುಳ್ಳೆ. ಯಕ್ಷಗಾನಂ ವಿಶ್ವಗಾನಂ. ಸರಸದಲ್ಲಿ ಸಾರಸನೆ ಪ್ರಿಯರು ಆಡಿದರು ಆಡಿದರು ಸರಸದಲ್ಲಿ ಸಾರಸನೆ ಪ್ರಿಯರು ಸರಸದಲ್ಲಿ ಸಾರಸನೆ ಪ್ರಿಯರು. ಬಾರಿ ಒಂಜಿ ಪೊರ್ಲುಡು ಜೋಕುಳು ಪೆಜ್ಜೆ ಪಾಡಿಯ ಅಕ್ಲೆಗೆ ಜೋರಾನು ಚಪ್ಪಾಳೆ ಕೊರಡು. ಇತ್ತ ಎನ್ನೋ ಫೇವ್ರೇಟ್ ಆನತ? ನನಕ್ ನಿನ್ನೋ ಫೇವ್ರೇಟ್. ಎನ್ನ ಫೇವ್ರೇಟ್ ಭರತನಾಟ್ಯಂ. ಅಂದ್ ಭರತನಾಟ್ಯಂ ದೊಟ್ಟಗು ಬರೋಂತುಳ್ಳೇರು ದೇರೆ ಬೈಲ್ದು ಶ್ರೇಯಾ, ಸಾಕ್ಷಿ, ದಿಶಾ, ಬೆತು ವೈಷ್ಣವಿ. ಭರತನಾಟ್ಯ ಮಸ್ತ್ ಇತಿಹಾಸನ ಹೊಂದದನು, ಅವೇನು ಕಾಪಾಡೊಂತು ಇನಿ ಭರತನಾಟ್ಯ ಪ್ರೋಗ್ರಾಮ್ ಕೊಡ್ರೆ ಬರೋಂತುಳ್ಳೇರು. ಮೊಕ್ಲೆಗ್ ಜೋರಾನ ಚಪ್ಪಾಳೆ ದೊಟ್ಟು ಸ್ವಾಗತ ಅಂಪುಲೆ. ಅಂಚನೆ ಅಶನ ಆವಂತ್ನಾಕುಳು ಇರಟ್ಟು ಕುಳ್ಳುಣ ವ್ಯವಸ್ಥೆ ಉಂಡು. ಜ್ಞಾನ ಮಂದಿರಡ ಅಶನ ಆವಂತ್ನಾಕುಳು ನೆರಟು ಕುಳ್ಳುಣಾಕುಳು ಜ್ಞಾನ ಮಂದಿರ ಪೋತ ಅಶನ ಅಂಪೊಳ್ಳಿ ಅಂತ ಪಣಂತುಳ್ಳ. ಗಣನಾಥನ ವಂದಿಸುವುದಾರಿಯಲಿ ಗಣನಾಥನ ಸಂದೇಹ ಸಲ್ಲ ಶ್ರೀಹರಿಯಾಜ್ಞೆ ಇದಕ್ಕುಂಟು ವಂದಿಸುವುದಾರಿಯಲಿ ಗಣನಾಥನ ಸಂದೇಹ ಸಲ್ಲ ಶ್ರೀಹರಿಯಾಜ್ಞೆ ಇದಕ್ಕುಂಟು ವಂದಿಸುವುದಾರಿಯಲಿ ಗಣನಾಥನ. ಹಿಂದೆ ರಾವಣ ತಾನು ವಂದಿಸದೆ ಗಜಮುಖನ, ಹಿಂದೆ ರಾವಣ ತಾನು ವಂದಿಸದೆ ಗಜಮುಖನ ನಿಂದು ತಪವನು ಗೈದು ವರವ ಪಡೆಯಲು ನಿಂದು ತಪವನು ಗೈದು ವರವ ಪಡೆಯಲು ಒಂದು ನಿಮಿಷದಿ ಬಂದು ವಿಘ್ನವನು ಆಚರಿಸಿ ಒಂದು ನಿಮಿಷದಿ ಬಂದು ವಿಘ್ನವನು ಆಚರಿಸಿ ತಂದವರಗಳನ್ನೆಲ್ಲ ಧರೆಗೆ ಇಳಿಸಿದನು ತಂದವರಗಳನ್ನೆಲ್ಲ ಧರೆಗೆ ಇಳಿಸಿದನು ವಂದಿಸುವುದಾರಿಯಲಿ ಗಣನಾಥನ. ಇಂದು ಜಗವೆಲ್ಲ ನಂದನನ ಪೂಜಿಸಲು ಇಂದು ಜಗವೆಲ್ಲ ನಂದನನ ಪೂಜಿಸಲು ಚಂದದಿಂದಲೇ ಸಕಲ ಸಿದ್ಧಿಗಳ ನಿತ್ತು ಚಂದದಿಂದಲೇ ಸಕಲ ಸಿದ್ಧಿಗಳ ನಿತ್ತು ತಂದೆ ಸಿರಿ ಪುರಂದರ ವಿಠಲನ ಸೇವೆಯೋಳು ತಂದೆ ಸಿರಿ ಪುರಂದರ ವಿಠಲನ ಸೇವೆಯೋಳು ಬಂದ ವಿಘ್ನವ ಕಳೆದು ಆನಂದವನು ಕೊಡುವ ಬಂದ ವಿಘ್ನವ ಕಳೆದು ಆನಂದವನು ಕೊಡುವ ವಂದಿಸುವುದಾರಿಯಲಿ ಗಣನಾಥನ. ಸಂದೇಹ ಸಲ್ಲ ಶ್ರೀಹರಿಯಾಜ್ಞೆ ಇದಕ್ಕುಂಟು ವಂದಿಸುವುದಾರಿಯಲಿ ಗಣನಾಥನ. ಬಾರಿ ಒಂಜಿ ರಮ್ಯ ಮನೋಹರ ಆತಂಚಿನೋ ಭರತನಾಟ್ಯನಂತೂ ಸೋಜರಿ ಜೋಕುಳು ಚಪ್ಪಾಳೆ ಒಟ್ಲೆ ನನಕ್ಕೆ ಜಾದ ಶ್ರೇಯಸ್. ಎಂಕುಳಿತ್ತೆ ಪದ್ಯಕೆಂಡ ನೃತ್ಯ ಸುಯ ನಾನು ಅವೆರಡ್ಲ ಒಟ್ಟಿಗೆ ಎಂಪುಣ ಮಂಡಲ ಸುಖನಾ ಕುಣಿತ ಭಜನೆ. ಹಾ, ಕುಣಿತ ಭಜನೆ. ಸೊ ದೇರಾ ಬೈರಿತ ಯಶೋಧ ಮತ್ತು ಬಳಗ ಬರಂತುಳ್ಳೆರು ಕುಣಿತ ಭಜನೆ ಮಾಂತೆಲ್ಲ ಜೋರ ಚಪ್ಪಾಳೆ ಬಿಟ್ಟುಂಟು ಪ್ಲೀಸ್. ರಾಮ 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 ರಾಮ. ರಾಮ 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 ಜಯ ರಾಮ. ಮೂಳು ಸೇರ್ತಿಪ್ಪುಣ ಪೂರ ಶಿವಳ್ಳಿ ಬಾಂಧವರೆಗ್ ಮೊದಲಾದ ನಮಸ್ಕಾರ ಅಂತಂತು ಎನ್ನ ಮಿಮಿಕ್ರಿ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಕೋರಂತುಳ್ಳೆ. ಸುಳ್ಯದ ಪಟ್ಟಾಭಿರಾಮ ಸುಳ್ಯ ಮಕ್ಕಳು ಮಿಮಿಕ್ರಿ ಕಲಾವಿದರನ್ನ ಅಕ್ಲೆನ ಮಗಳಾತ್ ಅಕ್ಲೆತ್ ಕಲ್ತಿ ಪುಣ ಸಣ್ಣ ಮಿಮಿಕ್ರಿ ಕಾರ್ಯಕ್ರಮನ ನಿಂಕ್ಲೆನ ದೊಂಬಿಜ ಅಂತೊಳ್ಳೆ. ನಿಂಕ್ಲೆನ್ ಪೂರ ಎನ್ನ ಮಿಮಿಕ್ರಿ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಅಂತಂತುಳ್ಳೆ ಒಂಜಿ ಸ್ಪೆಷಲ್ ಬ್ಯಾಂಡ್ ಸೆಟ್ ಮೂಲಕ. ನಮ್ಮ ಪೂರ ರೆಡಿ ಉಳ್ಳನ ಒಂಜಿ ಶಿವಳ್ಳಿ ಎಕ್ಸ್ಪ್ರೆಸ್ ನಮ್ಮ ಮಂಗ್ಳೂರದ್ದು ಬೆಂಗ್ಳೂರು ಮುಟ್ಟ ಪೋತು ಬರ್ಕನ ಪೂರಕ್ಲ ರೆಡಿಯಾ ಅಂಚಂಟ ನಮ್ಮ ಒಂಜಿ ಟ್ರೈನ್ ಇಡ್ ನಮ್ಮ ಮಂಗ್ಳೂರದ್ದು ಒಂಜಿ ಬೆಂಗ್ಳೂರು ಮುಟ್ಟ ಐತೆ ಎಕ್ಸ್ಪ್ರೆಸ್ ಟ್ರೈನ್ ಇಡ್ ಪೋಯಾ. ಎಸ್ ಮುಣಾಣಿ ಮುಣಾಣಿ ಸುರತ್ಕಲ್ ತರ್ಕ ಪೋಯ ಅಪ್ಪನಗ ಅವಳು ಎಮ್ ಆರ್ ಪಿ ಅಲ್ಲಿ ಸೈರ ನಾವು ಅಂತಿತ್ತನು ಅವೇನು ಚೆತ್ತನು ಪಂಟ. ಅವೇ ನಾನೊಂಜಿ ಫ್ಯಾಕ್ಟ್ರಿ ಸರ್ ಐತರ್ಕ ನಾನೊಂಜಿ ಎಮ್ ಸಿ ಎಫ್ ಕೇಂದ್ರ ಸುರುವಾನು. ಅವೇ ಅವಳು ಕಾಲೇಜ್ ಎತ್ತು ಮೋಸ್ಟ್ಲಿ ಎತ್ತೋ ಒರ್ಮ ಗಂಟೆ ಆನಂದ ಅವಳು ಸೈರನ್ ಅವರೇ ಶುರು ನಡೊಂಜಿ ನಮ್ನೆತೋ. ಅವೇ ಮುಣಾಣಿ ಒಂಜಿ ಕಟೀಲ್ ಬ್ರಹ್ಮಕಲಶ ಬೋತಿತ್ತು ಅವಳೊಂಜಿ ಸುಂದರವನ ಪದ್ಯ ಬಾರಿಸೊಂದಿತ್ತೆರ್ ಒಂಜಿ ಬೇತೆ ನಮೂನೆಟ್ ಅವು ಕೇಳ್ ಅಂಟ ಇತ್ತೆ. ಅವೇ ಒಂಜಿ ಪಳ ಹಿಂದಿ ಸಾಂಗ್ ಕೇಳೋಣ ಅಂಟ ಇತ್ತೆ ಬಾರಿ ಫೇಮಸ್ ದುಂಬುಪುರ ಬಾರಿ ಕೇಳೋಂತಿತ್ತನ ಸಾಂಗ್. ಮುಣಾಣಿ ಮುಣಾಣಿ ಅತ್ತೆ ಬಾರಿ ಪ್ರಚಾರಗ ಇತ್ತನು ಮುಲ್ಪ ಫಾದರ್ ಮುಲ್ಲೆಸ್ ದೇವ ಬೆಂಗ್ಳೂರು ಮುಟ್ಟ ಝೀರೋ ಟ್ರಾಫಿಕ್ ಇಡ ಒಂಜಿ ಆಂಬುಲೆನ್ಸ್ ಫೋನ್ ಅವೆಂಚ ಇತ್ತದು. ಅವೇ ಐಟಿತ್ತನ ಸಣ್ಣ ಬಾಲೆ ಬೊಳ್ಚೊರೆತ ಪಕ್ಷಿಗಳ ಅಂಟ ಎಂಚ ಇಂಚರೆಪುಣು. ಅವೇ ಕೋಳಿ ಬೊಳ್ಚಂಡ ಆಜಿ ಗಂಟೆ ಆನಂದ್ ಎರೆ ಗೊತ್ತಿದ್ಯಾ ಅಂಡ್ಲ ಇಕ್ಕೊಂಜಿ ಗೊತ್ತಾಪುಣು. ಅವೇ ಕಕ್ಕೇಳ ಐನಾತೆಗೆ ಅವೇನೇ ಭಾಷೆ ಬೇತೆ ಬೇತೆ ನಮ್ನೆ ಪಾತರ ಶುರು ಅಂಪು. ಅವೇ ಇಂಪಾದ ಕೋಗಿಲೆ ಅಂಟ. ನಮ್ಮ ಇಲ್ಲಡೇಟ್ ಎನ್ನ ಪುರುಷನ ಭಾರೀ ಇಷ್ಟದ ಒಂಜಿ ನಾಯಿ ಉಂಡು. ಎನ್ನ ಪುದರ್ ಟಫಿನ್. ಬೊಳ್ಚಂಡ ಆಜಿ ಗಂಟನಗ ಸುರು ಅಂಪುಣು ಒಂಜಿ ಬಿ ಒಗಳಿಯರ ಐತ ಎಂಚ ಇಪ್ಪುಣು ಶಬ್ದ ಬಂಟ. ವಫ್ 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 ಆ ನಮ್ಮ ಲಕ್ಕೊಡಾತೆ. ಅಪನಗ ಅಂಚಿ ಅಂಚಿದ ಆಂಟಿನೆಲ್ಲಡೆತ ಸುರು ಅಂಪುಣು. ಐನ ಪುದರ್ ಬರ್ಫಿಂದು ಅವು ಪಮೋರಿಯನ್ ಕೇಣೋಡ ಎಂತೋ ಪುರೇದಿ ಕೊರಪೆರೆ ಸುರು ಅಂತುಂಟ. ಅಪ್ಪನಾಗ ಅವಳೊಂಜಿ ಬರ್ಫಿ ನಾಯಿ ಬೋನು ಅವು ಕಾಟು ನಾಯಿ ಐಕೊಂಜಿ ಏನು ಕಲ್ಲಡಕ್ಕೆ ಆನ್ ಪೋನವು ಆನ್. ಅವೇ ಒಂಜಿ ನಮ್ಮ ಇತ್ತೆ ಬಾಲಗಟ್ ಒಂಜಿ ಪದ್ಯ ಕೇಳಣ ಅಂಟ ಇಂಚೆಪ್ಪು. ಪೂರ ಕ್ಲಾಶನ ಆತ ಕೈ ಚೆಕ್ಕೊಂದುಳ್ಳೆ ರಾತಿ ಪೋಡು. ಒಂಜಿ ವೇಳೆ ಕೈ ಚೆಕ್ಕನಾಗ ಟ್ಯಾಪ್ ಆನ್ ಅಂತನಾಗ ನೀರೇ ಬತ್ರಿ ಅಂಟ ಎಂಚೆಪ್ಪು ಆಯ್ತಾ ಶಬ್ದ. ಹಾವಾಡಿಗನ ಪುಂಡಿ ಪುಂಗಿ ಬಾರ್ಸೋಪುಣ ಅಂಟ ಎಂಚೆಪ್ಪು. ಅವೇ ಈತು ಪೊರ್ತು ಸಮಾಧಾನಟೆ ಎನ್ನ ಕಾರ್ಯಕ್ರಮ ಸೂನ ಪೂರಕ್ಲೆಗ್ಲ ಎನ್ನ ಪ್ರೀತಿಪೂರ್ವಕವಾದ ಧನ್ಯವಾದಗಳು. ಕೊನೆಯದಾದ ಒಂಜಿ ರಾಷ್ಟ್ರೀಯ ಗೀತೆ ಮೂಲಕ ಎನ್ನ ಕಾರ್ಯಕ್ರಮನ ಮುಗಿಪೋ ಅಂತುಳ್ಳೆ. ಮೂಲ ಅವಕಾಶಗಳನ್ನ ಪೂರಕ್ಲೆಗ್ಲ ಎನ್ನ ಪ್ರೀತಿತ ಧನ್ಯವಾದಗಳು. Thank you. ಅರಣ್ಯ ಕಾರ್ತಿಕ್ ಭಟ್ಗೆ ನಲ್ಲ ಜೋರನ ಚಪ್ಪಳೆ ಬೋಡು ಜಾಲ ಕೇಣುರಿ ಜಾಲ ಪಾಪನ್ ನಿಂಕ್ ಬರು ಅಂಚ ಮಿಮಿಕ್ರಿ ಅಂಪರೆ ಎಂಕ ಒಂಜಿ ನಾಯಿದ ಮಿಮಿಕ್ರಿ ಬರುವ ಅಕುಲ್ ಕಲ್ಲಡಕುಂದ ಪಂತಿರ್ತ ಅಂಪು ಸುಖ ಬೋತ್ರಿ ಅಪ್ಪ ಇತ್ತೆ ಬೋತ್ರಿ ಪೊಕ್ಕಡೆ ಜಾಯ್. ಸರಿ, ನಾನು ನೆಕ್ಸ್ಟ್ ದೇಕ ಪೋಕ ಬಂದನೆ ಕೃಷ್ಣ ಪಣ್ಪುಣ ಪದ್ಯಗ್ ಸಮೂಹ ನೃತ್ಯ ಕುಡುಪುದ ಸಾಕ್ಷಿ ಸಂಹಿತ ಅಂಕಿತ ಮಂತೆರ್ಲ ಅಕ್ಲಿನ ಸ್ಟೇಜ್ಗೆ ಸ್ವಾಗತ ಅಂಪೊಡು ಅಂತ ಕೇಳಂತುಳ್ಳೆ. ಕೃಷ್ಣ ಬಂದ ನೋಡಿ, ಬಂದ ನೋಡಿ ಗೋವಿಂದ ಕೃಷ್ಣ ಬಂದ ನೋಡಿ, ಬಂದ ಬಂದ ಆನಂದ ತೀರ್ಥ ಮುನೀಂದ್ರ ವಂದ್ಯ, ಬಂದ ರಂಗ ಬಂದ ಕೃಷ್ಣ ಬಂದ ನೋಡಿ ಗೋವಿಂದ ಕೃಷ್ಣ ಬಂದ ನೋಡಿ. ಸರಸಿಜಾಕ್ಷ ಹರಿಯೇ ಸರೋವರ ಪೊರೆವ ದಯಾನಿಧಿಯೇ, ಸರಸಿಜಾಕ್ಷ ಹರಿಯೇ ಸರೋವರ ಪೊರೆವ ದಯಾನಿಧಿಯೇ, ಕರಿಯವರನ ಚಕ್ರದಿ ಉದ್ಧರಿಸಿದ ಹರಿನಮ ಪಾಲಿಪ ಪಾಲ್ಗಡಲೊಡೆಯ, ಕರಿಯವರನ ಚಕ್ರದಿ ಉದ್ಧರಿಸಿದ ಹರಿನಮ ಪಾಲಿಪ ಪಾಲ್ಗಡಲೊಡೆಯ, ಬಂದ ರಂಗ ಬಂದ ಕೃಷ್ಣ ಬಂದ ನೋಡಿ ಗೋವಿಂದ ಕೃಷ್ಣ ಬಂದ ನೋಡಿ. ಇಂದ್ರದೇವ ವಂದ್ಯ ಇಷ್ಟರ ಇಂದು ಕಾಯುವ ನಿತ್ಯಾನಂದ, ಇಂದ್ರದೇವ ವಂದ್ಯ ಇಷ್ಟರ ಇಂದು ಕಾಯುವ ನಿತ್ಯಾನಂದ, ಅಂದ್ರಕೋಟಿ ಲಾವಣ್ಯ ಮುಖದಲ್ಲಿ ಸುಂದರ ರಡನೆ ಹಾರಗಳಿಂದಲಿ, ಚಂದ್ರಕೋಟಿ ಲಾವಣ್ಯ ಮುಖದಲ್ಲಿ ಸುಂದರ ರಡನೆ ಹಾರಗಳಿಂದಲಿ ಬಂದ ರಂಗ ಬಂದ ಕೃಷ್ಣ ಬಂದ ನೋಡಿ ಗೋವಿಂದ ಕೃಷ್ಣ ಬಂದ ನೋಡಿ. ಚರಣ ಕಮಲವಂತೆ ಸರ್ವದ ಮಾಳ್ಪುದು ದಯವಂತೆ, ಚರಣ ಕಮಲವಂತೆ ಸರ್ವದ ಮಾಳ್ಪುದು ದಯವಂತೆ, ತರ ತರ ಜನರಿಗೆ ಕರೆದು ವರವೀವ ಸರಸಿಜಾಕ್ಷ ನಮ್ಮ ಪುರಂದರ ವಿಠಲನು, ತರ ತರ ಜನರಿಗೆ ಕರೆದು ವರವೀವ ಸರಸಿಜಾಕ್ಷ ನಮ್ಮ ಪುರಂದರ ವಿಠಲನು, ಬಂದ ನೋಡಿ ಗೋವಿಂದ ಕೃಷ್ಣ ಬಂದ ನೋಡಿ, ಬಂದ ಬಂದ ಆನಂದ ತೀರ್ಥ ಮುನೀಂದ್ರ ವಂದ್ಯ ಹರಿನಂದ ಮುಕುಂದನು ಬಂದ ರಂಗ ಬಂದ ಕೃಷ್ಣ ಬಂದ ನೋಡಿ ಗೋವಿಂದ ಕೃಷ್ಣ ಬಂದ ನೋಡಿ, ಬಂದ ನೋಡಿ ಗೋವಿಂದ ಕೃಷ್ಣ ಬಂದ ನೋಡಿ, ಬಂದ ನೋಡಿ. ನೃತ್ಯನ ಜೋಕುಳು ಸೋಜೋಯರ್ ಅಕ್ಲೆಗ್ ಅಭಿನಂದನೆಗಳು. ಶ್ರೇಯಸ್, ನನ್ನ ನೆಕ್ಸ್ಟ್ ಏನು ಡ್ಯಾನ್ಸ್ ಗೊತ್ತುಂಡ? ಏರ್ನಯ? ಎನಿ ಗೆಸಸ್? ನಮ್ಮ ಅಮ್ಮನ ಕುಳ್ಳತ. ಎನ್ನೊಲ ಮೇಲೊಲ ಅಮ್ಮನ ಕುಳು ಇತ್ತೆ ನೃತ್ಯ ಅಂತ ಸೋಜೋರೆ ಒಳ್ಳೆರು ಎಂಕ್ಲೆಗ್ಲ ಇತ್ತೇನೆ ಗೊತ್ತಾನ ಅಲ್ಲಿಷ್ಟು ಸೂನಾಗ ಆವಡ್ ನೆಕ್ಕೊಂಜಿ ಸ್ಪೆಷಲ್ ಚಪ್ಪಾಳೆ ಬೋಡಾವ. ಚೂರು ಜಾಸ್ತಿ energy. Please welcome on stage Kadri and ಬಳಗ. Thank you. हे काल के पंजे से माता बचाओ, जय माँ अष्ट भवानी। काल के पंजे से माता बचाओ, जय माँ अष्ट भवानी माँ, जय माँ अष्ट भवानी माँ, जय माँ अष्ट भवानी। हे नाम रे सबसे बड़ा तेरा नाम, शेरों वाली ऊंचे डेरों वाली, बिगड़े बना दे मेरे काम। नाम रे, हे नाम रे सबसे बड़ा तेरा नाम, ओ शेरों वाली ऊंचे डेरों वाली, बिगड़े बना दे मेरे काम। नाम रे, नाम रे सबसे बड़ा तेरा नाम, ओ शेरों वाली ऊंचे डेरों वाली, बिगड़े बना दे मेरे काम। नाम रे, भक्तों को दुष्टों से छुड़ाए, बुझती ज्योत जगाए। जिसका नहीं है कोई जगत में, तू उसकी बन जा। तीनों लोक करे तो ही प्रणाम, हो शेरों वाली ऊंचे डेरों वाली, बिगड़े बना दे मेरे काम। नाम रे, नाम रे सबसे बड़ा तेरा नाम, ओ शेरों वाली ऊंचे डेरों वाली, बिगड़े बना दे मेरे काम। नाम रे। गोकुल की राधा चली, ओ चली ओ चली, गोकुल की राधा चली, ओ चली चली चली, गोकुल की राधा चली करके श्रृंगार वे, जमुना के तट पे करे कृष्ण इंतजार रे। घुंघटा उठा के मिला ले तू अखियां, कहने दे कहती है जो तेरी सखियां। अरे घुंघटा उठा के मिला ले तू अखियां, कहने दे कहती है जो तेरी सखियां। ये प्रीत है पुरानी, मैं राजा और तू रानी, हाँ तेरे मेरे जन्मों के वादे। राधे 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 ओ राधे राधे राधे, तेरे बिना कृष्णा तो लगे आधे आधे। राधे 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 ओ राधे राधे राधे, तेरे बिना कृष्णा तो लगे आधे आधे। राधे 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 ओ राधे राधे राधे, तेरे बिना कृष्णा तो लगे आधे आधे। राधे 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 ओ राधे राधे राधे, तेरे बिना कृष्णा तो लगे आधे आधे। राधे ಪೊರ್ಲುಡು ಮಂತೆಲ್ಲ ಬಾರಿ ಎಡ್ಡೆ ನಲ್ತರು, ಅಕ್ಲಿಗೆ ಒಂಜಿ ಜೋರನ ಚಪ್ಪಾಳೆ. ಏ ಇಂಚ ಎಂಕುಲು ಅಮ್ಮನಕುಲು ನಲಿಪುನ ಸೂತನೆ ಈ ಚೋಕುಡು. ಇದ್ಯಪ್ಪ ಏನು ಫಸ್ಟ್ ಟೈಮ್ ಸೂಪುಣ ಅಮ್ಮ ಇತ್ತು ನಾ ಪೊರ್ಲು ನಲ್ಪಳು ಅಂತ ಎಂಕ್ ಇನ್ನಿಯೇ ಗೊತ್ತಾನ. ಆವಡ್ ನಿಂಕುಳ ನಿಂಕುಳು ಇಲ್ಲದ ಮಹಿಳೆಯರಿಗೆ ಆನಾತು ಪ್ರೋತ್ಸಾಹ ಕೊಳ್ತು ನಮ್ಮ ಮಂತೆಲ್ಲ ಒಟ್ಟಿಗೆ ಬೆಳೆಯೋಡು ಬೆಳಗಡು ಪನ್ಪುಣನೆ ಎಂಕುಳ ಆಸೆ. ಇಂಚೆಪ್ಪುಣಗ ನನಕ್ ಯುಗಳ ಗೀತೆ ಶ್ರವಣ್ ಉಪಾಧ್ಯಾಯ ಮತ್ತು ಶ್ರೇಯಸ್ ಉಪಾಧ್ಯಾಯ ಅಂತ ಡ್ಯಾನ್ಸ್ ಮಂತ ಮಸ್ತ್ ಸುಯ ನನ್ನ ಚೂರು ಪದ್ಯ ಕೇಣ್ಗ ಅವನ. So welcome on stage Shravan Upadhyaya and Shreyas Upadhyaya. Hello hello hello. वीरभद्राय अग्निनेत्राय घोरसंहारकाय सकललोकाय सर्वभूताय सत्यसाक्षात्कराय शम्भो शम्भो शङ्करा। ॐ शिवोऽहं ॐ शिवोऽहं रुद्रनामं भजेऽहं भजेऽहम्। अंड ब्रह्मांड कोटी अखिल परिपालना पूरणा जगकारण सत्य देव देव प्रिया वेद वेदार्थ सारा यज्ञ यज्ञोमया निश्चल दुष्ट निग्रह सप्तलोक संरक्षण सोम सूर्य अग्निलोचना श्वेत ऋषभ वाहना शूलपाणि भुजग भूषणा त्रिपुरनाशनर्दना व्योमकेश महासेन जनका पंचवक्त्र परशुहस्त नमः। ॐ शिवोऽहं ॐ शिवोऽहं रुद्रनामं भजेऽहं। ॐ शिवोऽहं ॐ शिवोऽहं रुद्रनामं भजेऽहं भजेऽहम्। कालत्रिकालनेत्र त्रिनेत्र शूल त्रिशूलधात्रम् सत्यप्रकाश दिव्य प्रकार मंत्र स्वरूपमानो निष्प्रपञ्चादि निष्कलङ्कोह निजपूर्णबोधहं हं यज्ञगात्मागमित्य ब्रह्मो सत्त्वकासोगहं सच्चित्प्रमाणमो मूलप्रमेयवो अयं ब्रह्मास्मि ॐ ॐ अहं ब्रह्मास्मि ॐ ॐ। गण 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 सहस घण्ट सप्त विहरति डम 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 डुम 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 शिव डमरुगनाद विहरति। ॐ शिवोऽहं ॐ शिवोऽहं रुद्रनामं भजेऽहम्। ॐ शिवोऽहं ॐ शिवोऽहं रुद्रनामं भजेऽहं भजेऽहम्। वीरभद्राय अग्निनेत्राय घोरसंहारकाय सकललोकाय सर्वभूताय सत्यसाक्षात्कराय शम्भो शम्भो शङ्करा। ॐ शिवोऽहं ॐ शिवोऽहं रुद्रनामं भजेऽहं भजेऽहम्। Thank you. ಲಯಬದ್ಧವಾತ್ ಶ್ರುತಿಬದ್ಧವಾತ್ ಮಸ್ತ್ ಪೊರ್ಲು ಪದ್ಯ ಪಂಡೇರು ಆಕ್ಲೆಗ್ ಕುಡೋರ ಚಪ್ಪಾಳೆಯನ್ನು ಬೊಟ್ಟೋಡು ಕಾರ್ಯಕ್ರಮ ಮುಗಿಯಂತ ಬತ್ತನು. ಸೊ ಆನಾತ್ ಜೋಶು ಸೋಜೋಳೆ ನನ ಒಂಜಿ ಇನಿಕ್ ಕೊಡೇತು ಕಾರ್ಯಕ್ರಮ ಬ್ರಹ್ಮ ಮುಕುಟೆ ಪನ್ಪುಣೋ ಸಮೂಹ ನೃತ್ಯ ನೀರ್ಮಾರ್ಗದು ಸಾಕ್ಷಿ ಸಂಹಿತಾ ಅಕ್ಷರಿ ಅಂಕಿತಾ ವಿದುಷಿ ಶುಭಾ ಶೇಷಾದ್ರಿ ವಿದುಷಿ ರೂಪಾಲಕ್ಷ್ಮಿ ಶ್ರೀಮತಿ ದೀಪಾಲಕ್ಷ್ಮಿ ಅರುಣ್ ಶ್ರೀಮತಿ ದೀಪಾಲಕ್ಷ್ಮಿ ಅರುಣ್ ಶ್ರೀಮತಿ ವಾಣಿ ರವೀಶ್ ಶ್ರೀಮತಿ ದೀಪಾ ಪ್ರಣವ್ ಮೋಕ್ಲೆಗ್ ಜೋರಾನೋ ಚಪ್ಪಾಳೆ ದೊಟ್ಟುಗು ವೇದಿಕೆಗೆ ಸ್ವಾಗತ ಅಂಪಲೆ. ಪರಬ್ರಹ್ಮಮೊಕ್ಕಟೇ బ్రహ్మమొక్కటే పరబ్రహ్మమొక్కటే బ్రహ్మమొక్కటే పరబ్రహ్మమొక్కటే తందనానాహి తందనానాపురే తందనానాహి తందనానాపురే తందనానా బళ తందనానా బళ తందనానా బ్రహ్మమొక్కటే పర బ్రహ్మమొక్కటే పర బ్రహ్మమొక్కటే పర బ్రహ్మమొక్కటే తందనానాహి తందనానాపురే తందనానా బళ తందనానా బళ తందనానా బళ తందనానా. కందువ గుహీనాధికములిందు లేదు అతరికి శ్రీహరే అంతరాత్మ. కందువ గుహీనాధికములిందు లేదు అందరికి శ్రీహరే అంతరాత్మ. హరే అంతరాత్మ శ్రీహరే అంతరాత్మ. ఇందులో జంతు కులమింతానొకటే అందరికి శ్రీహరే అంతరాత్మ. ఇందులో జంతు కులమింతానొకటే అందరికి శ్రీహరే అంతరాత్మ. హరే అంతరాత్మ శ్రీహరే అంతరాత్మ. తందనానాహి తందనానాపురే తందనానా బళ తందనానా బళ తందనానా బళ తందనానా. నిండార రాజుని పెంచుకుని తయునొకటే అంటనే బంటు నిద్ర నదియునొకటే. నిండార రాజు నిద్రించు నిద్రయునొకటే అంటనే బంటు నిద్ర నదియునొకటే. మెండైన బ్రాహ్మణుడు మెట్టు భూమి ఒకటే చండాలుడుండేటి సరి భూమి ఒకటే. మెండైన బ్రాహ్మణుడు మెట్టు భూమి ఒకటే చండాలుడుండేటి సరి భూమి ఒకటే సరి భూమి ఒకటే సరి భూమి ఒకటే. తందనానాహి తందనానాపురే తందనానా బళ తందనానా బళ తందనానా బళ తందనానా. కడగి ఏనుగు మీద కాయు ఎండొకటే మీ సునకము మీద కొలయు ఎండొకటే. కడగి ఏనుగు మీద గాయు ఎండొకటే పునని సునకము మీద పొలయు ఎండొకటే. కడుపుణ్యులను పాప కర్ములను సరిగావా జడియు శ్రీ వెంకటేశ్వరు నామముకటే. కడుపుణ్యులను పాప కర్ములను సరిగా జడియు శ్రీ వెంకటేశ్వరు నామముకటే. శ్రీ వెంకటేశ్వరు ಮುಗಿನಿಯೇ ಚೂರು ಜೋರ ಚಪ್ಪಾಳೆ ಒಟ್ಟೊಳಿ. ನಾನ ಇಲ್ಲಗೆ ಬೋಪಣ ಮಂತ ಆನಂದ್ ಜೋಶಡ್ ಚಪ್ಪಾಳೆ ಬರಡಿ. ಇಡೀ ಕಾರ್ಯಕ್ರಮ ಕೊಳ್ಪುನ ಪ್ರೋತ್ಸಾಹಿತ ನಿಂಗಳು ಚಪ್ಪಾಳೆ ಗೊತ್ತಾವಡು. ಸುಖ 1 2 3 ಗೋ. ಮಲ್ಲೋ ಯಶಸ್ವಿಯಾನ ಈ ಶಿವಳ್ಳಿ ಸ್ಪಂದನದ ಉದ್ಘಾಟನೆ. ಶಿವಳ್ಳಿ ಸ್ಪಂದನ ಪನ್ಪುಣೋ ಹೃದಯ ಸ್ಪಂದನ ಅಂತನು ಅಂಚನೆ ನಮಕ್ ಅವಕಾಶ ಕೊಳ್ಳು ಮಂತೆರೆಗ್ಲ ಏನು ರಂಜಿತಾ ಎಲ್ಲೂರು ಏನ್ ಶ್ರೇಯಸ್ ಭಟ್ ಎಂಕುಲು ಹೃತ್ಪೂರ್ವಕ ಧನ್ಯವಾದ ಪಣಂತುಳ್ಳ. ಅಂಚನೆ ನನಾತ್ ಇಂಚಿನೋ ಸಂಘಟನೆಗಳು ಆವಡು ನನಾತ್ ನಮ್ಮ ಪ್ರತಿಭಳು ಇಂಚಿನೋ ವೇದಿಕೆಗೆ ಬತ್ತತ್ತು ಇಡೀ ಲೋಕಂಕೆ ಪರಿಚಯ ಆವಡು ಪಣಂತು ಪಣ್ಲಕ್ಕನೆ ಈ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಜಾದ ಉಂಡು ಅವೆನ್ ನಮ್ಮ ಇಡೀ ಮುಕ್ತಾಯಗೊಳಿಸುವಂತುಳ್ಳ. ಲೋಕ ಸಮಸ್ತ ಸುಖಿನೋ ಭವಂತು. ಹರಿ ಓಂ.